ॐ आं ह्रीं क्रों यं रं लं लं वं शं शं सं हं हुं हं हं सः श्रीं नवग्रहान्तरयामि श्रीं शनैश्चरग्रहान्तरयामि श्री लक्ष्मीनरसिंहवाङ्मनश्चक्षुश्रोत्रघ्राणाघ्राण इहेवागत्य सुखं चिरं तिष्ठन्तु स्वाहा। ॐ भूर्भुवस्वरं सशक्तिसाङ्गसायुध सवाहन सपरिवार श्री नवग्रहान्तरयामि श्री शनैश्चरग्रहान्तरयामि श्री लक्ष्मीनरसिंहाय नमः। सूर्यचन्द्रमण्डलात् कलशमध्ये मण्डपमध्ये पूजार्थम् आगच्छागच्छ आवाकयिष्ये आवाकयामि। आवाहितो भव स्वागतं संस्थापितो भव सन्निरुद्धो भव अवगुण्ठितो भव सुप्रसन्नो भव वरदो भव क्षमस्व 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 सान्निध्यं कुरु कुरु स्वाहा। ग्रहा वै प्रतिष्ठा सूक्तं तत्प्रतिष्ठिता तमया वाचा संस्तव्यं तस्मादिद्य पशून् ग्रहादेवी नानाजिगमिषति ग्रहादीनां पशूनां प्रतिष्ठा प्रतिष्ठा सुप्रतिष्ठितमस्तु। ब्रह्मा ऋषिः अनुष्टुप्छन्दः लक्ष्मी नरसिंहो देवता आवाकने विनियोगः। ॐ उग्रं वीरं महाविष्णुं हृदयाय नमः। ज्वलन्तं सर्वतोमुखं शिरसे स्वाहा। नरसिंहं भीषणं भद्रं शिखाविष्यटे मृत्युमृत्युनमाम्यहं कवचायोहम्। ॐ उग्रं वीरं महाविष्णुं ज्वलन्तं सर्वतोमुखं नरसिंहं भीषणं भद्रं मृत्युमृत्युनमाम्यहं नेत्राभ्यां ऊषटे। ॐ सर्वज्ञाय स्त्राय पटे। ॐ ध्यायेत् नरसिंहवृक्तवित्रेत्रं जानुप्रसक्तकरयुग्ममतापराभ्यां चक्रं दरं च ददतं प्रियया समेतं तिग्मांशुकोट्यधिकतेजसमग्रशक्तिं ध्यानं समर्पयामि। ॐ उग्रं वीरं महाविष्णुं ज्वलन्तं सर्वतोमुखं नरसिंहं भीषणं भद्रं मृत्युमृत्युनमाम्यहम्। ॐ उग्रं वीरं महाविष्णुं ज्वलन्तं सर्वतोमुखं नरसिंहं भीषणं भद्रं मृत्युमृत्युनमाम्यहम्। ॐ उग्रं वीरं महाविष्णुं ज्वलन्तं सर्वतोमुखं नरसिंहं भीषणं भद्रं मृत्युमृत्युनमाम्यहम्। ॐ उग्रं वीरं महाविष्णुं ज्वलन्तं सर्वतोमुखं नरसिंहं भीषणं भद्रं मृत्युमृत्युनमाम्यहम्। ॐ उग्रं वीरं महाविष्णुं ज्वलन्तं सर्वतोमुखं नरसिंहं भीषणं भद्रं मृत्युमृत्युनमाम्यहम्। ॐ उग्रं वीरं महाविष्णुं ज्वलन्तं सर्वतोमुखं नरसिंहं भीषणं भद्रं मृत्युमृत्युनमाम्यहम्। ॐ उग्रं वीरं महाविष्णुं ज्वलन्तं सर्वतोमुखं नरसिंहं भीषणं भद्रं मृत्युमृत्युनमाम्यहं। लक्ष्मीनरसिंहाय नमः। आवाकयामि स्थापयामि पूजयामि। लं पृथिव्यात्मना गन्धं कल्पयामि। हम् आकाशात्मना पुष्पं कल्पयामि। यं वायुवात्मना धूपं कल्पयामि। रमग्न्यात्मना दीपं कल्पयामि। वं अमृतात्मना नैवेद्यं कल्पयामि। पञ्चोपचारपूजा समर्पयामि। ॐ दिवाकरं दीप्तिसहस्ररश्मिं तेजोमयं जगतः कर्मसाक्षिम् अंशुं भानुं सूर्यमादीं ग्रहाणां रविं सदा शरणमहं प्रपद्ये। आदित्याय नमः। भूर्भुवस्सुर्मादित्यं कलशयावाकयामि स्थापयामि पूजयामि। अधिप्रदेवतासहिताय आदित्यग्रहान्तरयामि श्रीलक्ष्मीनरसिंहाय नमः। जपाकुस्मसङ्काशं काश्यपेयं महाद्वितिं द्वान्तारिं सर्वपापघ्नं प्रणतोऽस्मि दिवाकरं सर्वोपचाराः समर्पयामि। यक्कालहेतोक्षमृद्धिमेते यं देवता पितरः सम्भवैवदुपिदन्ते तं वै वरेण्यं सुरसङ्गवन्द्यं सोमं सदा शरणमहं प्रपद्ये। सोमाय नमः। भूर्भुवस्सुरं सोमं कलशयावाकयामि स्थापयामि पूजयामि। अधिप्रदेवतासहिताय सोमग्रहान्तरयामि श्रीलक्ष्मीनरसिंहाय नमः। दधिशङ्खतुषाराभं क्षीरोदारणवसम्भवं नमामि शशिनं भक्त्या शम्भोर्मकुटभूषणं सर्वोपचाराः समर्पयामि। महेश्वरस्य ननश्वेतबिन्दो भूमो जातं रक्तमाल्यां वराढ्यं सुरश्मिनं रोहिताङ्गं कुमारं कुजं सदा शरणमहं प्रपद्ये। अंगारकाय नमः। भूर्भुवस्वरमङ्गारकं कलशयावाकयामि स्थापयामि पूजयामि। अधिप्रदेवतासहिताय अंगारकग्रहान्तरयामि श्रीलक्ष्मीनरसिंहाय नमः। धरणी गर्भसम्भूतं विद्युत्काञ्चनसन्निभं कुमारं शक्त्यस्तं च मङ्गलं प्रणमाम्यहं। सर्वोपचाराः समर्पयामि। विशुद्धबुद्धिं श्रुतिकालबोधं सत्यावाचं सोमवंशप्रदीपं स्वर्चसं छान्दसं विश्वरूपं बुधं सदा शरणमहं प्रपद्ये। बुधाय नमः। भूर्भुवस्वरं बुधं कलशयावाकयामि स्थापयामि पूजयामि। अधिप्रदेवतासहिताय बुधग्रहान्तरयामि श्रीलक्ष्मीनरसिंहाय नमः। प्रियङ्गो गुलिकाभासं रूपेणाप्रतिमं बुधं सौम्यं सौम्यगुणोपेतं नमामि शशिनन्दनं। सर्वोपचाराः समर्पयामि। बुद्ध्या नमो यच्च न कच्चिदन्यो मतिं देवामुपजीवन्ति यस्य प्रजापतेरात्मजं धर्मनिष्ठं गुरुं सदा शरणमहं प्रपद्ये। बृहस्पते नमः। भूर्भुवस्वरं बृहस्पतिं कलशावाकयामि स्थापयामि पूजयामि। अधिप्रदेवतासहिताय बृहस्पतिग्रहान्तरयामि श्रीलक्ष्मीनरसिंहाय नमः। देवानां च ऋषीणां च गुरुं काञ्चन सन्निभं वन्द्यं च त्रिषु लोकेषु प्रणमामि बृहस्पतिं। सर्वोपचाराः समर्पयामि। वर्षप्रदं चिन्तितार्थानुकूलं नयप्रदानं विनियोपपन्नं तं भार्गवं योगविशुद्धसत्त्वं शुक्रं सदा शरणमहं प्रपद्ये। शुक्राय नमः। भूर्भुवस्वरं शुक्रं कलशावाकयामि स्थापयामि पूजयामि। अधिप्रदेवतासहिताय शुक्रग्रहान्तरयामि श्रीलक्ष्मीनरसिंहाय नमः। यमकुन्दमृणालाभं दैत्यानां परमं गुरुं रौद्रशास्त्रप्रवक्तारं भार्गवं प्रणमाम्यहं। सर्वोपचाराः समर्पयामि। शनैश्चरो राशितो राशिमेतिर्शनिर्भोगो शमनं ज्येष्ठितं च सूर्यात्मजं क्रोधनं सुप्रसन्नं मन्दं सदा शरणमहं प्रपद्ये। शनैश्चराय नमः। भूर्भुवस्वरं शनैश्चरं कलशयावाकयामि स्थापयामि पूजयामि। अधिप्रदेवतासहिताय शनैश्चरग्रहान्तरयामि श्रीलक्ष्मीनरसिंहाय नमः। नीलाञ्जनगिरिप्रख्यं रविपुत्रयमाग्रजं छायामार्ताण्डसूनुं च प्रणमामि शनैश्चरं। सर्वोपचाराः समर्पयामि। यो विष्णुनैवामृतं पीयमानः चिरच्चित्वा ग्रभावेन युक्तः यश्चन्द्रसूर्यग्रसते पर्वकाले राहुं सदा शरणमहं प्रपद्ये। राहवे नमः। भूर्भुवस्वरं राहुं आवाकयामि स्थापयामि पूजयामि। अधिप्रदेवतासहिताय राहुग्रहान्तरयामि श्रीलक्ष्मीनरसिंहाय नमः। अर्धकायं महावीरं चन्द्रादित्यविमर्दनं सिंहिका गर्भसम्भूतं राहुं च प्रणमाम्यहं। सर्वोपचाराः समर्पयामि। ये ब्रह्मपुत्रा ब्रह्मसमानवक्त्रा ब्रह्मोद्भवा ब्रह्मविदः कुमाराः ब्रह्मोत्तमा वरदा जामदग्न्या केतुं सदा शरणमहं प्रपद्ये। केतवे नमः। भूर्भुवस्वरं केतुं कलशावाकयामि स्थापयामि पूजयामि। अधिप्रदेवतासहिताय केतुग्रहान्तरयामि श्रीलक्ष्मीनरसिंहाय नमः। पालाशधूम्रसङ्काशं तारकाग्रहतारकं रौद्रं रौद्रात्मकं घोरं तं केतुं प्रणमाम्यहं। सर्वोपचाराः समर्पयामि। कलशयावाहितनवग्रहान्तरयामि श्रीलक्ष्मीनरसिंहाय नमः। ध्यायामि ध्यानं समर्पयामि। आवाकयामि आवाकनं समर्पयामि। आसनं समर्पयामि। पाद्यं समर्पयामि। अर्घ्यं समर्पयामि। आचमनीयं समर्पयामि। मधुवर्कं समर्पयामि। पुनराचमनं समर्पयामि। स्नानं समर्पयामि। वस्त्रं समर्पयामि। उपवीतं समर्पयामि। विभूषणं समर्पयामि। आभरणान् समर्पयामि। गन्धं समर्पयामि। अक्षतान् समर्पयामि। पुष्पाणि समर्पयामि। धूपमाघ्रापयामि। दीपं दर्शयामि। नैवेद्यार्थे नवग्रहान्तरयामि श्रीलक्ष्मीनरसिंहाय नमः। कदलीफलमहानैवेद्यं निवेदयामि। कदलीफलमहानैवेद्यं समर्पयामि। प्रमुखताम्बूलं समर्पयामि। सुवर्णपुष्पं समर्पयामि। मन्त्रपुष्पं समर्पयामि। मङ्गलाराधनं च करिष्ये। केशवाय नमः, नारायणाय नमः, माधवाय नमः, गोविन्दाय नमः, विष्णवे नमः, मधुसूदनाय नमः, त्रिविक्रमाय नमः, वामनाय नमः, श्रीधराय नमः, ऋषिकेशाय नमः, पद्मनाभाय नमः, दामोदराय नमः, सूर्याय नमः, सोमाय नमः, अङ्गारकाय नमः, बुधाय नमः, बृहस्पते नमः, शुक्राय नमः, शनैश्चराय नमः, राहवे नमः, केतवे नमः, वरुणाय नमः, सुमुखाय नमः, एकदन्ताय नमः, कपिलाय नमः, गजकर्णिकाय नमः, लम्बोदराय नमः, विकटाय नमः, विघ्नराजाय नमः, धूमकेतवे नमः, गणाध्यक्षाय नमः, बालचन्द्राय नमः, कुमारगुरवे नमः, सर्वसिद्धिप्रदायकाय नमः। नवग्रहान् त्रयामि श्रीलक्ष्मीनरसिंहाय नमः। नानाविधपरिमळपत्रपुष्पाणि नामपूजां समर्पयामि। जयति हरिरचिन्त्यः सर्वदेवैकवन्द्यः परमगुरुरभीष्टावाप्तिदः सज्जनानां निखिलगुणगणार्णो नित्यनिर्मुक्तदोषः सरसिजनयनोऽसौ श्रीपति मानदो नः। मङ्गलाराधनं समर्पयामि। छत्रचामरादि सर्वे राजोपचारपूजाः समर्पयामि। आदित्यादिनवग्रहाः शुभकरामेषादयो राशयो नक्षत्राणि सयोगकाञ्चतुतया तद्देवता तद्गणाः मासाब्दा ऋतवस्तथैव दिवसा सन्ध्यास्तथा रात्रयः सर्वे स्थावरजङ्गमा प्रतिदिनं कुर्वन्तु नो मङ्गलं। नवग्रहान् त्रयामि श्रीलक्ष्मीनरसिंहाय नमः। प्रार्थनां समर्पयामि। नमस्करोमि। तथा शनैश्चरकल्पोक्तपूजाख्यं च करिष्ये। कुङ्गुरुभ्यो नमः। गं गणाधिपतये नमः। प्रार्थनां समर्पयामि। ॐ ॐ इन्द्रनीलनिभं मन्दं काश्यपीं चित्रभूषणं चापबाणधरं देवं शर्माशूलीन् शूलिनीं गृध्रवाहनं शनैश्चरो राशिमेतिर्शनिर्भोगो शमनं ज्येष्ठितं च सूर्यात्मजं क्रोधनं सुप्रसन्नं मन्दं सदा शरणमहं प्रपद्ये। शनैश्चराय नमः। शमग्निरित्यस्य शिरिं पीठे शनैश्चर उष्णिके शनैश्चरावाकने विनियोगः। शनैश्चराय नमः। भगवान् शनैश्चर भास्करतनया काश्यपगोत्र सौराष्ट्रदेशेश्वर कज्जलनीलाङ्गकान्ते चतुर्भुज चापतूणीरकृपाणाभयाङ्कित नीलाम्बरमाल्यानुलेपन नीलरत्नभूषणलङ्कृत सर्वाङ्गसमस्तभुवनभीषणमर्षणमूर्ते नमस्ते। सन्नद्धनीलध्वजपताकोप शोभितेन नीलगृध्ररथवाहनेन मेरुं प्रदक्षिणे कुर्वन्नागच्छागच्छ प्रजापतियमाभ्यां सह पद्मोपरि स्थित कलशमध्ये पूजार्थम् आगच्छागच्छावाकिष्ये। शनैश्चराय नमः। ॐ भूर्भुवस्वरं शनैश्चरं कलशमध्ये आवाहयामि स्थापयामि पूजयामि। उत्तप्तोज्ज्वलकाञ्चनेन रचितं तुङ्गाङ्गरङ्गस्थलं शुद्धस्फाटिकभित्तिका विलसिते स्तम्भे च हेमे शुभैः द्वारेश्चामररत्नराजखचिते शोभावहे मण्टपे स्तत्रानेरपि शङ्खचक्रधवलेत् प्रोद्भातितं स्वस्तिकैः मुक्ताजालविलम्बमण्टपयुतेर्वज्रैश्च सोपानकैः नानारत्नविनिर्मितैश्च कलशे अत्यन्तशोभावहं माणिक्योज्ज्वलदीपदीप्तिरचितं लक्ष्मीविलासास्पदं ध्यायेत् मण्टपमर्चनेषु सततम् एवं विधैः साधकः। मण्टपदेवताभ्यो नमः। मण्टपमध्ये शनैश्चराय नमः। कलशमध्ये मण्टपमध्ये आवाकयामि स्थापयामि पूजयामि। प्रजापते हिरण्यगर्भ प्रजापतितृष्टभे अधिदेवता प्रजाप्त्यावाकने विनियोगः। प्रजापते नमः। भूर्भुवस्वरं प्रजापतिम् आवाकयामि स्थापयामि पूजयामि। यमाय सोमित्यस्य यमो यमतृष्टभे प्रत्यधिदेवता यमावाकने विनियोगः। यमाय नमः। भूर्भुवस्वरं यमम् आवाकयामि स्थापयामि पूजयामि। ॐ सूर्यपुत्राय विद्महे शनैश्चराय धीमहि तन्नो मन्दप्रचोदयात्। ॐ सूर्यपुत्राय विद्महे शनैश्चराय धीमहि तन्नो मन्दप्रचोदयात्। ॐ सूर्यपुत्राय विद्महे शनैश्चराय धीमहि तन्नो मन्दप्रचोदयात्। ॐ लं पृथिव्यात्मना गन्धं कल्पयामि, हं आकाशात्मना पुष्पं कल्पयामि, यं वायुवात्मना धूपं कल्पयामि, रमग्न्यात्मना दीपं कल्पयामि, वं अमृतात्मना नैवेद्यं कल्पयामि, पञ्चोपचारपूजाः समर्पयामि। ॐ भयायै नमः, तन्द्रे नमः, क्षुधायै नमः, मृत्यवे नमः, जरायै नमः, मायायै नमः, मनोमायायै नमः, कामिकायै नमः, वरदायै नमः, नवशक्तिपूजां समर्पयामि। ॐ शमग्निरग्निभिः हृदयाय नमः, करशिरसे स्वाहा। ॐ शन्नस्तपतोषिकाय वषटे सूर्यकवचायोऽहं शं वातो वात्वरपा नेत्राभ्यां वषटे अपसृदा अपसृदः अस्त्रायपटे। ॐ आन्द्रेशं ग्रहपश्चिमं करतलतूणीरबाणासनं कोदण्डाकृतिमण्डलं गणनिभं गृध्रासनं काश्यपीं नीलच्छत्रविभूषणध्वजरथच्छत्रश्रियाशोभितं मेरोर्दिव्यगिरे प्रदक्षिणकरं सेवामहे तं शनिं। शं शनैश्चराय नमः, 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 शं शनैश्चराय नमः। आवाकयामि, स्थापयामि, पूजयामि। अतः द्वारपालकपूजां करिष्ये। पूर्वद्वारे द्वाराश्रे नमः, कोणस्थाय नमः, पिङ्गलाय नमः। दक्षिणद्वारे द्वाराश्रे नमः, बभ्रुवे नमः, कृष्णाय नमः। पश्चिमद्वारे द्वाराश्रे नमः, रौद्राय नमः, अन्तकाय नमः। उत्तरद्वारे द्वाराश्रे नमः, यमाय नमः, सौरये नमः। मध्ये नवरत्नखचितदिव्यसिंहासनस्योपरि श्रीमच्छनेश्वराय नमः। द्वारपालकपूजां समर्पयामि। दिक्पालकपूजां करिष्ये, पीठपूजां करिष्ये। ॐ परदेवताय नमः, श्रीगुरुभ्यो नमः, आदिगुरुभ्यो नमः, सर्वगुरुभ्यो नमः, सर्वदेवताभ्यो नमः। गरुडाय नमः, वेदव्यासाय नमः, सरस्वत्यै नमः, धर्माय नमः, ज्ञानाय नमः, वैराग्याय नमः, ऐश्वर्याय नमः, धर्माय नमः, ज्ञानाय नमः, अवैराग्याय नमः, नैश्वर्याय नमः, परमपुरुषाय नमः, आधाररूपिण्ये शक्त्यै नमः, संसत्त्वाय नमः, रं रजसे नमः, तं तमसे नमः, मम मायायै नमः, विं विद्यायै नमः, पं पद्मायै नमः, मात्मने नमः, ॐ अन्तरात्मने नमः, पं परमात्मने नमः, ॐ ह्रीं ज्ञानात्मने नमः। पीठदेवताभ्यो नमः। पीठपूजां समर्पयामि। दिक्पालकपूजां करिष्ये। इन्द्राय नमः, अग्ने नमः, यमाय नमः, निरुते नमः, वरुणाय नमः, वायवे नमः, सोमाय नमः, ईशानाय नमः। दिक्पालकपूजां समर्पयामि। कल्पोक्तपूजां करिष्ये। आगच्छ भगवन् बन्धस्थानि चात्र स्थिरो भव, यावत् कर्म समाप्ते स्यात् तावत् त्वं सुस्थिरो भव। श्रीशनैश्चराय नमः। आवाकयामि, आवाकनं समर्पयामि। इन्द्रनीलाद्धिभिर्युक्तं स्वर्णपीठविराजितं शनैश्चरमहाखेट आसनं प्रतिगृह्यताम्। आसनं समर्पयामि। शनैश्चर नमस्तेऽस्तु आपदारणवतारक, ग्रहाणपाद्यं मान्ध्रेश ममाभीष्टप्रदो भव। पाद्यं समर्पयामि। सूर्यपुत्र नमस्तेऽस्तु छायापुत्राय ते नमः। भक्त्या निवेदितस्तुभ्यम् अर्घ्योऽयं प्रतिगृह्यताम्। अर्घ्यं समर्पयामि। गन्धादितीर्थसलिलं स्वादूदकसमन्वितं भक्त्या ददामि खेटेश सम्यगाचमृतां त्वया। आचमनीयं समर्पयामि। दधिक्षीरघृतोपेतं शर्करामधुसंयुतं पञ्चामृतस्नपनं ग्रहाणश्री पुरुषोत्तम पञ्चामृतस्नानमिदं समर्पयामि। नीलवर्णसमायुक्तं सर्वदा सुमनोहरं वस्त्रं ग्रहाणखेटेश तवाङ्गसदृशं नवं वस्त्रं समर्पयामि। ब्रह्मसूत्रचोपवीतं कर्पासेन विनिर्मितम् उपवीतं प्रदास्यामि प्रसन्नो वरदो भव। उपवीतं समर्पयामि। कृष्णागरुसमायुक्तं कर्पूरादिविमिश्रितं विलेपनं ग्रहश्रेष्ठ गन्धच्च प्रतिगृह्यतां। गन्धं समर्पयामि। अक्षदान् शुभदान् शुक्लान् राजा शाल्युद्भवां च तान् भक्त्या ददामि केटेश सन्तोषेण गृहाण भो। अक्षतान् समर्पयामि। मल्लिकादि सुगन्धीनि मालित्यादिनि मे प्रभो मया हृतानि पूजार्थं पुष्पाणि प्रतिगृह्यतां। पुष्पाणि समर्पयामि। अङ्गपूजां करिष्ये। शनिश्चराय मा पादो पूजयामि। शनिर्भोगदाय मा गुल्फो पूजयामि। मन्दगमनाय मा जानुनी पूजयामि। सूर्यात्मजाय मा गुरून् पूजयामि। क्रोधनाय मा गुह्यं पूजयामि। सुप्रसन्नाय मा जगनं पूजयामि। मन्दाय मा कटिं पूजयामि। छायापुत्राय मा उदरं पूजयामि। यमाग्रजाय मा हृदयं पूजयामि। ग्रहराजाय मा पार्श्वन् पूजयामि। बाणासनाय मा पृष्ठदेशं पूजयामि। नीलवर्णाय मा स्कन्दो पूजयामि। नीलाम्बरधारिण्येन मा बाहुन् पूजयामि। कालाय मा स्तान् पूजयामि। पिङ्गलाय मा कण्ठं पूजयामि। रौद्राय मा वदनं पूजयामि। घननिभाय मा नासिकां पूजयामि। गृध्रवाहनाय मा श्रोत्रे पूजयामि। नीलच्छत्रविभूषणाय मा नेत्राणि पूजयामि। यमाय मा भ्रुवो पूजयामि। नीलध्वजाय मा भ्रूमध्यं पूजयामि। वरप्रदाय मा ललाटं पूजयामि। सुप्रसन्नाय नमः शिरः पूजयामि। श्रीमच्छनेश्वराय नमः सर्वाङ्गानि पूजयामि। पत्रपूजां करिष्ये। स ॐ श्री शनैश्चराय नमः तुलसीपत्रं पूजयामि। मन्दगमनाय नमः जातिपत्रं पूजयामि। मन्दाय नमः अर्कपत्रं पूजयामि। सूर्यपुत्राय नमः चम्पकपत्रं पूजयामि। सुप्रसन्नाय नमः बिल्वपत्रं पूजयामि। घनाय नमः दूर्वापत्रं पूजयामि। घननिभाय नमः करवीरपत्रं पूजयामि। गृध्रासनाय नमः नीलोत्पलपत्रं पूजयामि। कोणस्थाय नमः सेवन्तिकापत्रं पूजयामि। कालाय नमः मर्गपत्रं पूजयामि। छायासुताय नमः दमनपत्रं पूजयामि। नीलवर्णाय नमः विष्णुक्रान्तिपत्रं पूजयामि। नीलच्छत्रविभूषणाय नमः मल्लिकापत्रं पूजयामि। क्रोधनाय नमः शमीपत्रं पूजयामि। शनैश्चराय नमः सर्वाणि पत्राणि पूजयामि। पुष्पपूजां करिष्ये। शनैश्चराय नमः करवीरपुष्पं पूजयामि। क्रोधनाय नमः अर्कपुष्पं पूजयामि। नीलच्छत्रविभूषणाय नमः जातिपुष्पं पूजयामि। नीलवर्णाय नमः चम्पकपुष्पं पूजयामि। छायातनूजाय नमः कल्लारपुष्पं पूजयामि। कालाय नमः पारिजातपुष्पं पूजयामि। पङ्गवे नमः जपापुष्पं पूजयामि। पुष्पं पूजयामि। घननिभाय नमः सेवन्तिकापुष्पं पूजयामि। घनाय नमः मल्लिकापुष्पं पूजयामि। सुप्रसन्नाय नमः गिरिकर्णिकापुष्पं पूजयामि। सूर्यपुत्राय नमः पुन्नागपुष्पं पूजयामि। मन्दगमनाय नमः केतकीपुष्पं पूजयामि। मन्दाय नमः पूगपुष्पं पूजयामि। शनैश्चराय नमः सर्वाणि पुष्पाणि पूजयामि। दशनामपूजां करिष्ये। कोणस्थाय नमः पिङ्गलाय नमः बभ्रवे नमः कृष्णाय नमः रौद्राय नमः अन्तकाय नमः यमाय नमः सौरये नमः शनैश्चराय नमः मन्दाय नमः। दशनामपूजां समर्पयामि। आवरणपूजां करिष्ये। ॐ शमग्निरभिहृदयाय नमः करतशिरसे नमः शं नस्तपतोषिकाय नमः सूर्यकवचाय नमः शं वातो वातुरपा नेत्राभ्यां नमः अपश्रिदा श्रिदः अस्त्राय नमः। प्रथमाभरणपूजां समर्पयामि। दुर्गायै नमः गणपतये नमः क्षेत्रपालाय नमः वास्तोष्पते नमः त्र्यम्बकाय नमः भयङ्करेन्द्राय नमः श्रियै नमः। द्वितीयाभरणपूजां समर्पयामि। ॐ इन्द्राय नमः अग्ने नमः यमाय नमः निरुतये नमः वरुणाय नमः वायवे नमः सोमाय नमः ईशानाय नमः। तृतीयाभरणपूजां समर्पयामि। ब्राह्म्ये नमः माहेश्वरे नमः कौमारे नमः वैष्णव्ये नमः वाराख्ये नमः इन्द्राण्ये नमः चामुण्डाये नमः। चतुर्थाभरणपूजां समर्पयामि। वज्राये नमः शक्त्या वज्राये नमः शक्त्ये नमः दण्डाय नमः खड्गाय नमः पाशाय नमः अङ्कुशाय नमः गदाय नमः शूलाय नमः मुसलाय नमः चक्राय नमः पद्माय नमः। पञ्चमाभरणपूजां समर्पयामि। आवरणपूजां समर्पयामि। अष्टोत्तरशतनामपूजां करिष्ये। ॐ शनैश्चराय नमः। ॐ शान्ताय नमः। ॐ शरतूणीरधारिणे नमः। ॐ शर्वाय नमः। ॐ शनिर्भोगदाय नमः। ॐ शनिर्गमनाय नमः। ॐ सर्वाभीष्टप्रदायिने नमः। ॐ शरण्याय नमः। ॐ वरेण्याय नमः। ಓಂ ಸರ್ವೇಶಾಯ ನಮಃ. ಓಂ ಸೌಮ್ಯಾಯ ನಮಃ. ಓಂ ಸುರವಂದ್ಯಾಯ ನಮಃ. ಓಂ ಸುರಲೋಕವಿಹಾರಿಣೇ ನಮಃ. ಓಂ ಸುಖಾಸನೋಪವಿಷ್ಟಾಯ ನಮಃ. ಓಂ ಸುಂದರಾಯ ನಮಃ. ಓಂ ಸೌರಯೇ ನಮಃ. ಓಂ ಸ್ತೋತ್ರಗಮ್ಯಾಯ ನಮಃ. ಓಂ ಸ್ತೋತ್ರಪ್ರಿಯಾಯ ನಮಃ. ಓಂ ಸ್ತುತ್ಯಾಯ ನಮಃ. ಓಂ ಘನಾಯ ನಮಃ. ಓಂ ಘನನಿಭಾಯ ನಮಃ. ಓಂ ಘನಾಭರಣಾಯ ನಮಃ, ಘನಾಭರಣಧಾರಿಣೇ ನಮಃ. ಓಂ ಘನಸಾರ ವಿಲೇಪನಾಯ ನಮಃ. ಓಂ ಮಂದಾಯ ನಮಃ. ಓಂ ಮಂದಚೇಷ್ಟಾಯ ನಮಃ. ಓಂ ಮಹೇಶಾಯ ನಮಃ. ಓಂ ಮಹೇಶಾಯ ನಮಃ. ಓಂ ಮಂದಸ್ಮಿತಮುಖಾಯ ನಮಃ. ಓಂ ಛಾಯಾಪುತ್ರಾಯ ನಮಃ. ಓಂ ಚರಸ್ಥಿರಸ್ವಭಾವಾಯ ನಮಃ. ಓಂ ಚಂಚಲಾಯ ನಮಃ. ಓಂ ನೀಲವರ್ಣಾಯ ನಮಃ. ಓಂ ನಿತ್ಯಾಯ ನಮಃ. ಓಂ ನೀಲಾಂಜನನಿಭಾಯ ನಮಃ. ಓಂ ನೀಲಾಂಬರಧಾರಿಣೇ ನಮಃ. ಓಂ ನಿಶ್ಚಲಾಯ ನಮಃ. ಓಂ ನೀಲಛತ್ರಧಾರಿಣೇ ನಮಃ. ಓಂ ನಿತ್ಯಾಯ ನಮಃ. ಓಂ ನಿರ್ಗುಣಾಯ ನಮಃ. ಓಂ ನಿರಾಮಾಯಾಯ ನಮಃ. ಓಂ ನಿಂದ್ಯಾಯ ನಮಃ. ಓಂ ವೇದ್ಯಾಯ ನಮಃ. ವೇದ್ಯಾಯ ನಮಃ. ವೇದ್ಯಾಯ ನಮಃ. ಓಂ ವಿಧಿರೂಪಾಯ ನಮಃ. ಓಂ ವೇದಾಸ್ಪದ ಸ್ವಭಾವಾಯ ನಮಃ. ಓಂ ವಜ್ರದೇಹಾಯ ನಮಃ. ಓಂ ವೈರಾಗ್ಯದಾಯಿನೇ ನಮಃ. ಓಂ ವೀರಾಯ ನಮಃ. ಓಂ ವೀತರೋಗಭಯಾಯ ನಮಃ. ಓಂ ವಿಶ್ವವಂದ್ಯಾಯ ನಮಃ. ಓಂ ವಿದ್ಯಾವಿದ್ಯಸ್ವರೂಪಿಣೇ ನಮಃ. ಓಂ ಅವಿದ್ಯಾಮೂಲನಾಶನಾಯ ನಮಃ. ಓಂ ವಿಷ್ಣುಭಕ್ತಾಯ ನಮಃ. ಓಂ ವಿಧಿಸ್ತುತಾಯ ನಮಃ. ಓಂ ವಂದ್ಯಾಯ ನಮಃ. ಓಂ ವರಿಷ್ಠಾಯ ನಮಃ. ಓಂ ವರದಾಯ ನಮಃ. ಓಂ ವಿಶೇಷಫಲದಾಯಿನೇ ನಮಃ. ಓಂ ವಂದನೀಯಾಯ ನಮಃ. ಓಂ ವಿಶಾಲಾಕ್ಷಾಯ ನಮಃ. ಓಂ ಗೃಧ್ರವಾಹನಾಯ ನಮಃ. ಓಂ ಗೂಢಾಯ ನಮಃ. ಓಂ ಗುಣಾಢ್ಯಾಯ ನಮಃ. ಓಂ ಗೋಚರಾಯ ನಮಃ. ಓಂ ಗರಿಷ್ಠಾಯ ನಮಃ. ಓಂ ಗುಣಾತ್ಮನೇ ನಮಃ. ಓಂ ಆಯುಷ್ಯಕಾರಕಾಯ ನಮಃ. ಓಂ ಆಪದುದ್ಧತ್ರೇ ನಮಃ. ಓಂ ಅಭಯಹಸ್ತಾಯ ನಮಃ. ಓಂ ಅಮಿತಭಾಷಿಣೇ ನಮಃ. ಓಂ ಅಶೇಷಜನವಂದ್ಯಾಯ ನಮಃ. ಓಂ ಅಶ್ವತ್ಥ ಪ್ರಿಯಾಯ ನಮಃ. ಓಂ ಶ್ರೇಷ್ಠಾಯ ನಮಃ. ಓಂ ಕಷ್ಟನಾಶಕಾಯ ನಮಃ. ಓಂ ಕಾಠಿಣ್ಯಮಾನಸಾಯ ನಮಃ. ಓಂ ಕ್ರೂರಾಯ ನಮಃ. ಓಂ ಕ್ರೂರಚೇಷ್ಟಾಯ ನಮಃ. ಓಂ ಕಾಮಕ್ರೋಧಕರಾಯ ನಮಃ. ಓಂ ಕಲತ್ರಪುತ್ರ ಶತ್ರುತ್ವಕಾರಣಾಯ ನಮಃ. ಓಂ ಕೋಣಸ್ಥಾಯ ನಮಃ. ಓಂ ಕೃಷ್ಣಾಯ ನಮಃ. ಓಂ ಕಾಶ್ಯಪಗೋತ್ರಸಂಭೂತಾಯ ನಮಃ. ಓಂ ಕಲಾಯ ನಮಃ. ಓಂ ದಿವ್ಯದೇಹಾಯ ನಮಃ. ಓಂ ಧೀರಾಯ ನಮಃ. ಓಂ ಧನ್ಯಾಯ ನಮಃ. ಓಂ ಧನದಾಯ ನಮಃ. ಓಂ ದೀನಾರ್ತಿಹರಣಾಯ ನಮಃ. ಓಂ ಧನುರ್ಮಂಡಲಸಂತಕಾಯ ನಮಃ. ಓಂ ಧನುಷ್ಮದೇ ನಮಃ. ಓಂ ತಾಮಸಾಯ ನಮಃ. ಓಂ ಯಜ್ಞಪ್ರಿಯಾಯ ನಮಃ. ಓಂ ಯಮಾಗ್ರಜಾಯ ನಮಃ. ಓಂ ಪಂಗವೇ ನಮಃ. ಓಂ ಪರಭೀತಿಹರಾಯ ನಮಃ. ಓಂ ಪರಿಭೂಷಿತ ಭಕ್ತಾಯ ನಮಃ. ಓಂ ಪಶೂನಾಂ ಪತಯೇ ನಮಃ. ಓಂ ಪಾವನಾಯ ನಮಃ. ಓಂ ಖೇಚರಾಯ ನಮಃ. ಓಂ ಕುರೂಪಿಣೇ ನಮಃ. ಓಂ ಕುತ್ಸಿತಾಯ ನಮಃ. ಓಂ ದೈತ್ಯನಾಶಕಾರಕಾಯ ನಮಃ. ಓಂ ಭಕ್ತಿವಶ್ಯ Thank नमसे स्वाहा निर्माल्यधारिण्ये नमः। तिललड्डुकमहानैवेद्यं समर्पयामि। अमृतापिता नमसे स्वाहा नैवेद्यं विसृज्य। पूगीफलमिदं दिव्यं नागवल्ली दले युतं कर्पूरचूर्णसंयुक्तं ताम्बूलं प्रतिगृह्यतां। क्रमुकताम्बूलं समर्पयामि। हिरण्यगर्भगर्भस्थं हेमबीजं विभावसोः अनन्तपुण्यफलद शान्तिं प्रयच्छ मे। स्वर्णपुष्पं समर्पयामि। शनैश्चरो राशितो राशिमेतिर्शनिर्भोगो शमनं ज्येष्ठितं च सूर्यात्मजं क्रोधनं सुप्रसन्नं मन्दं सदा शरणमहं प्रपद्ये। मन्त्रपुष्पं समर्पयामि। मङ्गलनीराजनं च करिष्ये। जयति हरिरचिन्त्यः सर्वदेवैकवन्द्यः परमगुरुरभीष्टभक्तिदः सज्जनानां निखिलगुणगणारुणो नित्यनिर्मुक्तदोषः सरसिजनयनोऽसो श्रीपति मानदो नः। मन्त्रपुष्पं समर्पयामि। लक्ष्मीरस्य परिग्रहाः कमलभो सूनुर्गरुत्मान् रतः पौत्रश्चन्द्रविभूषणसुरगुरु शेषच्च शय्या पुनः ब्रह्माण्डं वरमन्दिरं सुरगणा यस्य प्रभो सेवकाः शस्त्रे कुटुम्ब पालनपरा कुर्याद्दरेर्मङ्गलं। स्वस्ति प्रजाभ्यः परिपालयन्तां न्यायेन मार्गेण महिं महिषाः। गोब्राह्मणेभ्यो शुभमस्तु नित्यं। लोका समस्ता सुखिनो भवन्तु। मङ्गलाराधनं समर्पयामि। छत्रचामरादि सर्वे रोपचारपूजाः समर्पयामि। ಅಕ್ಲೊಂಜಿ ಅಡೆಗೆ ತೊಂದರೆ ಮೂಜು ಸುತ್ತು ಬರ. ಯಾನಿ ಕಾನಿ ಚ ಪಾಪಾನಿ ಜನ್ಮಾಂತರಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತೆ ಪ್ರದಕ್ಷಿಣ್ಯಂ ಪದೇ ಪದೇ. ಪಾಪೋಹಂ ಪಾಪಕರ್ಮಾಹಂ ಪಾಪಾತ್ಮ ಪಾಪಸಂಭವ ತ್ರಾಹಿ ಮಾಂ ಕೃಪಯಾ ದೇವಾ ಶರಣಾಗತವತ್ಸಲ. ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯಭಾವೇನ ರಕ್ಷ ರಕ್ಷ ಪುರುಷೋತ್ತಮ. ಸೂರ್ಯಪುತ್ರ ನಮಸ್ತೆಸ್ತು ನಮಸ್ತೆ ಕರುಣಾಕರ ಛಾಯಾಪುತ್ರ ನಮಸ್ತೆಸ್ತು ನಮಸ್ತೆಸ್ತು ಶನೇಶ್ಚರ. ನಣಿ ಛತ್ರಚಾಮರಾದಿ ಸರ್ವೇ ರಾಜೋಪಚಾರ ಪೂಜಾ ಸಮರ್ಪಯಾಮಿ. ಓಂ ಸುಶೀತಲಂ ಶುದ್ಧಜಲಂ ಗಂಧೋದಕಮಿಮಿಶ್ರಿತಂ ಮಯಾ ನಿವೇದಿತೋ ಭಕ್ತ್ಯಾ ಅರ್ಘ್ಯೋಯಂ ಪ್ರತಿಗೃಹ್ಯತಾಂ. ಪ್ರಸನ್ನಾರ್ಘ್ಯಂ ಸಮರ್ಪಯಾಮಿ. ಶನೇ ದಿನಮಣೆ ಸೂನೋ ಹ್ಯನೇಕಗುಣ ಸನ್ಮಣೆ ಅರಿಷ್ಟಂ ಹರಮೇ ಭೀಷ್ಟಂ ಕುರು ಮಾಂ ಕುರು ಸಂಕಟಂ. ಪುಷ್ಪಾಂಜಲಿಂ ಸಮರ್ಪಯಾಮಿ. ಯನ್ಮಯಾ ಭಕ್ತಿಯುಕ್ತೇನ ಪತ್ರಂ ಪುಷ್ಪಂ ಫಲಂ ಜಲಂ ನಿವೇದಿತಂ ಚ ನೈವೇದ್ಯಂ ತದ್ಗ್ರಹಾಣಾನುಕಂಪಯ. ಮಂತ್ರಹೀನಂ ಕ್ರಿಯಾಹೀನಂ ಭಕ್ತಿಹೀನಂ ತಥೈವ ಚ ಯತ್ಪೂಜಿತಂ ಮಯಾ ದೇವ ಪರಿಪೂರ್ಣಂ ತದಸ್ತು ತೇ. ಕೋಣಸ್ಥಪಿಂಗಲೋ ಬಭ್ರೋ ಕೃಷ್ಣೋ ರೌದ್ರೋऽन्तको ಯಮಃ ಸೌರಿ ಶನೇಶ್ವರೋ ಮಂದ ಪಿಪ್ಪಲಾದೇನ ಸಂಸ್ಥಿತಃ. ಸೂರ್ಯಪುತ್ರ ನಮಸ್ತುಭ್ಯಂ ಸರ್ವಲೋಕಭಯಂಕರ ಆಯುರಾರೋಗ್ಯಮೈಶ್ವರ್ಯಂ ಸೌಭಾಗ್ಯಂ ದೇಹಿ ಮೇ ಪ್ರಭೋ. ಶ್ರೀಮಚ್ಚನೇಶ್ವರಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಸೂರ್ಯಪುತ್ರೋ ದೀರ್ಘದೇಹೋ ವಿಶಾಲಾಕ್ಷ ಶಿವಪ್ರಿಯಃ ಮಂದಾಚಾರ ಪ್ರಸನ್ನಾತ್ಮ ಪೀಡಾಂ ದಾತುಮೇ ಶನಿ. ಶನಿದೇವರಿಗೆ ಅಂಚೊಂಜಿ ಪುದರ್, ಪೀಡೆಯನ್ನು ನಾಶ ಮಲ್ಪುನ ದೇವರು. ನಂಗೆ ಮಾಂತ ಪೀಡೆ ಬನ್ನಗ ನಂಗೆ ನೆನಪಾಪುನ ಶನಿದೇವರನ. ಯಾವ ಗ್ರಹಗಳು ಒಳ್ಪೈತ್ತುನ್ನಲ್ಲ ನಂಗೆ ಕಷ್ಟ ಬತ್ತಿ ಸಾತೆ ನಂಗೆ ನೆನಪಾಪುನ ಶನಿದೇವರನ ದಾಯಿಕೆಣ್ಣಗ. ಶನಿದೇವರಿಗೆ ಒಂಜಿ ಪುದರುಂಡು, ಕಾಠಿಣ್ಯ ಮಾನಸಾಯ ನಮಃ ಅಂದ್. ಮಸ್ತ್ ಕಠಿಣ ದೇವರನ ಮನಸ್ಸು. ಶನಿದೇವರಿಗೆ ಬಾಕಿದ ಗ್ರಹಕ್ಕಳಿಗೆ ಅಂತ ಕಣ್ಣ ನೀರು ಪೋಂಡ ಒಂಚೂರು ಕರುಣೆ ಬರು ಶನಿದೇವರಿಗೆ ನೆತ್ತೇರು ಪೋಂಡಲ ಕರುಣೆ ಬರಂದು ಆತ ಕಠಿಣಗೆ ಮನಸ್ಸು ದೇವರನ ಅಂಚ ಅದು ಶನಿದೇವರು ಪಣ್ಣಗ ನಂಗೆ ಪೋಟಿಗೆ ಆಪುಂಡು. ಅಂಚಿತ್ತನ ಶನಿದೇವರು ವಿಕ್ರಮೇ ಪನ್ಪುನೊಂಜಿ ರಾಜಗ್ ಕಲಿಯುಗತ ರಾಜಗ್ ಕಷ್ಟ ಕೊರಿಯರು ದೇವರು 7.5 ವರ್ಷ ಕಾಲ ಕಷ್ಟ ಕೊರಿಯರು. ಒಂಜಿ ರಾಶಿಡು ಶನಿದೇವರಿಪ್ಪುನ 2.5 ವರ್ಷ ಮಾತ್ರ. ಮೂಜಿ ರಾಶಿಡು ಶನಿದೇವರಿಗೆ 7.5 ಶನಿ ಬಣ್ಣಗ ಮೂಜಿ ರಾಶಿಡು ಅಧಿಕಾರ ಉಂಡು. ಅಂಚಾದಿ 7.5 ಶನಿ ಬಣ್ಣಗ ಒಂಜೊಂಜಿ ರಾಶಿಡ್ಲ ಶನಿದೇವರು 30 ತಿಂಗಳದಲ ಕೈಪು ಬೇರು. ನಮ್ಮ ರಾಶಿರ್ದು ದುಂಬುದ ರಾಶಿ, ಐದ ಬೊಕ್ಕದ ರಾಶಿ, ವೇತ ರಾಶಿ, ಜನ್ಮದ ರಾಶಿ, ದ್ವಿತೀಯದ ರಾಶಿ, ಮೂಜಿ ರಾಶಿಡು 2.5 ವರ್ಷದಲ್ಕ 7.5 ಶನಿಗೆ ಬತ್ತಂಡ 7.5 ವರ್ಷ ಕಷ್ಟ ಕೊರಂಡ 7.5 ಶನಿ ಬನ್ಪುನೈಕ್. ಅಂಚಿತ್ತನ ಒಂಜಿ 7.5 ಸ್ವಲ್ಪ ತಿಂಗಳದ ಅವಧಿದ ಕಷ್ಟ ವಿಕ್ರಮೇ ಪನ್ಪೊಂಜಿ ರಾಜಗೆ ದೇವೇರು ಕುರಿಯರಿಗೆ. ಆ ಕತೆನಿ ಕೇಂಡ ನಂಗೆ ಬರ್ಪುನ ಶನಿದೋಷಳು ಅಂತ ಪರಿಹಾರ ಆಪುಂಡು ಒಂದಿಪ್ಪುನ. ಒಂಜಿ ರಾಜಗೆ ಕಷ್ಟ ಕೊರಿನ ಕತೆನಿ ಕೇಂಡ ನಂಕದಾಯ ಕಷ್ಟ ಪರಿಹಾರ ಆಪುನ ಒಂದು ಕೇಣ್ಣಗ ಪ್ರಪಂಚಡು ಮನುಷ್ಯನ ಜೀವನದ ಚರಿತ್ರೆ ಬಂಡಂಚವು ನಮ್ಮ ಜೀವನಡು ಸುಖವಾದ ಬದುಕುನವು ಚರಿತ್ರೆ ಆಪುನಜ್ಜಿ, ಕಷ್ಟಡು ಬದುಕುನಕ್ಕೆ ಚರಿತ್ರೆ ಎಂದು ಪನ್ಪುನು. ರಾಮದೇವರ್ನ ರಾಮಾಯಣ ಪನ್ಪುನವು 14 ವರ್ಷದ ಕತೆ ನಂಗೆ ಗೊತ್ತಿಪ್ಪುನಾತೆ. ರಾಮದೇವರು ಏತು ವರ್ಷ ಕಾಲ ರಾಜ್ಯಭಾರ ಮಲ್ತಿರಿಕೆಣ್ಣಗ ದಶವರ್ಷ ಸಹಸ್ರಾಣಿ ದಶವರ್ಷ ಶತಾನಿಕ 10,000 ವರ್ಷ ಪಕ್ಕ 100 ವರ್ಷ ಒಟ್ಟು 11,000 ವರ್ಷ ಶನಿ ರಾಮದೇವರು ರಾಜ್ಯಭಾರ ಮಲ್ತಿರು. ನಂಗೆ ಗೊತ್ತಿಪ್ಪುನ 14 ವರ್ಷದ ಕತೆ ಮಾತ್ರ. 27 ವರ್ಷದ ರಾಮದೇವರು ಕಾಡಿಗೆ ಪೋಯರು. 41 ವರ್ಷದ ಪಿರ ಅಯೋಧ್ಯೆಗೆ ಬತ್ತೀರಿ. 14 ವರ್ಷ ಮಧ್ಯಡು ದಾನ ನಡತಂಡ ಕತೆ ಇಂದು ಪ್ರಪಂಚಕ್ಕೆ ರಾಮಾಯಣ ಅಂತ ಪನ್ಪುನಾತೆ. ಮನುಷ್ಯ ಜೀವನದ ಕಷ್ಟ ಬರ್ತದ ಮಲ್ತನ ಸಾಧನೆ ಅವು ಚರಿತ್ರೆ ಆಪುಂಡು. ವಿಕ್ರಮಾದಿತ್ಯಗೆ ಒಂಜಿ 1000 ವರ್ಷದ ಆವಿಷ್ಯ ಇತ್ತುಂಡು. ಆಯ ಒಂಜಿ ದಿನ ಸಬೆಟ್ಟು ದೇವರನ್ನೇ ಶನಿದೇವರನ್ನೇ ನಿಂದನೆ ಮಲ್ತೆ ಅಂಚಾದ ದೇವರಾಗ ಕಷ್ಟ ಕೊರಿಯರು. ಆಗ ಇಡೀ ಕಷ್ಟ ಕೊರಿನ ಕತೆ ಪ್ರಪಂಚಕ್ಕೆ ವಿಕ್ರಮ ಚರಿತ್ರೆ ಆಂಡದಾಯ ಕೆಣ್ಣಗ ಆಯೆ ಕಷ್ಟಮಾಂತ ಬುದ್ದು ಕಡೇಕ್ ದೇವರಡ ಕೇಂಡೆಗೆ ನಿಕ ದಾದಬೋಡು ಒಂದು ಕೈಕಾರ್ಮ ಅಂತ ಕಳೆವೊಂದನ ವಿಕ್ರಮಾದಿತ್ಯಗೆ ದೇವೇರಿ ದಾದಬೋಡು ಒಂದು ಕೆಣ್ಣಗ ಆಯೆ ಕೈಕಾರು ರಾಜ್ಯ ಬೊಡೆದಿ ಅರಮನೆ ಸಂಪತ್ತಿ ಇವೆನ್ನ ಕೆಂಡೆ ಪ್ರಪಂಚದ ಜನಕುಳಿಗೆ ಕಷ್ಟ ಕೊರಡೆ ದೇವರೇ ಅಂದು ಕೆಂಡೆಗೆ ಅವು ಮಸ್ತ್ ಸಂತೋಷ ಅಂಡ ದೇವರಿಗೆ. ರೂಢಿಯೊಳಗಿರುವಂಥ ನರರನ್ನು ಪೀಡಿಸುವುದಿಲ್ಲೆಂಬ ಒಂದು ವರವ ಕೊಡು. ಪ್ರಪಂಚದ ಜನಕುಳಿಗೆ ಕಷ್ಟ ಕೊರ್ಪುಜಿ ಪನ್ಪುನ ಬಂಜಿ ವರ ಕೊರಲೆ ದೇವರೇ ಕೆಂಡೆಗೆ. ಅಂಚಾದ ದೇವರಿಗೆ ಮಸ್ತ್ ಸಂತೋಷ ಆಯ್ನ ದೇವರ ಬಂಡಿರಿ ಈ ಜೀವನಡು ಕಷ್ಟಬುಡ್ನ ಕಥೆ ಪ್ರಪಂಚಕ್ಕೆ ವಿಕ್ರಮ ಚರಿತ್ರೆ ಅವಡು ಬಂಡಿರಿ. ಇಡೀ ಮಹಾಭಾರತ ಪನ್ಪುನೊಂಜಿ ರಾಮ ಪಾಂಡವೆರ್ನ ಕೌರವೆರ್ನ ರಡೈದ ಕಥೆವು. ಅಂಡ ಐಕ್ ದಾಯ ಪ್ರಾಧಾನ್ಯತೆ ಕೆಣ್ಣಗ ಐಟಿಪ್ಪುನ ವಾಸುದೇವ ಮಹಾತ್ಮ ಕೃಷ್ಣದೇವರ್ನ ಮಹಾತ್ಮ ಐಟಿಪ್ಪುನ ಅಂಚಾದು ಒಂಜಿ ವಿಕ್ರಮರಾಜನ ಕಥೆ ಎಂದು ಬಣ್ಣಗ ಐಟಿಪ್ಪುನ ಇಡೀ ಶನಿದೇವರ್ನ ಮಹಾತ್ಮ್ಯದಾದ ಅಂದು ತೋಜೋಡಾಂಡ ನಂಗೆ ತೆರಿಯೋಡಾಂಡ ವಿಕ್ರಮರಾಜನ ಕಥೆನೇ ಕೇನೋಡು. ಅವು ದಾಯ ಕೇನೋಡು ಕೇಣ್ಣಗ ಚೋಳ ದೇಶಡು ಸತ್ಯೇಂದ್ರೇ ಪನ್ಪುನೊಂಜಿ ರಾಜ ಇತ್ತೆ. ಆಗ ಜೋಯಿಸೇರ್ನಕುಳು ಜಾತಕ ತೂದು ಬಂಡಿರಿ ನಿಕ್ಕೊಂತ ಅಷ್ಟಮದ ಶನಿದೋಷ ಉಂಡು 2.5 ವರ್ಷ ನಿಕ್ಕೊಂತ ಕಷ್ಟ ಬರು ಬಂಡಿರಿ. ಪಂಚಮದ ಶನಿ ಅಷ್ಟಮದ ಶನಿ ಮಾಂತ 2.5 ವರ್ಷ ಮಾತ್ರ. ದ್ವಾದಶ ಶನಿ ಅಂಡ ಮಾತ್ರ 7.5 ವರ್ಷ. ಬೊಕಪೂರ ಶನಿದೇವರ 2.5 ವರ್ಷ ಒಂಜಿ ರಾಶಿಡಿಪ್ಪುನು. ಆಯೇ ರಾಜೆ ಸತ್ಯೇಂದ್ರ ರಾಜ ಆತ ಕೆಪಿಗೆ ಪಾಡುಣ್ಣಜ್ಜೆ ಸರಿ ಕಷ್ಟ ಬತ್ತನ ಯಾನು ರಾಜೆ ಬೊಡಿತಿನಾತ ಉಂಡು ವ್ಯವಸ್ಥೆ ಅನ್ನಟ. ಒಂಜಿ ದಿನ ಕಾಡಿಗೆ ಬೇಟೆಗೆ ಪೋಯಾಯಿ. ಬೇಟೆಗೆ ಬೋದು ಪಿರಬನ್ನಗ ಕಾಡು ಕಡತದ ಗುಡ್ಡದ ಪರ ಪರಿ ಪರಪುನ ನೀರು ಪ್ರಶಾಂತವಾಯಿನ ಗಾಳಿಂತುದಾಗ ಸಂತೋಷ ಅಂಡು ಜನಕ್ಕಳು ಬತ್ತಿನಕಲೇಂ ಪೂರ ಕಡಬಿಡಿ ಯಾನಂತ ವಿಶ್ರಾಂತಿಗೆ ತಂದು ಬರ್ಪೆ ಅಂದು. ತಂಪುದ ಗಾಳಿಗೆ ಅವಳು ಕುದೊಂಡೆ ಕುದೊಣ್ಣಾಗ ಮಸ್ತ್ ಸಂತೋಷ ಕುದೊಣ್ಣೆ ಕುದೊಣ್ಣಾಯ ಕತ್ತಲೆ ಉಂಟಲ್ಲ ಕುದೊಂಡೆ ಅವಳೆ ಕತ್ತಲೆನಗ ಪೋಡಿಗಾರು ಸುರಾಂಡಾಗ ದಾಯಕೆಣ್ಣಗ ಆನ ರಾಜ್ಯದ ಮಸ್ತ್ ದೂರ ಬರ್ತದೆ. ಅವಳು ಆನೊಟ್ಟಿಗೆ ಏರ್ಲ ಇಜ್ಜೇರು ಅಪ್ಪನಗ ಜೋಯಿಸರು ಬಂದ್ರೆ ನೆನಪಾಪುಂಡು ನೆನಪಾಂಡಾಗ ನಿಕ್ಕೊಂತ ಕಷ್ಟ ಬರುಂದು ಎಂಚಿನ ಕಷ್ಟ ಬರುಂದು ಆಗ ಕುದೊಂದ್ರಳ್ತು ಲಕ್ಕರೆಗೆ ಬೋಡಿಗಾಂಡು ಏನನ್ನಾತೆ ಎನ್ನ ಗುರ್ತಜ್ಜಿ ಕಾಡ ಜನಕುಳು ಏರಾಂಡಲ್ಲ ಏನನ್ನು ಕೆರಿಯರಡ ಕೈಕಾರು ಕಡ್ತೇರಡ ಅಂದು ಪೋಡಿಗಾಂಡ ಕಾಡಿಡೆ ಕುದೊಂಡೆ ಅಪ್ಪನ ಕಡೆಗೆ ನಾರದ ಮಹರ್ಷಿಳು ಬರ್ಪೇರು. ಆರು ಕೇಣ್ಪೇರಿ ಏಕೆ ಮಹಿಪ ಮೂರ್ಖನಂತೆ ಶೋಕ ಮಾಡುವೆ ನೀನು? ಒಂಜಿ ಕಷ್ಟ ಬರ್ಪುಂಡೊಂದು ಗೊತ್ತಾಂಡ ಐಕೆ ರಾಜ್ಯನ ಬುಡ್ದು ಕಾಡುಡೆ ಕುದ್ದುಂಡ ನಿನ್ನ ಕಷ್ಟ ಪರಿಹಾರ ಆಪುನು. ನಂಗೆ ಏರ್ಲ ಕಷ್ಟ ಬರ್ಪುಂಡೊಂದು ಏರ್ಲ ಪಂಡೆರಂಡ ಆಯ್ ಊರು ಬಿಡ್ದು ಹೋಪುನು ಬೊಕ ಬಡ ಜೋಕ್ಲೆ ಏರಗತಿ ಅತ ಮಾಂತರನ ಬುಡ್ದು ಬರ್ಪಾಳ ಆಳು. ಆಳಿಗೆ ಏರು ಸಂಬಂಧ, ಕಂಡನೆ ವರಿಯ ಸಂಬಂಧ, ಕಂಡನನ ವರಿಯನ್ನು ನಂಬುದತ್ತ ಬರ್ಪುನ ಆಳು. ಕಂಡನೆ ವರಿಯ ಸಂಬಂಧ ಬೊಕಬುರ ಕಂಡನರ್ದು ಸಂಬಂಧಳು ಒಂದು ಏರು ಎನ್ನ ಕಂಡನನ ಅಪ್ಪಮ್ಮೆ, ಕಂಡನನ ಪಳೈ, ಕಂಡನನ ಪಳಿ, ಕಂಡನೆ ವರಿಯ ಆಳಿಗೆ ನೇರ ಸಂಬಂಧ ಆತ. ಅಂಚಿತ್ತನಾಯ ಲಗೊಂದು ಅವನ ಬಡಿದ ಜೋಕ್ಳಿಗೆ ಏರು ಗತಿ. ಕಷ್ಟ ಬರ್ಪುಂಡುಂದು ಪಂಡಿದು ಊರು ಬಿಡ್ದು ಬೋಪುನ ಮಾತು. ಸಮುದ್ರಕ್ಕೆ ಮೀಯರೆ ಬೋಂಡ ಸರೆ ಉಂತಿ ಬೊಕ್ಕ ಮೀಪೆ ಅಂದು ಬಂಡ ಮೀಯರೆ ಆಪುನಜ್ಜಿ ಸೆರೆ ಬರೊಂದೇ ಪುಂಡು ಒಂಜಿ ಸೆರೆ ಬುಂಡ ಕೊಡೊಂಜಿ ಸೆರೆ ಬರ್ಪುಂಡು. ಕಷ್ಟೋಳು ಜೀವನೋಡು ಬರ್ಪುಂಡು ಸುಖ ಪ್ರಪಂಚಡು ಪೂರ್ಣ ಸುಖಿಂದ ಏರ್ಲ ಇಜ್ಜಿ. ನಂಗೆ ತೂನೆಗ ಮಾತ್ರ ತೋಜುನ ಮಲ್ಲ ಇಲ್ಲಡುಳ್ಳೆ ಲಾಯ್ಕುಳ್ಳೆ ಅಂದು ಇಜ್ಜಿ. ಪ್ರಪಂಚಡು ಪೂರ್ಣ ಸುಖಿಯಾವಡು ಪೂರ್ಣ ದುಃಖಿಯಾವಡು ಏರ್ಲ ಇಜ್ಜೆ ಇಜ್ಜಿ. ಅತ್ತು ಪೂರ್ಣ ಜ್ಞಾನಿಯಾವಡು ಇಜ್ಜಿ ಪ್ರಪಂಚಡು. ಮಾಂತ ಒಂಜತ್ರ ಒಂಜಿ ಲೋಪ ಉಂಡೇ ಉಂಡು. ಸತ್ಯೇಂದ್ರ ರಾಜಗೆ ನಾರದರಿಕೇನು ಮೇರಿ ಮೂರ್ಖನಂತೆ ಶೋಕ ಮೂರ್ಖನ ವ್ಯವಹಾರ ಉಂಡು. ನಿಕ್ಕಿ 2.5 ವರ್ಷ ಮಾತ್ರ ವಿಕ್ರಮೇ ಪನ್ಪನ ರಾಜಗ ದೇವರಿ 7.5 ವರ್ಷ ಕಾಲ ಕಷ್ಟ ಕೊರಿಯರು. ದಾಯ ಕಷ್ಟ ಕೊರಿಯರು ಆಯ್ ದಾದ ತಪ್ಪು ಮಲ್ತೆ ಎಂಚಿನ ಮಾಂತ ಕಷ್ಟ ಕೊರಿಯರು ಎಂಚ ಅನುಭವಿಸಿಯೇ ಬೊಕ್ಕ ಎಂಚ ಅನುಗ್ರಹ ಮಲ್ತೀರು ದೇವರಾಯದು. ಇಡೀ ವಿಕ್ರಮ ಚರಿತ್ರದ ಕಥೆನು ನಾರದ ಮಹರ್ಷಿಳು ಸತ್ಯೇಂದ್ರ ರಾಜಗ್ ಕುಳ್ಳಾದ ಪಂಡೆರವಳು. ಕುಳ್ಳಿನ ಕೇಣಿನಾಗ ಮಸ್ತ್ ಸಂತೋಷ ಉಂಡು, ಸಮಾಧಾನ ಉಂಡು. ಇಂಚಲ ಮನುಷ್ಯ ಕಷ್ಟ ಬಿಡ್ದು ಬದುಕದು ಮಿತ್ತು ಬರಿಯರೆಗೆ ಉಂಡು, ಸಾಧ್ಯ ಉಂಡು. ಕಾತ ಕೇಂಡಿ ಬೊಕ್ಕ ನಾನು ಸಂತೋಷ ಅಂಡು ಕುಡರ ಆಡ ಪಣ್ಪಾವೆ ನನ್ನರ ಪಣ್ಲೆಂಕ ಕೇನೋಡು. ಕುಡರ ಕೇಂಡಿ ಬೊಕ್ಕ ನಾರದೇರ ಬಂಡರಿಗೆ ನನ್ನ ಈ ದಾಲ ಪ್ರಾಯಶ್ಚಿತ್ತ ಮಲ್ಪನ ಬರ್ಚಿ ನೆಕ್ಕೆ ಯಾಗನ ಪೂಜನ ಯಜ್ಞನ ದಾನನ ಎಂಚಿಲನ ಮಲ್ಪೊಡುಜ್ಜಿ ಕಥೆ ಕೇವಣಮೇ ಒಂಜಿ ಪರಿಹಾರ. ದಾಯಿಕೆಣ್ಣಗ ವಿಕ್ರಮಾದಿತ್ಯಗ ಶನಿದೇವರ ಕಡೆಗೆ ಗೊರ್ತಿನ ಅಭಯವಾಕ್ಯವು ಆಯ ದೇವರಡ ಕೇಣ್ಯವು ರೂಢಿಯೊಳಗಿರುವಂಥ ನರರನ್ನು ಪೀಡಿಸುವುದಿಲ್ಲೆಂಬ ಒಂದು ವರವ ಕೊಡು. ಪ್ರಪಂಚದ ಜನಗಳಿಗೆ ಕಷ್ಟ ಕೊರ್ಪು ಜೀವನ್ ಬನ ಒಂಜಿ ಬರ ಕೊರ್ಲೆ ದೇವರ ಅಂದು ಕೇಂಡಗೆ. ಅಪನಗ ದೇವರು ಬಂಡಿರಿ ರಾಜ್ಯನ ಬಡೆದಿ ಜೋಕುಳು ಸಂಪತ್ತು ಅಧಿಕಾರ ಮಾಂತವೃದ್ಧಿ ಪ್ರಪಂಚದ ಜನಗಳಿಗೆ ಬೋಡಾದ ವರಕೇಂಡ ವಿಕ್ರಮಾದಿತ್ಯ ಬಿಡದಂತೆ ನಿನ್ನ ಚರಿತೆ ಭಜಿಸುವವರಿಗೆ ಬಂಧನ ಕೊಡುವುದಿಲ್ಲ. ಇಡೀ 7.5 ವರ್ಷ ಕಷ್ಟಬುಡ್ನ ನಿನ್ನ ಕಥದಾನೆ ಉಂಡು ಪ್ರಪಂಚಕ್ಕೆ ವಿಕ್ರಮ ಚರಿತ್ರಾವಡವು. ಅವನಿ ಕೇಣುವೆರಿಯರು ಅಕಲಿಗಮಾಂತ ಯಾವುದೇ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶಾದಿ ಶನಿದೋಷ ಕೊರ್ಪುನಜ್ಜಿ ಇಂದು ಶನಿದೇವರಿ ವಿಕ್ರಮಾದಿತ್ಯಗೆ ಅಭಯವಾಕ್ಯನ ಕೊರಿಯರಿಗೆ. ಅಂಚಾದ ವಿಕ್ರಮ ಚರಿತ್ರದ ಕಥೆ ಕೇಣಿನಾಗಿ ಶನಿದೋಷ ಇಜ್ಜಿ ಬನ್ಬನು. ಸತ್ಯೇಂದ್ರ ರಾಜಗೆ ನಾರದಿರ ಪಂಡೇರಿ ನನ್ನ ರಾಜ್ಯಗೂ ಪೋಲ ರಾಜ್ಯಭಾರ ಮಲ್ಪ ನಿಕ್ಕ ಅಷ್ಟಮದ ಶನಿದೋಷ ಬಾದಿಪುನಜ್ಜಿ ದಾಲ ಮಲ್ಪೊಡ್ಚಿ ಕೇಣ್ಯಮೇ ಒಂಜಿ ಪರಿಹಾರ ಅಂದು. ಅಂಚಾದು ನಮಲ ದೇವರಡ ದಾಲ ಬೊರ್ಚಿಂದು ಕೇಣಿಯರಿಗೆ ಕೇಣುಜ ಅಂದು ಪಣಿಯರಿಗಿಜ್ಜಿ ನಂಕಲ ಸಂಸಾರ ಬಂದಿಗೇರಿ ಅತಾ ನಂಕಲ ದೇವರ ಕಷ್ಟ ಕೊರಿಯರೆಗ್ ಬಲ್ಲಿ ಐಕ್ಯಬೋಡಾದ ನಂಕ ಬರ್ಪನ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶಾದಿ ಶನಿದೋಷ ಅಂತ ದೇವರ ಪರಿಹಾರ ಮಲ್ಪಡೆಂದು ದೇವರಡ ಪ್ರಾರ್ಥನೆ ಮಲ್ಪುಗ ವಿಕ್ರಮ ಚರಿತ್ರದ ಕಥೆ ನಮ್ಮ ಕೇಣುಗ. ಅಯೋಧ್ಯ ಮಥುರಾಮಾಯ ಕಾಶಿ ಕಾಂಚಿ ಅವಂತಿಕಾ ಪುರಿ ದ್ವಾರಾವತಿ ಚೈವೇ ಸಪ್ತೈದೇ ಮೋಕ್ಷದಾಯಕ. ಪ್ರಪಂಚಡಿ 7 ಮೋಕ್ಷದಾಯಕವಾಯಿನ ಕ್ಷೇತ್ರ ಉಂಡು. ಐಟು ಒಂಜಿ ಅವಂತಿ ಅವು ಭರತಖಂಡದ ಉತ್ತರ ಭಾಗಡುಂಡು. ಅವು ಮಾಳವಾ ದೇಶಗೂ ಸೇರ್ದಿನ ಭೂಮಿಯವು. ಐತ ಉಲೈಡೊಂಜಿ ತುಂಡು ಭೂಮಿ ಉಂಡು. ಐಕ್ ಉಜ್ಜಯಿನಿ ಎಂದು ಬುದರು. ಉಜ್ಜಯಿನಿದ ಗ್ರಾಮದೇವರು ಮಹಾಕಾಳೇಶ್ವರಿ ಅವಳೊಂಜಿ ಜ್ಯೋತಿರ್ಲಿಂಗ ಉಂಡು. ಅವಳು ವಿಕ್ರಮಾದಿತ್ಯ ಪನ್ಪುನಾಯ ಒಂಜಿ ರಾಜೇ ರಾಜ್ಯಭಾರ ಮಲ್ತೊಂದಿತ್ತೆ. ಆಯ್ ಚಂದ್ರಶರ್ಮೆ ಪನ್ಪುನೊಂಜಿ ಬ್ರಾಹ್ಮಣ ನಮಗೆ. ಆಯ್ ಕ್ಷತ್ರಿಯೇ ಜಾತಿಯೇ ಪಲ ಅಪ್ಪೆರ್ದು ಬರ್ಪುನ ಸ್ವಭಾವಳು ಅಮ್ಮೆರೆರ್ದು ಬರ್ಪುನ ಅಂದೊಂಜಿ ಕ್ರಮ ಸಾಮಾನ್ಯವಾದ. ಅಂಚಾದ ಆಯನ ಅಪ್ಪೆ ಕ್ಷತ್ರಿಯದಿ ಅಮ್ಮೆ ಬ್ರಾಹ್ಮಣೆ ಅಂಚಾದ ಆಯ್ ಕ್ಷತ್ರಿಯೆ. ರಾವಣೆ ಏತು ಮಲ್ಲ ದುಷ್ಟೆ ಅಂಡಲಾಯ ಬ್ರಾಹ್ಮಣೆ ದಾಯಕೆಣ್ಣಗ ನಮ್ಮೆ ವಿಶ್ವವಸು ಪನ್ಪುನ ಬ್ರಾಹ್ಮಣೆ ಉಳ್ಳಿ ಜ್ಯೋತಿಷ್ ವಿದ್ವಾಂಸೆ ಉಳ್ಳೆ ಪುಲಸ್ಯ ವಂಶೊಡ್ಡು ಪುಟ್ಟದ ನಾಯ ಆ ರಕ್ಕಸೆ ದಾಯಕೆಣ್ಣಗ ಆಯನ ಅಪ್ಪೆ ರಾಕ್ಷಸಿ ಅಂಚಾದಾಯ ರಕ್ಕಸೆ. ಅಂಚಿತ್ತನ ಚಂದ್ರಶರ್ಮೆ ಪನ್ಪುನ ಬ್ರಾಹ್ಮಣ ನಮಗೆ ವಿಕ್ರಮಾದಿತ್ಯ ಒಂಜಿ ದಿನ ಅವಂತಿಗೆ ಒಂಜಿ ಬ್ರಾಹ್ಮಣೆ ಬತ್ತೆ ಚಂದ್ರಶರ್ಮೆ ಎಂದಾನ ಪುದರು ದೇಶಾವಾರಿ ಬ್ರಾಹ್ಮಣೆ. ಬ್ರಾಹ್ಮಣೆ ಪಂಡ ಇತ್ತದ ಲಕ್ಕತ್ತು ಬ್ರಾಹ್ಮಣಗೆ ಆಗ ಆಸ್ತಿಪಾಸ್ತಿದಾಲಜ್ಜಿ ಆಯ ತಿರ್ಗೊಂದು ಪೋಪುನವು ನಿಜವಾಯಿನ ಊರು ಒಂದು ಕೇಣರೆಗಿಜ್ಜಿ ಬ್ರಾಹ್ಮಣಗೆ ದೇಶರ್ದ ದೇಶ ತಿರ್ಗೊಂದು ಪೋಪುನಾಯ ಅಂಚನೆ ಕಾಲಕ್ಷೇಪ ಮಲ್ಪಬೆ ಅಂಚ ಒಂಜಿ ದಿನ ಉಜ್ಜ ಅವಂತಿಗೆ ಬತ್ತೆ ಆಯಿ ಬತ್ತದೆ ಅವಂತಿ ನನ್ನ ಪೋಂದಿಪ್ಪನಗನೆ ಕತ್ತಲಾಂಡಿ ದುಂಬುದ ಊರಿಗೆ ಪೇರೆಗೆ ಸಾಧ್ಯಚ್ಚಿ ನಡುಡೊಂಜಿ ತುದೆ ಅಡ್ಡವಿತ್ತಂಡು ಈ ತುದೆನ ದಾಂಟವ್ರನ್ನ ಕುಲ್ಲಕ್ಕೊಂದು ಪೋದಾತಂಡು ಇಲ್ಲಡೆ ಕತ್ತಲಾಂಡಿಂದು ನನ್ನ ದಾನೆ ಮಲ್ಪನ ತುಯ್ಯೆ ಅಂಚಿಚಿ ತುಯ್ಯೆ ಬ್ರಾಹ್ಮಣೆ ಕೈತಲೊಂಜಿ ಇಲ್ಲಿ ಇತ್ತಂಡು ಆ ಇಲ್ಲಡೆ ರಡ್ಡು ಪೊಂಜೋಳು ಮಾತ್ರ ಇತ್ತನೋ ಅವೊಂಜಿ ವೇಶ್ಯನ ಇಲ್ಲವು ಆ ಜಗಲಿ ಕಾಲಿ ಇತ್ತಂಡು ಜಗಲ್ಡು ಜೆತ್ತನ ಚಂದ್ರಶರ್ಮಗೆ ಗಾಢವಾಯಿನ ನಿದ್ರೆ ಬತ್ತಂಡು ಕಾಂಡಲಕ್ಕದು ಆ ವೇಷನ ಮಗಳು ದೈನ್ಯಮಾಲಿನಿ ಪನ್ಪುನಾಳು ನೀರು ಪಾಡ್ದು ರಂಗೋಲಿ ಪಾಡ್ಯರಗಿಂದು ಇಲ್ಲ ಪಿದಾಯಿ ಬತ್ತದು ಬಾಕಿಲ್ ಜತ್ತು ಪಿದಾಯಿ ಬತ್ತುಂಡ ಜಗಲ್ಡು ಎತ್ತನ ಬ್ರಾಹ್ಮಣನ ತೀಯಳಾಳು ಅಳುಮಾಂತ ಇಲ್ಲ ಬಾಕಿಲ್ಡ ರಂಗೋಲಿ ಪೊಡಿ ಜಂಡ ಇಲ್ಲಡು ಒಕ್ಕೆಲು ಜಿಂದರ್ತವು ಕಾಂಡಲಕ್ಕದು ಸುರುಟು ಇಲ್ಲ ಬಾಕಿಲ್ ನಮ್ಮ ಮಾಂತ ತೊಳಸಿಗೆ ನೀರು ಮೈತದು ನೀರು ಬದಲು ಮಲ್ಪುಬ ಅತ ಒಂಜೊಂಜಿ ದೇಶಾಚಾರ ಒಂಜೊಂಜಿ ಊರುಡು ಒಂಜೊಂಜಿ ಕ್ರಮಕ್ಕುಳ್ಳು ಐಕೆ ದೇಶಾಚಾರ ಅಂದು ಪನ್ಪುನವು ನಮ್ಮ ಮುಳ್ಳು ಮಾಂತ ತಾರೈನ ಕತ್ತಿರಿ ದರ್ಪು ಬಾ ದಕ್ಷಿಣಕ್ಕೆ ಬೊಂಡ ಕತ್ತಿರಿ ದರ್ಪು ನಜರ ಅವಳು ಕಲ್ಲಿಗೆ ಹಾಕಿದ ದರ್ಪು ಬೇರು ಮುಳ್ಳು ಮಾಂತ ಬೊಂಡನು ಮೋನಡಿಗೆತ್ತು ಬಾ ದಕ್ಷಿಣಕ್ಕೆ ಬೊಂಡ ಮೋನಡಿಗೆತ್ತು ನಜರು ಮೂಜಿ ಕಣ್ಣು ಈಶ್ವರ ದೇವರ ಬನ್ಪುನ ಸಂಕಲ್ಪ ಉಂಡು ಅಕುಲ್ ಪಿರೌಡೆಗೆತ್ತುನ ಮೋನೆಗೆತ್ತು ಜರಗಳು ಅವೆನ್ ಬೇನೆ ಮಲ್ಪು ಜರಗಳು ಅವು ಎಣ್ಣಗ ಅವು ದೇಶಾಚಾರ ಒಂಜೊಂಜಿ ಪ್ರಾದೇಶಿಕ ಒಂಜೊಂಜಿ ಊರ್ದ ಕ್ರಮಗಳು ಗೋಕರ್ಣಕ್ಕೆ ಬೊಂಡ ಶಿವಲಿಂಗ ನೀಡಿದವಳ ಇತ್ತನ ಮುಟ್ಟಾಬೇರಿ ಈ ವಾ ಜಾತಿದಾಯಕೇನು ಜರಕುಳು ಏರ್ಲ ಮುಟ್ಟೊಳ್ಳಿ ಅವೆನ್ನು ಅವು ಭಾಸ್ಕರ ಕ್ಷೇತ್ರವು ಅಂಚುಬೊಂಡ ರಾಮಕ್ಷೇತ್ರ ಇಂದು ಪರಶುರಾಮ ಕ್ಷೇತ್ರ ಒಂಜೊಂಜಿ ಕ್ಷೇತ್ರ ಒಂಜೊಂಜಿ ನಿಯಮಗಳು ಅಂಚಾದ ನೀರು ಪಾಡಿದ್ರೆ ರಂಗೋಲಿ ಪಾಡ್ರೆಗೆ ಬಿದೈ ಬನ್ನಗ ಜಗಲ್ಡು ಜತ್ತದನ ಬ್ರಾಣನು ತೀಯಳ ಆಶ್ಚರ್ಯ ಅಂಡಾಳಿಗೆ ಬ್ರಾಣಿ ತೋಜುಂಡು ಅಮ್ಮಡಲೆತ್ತು ತೋಜಾಯಾಳು ಸೂರ್ಯ ಉದಯ ಆತುಂಡು ಸೂರ್ಯ ಉದಯ ಬೇಕು ಕೊಂಚ ಬ್ರಾಹ್ಮಣೆ ಜಪ್ಪುನವ ಸೂರ್ಯ ಉದಯ ಆಯಿ ಬೊಕ್ಕ ಮೀನ ಬ್ರಾಣನ ಮೋನದೇರ ಬಲ್ಲಿಗೆ ಆತ ದೋಷ ಉಂಡು ತೂಯಿನಾಗಿ ಆಯ್ ಸೂರ್ಯೋದಯ ದುಂಬು ರಡ್ಡುಗಳಿಗೆ ಅರುಣೋದಯ ಆಪುಂಡು ಐಡು ದುಂಬು ಲಕ್ಕದು ಸೂರ್ಯಗ ಅರ್ಘ್ಯ ಕೊರ್ರೆಗ್ ಆಯ್ ಸೂರ್ಯೋದಯ ದುಂಬೆ ಲಕ್ಕೋಡ ಆಯ್ ಆಯ್ ಬ್ರಾಣಿ ಅಪ್ಮ ಬಂಡಳಿ ಒಳ್ಳೆ ಹುಷಾ ಆರೋಗ್ಯ ಸರಿ ಇಜ್ಜದನ್ನ ಒಂತೆ ಬರ್ತು ತೂಕ ಅಂದು ಕಾಂಡೆ ಬೋಂಡು ಮಧ್ಯಾಹ್ನ ಅಂಡು ಲಕ್ಕುಜೆ ಬಯ್ಯ ಅಂಡು ಲಕ್ಕುಜೆ ಬೋಡಿಗೆ ಅಂಡು ಮಕ್ಕಳಿಗೆ ನಾನು ಜೀವೊಳ್ಳೆನ ಜೈ ಪುಣ್ಯಾತ್ಮೆ ಎಂಗಲ್ನ ಜಗಳ ಸೈತ್ ಬೇಂಡ ಮೀ ಅಂಡ ತೂನಗ ಅಂಚ ತೋಜುನಜ್ಜಿ ಅಪ್ಪ ಬಂಡಳಿ ಎಲ್ಲ ಕಾಂಡ ಮುಟ್ಟ ತೂಕ ಮನದಾನಿ ಕಾಂಡಾಣಲ ಮೇಲೆ ಲಕ್ಕುಜೆ ಅಪನಗ ಅವಂತಿದ್ದ ರಾಜಗ ಜನಗಡ ಬಿಡಿಯರು ಕೋಡೆ ಜೆತ್ತದನ ಮನುಷ್ಯ ತೂನಗ ಬ್ರಾಹ್ಮಣ ಲಕ ಉಳ್ಳೆ ಲಕ್ಕುನಜ್ಜೆ ದಾದ ಗೊತ್ತುಜ್ಜಿಂದು ರಾಜಲ ಬತ್ತಿ ಜನಕಡ ಬಿಡಿಯೇ ಗೊತ್ತಾಯ್ಜಿ ಕಡೆ ಕಾಯನೆ ಪರಿವಾರ ಸಮೇತವಾದ ಬನ್ನಗ ಜ್ಯೋತಿಷ್ಯನ್ಲೆ ಸೊಂದು ಬತ್ತೆ ಆ ಜ್ಯೋತಿಷ್ಯರು ಬಂಡೇರು ಬೇ ಮಹಾಜ್ಞಾನಿ ಉಳ್ಳೆ ನಮ್ಮ ಇಡೀ ಈ ಅವಂತಿಡಿ ಈತಮಲ್ಲ ಜ್ಞಾನಿ ಉಳಿಜ್ಜಿರು ಆತಮಲ್ಲ ಜ್ಞಾನಿ ಉಳ್ಳೆ ಎಂಬಿ ಮಹಾ ವಿದ್ವಾಂಸೆ ಉಳ್ಳೆ ಆಕಾಶ ಮಂಡಲದ ನಕ್ಷತ್ರದ ಲೆಕ್ಕಾಚಾರಂಭ್ಯ ಗೊತ್ತುಂಡು ಆತ್ಮಲ್ಲ ಜ್ಞಾನಿಂಬೆ ಎಂಚಿನ ಪ್ರಶ್ನೆಗಳ ಉತ್ತರ ಕೊರ್ಪನಾಯಿ ಇಡೀ ಅವಂತಿಡಿದ್ಯರಂಚಿತ್ತನ ಜ್ಞಾನಿಳು ಅಂಡ್ಲ ಈ ಪುಣ್ಯಾತ್ಮ ದಾನ ಮಲ್ತೆಗೆಣ್ಣಗ ಮಸ್ತ್ ವರ್ಷ ಮೇ ನಿದ್ರೆ ಬುಡ್ದು ವಿದ್ಯೆ ಕಲ್ತೆ ನಿದ್ರೆ ಆಹಾರ ಬುಡ್ದು ವಿದ್ಯೆ ಕಲ್ತೆ ಆನ ನಿದ್ರೆ ಬಾಕಿಂಡು ಆ ನಿದ್ರೆ ಮಲ್ತಿಬೇಕ ಲಕ್ಕಬೆ ಸಮಾ ಉಳ್ಳೆ ದಾಲಾತ ಜಿಮೆಯಾಗ ಇಂದ್ರಿಯ ನಿಗ್ರಹ ಉಂಡಾಡ ಗಾಳಿ ತಿಂದು ಬದುಕಬೆ ಆಯಿ ಒಂದೇನಿಗೆ ಎಣ್ಣಗ ರಾಜಕ್ಕೆ ಖುಷಿ ಅಂಡು ಮೇರು ಲಕ್ಕನಾಗ ಹೆಂಗೆ ಪಂಡುಗಾಡ ಬಿಡ್ಲೆ ಬಾರ ಬಿಡರ್ಚಿ ಪಂಡದು ರಾಜೆ ಪೋಯೆ ಕೆಲವು ದಿನ ಉಂಡು ಇಂಜನೆ ಒಂಜಿ ದಿನ ಮಾಳು ದೈನ್ಯ ಮಾಲಿನಿ ನೀರು ಪಾಡ್ದು ರಂಗೋಲಿ ಪಾಡ್ರೆಗೆ ಬಿದಾಯಿ ಬನ್ನಾಗ ಬ್ರಾಣೆ ಜಗಲ್ಡು ಕುದೋಂದೆ ಲಕ್ಕದು ಅಪನಗೆ ಎದುರು ತೋಜಾಳು ಸುದೆ ಉಂಡತೆ ಇರು ಮೀದ ಅನುಷ್ಠಾನ ಅಂತ ಮಲ್ತೊಂದು ಬಲ್ಲೆ ಎಂದು ಬ್ರಾಹ್ಮಣನ ಕಡಬಡಿಯಾಳು ಅಪ್ಪೆ ಮಗಳು ರಾಜಗೆ ಜನ ಕಡಬಡಿಯರು ಲಕ್ಕದೆ ಬ್ರಾಹ್ಮಣೆ ಅಪನಗ ಭುಜಕೀರ್ತಿ ಮಹಾರಾಜೆ ಆಯೇ ಪರಿವಾರ ಸಮೇತವಾದ ಬರ್ಪೆ ಬತ್ತನ ಬ್ರಾಹ್ಮಣೆ ಅನುಷ್ಠಾನ ಮಲ್ತನ ಬ್ರಾಹ್ಮಣ ಗುದ್ದಂಡ ನಮಸ್ಕಾರ ಮಲ್ಪೆ ಮಹಾಜ್ಞಾನಿಳೊಂದು ಗೊತ್ತಾಂಡೀರಿ ಎಂಕಲ್ನೂರಿಗೆ ಬತ್ತದಾರೆ ನಿದ್ರೆ ಮಲ್ತಾರೆ ಮಸ್ತ್ ದಿನ ಏರಿ ಇರಿ ಓಡೆ ಪೋವಡು ದಾಯ ನಿದ್ರೆ ಮಲ್ತಾರೆ ಕೇಣ್ಣಗ ಚಂದ್ರಶರ್ಮೆ ಬಂಡೆ ಎನ್ನ ಬೂದರ ಚಂದ್ರಶರ್ಮೆ ಬಂಡೆ ಎಂಕ್ ಬೇತದಾದ ಗೊತ್ತುಜ್ಜಿ ಎಂಕ್ ಪೂರ ದುಂಬುದ ಜೀವನ ಮದತ್ತು ಪೋತುಂಡು ಒಡೆ ಪೋಪುನ ಅಂದು ಗೊತ್ತುಜ್ಜಿ ಎಂಕಲ ಪೋಪುನು ತೀರ್ಥಕ್ಷೇತ್ರನ ಅಂದೆನಿಗೆಣ್ಣಗ ಭುಜಕೀರ್ತಿ ಮಹಾರಾಜಗ ಖುಷಿಯಾಂಡಾಗ ಆಯ ಪಂಡೆ ಆವಡೆ ಎಡ್ಡೆ ಕಾಲೋಡೆ ಎಂಕಲ್ನ ಊರಿಗೆ ಬತ್ತದಾರೆ ಎಂಕಲ್ನ ಊರು ಬಿಡ್ದು ಬೇರೆ ಬಲ್ಲಿ ಆನ ಊರ್ದ ರಾಜ ಉಳ್ಳೆ ಎಂಕ ಆಣು ಜೋಕುಳೆ ಇರಲಜ್ಜಿ ಎಂಕೊಂಜಿ ಪೊಣ್ಣು ಮಗಳು ಮಾತ್ರ ಇಪ್ಪನ ಆಳ್ನ ಬುದರ ಧರಣಿ ಮೋಹಿನಿ ಇಂದು ಎಂಗ ರಾಜ್ಯನ ದುಂಬು ಕಣೇರಿಗೆ ಎಂಕ ಆಣು ಜೋಕುಳುಜ್ಜಿ ಅಂಚಾದು ಈರೆಗನ್ನ ಮಗಳನ್ನು ಅದ್ಮೆ ಮಲ್ತದ ಅರ್ಧ ರಾಜ್ಯ ನೀರೆಗೆ ದಾನ ಕೊರ್ಪೆ ಬಂಡೆ ಇಂದೆನಕ್ಕೆ ಎಣ್ಣಗ ಬ್ರಾಹ್ಮಣಗೆ ಖುಷಿ ಅಂಡ ಆವು ಬಂಡೆ ಸುರುಟೆ ಒಂಜಿ ಬರ್ತು ಒಣ ಸೇರ್ಪಾಡು ಬೇರೆ ಒಂದಿತ್ತೆ ಒಂದು ಒಂಜಿ ಮದ್ದು ಪೊಣ್ಣುಲ ತಿಕ್ಕೊಂಡು ಅರ್ಧ ರಾಜ್ಯಲ ತಿಕ್ಕೊಂಡು ಒಂದೆನಕ್ಕೆ ಎಣ್ಣಗ ಬ್ರಾಹ್ಮಣೆ ಆವು ಬಂಡೆ ಆನೊಟ್ಟಿಗೆ ಮಂತ್ರಿತ್ನ ಯೋಚನೆ ಮಲ್ತೆ ಅರ್ಧ ರಾಜ್ಯ ತಿಕ್ಕನಗ ಎನ್ನ ಮಗಳೆನ್ನ ನಂಬಿಯಾಗಿ ಕೊರುಳಿ ಆಯ್ ಬಂಡೆ ರಾಜನ ಮಗಳನ್ನ ವಯಸ್ಸ ಮಗಳು ಹೆಂಗ್ ಕೊರ್ತಿಳ್ಳಾಳು ಎನ್ನ ಮಗಳೆನ್ನ ಈರೆ ಮದ್ನೆ ಅಲೆ ಬಂಡಿ ಐಕಲ ಆವು ಬಂಡೆ ಬ್ರಾಹ್ಮಣೆ ಎಂತ ಅರ್ಧ ರಾಜ್ಯ ಉಂಡತ ಸಾಂಕೊಳ್ಳಿ ಈತನಗ ಕವಡದೀತನ ಜ್ಯೋತಿಷ್ಯ ಬಂಡೆರಿಗೆ ಕುಟುಂಬ ವೃದ್ಧಿ ಅವರಿಗೆ ಜಾತಿದ ಬಣ್ಣು ಬರ್ಸೋ ಎನ್ನ ಮಗಳೆನ್ನ ಈರೆ ಮದ್ನೆ ಅಲೆ ಬಂಡೆ ಐಕಲ ಆವು ಬಂಡೆ ಈತನಗ ದೈನ್ಯಮಾಲಿನಿ ಬಂಡಳು ವೇಶ್ಯನ ಮಗಳು ಎನ್ನ ಅಪ್ಪೆ ವೇಶ್ಯದೆ ಅಂಡ್ಲ ಯಾನ ಪವಿತ್ರ ಬಾಯನ ಪೊಣ್ಣು ಎನ್ನ ಸುರುಟು ಈರೇನು ತೂತನೆ ಎನ್ನ ಕೈ ಬಿಡ್ರಬಲ್ಲಿ ಇಂದು ನಮಸ್ಕಾರ ಮಾಡ್ತಾಳು ಆಳೆಗೆ ಲಾವು ಬಂಡೆ ಅಂಚ ನಾಲು ಮದುವೆ ಅಂಡ ಬ್ರಾಹ್ಮಣಗೆ ದೈನ್ಯಮಾಲಿನಿ ಬಿಟ್ಟು ನಮಗೆ ಭರ್ತೃಹರಿ ಬನ್ಪುನಾಯ ಮಲ್ಲ ಮಗೆ ಭುಜಕೀರ್ತಿರಾಜನ ಮಗಳು ಧರಣಿ ಮೋಹಿನ ಬಂಜಿಟ್ಬಿಟ್ಟುದು ನಾಯನೇ ವಿಕ್ರಮಾದಿತ್ಯ ಮಂತ್ರಿನ ಮಗಳಿಟ್ಬಿಟ್ಟು ನಾಯ ಬಟ್ಟಿ ಜ್ಯೋತಿಷ್ಯನ ಮಗಳಿಟ್ಬಿಟ್ಟು ನಾಯ ವರರುಚಿ ಪನ್ಪುನಂಚಿನ ನಾಲು ಜೋಕುಳಾಂಡಾಯ ಮಲ್ಲಮಗೆ ಭರ್ತೃಹರಿ ಒಂತ ದಿನ ರಾಜ್ಯಭಾರ ಮಲ್ತದು ಮೆಗ್ಗೆಗೆ ವಿಕ್ರಮಾದಿತ್ಯಗೆ ಪಟ್ಟಾಭಿಷೇಕ ಮಲ್ತದು ಆಯ ಕಾಡಿಗೆ ತಪಸ್ಸು ಮಲ್ಪರೆಗೆ ಪೋಯಿ ವಿಕ್ರಮಾದಿತ್ಯ ನನ್ನ ಮೆಗ್ಗನು ಬಟ್ಟಿನ ಮಂತ್ರಿಯಾದ ದೀವಂಡೆ ನನೊರಿ ಮೆಗ್ಗನು ಆಸ್ಥಾನದ ಪುರೋಹಿತೆ ಆದ ದೀವಂಡೆ ತಾನು ರಾಜ್ಯಭಾರ ಮಲ್ಪೆ ಅಮ್ಮೆ ಬ್ರಾಹ್ಮಣೆ ಅಪ್ಪೆ ಕ್ಷತ್ರಿಯದಿ ಅಂಚಾದು ಶಾಸ್ತ್ರ ಶಸ್ತ್ರ ರಡ್ಡನ್ನ ಕಲ್ಪುವೆ ಮಹಾಜ್ಞಾನಿ ಉಳ್ಳಿ ವಿದ್ಯೆ ವಿಕ್ರಮಾದಿತ್ಯ ವೇದಾಧ್ಯಯನ ಮಾತ ಮಲ್ತದ್ದು ನಾಯಿ ಉಳ್ಳಿ ಅಂಚಿತನಾಯ ಒಂಜಿ ದಿನ 50 ದೇಶದ ಚಕ್ರವರ್ತಿ ಒಂಜಿ ದಿನ ಸಿಂಹಾಸನದ ಬತ್ತದ ಕುಳ್ಳುನಾಗ ಆನ ಆಸ್ಥಾನಡು ಮಸ್ತ್ ಜನ ಪಂಡಿತರನ್ನ ಕುಳಿಪುವೇರು ವಿದ್ವಾಂಸರನ್ನ ಕುಳು ಅಕುಲ್ ಮಾಂತ ಅಕುಲಕುಲೆ ಪಾತೆರಿಯರಿಗೆ ಸುರುಮಲ್ಪೇರು ಮನುಷ್ಯನ ಜೀವನದ ದಾಯಗ ಏರುಪೇರಾಪನೂ ಒಂದು ಒಂಜಿ ಅಪ್ಪೆ ಪೆದನ ಜೋಕುಳು ಒಂಜೇ ಲೆಕ್ಕ ಇಜ್ಜೋ ಆಳೆ ಪೆದುಪುನು ಆಳೆ ಪೇರು ಕೊರ್ಪುನು ಆಳೆ ಮರದು ಕೊರ್ಪುನ ಆಳೆ ನುಪ್ಪು ಕೊರ್ಪುನ ಜೋಕುಳು ಒಂಜೇ ಲೆಕ್ಕ ಆವರ್ಚ ಒಂಜೇ ಲೆಕ್ಕ ಆಪುಜೋ ಒಂಜಿ ಗುರುಕುಲ ಕಲ್ಪಾಯನ ಶಿಷ್ಯರು ಒಂಜೇ ಲೆಕ್ಕ ಆಪುಜೇರು ಅವದಾಯ ಒಂಜೇ ಲೆಕ್ಕ ಆಪುಜೇರು ಆರೇತ ಪಾಠ ಮಲ್ಪುನ ಗುರುಕುಲ ತಾನೆ ಗುಟ್ಟುಡು ಪಾಠ ಮಲ್ಪೇರ ಬೇತಕಲಿಗೆ ಪ್ರಪಂಚಡು ಒಂಜೇ ಲೆಕ್ಕ ಒಂಜಿ ಅಮರ ಜೋಕುಳ ಅಂಡಲ ಪ್ರಪಂಚಡು ಒಂಜೇ ಲೆಕ್ಕ ಆಪುನ ಕ್ರಮನೇ ಇಜ್ಜವು ಒಂಜಿ ಅಪ್ಪೆ ಪೆದನ ಜೋಕುಳು ಒಂಜೇ ಲೆಕ್ಕ ಇಪ್ಪುನಜ್ಜೋ ಐಕೆ ವಿದ್ವಾಂಸರು ಪನ್ಪೇರು ಐಕೆ ಅಪ್ಪಮ್ಮೆ ಕಾರಣ ಮನುಷ್ಯನ ಜೀವನದ ಏರುಪೇರಿಗೆ ಗ್ರಹಗಳು ಕಾರಣ ಪನ್ಪೇರು నేను ಕೇಳಬೇ ವಿಕ್ರಮಾದಿತ್ಯ ಮನುಷ್ಯನ ಜೀವನದ ಏರುಪೇರಿಗೆ ಗ್ರಹಗಳು ಕಾರಣ ಅಂಡ ಮನುಷ್ಯನ ಎಡ್ಡೆ ಮಲ್ಪೊಡ ಅಂಡ ಎವು ಗ್ರಹನ ಪೂಜೆ ಮಲ್ಪೊಡಾಯೇ ಏರೆಗಲ ಯಾನು ಕಳುವೆ ಅವಡು ಮೂರ್ಖೆ ಅವಡು ರೋಗಿಷ್ಠೆ ಅವಡು ಆಸಜ್ಜೆ ಆರೋಗ್ಯವಂತೆ ಅದು ಶ್ರೀಮಂತೆ ಅದು ಜ್ಞಾನಿ ಅದು ಪ್ರಪಂಚ ಏನನ 10 ಜನ ಪಗರು ಲಕ್ಕ ಮಲ್ಪೋಡು ಉಪ್ಪೋಡು ಬದುಕೋಡು ಯಾನು ಮಾಂತರೆಗಲ ಬೋಡಿತ್ತು ಲಕ್ಕ ಬದುಕೋಡು ಮಾಂತರ್ಲ ಪ್ರಪಂಚನನ್ನು ಪ್ರೀತಿ ಮಲ್ಪೋಡು ಪ್ರತಿಯೊಂದು ಜೀವರಾಶಿಲ ಬಯಕುನಂಚ ಯಾನು ತೆಲ್ತೊಂದೇ ಜೀವನ ಅಂತ ಮಟಲ ಇಪ್ಪೋಡು ಅಂಚ ಅಂಚ ಆಪುನಜ್ಜಿ ಅಪಂಡ ಮನುಷ್ಯನ ಮಿತ್ತು ಗ್ರಹಗಳು ಪ್ರಭಾವ ಬೀರುವ ಉಂಡೋ ಒಂಬ ಗ್ರಹಗಳುಂಡು ಆದಿತ್ಯಾದಿ ನವಗ್ರಹಗಳು ಮನುಷ್ಯ ಎಡ್ಡಾವಡ ಅಂಡ ಏವ್ ಗ್ರಹನ ಪೂಜೆ ಮಲ್ಪೊಡು ವಿಕ್ರಮಾದಿತ್ಯ ಕೇಣುವೆ ಪಂಡಿತೆರಡ ನವಗ್ರಹದೊಳಗೆಲ್ಲ ಬಲವಂತರು ಯಾರು ಎಡ್ಡ ಗ್ರಹ ಏವು ಆಯ್ತು ಎವನ ಪೂಜೆ ಮಲ್ಪುಗ ನಮ್ಮ ಉನ್ನೇನು ವಿದ್ವಾಂಸರು ಕೇಂದ್ರ ಅಕುಲ್ ಪಣ್ಪೇರು ಎಂಕ್ಲು ಒಂಬ ಗ್ರಹದ ವಿಷಯನ್ನ ಪಣ್ಪ ತೀರ್ಮಾನ ಏ ಮಲ್ಪು ದಾಯಕೆಣ್ಣ ಎಂಕ್ಲು ಚರ್ಚೆಗೆ ಬಿದಾಂಡ ಉಂತಂದು ಕೆಲವು ತಿಂಗಳವು ಚರ್ಚೆವು ಅಂಚಿನ ವಿದ್ವಾಂಸರು ನಕುಲಕುಲು ಅಂಚಿತ್ತನ ವಿದ್ವಾಂಸರ ವಿಕ್ರಮಾದಿತ್ಯ ಕೇಣುವೆ ವರ್ಮ ಗ್ರಹತಲ ವಿಷಯನ ಪಣ್ಲೇಂಕ್ ಬಣ್ಣಗ ಒಂಜೊಂಜೆ ಪಂಡಿತರು ಒಂಜೊಂಜಿ ಗ್ರಹತ ವಿಷಯನ ಪಣ್ಪೇರಿ ಒಂಜಿ ಪಂಡಿತರು ಲಗದು ಪಣ್ಪೇರೆ ರಾಜಗ್ರಹವು ಸೂರ್ಯ ಒಂಜಿ ಸೂರ್ಯ ಪನ್ಪನ ಗ್ರಹ ಉಂಡು ಅವನ ರಾಜಗ್ರಹ ಅಂದ ಪನ್ಪನ ದಾಯಕೆಣ್ಣಗ ಸೂರ್ಯಗೆ ಬಾಕಿದ ಗ್ರಹಗಳು ಮಾ ಅಂತ ಸುತ್ತು ಬರ್ಪನು ಸೂರ್ಯೇ ಈ ಭೂಮಿದ ನಡುಟೊಂಜಿ ಪರ್ವತ ಉಂಡೈಕ್ ಸುಮೇರು ಪರ್ವತ ಅಂದ ಬುದರು ಆ ಸುಮೇರು ಪರ್ವತಕ್ಕೆ ಸೂರ್ಯದೇವರು ಸುತ್ತು ಬರ್ಪೇರು ಒಂಜಿ ಸುತ್ತು ಬರಿಯರಿಗೆ ಸೂರ್ಯದೇವರಿಗೆ ಒಂಜಿ ತಿಂಗಳು ಬೋಡು ಐಕ್ ಸಂಕ್ರಮಣ ಪನ್ಪುನು ಒಂಜಿ ರಾಶಿರ್ದು ಒಂಜಿ ರಾಶಿಗೆ ಬೇರೆಗೆ ಸೂರ್ಯದೇವರಿಗೆ ಒಂಜಿ ತಿಂಗಳು ಬೋಡು ಚಂದ್ರದೇವರಿಗೆ ರಡ್ಡೇ ಕಾಲ ದಿನ ಯಾರುಂಡು ಗುರುಕುಲಗೆ ಒಂಜಿ ವರ್ಷ ಬೋಡು ಶನಿக்கு ರಡ್ಡರ ವರ್ಷ ಬೋಡು ಒಂಜಿ ರಾಶಿರ್ದು ಒಂಜಿ ರಾಶಿಗೆ ಬೇರೆಗೆ ನಿಧಾನ ಬೋಪುನು ಅಂಚಾದಿ ಶನಿವಾರನ ಮಂದವಾಸರೇ ಬನ್ಪುನು ನಿಧಾನ ಬೋಪುನ ಗ್ರಹವು ಅಂಚಿತ್ತನ ಸೂರ್ಯದೇವರು ನಂಗೆ ದಾನೆ ಕೊರ್ಪೇರಿಗೆ ಎನ್ನಗ ಧೀಶಕ್ತಿನ ಕೊರ್ಪುನ ಸೂರ್ಯದೇವರು ಐಕ ಗಾಯತ್ರಿ ಮಂತ್ರ ಪ್ರಣೀತವಾಯಿನ ಅರ್ಘ್ಯಜಲನ ಕೊರ್ಪುನ ಧಿಯೋ ಯೋನ ಪ್ರಚೋದಯಾತ್ ದಾದವು ಧೀಶಕ್ತಿ ಆಲೋಚನೆ ಮಲ್ಪುನ ಶಕ್ತಿಯವು ನಮ್ಮ ಏತ್ಲ ಕಲ್ಪುಗ ಏತ್ಲ ಓದುಗ ಆ ಬಾಲೆಗೆ ನೆನಪಾವಡು ಏಪ ಪರೀಕ್ಷೆಗೆ ಬರವರೇ ನನ್ನ ನೆನಪಾವಡು ಇಜ್ಜಿ ಇಲ್ಲಡೆ ಬತ್ತಿಬೇಕ ನೆನಪಾಂಡ ಪ್ರಯೋಜನ ಅಜ್ಜಿ ಆ ಬಾಲೆ ಎಂಕೆ ಎಕಡೆ ನೆನಪಾಯಿ ಜಮ್ಮ ಅಂದ ಅಮ್ಮನ ಎದುರುಂತು ಬಾಯ್ಬಾಟ ಬಂಡ ಪ್ರಯೋಜನ ಅಜ್ಜಿ ಅವ ಕಾಲಗು ನೆನಪಾವಡು ಐಕ್ ಧೀಶಕ್ತಿ ಬನ್ಬು ಆತ ಏತ ಕಲ್ತನ್ನ ಪ್ರಯೋಜನ ಇದ್ದಾನೆ ಆಯ್ ಪ್ರಶ್ನೆಗೆ ಕೇಣ್ಣಗ ಉತ್ತರ ಬನ್ನೋಡಾಯ್ ಏಪನ ಬಂಡ ಪ್ರಯೋಜನ ಇಜ್ಜಿ ಅಬೆನು ಕೊರ್ಪುನ ಸೂರ್ಯದೇವರು ಒಂಜಿ ಸೂರ್ಯದೇವರು ಕಾಂಡ ಇತ್ತಿನ ಲಕ್ಕ ಮಧ್ಯಾಹ್ನ ಇಪ್ಪುನ ಜೆರು ಮಧ್ಯಾಹ್ನ ಇತ್ತು ಲಕ್ಕ ಬಯ್ಯ ಇಪ್ಪುನ ಜೆರು ಬೇತೆ ಬೇತೆ ಬಣ್ಣ ಬದಲಾಪುಂಡು ಒಂಜೇ ಸೂರ್ಯದೇವರಿ ಉದಯೇ ಬ್ರಹ್ಮರೂಪಾಣ ಮಧ್ಯಾಹ್ನತೋ ಮಹೇಶ್ವರ ಅಸ್ತಮಾನೇ ಸ್ವಯಂ ವಿಷ್ಣು ತ್ರೈಮೂರ್ತಿ ದಿವಾಕರಂ ಅಂಚಿತ್ತನ ಮೂಜಿಮೂರ್ತಿನ ಗುಣ ಒಂಜಿ ಸೂರ್ಯದೇವರೆ ಗುಂಡು ನಂಗೆ ರಾಜಯೋಗನ ಗೊರ್ಪುನಾಯ ಆರೋಗ್ಯಂ ಪದ್ಮಬಂಧು ಆರೋಗ್ಯನ ಗೊರ್ಪುನ ಹೊರ ಸೂರ್ಯನ ತುಂಡ ನಮ್ಮ ಕೆಲವು ದಿನ ನಿದ್ರೆ ಇತ್ತುಂಡಲ್ಲ ಹೊರ ಚೈತನ್ಯ ಬರ್ಪುಂಡು ದೇಹೋಡು ಲವಲವಿಕೆ ಬರ್ಪುಂಡು ದೇಹೋಡು ಬೊಕ್ಕಂಜಿ ಬಂಡಿತರ ಬಂಡ್ಪೇರು ಸೂರ್ಯ ಏತ್ಲ ಕೊರಡು ಆಂಡ ಸೂರ್ಯದೇವರು ಇಡೀ ದಿನ ಇತ್ತುಂಡ ಭೂಮಿ ಪೊತ್ತುದು ಬೋ ಅವೆನ್ ತಂಪು ಮಲ್ತು ಒರಿಪುನ ಚಂದ್ರದೇವರು ಬಯ್ಯಡು ನಮ ತೂಪ ಬಯ್ಯಗಂದು ಎಲ್ಲ ಸೈಪುಂಡದ ಅನ್ನ ಅಂದು ಕೆಕ್ಕಿಲಡ್ಡ ಬಾವುಂಡು ತೈ ಅಂಡ ಕಾಂಡ ಸಮಾಪುಂಡು ಚಂದ್ರದೇವರು ಪನಿ ಕೊಡ್ದು ಸಸ್ತ ಮಲ್ತು ಬಿಡ್ಪೇರು ಅವೆನ್ ಒಂಜಿ ತೈಲ ಸೈಪುಜಿ ತಂಪುನು ಕೊಡ್ದು ಪ್ರಪಂಚನ ಬರಿಪುನ ಅಂಚಾದ ಚಂದ್ರನ ಮಾತೃಕಾರಕ್ಕೆ ಸೂರ್ಯನ ಪಿತೃಕಾರಕ್ಕೆ ಬಣಪನು ನನ್ನ ಮಂಗಳೇ ಬನ್ಪುನ ಒಂಜಿ ಗ್ರಹ ಮಂಗಳವ ಪುದರ್ ಮಾತ್ರ ಮಂಗಳ ಮಂಗಳವಾರ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುನ ಗ್ರಹ ಇಜ್ಜಿ ಎಡ್ಡೆ ಕೆಲಸ ಮಂಗಳವಾರ ಅಂತ ಆಪುನ ಇಜ್ಜಿ ಹೌದಾ ಬಕ ಮಂಗಳ ನಂಗೆ ಆರೋಗ್ಯನ ಕೊರ್ಪುನ ಗ್ರಹವು ರಕ್ತಾಧಿಪತಿ ಬನ್ಪುನಾಗಿ ಭೂಲಾಭಂ ಭೂಪುತ್ರಾಹ ನಂಗೆ ಸುರುಟು ಆರೋಗ್ಯ ಲಾಯ್ಕ ಬೋಡು ಲಕ್ಕರೆ ಅವಡದೆ ಸುರುಟು ಆರೋಗ್ಯ ಲಾಯ್ಕ ಇತ್ತಿನ ದೇವರಡ ಅವೇನು ಕೇಳೋಣ ಕೈಕಾರು ಗಟ್ಟಿಕೊಂಡ ಏ ತಿನ್ನಲ್ಲ ಬೆನುವೆ ಅನ್ನಂದು ಅತ ಏರೆಗಿಲ್ಲ ತರೆಬಗ್ಗ ಅಂದೆ ಬದುಕೊಡ ಅಂಡ ನಂಗೆ ದಾದ ಬೋಡು ಆರೋಗ್ಯ ಲಾಯ್ಕ ಬೋಡು ಒಂಜಿ ಭೂಮಿನಿಗೆ ಎಪ್ಪಡ ಅಂಡ ಭೂ ಕುಜ ಗುರು ಒಂಜೇ ರಾಶಿ ಇಪ್ಪಡು ಕುಜ ಗುರು ಸಂಯೋಗ ಇತ್ತುಂಡಾಗ ಭೂಮಿಗೆ ಎಪ್ಪೊಳ್ಳಿ ಇಂದು ಬನ್ಪುನು ಅಂಚಿತ್ತಿನ ಆರೋಗ್ಯನ ಕೊರ್ಪುನ ಗ್ರಹ ಮಂಗಳೆ ರಕ್ತಾಧಿಪತಿಯಾಯಿ ಭೂಲಾಭಂ ಭೂಪುತ್ರಾಹ ನನ್ನ ಬುದ್ಧಿ ಬುದ್ಧಿನ ಕೊರ್ಪುನ ಗ್ರಹ ನಂಗೆ ಬುದ್ಧಿ ಸರಿಬೋಡು ಮಲ್ಲ ಮನತನುಂಟು ಪುಟ್ಟದೆ ಏತು ಮಲ್ಲ ಕುಟುಂಬ ಕೂಡದೆ ಕಂಡಬಟ್ಟೆ ಆಸೆ ಉಂಡು ಆಂಡ ಸಮಾಜ ತಿರುಗೊಂದುಲ್ಲ ಎಂದು ಬಂದು ಅವು ಪ್ರಯೋಜನ ಅಜ್ಜಿ ನಂಗೆ ಬುದ್ಧಿ ಸಮ ಇತ್ತುಂಡ ಪ್ರಪಂಚಡ್ ಎಂಚಲ ಬದುಕೊಳ್ಳಿ ಅವೊಂಜಿ ಲಾಯ್ಕ್ ಬೋಡು ಅಬೆನ ಕೊರ್ಪುನಾಯೆ ಬುದ್ಧಿ ನನ್ನ ಯೋಗನ ಗೊರ್ಪುನಾಯೆ ಗುರು ಬೃಹಸ್ಪತಿ ಜಾತಕ ಪತೊಂದು ತೂಪುನ ನಮ್ಮ ಸುರುಟಿ ಎಂಕೊಂಜಿ ದೇವರದಯ ಉಂಡ ತೂಲೆಂದು ದೇವರದಯನ ತೋಜಾವನಾಯ ಗುರು ಸೌಭಾಗ್ಯಂ ದೇವಮಂತ್ರಿ ನಂಗೆ ದೇವರದಯ ಒಂಜಿ ಬೋರ್ಡು ಬಾಕಿದ ಎಂಚಿನ ಜಿಡ್ಲ ನನ್ನ ಶುಕ್ರೇ ಸಂಪತ್ತುನು ಗೊರ್ಪುನ ಗ್ರಹ ಒರಿಯನ ರಾಶಿ ಇರುವ ವರ್ಷ ಇಪ್ಪುಂಡು ಶುಕ್ರ ದಸೆ ಪನ್ಪುನವು ಆಯೆ ನೀಚೆನ ನಿರ್ಬಲನ ಅಂಡ ದುರ್ಗಾರಾಧನೆ ಮಲ್ಪುಲ ಪನ್ಪುನ ಔದಾಯಕೆಣ್ಣಗ ಶುಕ್ರಾಚಾರ್ಯರೇ ತರಮಿತ್ತು ಕಾರ್ತಿರ್ತು ಮಲ್ತದ ತಪಸ್ಸು ಮಲ್ತದನ ಈಶ್ವರನ್ ತಪಸ್ಸು ಮಲ್ತದಿ ಕುಬೇರಡತ್ತಿನ ಸಂಪತ್ತಿನ ಬರ ಬೈತದ ಇವೊಂದೇರು ಕುಬೇರ ದೆಚ್ಚ ಸಂಪತ್ತು ಪುನಃ ಶುಕ್ರೋಡ ಐಕಿ ಶುಕ್ರ ದೆಸೆ ಎಂದು ಬನ್ಪುನು ಸಂಪತ್ತು ಮಸ್ತ್ ಇತ್ತುಂಡ ನನ್ನ ರಾಹು ಕೇತುಲು ಬನ್ಪುನ ರಡ್ಡು ಗ್ರಹಗಳು ರಾಹು ಬಂಡ ಮಂಡೆ ಮಾತ್ರ ಕೇತು ಬಂಡ ದೇಹ ಮಾತ್ರ ಸಮುದ್ರ ಮಥನ ಕಾಲಡು ಸ್ವರ್ಭಾನು ಪನ್ಪುಂಜಿ ರಾಕ್ಷಸೆ ಅಮೃತನ ಪರಿಯೆಗೆ ಅಮೃತ ಪರ್ಣ್ಯ ಗೊತ್ತಾಯನ ನಾರಾಯಣ ದೇವರನ್ನ ಶಿರಚ್ಛೇದನ ಮಲ್ತು ಬಿಡಿಯರು ಅಮೃತ ಪರಿ ಸಾತಿಗೆ ಕರ್ತು ಬಿಡಿಯರು ತರೇನು ಅಂಡ ಸುದರ್ಶನುಡು ಮಿತ್ತು ಪೋಯಿನ ರುಂಡ ಕೂಡ ತಿರ್ತುಬೂರ್ನಾಗ ಕೆಕ್ಕಿಲ್ಡಿತ್ತಿನ ಒಂಜಿ ಬೊಟ್ಟು ಅಮೃತ ತಿರ್ತುಬೋದು ಉಂಡು ಅಂಚಾದ ರಡ್ಲ ಜುವೆ ಇತ್ತುಂಡು ಆಯ್ ದುಮ್ಮದ ಜನ್ ಮಾಡ ತಪಸ್ಸು ಮಲ್ತದೆ ಎಂಕ ಅಮೃತ ಪರಡುಂದು ಐಕ ಅಮೃತ ಪರ್ಣಮುಟ್ಟ ದೇವರ ಮನೆ ಇತ್ತು ಅಜ್ಜೇರು ಕೆರ್ದು ಬಿಡಿಯಿರ್ಬೇಕಾಯ ಅಂಡ ಆಗ ಅಮೃತ ಇತ್ತುಂಡು ಜುವ ಇತ್ತುಂಡು ಅಂಚಾದ ಭಗವಂತನ ಕಾರಿಗೆ ಬೂರಂಡೆ ತಪ್ಪಾಂಡು ಅಕಲಿಗೆ ಆಗ ಗ್ರಹ ಮಂಡಳಿ ಸ್ಥಾನ ಗುರಿಯರು ನಾರಾಯಣ ದೇವರು ಅಕಲಿಗೆ ದೇಹ ಇಜ್ಜಿ ಅಕುಲು ಪುಗ್ಯತ ರೂಪೊಡಿಪ್ಪುನ ಅಕುಲು ಅಂಚಾದು ಸೂರ್ಯಗ್ ಚಂದ್ರಗ್ ಗ್ರಹಣ ರೂಪಡು ಬಾತ ಅಡ್ಡ ಬರ್ಪುನ ಅಕುಲ ಆತೆ ಒಂಜ ಅಮಾವಾಸ್ಯೆ ಒಂಜ ಪುಣ್ಣಮೆ ಗ್ರಹಣ ಬರ್ಪುನ ವೇರ ಅಡ್ಡೆ ದಿನನೆ ಮಧ್ಯೋಡು ಗ್ರಹಣ ಬರ್ಪುನ ಕ್ರಮ ಇಜ್ಜಿ ಆ ರಾಕೇಂದ್ ರೇಖೆಂದ್ ದಾಂಟುನಗ ಆ ಅಡ್ಡ ಬತುಂತುವೆ ಒಂಜ ರಾಹು ಒಂಜ ಕೇತು ಅಂಚಾಂದ ಬಂಡೆ ರಾಹು ಕೇತುಳು ಎಡ್ಡ ಗ್ರಹಕುಳು ಧನುರಾಶಿಡಿ ರಾಹು ಇತ್ತಂಡಾಗಿ ಕೋದಂಡ ರಾಹು ದಸೆ ಬನ್ಪುನು ಕೇತು ಗಣಪತಿಕಾರಕೆ ರಾಹು ನಾಗ್ಯಕಾರಕೆ ಈ ಕಲಿಗೊಟ್ಟು ವಾದೇವರನಾಂಡ್ಲ ಬಿಡುವ ಗಣಪತಿನ ನಾಗನ್ನ ಬಿಡುಪು ನಮ್ಮ ಪೂಜೆ ಮಲ್ಪುವನೆ ದಾಯೇ ಅನುಗ್ರಹ ಮಲ್ಪುನ ದೇವರನ ಕುಲಕುಲು ಅಂಚಂದ ಕಲೆಗೆ ದೇಹ ಇಜ್ಜಿ ಅಂಚಾದ ವಾರಡು ಜಾಗೆ ಇಜ್ಜಿ ಶುಕ್ರವಾರದ ಬೊಕ್ಕ ರಾಹುವಾರ ಕೇತುವಾರ ಅಂದಿಜ್ಜಿ ಬೊಕ್ಕ ಶನಿವಾರನೇ ವಾರಡು ಗ್ರಹಕುಲು ವರ್ಂಬ ವಾರಡು ಏಳೆ ಈತಿ ಕೇಂಡಿ ಬಕ್ಕ ಒಂಜಿ ವಿದ್ವಾಂಸರು ಪಂಡಿತರು ಲಗದು ಬಣ್ಪೇರಿ ಎಣ್ಮಗ್ರಹತ ವಿಷಯನ ಕೇಂಡತ ವಿಕ್ರಮ ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಒಂಜಿ ಶನಿ ಬನ್ಪುನ ಗ್ರಹ ಉಂಡು ವರ್ಮ ಗ್ರಹಕ್ಲೆಡ್ಲ ಶ್ರೇಷ್ಠವ ಇಂಚಿತ್ತನ ಗ್ರಹವು ನೀಲಕಂಠನು ಬೆದರುವನು ಈಶ್ವರ ದೇವರನ್ನು ಪೋಡಿಬಾದನ ಗ್ರಹ ಉಂಡಾಂಡವು ಶನಿ ಮಾತ್ರನೇ ಎಲ್ಲ ಬರ್ಪೆ ಬಂಡೆಗೆ ಶನಿ ಈಗ ಈಶ್ವರ ದೇವರೇ ಬೆದರುದೊಲ ದೆಂಗದು ಗುದ್ದಿರು ತುಕ ಎಂಚ ಬರ್ಪೆ ಎಂದು ಮನದಾನಿ ಬಂಡೆಗೆ ಇರಿ ಬೆದರುದೊಲ ದೆಂಗಡಿ ಗುಲ್ದಿನೇ ಯಾನ ಪ್ರವೇಶ ಅದು ಬಂಡೆಗೆ ಅಂಚಾದಿ ಶನಿದೇವರು ಈಶ್ವರ ದೇವರ ಅನುಗ್ರಹ ಮಲ್ತೇರಿ ಎನ್ನ ಆರನ ಪುದರ್ ಸೇರ್ಸಾದು ಕೊರಿಯ ಶನಿ ಶನಿದೇವರಿಗೆ ಪುಟನಾಗೆತ್ತನ ಪುದರ್ ಶನಿಯಿಂದ ಮಾತ್ರ ಶನೀಶ್ವರ ಅಂದು ಸೇರ್ಸಾದು ಕೊರಿ ಶನೀಶ್ವರ ಶನಿದೇವರನ ಪುದರ್ ಅತ್ತು ಶನಿದೇವರನ ಪುದ ಮಾಂತರ್ಲ ಬನ್ಪುನು ಶನೀಶ್ವರ ಅಂದೆ ಶನೀಶ್ವರ ಅತ್ತು ಶನಿದೇವರನ ಪುದರ್ ಶನೈಶ್ಚರ ನಿಧಾನ ಬೋಪುನ ಎಂದು ಶನೈ ಒಣಸು ಮಲ್ಪುನಗ ಬನ್ಪುನ ಉಂಡು ಶನೈ ಶನೈ ಬುಂಜಂತ ನಿಧಾನ ಉಂಡ್ಲೆ ಶನಿದೇವರ ನಿಧಾನ ಅಂದು ಅಂಚಿತ್ತನ ಶನಿದೇವರು ವರ್ಮಗ್ರಹಕ್ಕೆಲ್ಲ ಶ್ರೇಷ್ಠವ ಅಂಚಿತ್ತನ ಗ್ರಹ ಎಂಚ ಉಳ್ಳರು ಶನಿದೇವರೆಂದು ಕಪ್ಪು ರೂಪವ ಧರಿಸಿ ಇರುವ ಬಜಿ ಕಪ್ಪು ಮಾತ್ರ ಬತ್ತೆ ಆಜಾನುಭಾವಾಯಿನ ಶರೀರಿ ಉದ್ದವಾಯಿನ ತೋಳು ಶನಿದೇವರನ್ನು ತೂನಗ ಬೋಡಿಗೆ ಅವಡುವರ ರುದ್ರ ರೂಪನು ಇವನು ಭದ್ರಕಾಯನೊಂದು ಮಲ್ಲಗ್ರಹ ಶನಿದೇವರನ ಒಂಜಿ ಜಾತಿಗೆ ಹೋಲನೆ ಮಲ್ಪಿಯವರು ಶನಿನ ವಪ್ಪದಿಂ ಕುಲದೊಳಗೆ ಗಾಣಿಗ ಗಾಣಿಗ ಜಾತಿದಾರಿಗೆ ಶನಿದೇವರು ದಾಯ ಗಾಣಿಗ ಜಾತಿದಾರ ಒಣ್ಬನು ಗಾಣದಾಯೇ ಧಾನ್ಯನ ಪೊಡಿ ಮಲ್ತದ ಎಣ್ಣೆಗೆಪ್ಪಿ ಒಂಜಿ ಪೊಡಿ ಮಲ್ಪಂದ ಎಣ್ಣೆಗೆಪ್ಪರೆ ಅಪಜೇವನ್ ಅಂಚನೆ ಶನಿದೇವರು ನಮ್ಮ ರಾಶಿ ಪ್ರವೇಶ ಅಂಡ ನಮ್ಮನ್ನು ಪೊಡಿ ಮಲ್ತ ಪಾಡುವೇರು ಕಷ್ಟ ಆತ ಕಷ್ಟ ಕೊರುವೇರು ದೇವರು ಆಂಡ ಪೊಡಿ ಮಲ್ಪುನ ಬಜಿ ಪೊಡಿ ಮಲ್ತ ಬಿಡುಪುಜೆ ನೆಟ್ಟೀತಿ ಎಣ್ಣೆಂಡು ಬಂಡದು ತೋಜಾವೆ ಶನಿದೇವರು ಕಷ್ಟ ಕೊರಂಡ ಆಡತ್ತನ ಎಡ್ಡೆ ಗುಣನ ಪ್ರಪಂಚಕ್ಕೆ ತೋಜಾದು ಕೊರ್ಪೇರು ಒರಿಯನ ಒಂಜಿ ಮುಡಿ ತುಂಬುವೆಂದು ಪಂಡು ಗೊತ್ತಾಪು ನೆಂಚ ಒಂಜಿ ಮುಡಿಗೆತ್ತ ತರೆಟ್ ದಿವಡೆ ಇಜಿಂಡ ಗೊತ್ತಾಪು ಜಯ ಕುಲ್ಲುವೇನ ನಡಪುವೇನ ಅಡೆ ಉಂತುವೇನ ಅಂದು ಗೊತ್ತಾವಡ ಅಂಡ ದೇವರ ಕಷ್ಟ ಕೊರಡುಗೆ ಕಷ್ಟ ಕೊರಂಡ ಆಣ ಸಕ್ ಆಡತ್ತಿನ ಶಕ್ತಿನ ಪರೀಕ್ಷೆ ಮಲ್ಪ ಬೇರು ಹರಿಶ್ಚಂದ್ರನ ಸತ್ಯ ಹರಿಶ್ಚಂದ್ರನ ಪನ್ಪುನದಾಯೆ ಸೈತಬೋತನ ಬಾಲೆನ ಪತೊಂದು ಬತ್ತಳ ಆಳು ಕಂಡನೆ ಹರಿಶ್ಚಂದ್ರೆ ದಹನ ಮಲ್ಪ ಕೊಂಜಿ ನಾಣ್ಯ ಕೊರ್ಲ ಬಂಡೆ ಒಂಜಿ ಸೇರಾರಿ ಒಂಜಿ ನಾಣ್ಯ ಒಂಜಿ ಕುಂಟು ಕೊರಿಯರಂಡು ದಹನ ಮಲ್ಪಡಾಂಡ ಅರಿಬಿಡ್ಪೆ ಎಂಕಿತ್ತಿನ ಒಂಜಿ ಕುಂಟುಲ ಬೈರಾಸುಲ ಒಂಜಿ ನಾಣ್ಯಲ ಯಜಮಾನ ಕೊರಿಯರಂಡು ಅವಿನ ಪತಮಲ್ಲ ಸುರುಟು ಬಂಡೆ ಯಾನೀರಿನ ಬಡೆದಿ ಬಂಡಾಳು ನಿಕ್ಕ ಸಂಬಂಧ ನಿನ್ನನ್ನು ಮಾಡ್ದಾತು ನಾನು ಬಂಡೆ ತನ್ನ ಬಾಲನ ದಹನ ಮಲ್ತಿದ್ಯಾಯೇ ಕಾಶಿ ದೇಶ ಸ್ವತಂತ್ರ ಆಳೆ ಆಳಿ ಭಿಕ್ಷಾಟನೆ ಮಲ್ತಾಳ್ಗೆ ಒಂಜಿ ನಾಣ್ಯಗೆ ಬೋಡಾದ ಬಾಲನ ದಹನ ಮಲ್ಪರೆ ಪ್ರಪಂಚಡಾನ ಸತ್ಯ ಹರಿಶ್ಚಂದ್ರ ಎಂದು ಗುರುತು ಮಲ್ತೇರು ದೇವರ ಆತ ಕಷ್ಟ ಗುರುವೇರು ಅಂಚಿತ್ತಿನ ಕಷ್ಟ ಕೊರಂಡಮ್ಮೆಯ ಪ್ರಪಂಚಡ ಆಡತ್ತಿನ ಎಡ್ಡೆ ಗುಣನ ಪ್ರಪಂಚಕ್ಕೆ ತೋಜಾದು ಗೊರ್ಪುನ ವಿಶೇಷ ಗುಣ ಇಪ್ಪುನ ಶನಿದೇವರಡ ಅಂಚಿತ್ತಿನ ಶನಿದೇವರಿಗೆ ಜನ್ಮಜಾತವಾದ ಬತ್ತನ ವಕ್ರಾಶಾಂತ ಬನ್ಪುನ ರಡ್ಡ ರೀತಿದ ದೃಷ್ಟಿಳು ಆನ ವಕ್ರದೃಷ್ಟಿ ಪೂರ್ಣ ಸಂಪತ್ತು ಮಾಂತ ನಾಶವಾದವು ಎಣ್ಮ ಗ್ರಹಗಳು ಕೊರ್ನೇನು ಪೂರ ಗೆತೊಂಬೇರು ದೇವೇರು ಅಂಚಾಂದ ಅನುಗ್ರಹ ಮಲ್ತಿರಾಂಡ ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು ಎಡ್ಡೆ ಮಲ್ಪ ಪ್ರಪಂಚದ ಏರ್ಲ ಕೊರಿಯರೆ ಆತು ಕೊರುಬೇರು ಶನಿದೇವರೇ ಒಂದೇನು ಪಂಡಿತರು ಪಂಡ್ಪೇರು ವಿಕ್ರಮಾದಿತ್ಯಡ ಆಯ್ ಕೇಣುವೆ ನೆಕ್ ದಾದಾಂಡ್ಲ ಆಧಾರ ಉಂಡ ಅಂದು ವಕ್ರ ಶಾಂತ ದೃಷ್ಟಿಯಿಂದ ಪಂಡ ಗೊತ್ತಾಪುಂಡೆ ಜನಕುಲೆಗೆ ಒಪ್ಪರ್ಚ ಜನಕುಲವೇನು ಎಂಚ ಗೊತ್ತಾಪನು ನಂಗೆ. ಶನಿದೇವರ ಸೂರ್ಯದೇವರ ನಮಗೆ ದೇವಲೋಕಡರಿ ದೇವಶಿಲ್ಪಿಳ್ಳೆ ಆಗ ವಿಶ್ವಕರ್ಮೆ ಎಂದು ಬುದರು ಆನ ಮಗಳು ಸಂಜ್ಞಾದೇವನ ಸೂರ್ಯದೇವರಿಗೆ ಮದುವೆ ಆದಿ ಜೀವನ ಮಲ್ತೊಂದಿತ್ತಿನ ಸೂರ್ಯದೇವರಿಗೆ ಮೂಜಿ ಜೋಕುಳಾಪುಂಡು ಮನು ಯಮೆ ಯಮುನೆ ಎಂದು. ಮನು ಸೂರ್ಯವಂಶನ ಬೆಳಗಾವೆ ಬೊಕ್ಕ ಪುಟ್ಟುನ ಅಮರ್ ಜೋಕುಳು ಅಮರ್ ಜೋಕುಳಗಿ ಯಮಳೇರು ಎಂದು ಬನ್ಪುನು ಅಂಚಾದ ಅಂಚನೆ ಪುದರ್ದಿಯೇ ಯಮೆ ಯಮುನೆ ಎಂದು. ಯಮೆ ದಂಡದರೆಯಾಯೇ ಯಮುನೆ ನದಿಯಾದ ಪರತಾಳು. ಈತನಗ ಸೂರ್ಯದೇವರನ ಬೆಚ್ಚ ದಿನೊರ್ದಿನ ಹೆಚ್ಚಾಪನೆನು ತುಯ್ಯಳು ಸಂಜ್ಞಾದೇವಿ. ಇಂಚನೆ ಬೆಚ್ಚ ಹೆಚ್ಚಾಂಡ ಭೂಮಿ ಪತ್ತುದು ಪೋವು ಜನಗಳಿಗೆ ತಡದಂಡ ತೀರಂದು ಆಕೆ ಬೆಚ್ಚ ಕಡಿಮೆ ಅವರಿಗೆ ದಾನಾಂಡ್ಲ ಸಾಧಿತು ಓಡು ಒಂದು ಯೋಚನೆ ಮಲ್ಪರೆಗೆ ಒಂತ ದಿನ ಅಪ್ಪೆಲ್ಲಡೆ ಪೋಪೆ ಅಂದು ಬಿದಾಡಿಯಲ್ಲ. ಅಂಡ ಯಾನು ಕಂಡನಗೆ ಗೊತ್ತಾಂದು ಲೆಕ್ಕ ಪೋಡತ ಐಕೆ ತನ್ನ ನೆರಳಿಗೆ ಜೀವನ ಕೊರಿಯಾಳು ದೇವರನ ಕಲೆಗೆ ಮಾಂತ ಸಾಧ್ಯ ಉಂತಿಯಾಳು ನೆರಳಿಗೆ ಜೀವನ ಕೊರಿಯಾಳು ದೃಷ್ಟಿ ಕೊಡ್ದು ಆ ಛಾಯೆ ಬನ್ ಬುದರ್ದೀದು ಕಂಡನ ಕೈ ತಲುಪಿದ್ದು ತಾನು ಅಪ್ಪ ಇಲ್ಲಡೆ ಪೋಯಳು. ಆ ಕಾಲಕ್ಕೂ ಸೂರ್ಯದೇವರಿಗೆಲ್ಲ ಸಂಜ್ಞಾದೇವಿನ ಛಾಯೆಗೆ ಬಿಟ್ಟಿನ ನೆರಳಿಗೆ ಬಿಟ್ಟಿನ ನಮಗೆ ಶನಿ ಅಂಚಾದು ಛಾಯಾಮಾರ್ಥಾಂಡ ಸೂನು ಬನ್ಪುನು ಶನಿದೇವರೇ. ಅಪನಗೆಲ್ಲ ಮೂಜಿ ಜೋಕುಳಾತುಂಡು ನನರಿ ಮನು ಬನ್ಪುನಾಯ ಪುಟ್ಟದೆ ಬೊಕ್ಕೊಂಜಿ ಪೊಣ್ಣು ಮಗಳು ಪುಟ್ಟದಳು ಆಳೆಗೆ ತಪಾತಿ ಇಂದು ಬುದರು. ಆಂಡ ಈತು ಜೋಕುಳೆರ್ದಿಲ್ಲ ಶನಿದೇವರು ಪುಟ್ಟಿಸಾತಿಗೆ ತೂಯಿನ ಸೂರ್ಯಮಂಡಲನೆ ದೇವರನಕುಲು ಮಿತ್ತುದು ಒಂದು ಬಿಟ್ಟುಣ ನಮ್ಮ ತಿರ್ತುದು ಒಂದು ಬಿಟ್ಟುಣ ದೇವರನಕುಲು ಊರ್ಧ್ವಮುಖವಾದ ಜನ್ಮಗು ಬರ್ಪಣ ಅಂಚಾದ ದೇವಸ್ಥಾನಕ್ಕೆ ಪೋಂಡ ನಮ್ಮ ದೇವರನ್ನು ತಿರ್ತಿರ್ದು ಮಿತ್ತುದು ಒಂದು ಬೋಡು ಪಾದಾದಿ ಕೇಶ ಪರ್ಯಂತ ದೇವರಿಗೆ ಪಾದಡ್ದು ಒಂದು ಬೋಪುನ ದೇವರೇನು ಮನುಷ್ಯನಂಚತ್ತು ಸುರುಟು ಮೋ ಪಾದ ತೂಪುನತ್ತು ತಿರ್ತು ತುಂಡ ಬಣ್ಣೀರಿ ಮೀ ಸಮಾಜ ತಿರ್ತಿ ಮಿತ್ತು ಒಂದುಳ್ಳೆ ಸಮಾಜ ಬಣ್ಣೀರು ಮನುಷ್ಯನ ಮೋನೆ ತೂಡು ಕೇಶಾದಿ ಪಾದ ಪರ್ಯಂತ ಮನುಷ್ಯನ ಮೋನೆ ತೂಡು ಬೇ ಸಮೊಳ್ಳೆನ ಪಾತೆರೊಳ್ಳಿಯ ಅಂದ ದೇವರನ್ನ ಪಾದ ತೂಡು ಸುರುಟು ದಾಯಕೆನ್ನಗ ದೇವರನಕುಲು ಮಿತ್ತುದು ಒಂದು ಬಿಟ್ಟುಣ ನಮ್ಮ ತಿರ್ತುದು ಒಂದು ಬಿಟ್ಟುಣ. ಶನಿದೇವರು ಪುಟ್ಟಿಸಾತಿಗೆ ಶನಿದೇವರನ ದೃಷ್ಟಿಭೂಮಿಯ ಸೂರ್ಯಮಂಡಲಕ್ಕೆ ಶನಿಯು ಜನ್ಮಿಸಿದಾಗ ತನ್ನ ಪಿತನ ಮೇಲೆ ಅಮ್ಮೆರ್ನ ಮಿತ್ತು ಸೂರ್ಯದೇವರನ ಮಿತ್ತೆ ದೃಷ್ಟಿ ಬುರುಂಡು ಅವು ವಕ್ರ ದೃಷ್ಟಿಯವು ಕ್ರೂರ ದೃಷ್ಟಿಯವು. ಸೂರ್ಯದೇವರಿಗೆ ಕುಷ್ಠರೋಗ ಬತ್ತದು ಬೋಂಡು ರಥ ಉಂತುದು ಬೋಂಡು ಸೂರ್ಯದೇವರನ ರಥಟ 7 ಕುದುರೆಳುಳ್ಳ ಕುದುರೆಗಳಿಗೆ ಕಣ್ಣು ತೋಜ್ಜಾಂಡು ಕಾಲಿ ಶನಿನ ವಕ್ರದೃಷ್ಟಿ ಕುದುರೆಗಳಿಗೆ ಕಣ್ಣು ತೋಜ್ಜಿ ಅರುಣಗೆ ಸಾರಥ್ಯ ಮಲ್ಪರಾಜಿ ಸೂರ್ಯಗೆ ಕುಷ್ಠರೋಗ ಬತ್ತಂದು ರಥ ಉಂತುದು ಬೋಂಡು ಸೂರ್ಯನು ಕಳವಳವಗೊಳ್ಳಲು ಸೂರ್ಯದೇವರಿಗೆ ದಾದ ಮಲ್ಪುರ ಅಂದು ಗೊತ್ತಾಯನಜ್ಜಿ. ಸೂರ್ಯದೇವರನ ರಥ ಏಪಲ ಉಂತರೆಗೆ ಬಲ್ಲಿ ಅವು ತಿರ್ಗೊಂದೇ ಇಪ್ಪೋಡು ಪಗೆಲು ರಾತ್ರಿ ಪಗೆಲು ರಾತ್ರಿ ಆ ಒಂದೇ ಇಪ್ಪೋಡು ಇಜ್ಜಂಡ ಪ್ರಪಂಚ ಉಂತುದು ಬೋವು ಅಂಚಾದು ಸೂರ್ಯದೇವರಿಗೆ ದಿನಮಣಿ ಇಂದು ಬನ್ಪುನ ಅಂಚಿತ್ತನ ಸೂರ್ಯದೇವರನ ರಥ ಉಂತುಂಡ ಪ್ರಪಂಚ ತಟಸ್ಥವಾದ ಬೋಪುಂಡು ದೇವತೆಳು ಕಂಗಾಲಾದ ಪೋಯಿರು ದಾದನ್ ತೂನಗ ಶನಿ ಸೂರ್ಯನ ರಥದಾಯ ಉಂತುದನ ತೂನಗ ಪ್ರಪಂಚನೇ ಊರ ತಟಸ್ಥಾಂಡು ಶನಿನ ವಕ್ರದೃಷ್ಟಿ ಪಂದರ ಬಿಡ್ಜಿ ಗ್ರಹನ ಸೂರ್ಯನ ಅಪನಗ ದೇವತೆಳು ಶನಿನ ಪ್ರಾರ್ಥನೆ ಮಲ್ತೊಂಡೇರಿ ವಕ್ರದೃಷ್ಟಿ ಬೋದು ಶಾಂತ ದೃಷ್ಟಿ ಬೋರುಂಡು ಕುದುರೆಗೆ ಕಣ್ಣು ತೋಜಿಂಡು ಅರುಣಗೆ ಸಾರಥ್ಯ ಮಲ್ಪರಾದು ಕುದುರೆ ಕುಡ ರಥ ತಿರುಗಿಯರೆಗೆ ಸುರಾಂಡು ಕೆಲವು ಕ್ಷಣ ಮಾತ್ರ ಇಂದು. ಅಂಡ ಪಂಡಿತರ ವಿಕ್ರಮಾದಿತ್ಯರ ಬನ್ಪೇರು ಕೇವಲ ವಕ್ರದೃಷ್ಟಿ ಸೂರ್ಯನ ರಥನ ಉಂತಾಯನ ಗ್ರಹ ಶನಿ ಸೂರ್ಯ ಬಜೀವಂಜಿ ನಕ್ಷತ್ರನ ಗ್ರಹನಾತ್ ಸೂರ್ಯ ನಾರಾಯಣ ಸೂರ್ಯ ನಾರಾಯಣೆ ಅಂಚಾದ ನಮ್ಮ ಸೂರ್ಯಗೆ ಮಾತ್ರ ಅರ್ಘ್ಯ ಕೋರ್ಪಿರಿ ಬಾಕಿದ ಗ್ರಹಗಳಿಗೆ ಅರ್ಘ್ಯಜ್ಜಿ ದಾಯಿಜ್ಜಿ ಸೂರ್ಯ ಭಗವಂತೆ ಉಳ್ಳೆ ಅಂಚಿತ್ತನ ಸೂರ್ಯನ ರಥನ ಉಂತಾವಡ ಅಂಡ ಶನಿ ಏರು ಏತು ಬನ್ಪನೆ ಪುಟನಗನೆ ತೋಜಾದಿನ ಗ್ರಹವು ಶನಿ ಶ್ರೇಷ್ಠ ಗ್ರಹ ಪಂಡಿತರು ಬಣ್ಣಗ ವಿಕ್ರಮಾದಿತ್ಯಗೆ ಸಂತೋಷ ಆಯಿನಜ್ಜಿ ಶನಿ ಪುಟ್ಟಿಸಾತಿಗೆ ವಕ್ರದೃಷ್ಟಿ ದೀನಿಯರೆಗೆ ಅಮ್ಮೆರ್ನಮಿತ್ತು ಪುತ್ರನೇವನೀಗ ಎಡ್ಡಮಗೆ ಎತ್ತಾಯ ಉಂಡೆ ನಮ್ಮ ಪ್ರಪಂಚಕ್ಕೆ ಆದರ್ಶವಾದಿಪ್ಪೋಡು ಪ್ರಪಂಚಡ ನಮ್ಮ ಪನ್ಪುನ ದೇವರನ್ನು ತುಯರೆಗೆ ಬಲ್ಲಿ ಆಪುನಜ್ಜಿ ಅಪ್ಪೆಡ ದೇವರಂತೂಲ ಅಮ್ಮೆರಡ ದೇವರಂತೂಲ ಬತ್ತಿನ ಅತಿಥಿಲ್ಡ ದೇವರಂತೂಲ ಗುರುಕುಲ್ಡ ದೇವರಂತೂಲ ಅಂಚಿತ್ತನ ಅಮ್ಮೆರೆಗೆ ಅಮ್ಮೆರೆಗೆ ವಕ್ರದೃಷ್ಟಿ ದೀದು ಕುಷ್ಠರೋಗನ ಕಂತು ಬಾಡ್ನಾಯೆ ಮುಂದೆಷ್ಟು ಕಷ್ಟವ ಕೊಡುವನು ಪುಟ್ಟಿಸಾತಿಗೆ ಅಮ್ಮೆರೆಗೆ ಈತ ಕುಷ್ಠರೋಗ ಕಂತು ಬಾರ್ದು ರಥ ಉಂತಾಯನಾಯನು ನಮ್ಮ ಪೂಜೆ ಮಲ್ಪುಂಡ ಮೂರ್ಖತನದ ವ್ಯವಹಾರ ಅವಡು ಬೇಗ ಪೂಜೆಜ್ಜಿ ಏರ್ಲ ಪೂಜೆ ಮಲ್ಪಡೆ ಕೈ ಬೊಟ್ಟದು ಅಪಹಾಸ್ಯ ಮಲ್ತು ತೆಲ್ಪುವೆ ವಿಕ್ರಮಾದಿತ್ಯ ಸಿಂಹಾಸನ ಅಡುಕುದೊಂದು ಒಂದೇನೆ ಕೇಳುವೆರು ಆಕಾಶ ಮಂಡಲಡು ಶನಿದೇವರು ವಿಕ್ರಮಾದಿತ್ಯನ ಬಾಯ್ದು ದೇವನಿಂದೆ ಯೋಚನೆ ಮಲ್ತೆರು ಶನಿದೇವರು ದಾಯೇ ದೇವರಿಗೆ ನೆರ್ಪಾಯೇ ಕಲಿಯುಗಾರಂಭಾಂಡು ಕಲಿಯುಗಾರಂಭಾಂಡು ಅಂಚನೆ ಧರ್ಮ ಮಾಂತ ಹಾಳಾದು ಪೋಪುಂಡು ಧರ್ಮ ನಾಶಾದು ಪೋಪುಂಡು ಆವರೆ ಬಿಡ್ರೆಗೆ ಬಲ್ಲಿ ಧರ್ಮ ಒರಿಪೊಡು ಒಂಜಿ ಪಾದೊಡಾಂಡ್ಲ ಧರ್ಮ ಇಪ್ಪೊಡು ಇಜ್ಜಿಂಡ ಯುಗಾಂತ್ಯಾದು ಪೋಪುಂಡು ಐಕ್ಯಬೋಡಾದು ದೇವರು ಧರ್ಮ ಓಂಡು ಪನ್ಪುನನು ವಿಕ್ರಮಾದಿತ್ಯನ ಪತೊಂದು ತೋಜಾದು ಬುಡಡು ಪ್ರಪಂಚಗಿಂದು ತನ್ನ ವಾಹನ ಕಕ್ಯ ಸಮೇತವಾದ ಶನಿದೇವರು ವಿಕ್ರಮಾದಿತ್ಯನ ಸಭಾಸ್ಥಾನಕ್ಕೆ ಬತ್ತೇರು. ಶನಿದೇವರನ್ ತುಯ್ಸಾತ್ಗೆ ಇಡೀ ಸಭೆ ಮಾಂತ ವರ ಪೋಡಿದ್ದು ಲಕ್ಕದುಂತಿಯರು ವಿಕ್ರಮಾದಿತ್ಯಗೆಲ್ಲ ಪೋಡಿಗೆ ಅಂಡ ತಪ್ಪು ಬಂಡ ಎಂದು ಗೊತ್ತಾಂಡ. ದೇವರ ನಿಂದನೆ ವೆಲ್ತಾರೆ ವಲ್ಲಿ ನಮ್ಮ ದೇವರೇ ದಾದ ಅಂದು ನಂಗೆ ಗೊತ್ತುಜ್ಜಿ ನಂಗೆ ತೋಜುಂಡಂಚ ದೇವರೇ ತಪ್ಪು ಮಲ್ಪು ಬೇರಿಂದು ದೇವರ ತಪ್ಪು ಮಲ್ಪು ನತ್ತಿ ದೇವರನ್ನ ಕಲೆಡ್ದು ತಪ್ಪಾಪುಜಿ ದೇವರನ್ನ ಕಲೆಡ್ ನಮ್ಮ ತೂದು ಕಲ್ಪೋಡು ಆತೆ. ಪರಶುರಾಮೇರು ಅಪ್ಪೆನ ಕೆರಿಯರು ಪರಶುರಾಮೇರು ಕೇರಳ ನೆರ್ಪುಜೇರು ಅವತಾರ ಪುರುಷರು ಉಳ್ಳೇರಾರು. ಅಮ್ಮೆರ್ನ ಪಾತರನ್ನು ಕೇಣದು ಕಾಡಿಗೆ ಪೋಯಿನ ರಾಮದೇವರ್ಲ ಅವತಾರ ಪುರುಷರು ಅಮ್ಮೆರ್ನ ಪಾತರನ್ನು ಕೇಂಡದು ಅಪ್ಪೆನ ಕೆರ್ನಾರ್ಲ ಪರಶುರಾಮ ದೇವರು ಅವತಾರ ಪುರುಷರಾರು. ಹೌದಾಯೇ ದೇವರನ್ನ ಕುಳು ದೇವರನ್ನ ಕಳ್ನಕ್ಕ ಮನುಷ್ಯ ಇಪ್ಪರೆಗೆ ಬಲ್ಲಿ ಗಣಪತಿ ದೇವರಡೆ ಕೊಂಚ ಬಾಲೆ ಕೊರ್ಲ ದೇವರೇ ಅಂದು ಕೇಳಿನ ಹೊರತು ಗಣಪತಿ ನಿನ್ನಲ್ಕನೇ ಬಾಲೆ ಕೇಣುಜೇರು ಗಣಪತಿ ನಲ್ಕಂಚಿನ ಬಾಲೆ ಬರ್ಚಿ ನಂಗೆ ಅವು ವಿಕೃತ ದೇವರಿಗೆ ಮಾತ್ರ ಪೊರ್ಲವು. ನಂಗೆ ಅಂಚೊಂಜಿ ನಂಗೊಂಜಿ ನಾರಾಯಣ ದೇವರಿಗೆ ನಾಲ್ಕು ಉಂಡು ನಂಗೊಂಜಿ ಬಿರಲೆಚ್ಚತ್ತನ್ನ ಗೆಪ್ಪಾಬ ನಮ್ಮವೇನು ಪೊರ್ಲತ್ತವು ವಿಕಾರ ನಂಕವು ವಿಕೃತ ನಂಕವು. ದೇವರಿಗೆ ಮಾತ್ರ ಆಕಾರ ನಂಗೆ ವಿಕಾರವು. ಅಪಂಡ ನಮ್ಮ ದೇವರ ಲೆಕ್ಕ ಇಪ್ಪರೆ ಬಲ್ಲಿ ನಮ್ಮ ನಮ್ಮ ಲೆಕ್ಕನೇ ಇಪ್ಪೋಡು ದೇವರಿಗೆ ಪೊರ್ಲು ನಂಗೆ ಪೊರ್ಲು ಆತವು. ಈತ ಗೊತ್ತಿತ್ತು ನಾಯ ದೇವನಿಂದ ಮಲ್ತ ಬಣ್ಣಗ ನಿಕ್ಕು ಸಿಂಹಾಸನ ವಿದ್ಯದ ಅಧಿಕಾರದ ಸಂಪತ್ತದ ಮತ ವಿಕ್ರಮಾದಿತ್ಯ ನಿಕ್ಕು ನಿನ್ನ ರಾಶಿ ಪ್ರವೇಶ ಆಪೆ ತುಲಾ ರಾಶಿ ಪುಟುದು ಪುಟುದು ನಾಯ ವಿಕ್ರಮಾದಿತ್ಯ ಕನ್ಯಾ ರಾಶಿ ವೇತ ರಾಶಿ ನನ್ನ ಒಂಜಿ ತಿಂಗಳು ನಿಕ್ಕು ಪ್ರಯತ್ನ ಮಲ್ಪುಲ್ಲ ತಪ್ಪ ಅವರಿಗೆ ಆಪುಂಡ. ಕನ್ಯಾ ರಾಶಿಗೆ ರಾಶಿ ಪ್ರವೇಶ ಮಲ್ಪೆ ಕನ್ಯಾ ತುಲಾ ವೃಶ್ಚಿಕ ಒಂಜಿ ರಾಶಿ ರಡ್ಡರ ವರ್ಷದಲ್ಕ ಮೂಜಿ ರಾಶಿ ಏಳರ ವರ್ಷ ಕಾಲ ಹಂತ ಹಂತವಾದ ಕಾಡುಬೆ ನಿನನು ಕೈಬೊಟ್ಟಿನ ಸಿಂಹಾಸನ ದೊಂಕಿನ ಕಾರಿಗೆ ಕೈಗೆ ಉತ್ತರ ಕೊರ್ಪೆ ನಿನ್ನನ್ನು ಏತು ದೇವರ ನಕಲು ರಕ್ಷಣೆ ಮಲ್ಪರ ಬರ್ಪೆರು ತೂಲ ಯಾನು ಕೊರ್ಪೆ ನಿನ್ನನ್ನು. ಈತಮಾಂತ ಪಂಡಿದು ಪೋ ಶನಿದೇವರಿ ಪಿತಾಡ್ನ ಕಾಕ ದೇವರನ್ನ ಕಾರುಪತೊಂಡೆ ವಿಕ್ರಮೆ ತಪ್ಪಾಂಡ ದೇವರೆಯನ್ನು ಅಂಡ ಶನಿದೇವರಿ ಕೇಂಡಿಜೇರಿ ಏಳರ ವರ್ಷದ ಅಂತ್ಯಕಾಲಕ್ಕೂ ಬರ್ಪೆ ಅಂದ ಪಂಡಿದು ಪೋಯಿರಿ ವಿಕ್ರಮಾದಿತ್ಯಕ್ಕೆ ತೋಜಿಂಡು ತಪ್ಪು ಮಲ್ತದೆ ಯಾನು ದೇವರನ್ನು ನೆರಿಯಾನು ಮಲ್ಪರೆ ಬಲ್ಲಿ ಭಗವಂತನ ನಂಗೆ ಕಲ್ಪನೆಗೆ ಮೀರಿನವು ದೇವರು ಎಂಚ ಅಂದ ನಂಗೆ ಗೊತ್ತುಜ್ಜಿ. ಮನುಷ್ಯ ಏತೇ ಕಷ್ಟ ಬರಡಿ ನಂಗೆ ದೇವರಿಗೆ ನೆರಿಯರಿಗೆ ನಂಗೆ ಅಧಿಕಾರ ಇಜ್ಜಿ ದೇವರಡ ನಮ್ಮ ತೆರಿಯೊಂಡ್ರೆ ಮಾತ್ರ ಇಪ್ಪುನ. ರುಂಡಮಾಲೆನ್ನುವ ಅಂತ ಕೆಕ್ಕಿಲಿ ಬಾಳ್ದಿನ ಕಾಳಿನ ತುದ್ದು ಮಾಡಿ ಒಂದು ಏತು ಜನನ ಕೇರುವಳ್ಳು ಪಣ್ಪುನವ ಅಲ್ಲಿಗೆ ಉದ್ಯೋಗನೇ ಅವ್ಯವು ದುಷ್ಟರಿನ ನಾಶ ಮಲ್ಪುನ ಉಳ್ಳಾಳು. ಆಗಿ ಸಿಂಹಾಸನ ಕುಳ್ಳರಿಗೆ ಬೇಸರಾಂಡು ಅವಮಾನ ಅಂಡು ತಪ್ಪು ಮಲ್ತಯಾನು ಧಾನ್ಯ ಮಲ್ಪನ ಅಂದು ಯೋಚನೆ ಮಲ್ತನಾಗಿ ನನ್ನ ಏಕಾಂತ ಬೋಡು ಅಂತಪುರುಡು ಬతుಕು ದೊಂಡೆ ವಿಕ್ರಮಾದಿತ್ಯ ದಾಯಿಂಚಾದು ಬೋಂಡು ಹಣೆ ಬರಹವ ಮೀರಿ ಯಾರು ಬಾಳುವರು ಹಣೆ ಬರ ಎನ್ನ ಅಂತಪುರುಡು ಕೊಲ್ದನ ವಿಕ್ರಮಾದಿತ್ಯ ಒಂಜಿ ದಿನಾಂಡು ರಡ್ಡು ದಿನಾಂಡು ಒಂಜಿ ತಿಂಗೊಳಾಂಡು ಅಪನಗ ಆಸ್ಥಾನದ ಪುರೋಹಿತರನ ಕುಲಮ ಅಂತ ಬರ್ಪೇರು ಅಗ್ರಹಾರದಾಯನಡೆಗೆ ದುಃಖ ಮಲ್ಪಡ ವಿಕ್ರಮ ಕೋಪಡು ಪೋತಿನ ದೇವರನ್ನು ಸಂತೋಷಡು ತರ್ಪಡಾಗ ಶನಿದೇವರನಿ ಪೂಜೆ ಮಲ್ಪುಲ ಶನಿರಾಜನ ಪೂಜೆ ಮಾಡಯ್ಯ ಎಂಚ ಮಲ್ಪುನ ಮೃತ್ತಿಕೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ಕಲಶಡು ಪೂಜೆ ಮಲ್ಪುಗ ಅವು ಬೊಡ್ಡ ಮಣ್ಣದ ಕಲಶಲಾವು ಕಲಸ ಇಂಚಿನನೇಂದು ನಿಯಮದಾಲಜ್ಜಿ ಯೂತ ಕಲಸಲಾಪುಂಡು ದಾಯಕೆನ್ನಗ ಪ್ರಪಂಚದ ಮಾಂತಲ ಭಗವಂತನ ಸೃಷ್ಟಿಯವು ಸರ್ವಂ ಬ್ರಹ್ಮಮಯಂ ಜಗತ್. ಈ ಜಗತ್ತಡಿಪ್ಪುನ ಪ್ರತಿಯೊಂಜಿಲ ಭಗವಂತನ ಸೃಷ್ಟಿ, ನಮ್ಮ ಸೃಷ್ಟಿ ದಾಲಜ್ಜಿ. ಅವು ತೀಪದ ಮರನ, ಕಾರದ ಮರನ, ಕೈಪದ ಮರನ, ಮುಳ್ಳುದ ಮರನ ಎಂಚಿನೊಂಡುಡ್ಲ ದೇವರ ಸೃಷ್ಟಿ ಮಲ್ತದ ನಾವು. ಐದು ನಮ್ಮ ಪುಳಿಯ ತೀಪನ ಗೆಪ್ಪುನಾತೆ ನಂಗೆ ಸೃಷ್ಟಿ ಮಲ್ಪರೆ ಗೊತ್ತುಜ್ಜಿ. ಅಂಚಾದು ಮಣ್ಣದ ಕಲಶಡಾವಡು ತಿಲಾ ಪಾಪಹರಾಹ ಶುಭಾಹ. ಕಪ್ಪುದ ಶನಿದೇವರಿಗೆ ಕಪ್ಪುದ ಎಣ್ಮೆದ ಧಾನ್ಯ ವಿಶೇಷ. ಎಣ್ಮೆದ ಎಣ್ಣೆನು ಎಣ್ಮೆದ ಧಾನ್ಯನ ಉಪಯೋಗ ಮಲ್ಪುಲ. ತೈಲ ಬಂಡ ಎಣ್ಮೆದೆಣ್ಣೆ ಮಾಂತಿಕಲ ತೈಲ ಬಂಡ್ಪ ತೈಲ ಬಂಡ ತಿಲುರ್ದುತ್ಪನ್ನಾಯನಿಗೆ ತೈಲ ಅಂದು ಬುಧರಾತೆ. ಅವು ತಿಲುರ್ದುತ್ಪನ್ನ ಪುಂಡು ಐಕ ತೈಲ ಬನ್ಪುನು. ತೈಲ ಬಂಡ ಎಣ್ಮೆದೆಣ್ಣೆ ತೈಲದಿಂದ ಅಭಿಷೇಕ ಮಾಡು. ನನ್ನ ದೇವರಿಗೆ ಜಪ ಮಲ್ಪಡು. ತೇಬಿಸ ಜಪ ಸಹಸ್ರ 23,000 ಜಪ ಮಲ್ತದ್ದು ಪೂಜೆ ಮಲ್ಪುಲ. ಕೊಡು ದಾನ ಧರ್ಮಗಳ ಎಂಚಿನ ದಾರನ ಸರ್ವದಾನದಿಂದ ಎವೆನು ಮಾಂತ ಕೊರಡು ತೋಜುಂಡು ಮಾಂತೆನ್ನ ಕೊರು ನಿಕ್ಕಂದು ದೀವನಡ ಬತ್ತನಾಗ ದಾದಬೋಡು ಅವೆನು ಕೊರ್ಲ. ಈತ ಮಾಂತ ದಾನ ಧರ್ಮಾದಲೇನು ಮಾಂತ ಮಲ್ತದ್ದು ಪೂಜೆ ಮಲ್ತ್ರಾಂಡ ಕಷ್ಟ ಬಾರದ ರೀತಿ ಶನಿದೇವ ಕಾಯುವ ದೇವರನಿ ನನ್ನ ಕಾಪು ಬೇರು. ಅಂಡ ವಿಕ್ರಮಾದಿತ್ಯ ಬನ್ಪೆ ಮಲ್ಪುನಜ್ಜಿ ಅನ್ನಾರು ದಾವಂದು ಮಲ್ಪರೆ ದಾಯಗಾವಂದಿಗೆ ಎಣ್ಣೆಗೆನ್ನ ಮನಸ್ಸು ಸರಿಜ್ಜಿ. ದಾದ ಮಲ್ಪುಣಾಂಡಲ ನಮ್ಮ ಎಡ್ಡ ಮನಸ್ಸಿಡು ಮಲ್ಪುಡು ದೇವರಿಗೆ. ಮನ ಏವ ಮನುಷ್ಯಾಣಾಂ ಕಾರಣಂ ಬಂಧ ಮೋಕ್ಷಯೋ. ಪೊಕ್ಕಡೆಗೆ ಕಾಟಾಚಾರುಡು ಮಲ್ತದ ಪ್ರಯೋಜನ ಇಜ್ಜಿ. ಮೇ ಶುದ್ಧ ಮಲ್ತಂಡ ಯಾರಂದು ಮನಸ್ಸು ಶುದ್ಧ ಬೋಡು. ಎಡ್ಡ ಮನಸ್ಸಿಡು ದೇವರಿಗೆ ಪ್ರೀತಿಡಿ ಮಲ್ಪುಗ ದೇವರಡ ದಾದಲಾ ಕೇಣಂದೆ ದೇವರನ್ನ ಪ್ರೀತಿ ಮಲ್ಪನಿಗೆ ಭಕ್ತಿ ಇಂದು ಅನ್ಪು. ದೇವರಿ ಎತ್ತು ಗೊರ್ಪ ಅಂದು ಕೇಣುಜೇರಿ ದೇವರಿ ಎಂಚ ಗೊರ್ಪ ಕೇಣುಬೇರೆ ಎನ್ಮಯ ಭಕ್ತಿಯುಕ್ತೇನ ಪ್ರೀತಿಡು ಭಕ್ತಿಡು ಕೊರು ದೇವರಿಗೆ. ನೀರು ಕೊರಲ ಯಾರುಂಡು ಐಕೆ ನಮ್ಮ ತೊಲಸಿಕಟ್ಟ ನೀರೇ ದೀಪು ಹೌದಾಯೇ ಅವು ಯಾರುಂಡು ದೇವರಿಗೆ. ದೇವರಿಗೆ ಬೋಡಿತ್ತಿನಾತು ಕೊರಿಯರಿಗೆ ನಂಗೆ ಬಲ್ಲಿ ನಂಗೆ ಬೋಡಿತ್ತಿನಾತು ದೇವರಿಗೆ ಕೊರುಡು. ನಾರದರು ಸುಭದ್ರಬೋದು ಕೃಷ್ಣಗೆ ಕೈಕದಾಗದ್ರನ್ನು ಒಂಜಿ ಕುಂಟು ತುಂಡು ಕುಂಟು ಕೊರ್ಲ ಪಣ್ಣಗ ಅಳು ಕುಂಟು ಪತೊಂದು ಉಲಾಯ್ಬೋದು ಕುಂಟು ಪಾರ ಪತೊಂದು ಬತ್ತಳಿಗೆ ಲಾಯ್ಕದ ಕುಂಟು ಪಟ್ಟೆ ಕುಂಟು ಕೃಷ್ಣ ಕೈಗೆ ಸುತ್ತೆರಗೆ ನೆತ್ತೆರಬೋದು ಬನ್ನಗ ನಾರದಿರ್ಬೋದು ಆತನ ದ್ರೌಪದಿಡಗೆಂಡರಿಗೆ ಅಯ್ಯೋ ಅಣ್ಣಗೆ ತಾಗಂಡ ಅಂದು ಸರ ಸುತ್ತು ದಿನ ಸರಗನೆ ಪರ್ತು ಕೊರಿಯಾಳು ಉಲಾಯ್ಬೋಬುನಾಥ ಪುರುಷೋತ್ತುಜಿ ಆತ ಪ್ರೀತಿ ಕೃಷ್ಣದ ಮಿತ್ತು ಅಣ್ಣೇಂದು ಸೆರಗಿ ಪರ್ತು ಕೊರೊಳ್ಳಿ ಬಾಕಿದ ಪೂರ ಮಾನ ಮುಚ್ಚರೆ ಬೋಡು ಸೆರಗೊಂಜಿ ಹೆಚ್ಚ ಇಪ್ಪು ನಾವು ಅಂಚಾದು ನಾಳೆ ಬೊಡದಿನ ಸೆರಗದ ಕುಂಟು ಪರ್ದು ಪತೊಂದು ಬೋತು ನಾವು ಸೆರಗೊಂಜಿ ಪ್ರಸಾದಕ್ಕೆ ತೊಂದರೆಗೆ ಬೋಡಾದು ಆಪತ್ತಿಗೆ ರಕ್ಷಣೆಗೊಂಜಿ ಸೆರಗಾತೇವೆ ಸೆರಗು ಹೆಚ್ಚವು ಬಾಕಿದ ಮಾನ ಮುಚ್ಚರೆಗೆ ಬೋಡು. ಆ ಸೆರಗಿನ ಕರ್ತು ಕೊರಿಯಾಳು ಕೃಷ್ಣದೇವರ ಅಕ್ಷಯಾವಡು ಬೋಡಿತ್ತಿನಾತು ಕೊರಿಯರು ಆತೇ ಕೊರಿಯ ಮಾಡಿ ಏತು ಕೊರೆಗೆ ಸಾಧ್ಯ ಉಂಡು ಆತು ಕೊರಿಯಾಳು ದೇವರ ಏತು ಬೋಡು ಆತು ಕೊರಿಯರು. ನಂಗೆ ದೇವರಿಗೆ ಸಾಧ್ಯ ಅನ್ನತು ಕೊರ್ಕ ನಂಗೆ ದೇವರ ಬೋಡಿತ್ತಿನಾತು ಕೊರುವೆ. ಅಂಚಿತ್ತಿನ ವಿಕ್ರಮಾದಿತ್ಯ ಬಂಡೆ ದೇವರಿಗೆ ಕೊರಿಯರಿಗೆ ಅನ್ನ ಮನಸ್ಸು ಸರಿ ಇದ್ದಿ ದೇವರ ಕೊರಿನ ಕಷ್ಟ ನಾನು ಅನುಭವಿಸುವೆ ಅವನ ಮನಸ್ಸಿಗೆ ಪ್ರೀತಿ ಬಂದಂತೆ ಮಾಡಲಿ ದೇವರಿಗೆ ನನ್ನ ದಾನ ಮಲ್ಪಡು ಎಂದು ತೋಜುಂಡು ಮಲ್ಪಡು. ಅಪ್ಪೆ ಅಮ್ಮೆ ಬಂಧು ಬಳಗ ಇಂಕ್ ಸರ್ವಸ್ಸುಲಾ ದೇವೇರು ಶನಿದೇವೇರು. ಅಪ್ಪೆ ಪೆಟ್ಟು ಬಾಂಡ ಅವಮಾನ ಅತ್ತವು ಏರ್ಲ ಪಣ್ಪೇರ ಬೇಂಜಿ ಅಪ್ಪೆಡ ಪೆಟ್ಟು ತಿಂದನೆ ತಾವು ಪಣ್ಪೇರ ಇರಲ್ಲ. ಅಪ್ಪೆ ಅಮ್ಮೆ ಪೆಟ್ಟು ಬಾಂಡ ಅವಮಾನ ಅತ್ತವು ಅಪ್ಪಮ್ಮೆ ದಾಯ ಪೆಟ್ಟು ಬಾಡೋಣ ಎಲ್ಲ ಸಾಧಿಪೋಪಿನಾಯ ಪೆಟ್ಟು ಬಾಡ್ರವಲ್ಲಿ ಐಕ ಅಪ್ಪಮ್ಮೆ ಪೆಟ್ಟು ಬಾಡೋಣ ಅವು ಅವಮಾನ. ಸಾಧಿಪೋಟಿನಾಯಡ ಪೆಟ್ಟು ತಿಂಡ ಅವಮಾನ ಅಪ್ಪಮ್ಮಡ ಪೆಟ್ಟು ತಿಂಡ ಅವಮಾನ ಅತ್ತವು ಅವು ಪಾಠವು. ಅಂಚಾದು ದೇವೇರು ಕೊಂಡ ಶಿಕ್ಷತ್ತು ಅವು ರಕ್ಷೆ ಅಕಲ ಹಿಂಗೆ ಕಡಬಿಡುವೆ. ಇಂಚನೆ ಕುಲ್ನಗ ಶನಿದೇವರ ಯೋಚನೆ ಮಲ್ಪೇರಿ ಮೆನ ರಾಶಿ ಪ್ರವೇಶ ಮಲ್ಪಡು. ರಾಶಿ ಪ್ರವೇಶ ಮಲ್ಪಡು ನನ್ನ ಆತ ಸುಲಭಜ್ಜಿ ವಿಕ್ರಮಾದಿತ್ಯ ಅಂತಪುರುಡು ಕುಳ್ಳಿದ ಅಂದಾಂಡಲ ಆ ದೇವರನ್ನ ಸ್ಮರಣೆ ಮಲ್ತು ಅಂದ್ರುಳ್ಳಿ. ಮಾನಸಿಕವಾದಿ ದೇವರನ್ನ ಚಿಂತನಡಿತ್ತಿನ ಆಯನೇ ಪಿದಾಯಿ ಬರೋಡು. ಆಯೆ ಪಿದಾಯಿ ಬತ್ತಂಡ ಸರಿ ಆಯನ ಪಿದಾಯಿಡು ಭೂತಬೇತಾಳನ ಕಣ್ಣ ರಕ್ಷಣೆ ಉಂಡಾಗಿ ಕಾಳಿಕಾ ಮಾತೆನ ಅನುಗ್ರಹ ಉಂಡಾಗಿ ಆಯೆ ಪಿದಾಯಿ ಬರೋಡ ಅಂಡ ಪಿದಾಯಿ ಬರ್ಪುನ ಸನ್ನಿವೇಶನ ಸೃಷ್ಟಿ ಮಲ್ಪೊಡು. ಆಗೊಂಜಿ ಕುದುರೆದ ಮರಲುಂಡು. ಐಕ್ ಪ್ರಪಂಚಡು ಈ ದೇಶದ ಕುದುರೆ ಆರಬಲ್ಲಿ ಆಯನ ಆಕರ್ಷಣೆ ಮಲ್ಪುನ ಕುದುರೆ ಅವಡು ಒಂದು ತನ್ನ ವಾಹನ ಕಕ್ಕೆನನ್ನು ಪೊಳ್ಳುದ ಪಂಚವರ್ಣ ಶೋಭಿತವಾಯನ ಕುದುರೆ ನಿರ್ಮಾಣ ಮಲ್ತಿರು ಶನಿದೇವರು. ಕುದುರೆ ಮಾರುನಾನ ವೇಷ ಪಾಡುಂಡಿರು ದೇವರು. ಅರಬ ದೇಶದ ಕುದುರೆವು ಈ ದೇಶದ ಅತ್ತವು. ಬೊಕ್ಕೊಂಜಿ ದೇಶದ ಸತ್ತು ಬಣ್ಣಗ ನಂಗೊಂಜಿ ಆಸಕ್ತಿ ತೂಕ ಅಂದು. ವಿಕ್ರಮಾದಿತ್ಯ ಪಿದಾಯಿ ಬತ್ತೆ ಕುದುರೆ ಮಾರುನ ಸೊರಕೆಣ್ಣಗ ಕುದುರೆಂತುನಗ ಭಾರಿ ಖುಷಿ ಅಂಡಾಗಿ. ವಿಕ್ರಮಾದಿತ್ಯ ಪಿದಾಯಿ ಬತ್ತೆ ಶನಿದೇವರು ಯೋಚನೆ ಮಲ್ತೇನೆ ನಾನು ನಿನ್ನ ಉಲಾಯ ಬೋರ ಬಿಡ್ರಯ್ಯನು. ಇಡೀ ಕುದುರೆ ಅರ್ಧಾತ್ರ ವಿಕ್ರಮಾದಿತ್ಯನ ಜೀವನನೇ ಬದಲಾದ. ಜಿಂಕೆಂತುನಗ ಸೀತೆಗೆ ಬೋಡು ತೋಜಿಂಡಿಗೆ, ಸೀತೆಂತುನಗ ರಾವಣಗೆ ಬೋಡು ತೋಜಿಂಡಿಗೆ, ಅವ್ರು ಅಡ್ಡು ತೋಜಿ ಜಾಂಡ ಇಡೀ ರಾಮಾಯಣ ಕಥೆನೇ ನಡಪುಜಿ. ರಾಮಾಯಣ ಕಥೆಗೆ ಮೂಲ ಆಧಾರ ಸ್ತಂಭವು ಕನಕಮೃಗ ದರ್ಶನದಿ ಜಾನಕಿಗೆ ಚಪಲ, ಜನಕ ಸುತೆ ದರ್ಶನದಿ ರಾವಣಗೆ ಚಪಲ. ಸೀತೆಂತುನಗ ಎಂಕ್ ಬೋಡುಂದು ರಾವಣೆ ಪನ್ಪುಜಡ, ಜಿಂಕೆಂತುನಗ ಸೀತೆ ಎಂಕ್ ಬೋಡುಂದು ಪನ್ಪುಜಲ್ಡ ರಾಮಾಯಣ ಕಥೆ ನಡಪರಗಿಜ್ಜಿ. ಅಂಚಿನ ವಿಕ್ರಮಾದಿತ್ಯಗೆ ಕುದುರೆಂತುನಗ ಬೋಡು ತೋಜಿಂದ ಪಿದಾಯಿ ಬತ್ತೆ ಏತಿಗೆಂಡೆ 1 ಲಕ್ಷ ವರಾಹ ಬಂಡೆ, 1 ಲಕ್ಷ ಬಂಗಾರದ ನಾಣ್ಯ ಒಂಜಿ ಕುದುರೆಗೆ. ಆಶ್ಚರ್ಯ ಅಂಡೆ ವಿಕ್ರಮಗೆ 1 ಲಕ್ಷ ವರಾಹನ. ಅಪನಗಾಯ ಬಂಡೆ ಒಂದು ಬೆಟ್ಟನು ಹೊಡೆ ಹಾರೋದು ಗಗನಕ್ಕೆ ಒಂದು ಆಕಾಶ ಮಾರ್ಗಡು ಪೋಪನ ಕುದುರೆ ಇಂದು. ಆಶ್ಚರ್ಯ ಅಂಡು ಈ ಕಲಿಗೊಟ್ಟಲ ಆಕಾಶ ಮಾರ್ಗಡು ಪ್ರಯಾಣ ಮಲ್ಪುಂಜಿ ಕುದುರೆ ಉಂಡಂದು. ಬೊಳ್ಳಿದ ಜೀನಿ ಕಡಿವಾಣ ಬಾರದು ಕುದುರೆ ಮಿತಾರಿ ರಡ್ಡುಕಾರ್ಲ ಮಿತ್ತದೀನ ಕುದುರೆ ಆಕಾಶ ಮಾರ್ಗಡು ಪ್ರಯಾಣ ಮಲ್ಪುಂಡು. ಖುಷಿ ಅಂಡಾಗಿ ಆಂಡ ಖುಷಿ ಮಸ್ತ್ ಬರ್ತು ಬರೀಜಿ. ಮಿತ್ತು ಪೋಯಿನ ಕುದುರೆ ಮಿತ್ತೇ ಬೋರ ಸುರು ಮಲ್ತುಂಡವು. ಏತು ಮಿತ್ತುಕೆಣ್ಣಗ ಇಂಬೆಗ್ ಕಲ್ಪ ಭೂಮಿ ತೋಜಿಜಿ ಪನ್ಪುನಾತ್ ಮಿತ್ತು ಬೋಂಡವು. ಸೂರ್ಯಮಂಡಲಗು ಇಂಬೆನ ಮೇಯ್ಪೂರ ಬೆಚ್ಚಡು ಪೊತ್ಯರೆಗು ಸುರಾಂಡು. ಇಂಬೆಗು ಪೋಡಿಗೆ ಅಂಡು ಯಾನ್ನನ ಬದುಕುವೆ ಮೇಯ್ ಬೆಚ್ಚಡು ಮೇಯ್ ಗುಳ್ಳ ಬರಿಯರೆಗು ಸುರಾಂಡು. ಅಪನಗ ತೋಜಿಂಡಾಗ ಎಂಕ್ ಬೆಚ್ಚ ಇಲ್ಲಕ್ಕ ಕುದುರೆಗೆ ಬೆಚ್ಚ ವರ್ಚ ಬೊಕ್ಕಡ ಕುದುರೆ ಮಿತ್ತು ಪೋಂಡು ಅಪಂಡ ನಿಜವಾಯಿನ ಕುದುರೆ ಅತ್ತಿಂದು ನೆಟ್ಟುದಾದನ ಮೋಸಗು ಊರಿಯ ನನಂಕ್ ಆಯ್ಕೆಪ್ಪುನ ರಡ್ಡೆ ಒಂಜ ಬದುಕುನು ಒಂಜ ಸೈಪುನು. ಆಪತ್ತಿಗೆ ಎವು ಆಯುಧ ಕೆಣ್ಣಗ ಧೈರ್ಯನೇ ಒಂಜ ಆಯುಧ. ದತ್ತಕೈಟ್ ಕುದುರೆನ ಗಟ್ಟಿ ಬತೊಂಡೆ ಒಂಜ ಬದುಕುವೆ ಸೈಪೆ ಬಂಡೆ ಕೊರಡೆ ಕುಡೊಂಜಿ ರಡ್ಡು ಪೆಟ್ಟು ಪಾಡಿ ಶೂರ ವಿಕ್ರಮ ತಾನು ಕೊರಡೆ ಇನ್ನೊಂದನ್ನು ನನ್ನೊಂಜಿ ಪೆಟ್ಟು ಪಾಡಿ ಅಪನಗ ರಡ್ಡು ಕಾರ್ಲ ತಿರ್ತುದೀನ ಕುದುರೆ ತಿರ್ತು ಬತ್ತುಂಡು. ತಿರ್ತು ಬತ್ತನ ಕುದುರೆ ಒಂಜಿ ಮಲ್ಲ ಗೊಂಡಾರೆಣ್ಣುಡು ಬತ್ತುಂಟುಂಡು. ಏತೋ ಕಾಲ ಕುದುರೆಡು ಪ್ರಯಾಣ ಮಲ್ತಿನ ಅನುಭವ ಆಯಾಸ ಮೇಟಿಪುರ ದಂಬು ಬರಿಯರೆಗು ಸುರಾಂಡು ಮೇಯ್ ಪೊತ್ತೊಂದುಂಡು. ಇಡೀ ದೇಹಡು ನೀರ್ದ ಪಸ ಇಜ್ಜಿ. ತಿರ್ತುನಗ ಪರಪುನ ನೀರುಂಡು, ಮರಕುಲಡು ಪರಂದುಂಡು. ಬಂಜರ ನೀರು ಪರ್ದು ಪರಂದುಳೆನ್ ತಿಂದುವಂತ ವಿಶ್ರಾಂತಿಗೆ ತಂದು ಬೊಕ್ಕ ಯೋಚನೆ ಮಲ್ಪುವೆ ಅಂದು ಒಂಜಿ ಮರತ ಬೂರುನಿಗೆತ್ತ ಕುದುರೆ ಮರಕ್ಕೆ ಕಟ್ಟುಬಾಡಿ ಬೊಗಸೆಡು ನೀರಿಗೆತ್ತೆ ಪರ್ಪೆ ಅಂದು ನೀರು ಮಾಯಾದ ಬೋಂಡು. ಆಶ್ಚರ್ಯ ಅಂಡು ಬ್ಯಾಗ್ ಕಡೆಗೆ ಬಗ್ಗಿ ಬಗ್ಗದಾಂಡ್ಲ ಪರ್ಪೆ ಅಂದು ನೀರೇ ಇಜ್ಜಿಂದ ಅದು ಬೋಂಡು. ಪರಂದುಳಗೆ ಕೈಪಾಡ್ನಕ ಪರಂದು ಮಾಯ ಅಂಡು. ಯಾನ್ ಕೈಪಾಡ್ನ ಪೂರ ಮಾಯಾಪುಂಡು ಇಂದೋ ಒಂದು ಮಾಯಾಪುರ ಅದು ಪೋಡು ಮಲ್ಲ ಮೂಳು ಉಂತಾರೆ ಬಲ್ಲಿ ಬಲಿಪೆ ಅಂದು ಪಿರದಿರ್ಗುವೆ ಅವಳು ಕುದುರೆನೇ ಇಜ್ಜಿ. ಅಪನ ಗೊತ್ತಾಂಡು ನಿನ್ನ ಮಾಯಾಪುರ ಶನಿದೇವರನ ಬಾಯ ನಿನ್ನ ಮಾಯ ನೀನೇ ಬಲ್ಲೆ ಶನಿದೇವರಿಗೆ ಸ್ತುತಿ ಮಲ್ತೆ. ದಾನ ಮಲ್ಪುನ ಅಂದು ತುವಂದಿತ್ತರಕ್ಕನೆ ಸೂರ್ಯನು ಪಶ್ಚಿಮ ಅಂಬುದಿಗೆ ಇಳಿಯಲು ಕತ್ತಲಾದ ಬೋಂಡು. ನನ್ನ ಪೋಡಿಗಾರ ಸುರಾಂಡಾಗಿ ಸುರುಟೆ ಕಾಡವು ಕೈ ಕಣ್ಣು ಕುತ್ತುಂಡ ತೋಜಿಜಿಂಬಿಯಾಗ ಪೋಡಿಗೆ ಅಂಡು ಒಂದೊಂದಿನವಳು ಮೆಲ್ಲ ಬಗ್ಗಿ ಒಂಜಿ ಮರತ ಬೇರು ತೋಜಿಂಡು ಬೇರಿಗೆ ತರದೀದು ಜೆತ್ತನ ವಿಕ್ರಮಗಿ ಗಾಢವಾಯಿನ ನಿದ್ರೆ ಬತ್ತನು. ದಿಡುಕ್ಕೆ ಎಚ್ಚರಿಕೆ ಅಂಡು ಎಚ್ಚರಿಕೆ ಆದ ತುಯ್ಯೇ ಸೂರ್ಯೋದಯ ಆದನು. ಆನ ದೇವಡುತ್ತಿನ ರಾಜ ಪೋಷಾಕು ಇಜ್ಜಿ, ಮುತ್ತುದ ಕಿರೀಟ ಇಜ್ಜಿ, ಮುದ್ರೆದ ಉಂಗುರ ಇಜ್ಜಿ, ಕೈಟೊಂಜಿ ಕಪ್ಪು ಮೇಟೊಂಜಿ ಕಪ್ಪುದ ಒಂಟಿ ಕುಂಟುಂಡು, ಬೇತೆ ವಸ್ತ್ರಜ್ಞಾನ ಮೇಟು ಒಂಜಿ ತುಂಡುಜ್ಜಿ ನೂಲು ಒಂಜಿ ಕಪ್ಪುದ ಕುಂಟು ಮಾತ್ರ ಮಾನಮುಚ್ಚರೆಗುಂಡು. ಅಪನ ಗೊತ್ತಾಂಡು ದೇವರೇ ಅನಾಥ ಮಲ್ತು ಪಾಡಿಯರು. ಕುದೊಂದಿನೊಳುತಿಯೇ ದೇಹೊಡು ನಿತ್ರಾಣ ಶಕ್ತಿ ಇಜ್ಜಿ ಲಕ್ಕೆರೆಗೆ ಆಪುನಜ್ಜಿ. ಅಪನಗೆ ಯೋಚನೆ ಮಲ್ತೆ ಇಜ್ಜಿ ಪೋಡಿಯರೆಗೆ ಬಲ್ಲಿ ಮನುಷ್ಯ ಪೋಡಿಯಡ ಬದುಕರೆ ಆಪುಂಡು. ಪೊಡಿಯ ಬ ದೇವರ ತಾರೆ ಕಿರೀಟ ಗೆತ್ತದಿನ ತರೆ ಉಂಡು, ಉಂಗಿಲ ಗೆತ್ತದಿನ ಬಿರಲುಂಡು, ಎಲ್ಲ ಜೀವ ಏನು ಬಿರಲುಂಡು ಉಂಗಿರ ಪೊಡಿ ಬರಬಲ್ಲಿ. ಶೂರ ವಿಕ್ರಮ ಎದ್ದು ಬರಟನು ಲಕ್ಕದುಂತಿಯವರ ಶಕ್ತಿನ ಅಂತ ಒಟ್ಟು ಮಲ್ತದ ಲಕ್ಕದುಂತಿಯೇ. ಒಂಜೊಂಜೆ ಪೆಜ್ಜದಿ ಒಂದು ಬತ್ತೆ ತುಕದಾದ ಕೊರುವೇರು ದೇವರು ಏತ ಕಷ್ಟ ಕೊರುವೆ ಕೇರುವೇರು ಆತೆತ್ತ ತೂಕ ಪಂಡೆ. ದೇವರನ್ನ ಸ್ಮರಣೆ ಮಲ್ತೊಂದು ವಿಕ್ರಮಾದಿತ್ಯ ಕಾಡ ಸಾಧನೆ ನಡಪರಸು ಮಲ್ತೆ ಆಯಾಸಾನಗ ಕುಲ್ಲುನು ಒಂತ ಲಕ್ಕುನು ನಡಪುನು ಕುಲ್ಲುನು. ಜಲಾತೋ ವರಾಹಸ್ತೈವ ನೆಲಾತೋ ವಾಮನಸ್ತತ ಅಟವ್ಯಾಂ ನಾರಸಿಂಹಂಚ ಶಯನೇ ಪಾತು ಮಾಧವ. ನೀರಡಿ ಪ್ರಯಾಣ ಮಲ್ಪುನಗ ಪಂಜಿ ವರಾಹದೇವರನ್ನು ಸ್ಮರಣೆ ಮಲ್ಪೊಡುಗೆ, ಭೂಮಿಡಿ ಪ್ರಯಾಣ ಮಲ್ಪುನಗ ವಾಮನಸ್ತತ ವಾಮನ ದೇವರನ್ನು ಸ್ಮರಣೆ ಮಲ್ಪೊಡುಗೆ, ಅಟವ್ಯಾಂ ನಾರಸಿಂಹಂಚ ಪೋಡಿಗೆ ಅನಗ ಕಷ್ಟ ಬನ್ನಗ ಕತ್ತಲನಗ ರಾತ್ರಿ ಅಂಡು ಎಂಚ ಬಾಬುನ ನರಸಿಂಹನ ಸ್ಮರಣೆ ಮಲ್ಪೊಡುಗೆ. ನರಸಿಂಹ ದೇವರ ಭಯಂಕರದ ದೇವರೆಜ್ಜಿ. ಅಟವ್ಯಾಂ ನಾರಸಿಂಹಂಚ ಶಯನೇ ಪಾತು ಮಾಧವ. ಜಪ್ಪುನಗ ಮಾಧವನ ಸ್ಮರಣೆ ಮಲ್ಪುಲ ದುಸ್ವಪ್ನೊಳು ನಿಕ್ಕು ಬರ್ಪುಜಿ. ವಿಕ್ರಮಾದಿತ್ಯ ನರಸಿಂಹ ದೇವರನ್ನು ಸ್ಮರಣೆ ಮಲ್ತುಂಡೆ, ಹರಿಸ್ಮರಣೆ ಮಲ್ತುಂಡೆ, ರಾಮಸ್ಮರಣೆ ಮಲ್ತೆ. ಕಾಡು ಸಾದಿನ ಬರೆದು ಗುಡ್ಡ ಸಾದಿಗೆ ಬತ್ತಿ ಜಿಂಕೆದ ಗುಂಪುಳು ತೋಜಿಂಡಾಗಿ ಜಿಂಕೆದ ಕಿಂಜಿಳು ಪಕ್ಕ ಯೋಚನೆ ಮಲ್ತೆ ಜಿಂಕಿಳು ಪೊಡಂಡ ಮುಳು ನೀರಿಪ್ಪೊಡು ಪಜಿರಿಪ್ಪೊಡು ಜಿಂಕೆಲ ಅಲ್ಪತ ಮೇಪುನ ನೆಕುಲು ಮೇಂಡ ನೀರು ಪರಿಯರ ಒಡೆಗಂಡ್ಲ ಪೋವತ ಪಂಡೆ ಕುದೋಂಡೆ. ಜಿಂಕೆದ ಕಿಂಜಳು ಪೇ ಪಜಿರ್ಮಾಂತ ಮೇದು ಒಟ್ಟುಗು ಗುಂಪುಡು ಪೋಯ ನೀರು ಪರಿಯರೆ ಎಂಬಿಯಲಾಕಲ್ನ ಪಿರೋ ಐತ ಪಿರೋಡು ಪೋಯಿ ನೀರಂತೂನಗ ಖುಷಿಯಾಂಡು ಯಾನು ಕೈಪಾಂಡ ಮಾಯಾಪುಂಡುದೆ ಜಿಂಕೆಳು ಪರ್ನಗ ಬಗ್ಗದು ಬಂಜರ ನೀರು ಪರಿಯೆ ವಿಕ್ರಮಾದಿತ್ಯ ಮೇಯ್ಕೈ ಪೂರ ದೆಕೊಂಡೆ ಸತ್ತ ಉಂತಿಯೆ ನನ್ನ ಬದುಕುವೆ ತೋಜುಂಡ. ಗುಡ್ಡ ಸಾಧಿ ಜತ್ತದು ತಿರ್ತು ಬತ್ತೆ ಒಂಜಿ ಕಲ್ಲಡು ಬರೆದು ಬಾರ್ದೆ ತಾಮಲಿಂದ ನಗರ ಅಂದು. ತಾಮಲಿಂದ ನಗರದ ರಾಜಬೈದಿಗೆ ಬತ್ತೆ ರಡ್ಡು ಮೇಟ್ಲ ಬಳ್ಳಿ ಬಂಗಾರದ ನವರತ್ನದ ಅಂಗಡಿಳು. ಆ ವ್ಯಾಪಾರಿನ ಅಂಗಡಿದ ಜಗಳ್ಳು ಕುದೊಂಡೆ ಆಯಿ. ಈ ಬಿ ಅಂಗಡ್ಡು ಕುದೊಂಡೆ ತಟ್ಟು ಆ ಅಂಗಡಿದ ವ್ಯಾಪಾರಿಗೆ ಮಸ್ತ್ ಬೇರಾಂಡು. ಆ ಅಂಗಡಿದ ಯಜಮಾನನ ಬುದರ ನಂದಯ ಶ್ರೇಷ್ಠಿಂದು ಈ ಜೀವನಡು ಆತು ಬೇರ ಆತು ಜಾಗ ಪನ್ಪುನಾತು ಬೇರಾಂಡು ಬಂದು ಕುಳಿತ ಕ್ಷಣಕ್ಕೆ ಸಂಧಿಸಿತು ವರ್ತಕಕ್ಕೆ ಒಂದು ಕ್ಷಣ ಬಿಡುವಿಲ್ಲದ ಹಾಗೆ. ಒಂಜಿ ಕ್ಷಣ ಪುರುಷೊತ್ತುಜ್ಜಿ ಆತು ಬೇರಾಂಡಾಗಿ ಗಲ್ಲ ನಿಲ್ಕೆ ದುಡ್ಡಾಂಡು ತುಯೇ ಇಂಬಿಯ ಬತ್ತು ಕುದ್ದಿನ ಲಕ್ಷಣದ ಕಾಮರೂಪದ ಪುರುಷ ಇವನಾರು ಮನ್ಮಥನಾಥ್ ಪೊರ್ಲಗಂಟುಳ್ಳೆ ಏರುಂಬಿ ಎಂದು ಯೋಚನೆ ಮಲ್ತೆ ದುಡ್ಡು ಅಂತ ಗಂಟು ಕಟ್ಟದಿದ್ದಾನೆ ಕೈತಲ್ ಬತ್ತು ಕುದ್ದು ಏರಿ ಕೆಂಡೆ. ವಿಕ್ರಮಾದಿತ್ಯ ಬಂಡೆ ಯಾನು ಚಕ್ರವರ್ತಿ ವಿಕ್ರಮಾದಿತ್ಯ ಬಂಡ ಊರ್ಧ ಜನಕುಲು ಪೆಟ್ಟುಪಾಡೇರನ ಯಾನು ಏರಿಂದು ಗೊತ್ತಾರ ಬಲ್ಲಿಂದ ತಾ ದೇವರೇನನ್ನು ಮಾಂತನ್ನು ಗೆತ್ತದು ಬಿಡ್ತನು. ಆಯಪಂಡೆ ಎನ್ನ ಪುದರ ವಿಭಾಕರೆ ಜಾತಿಡಿ ಕ್ಷತ್ರಿಯ ಉಳ್ಳೆಯಾನು ಪ್ರಪಂಚಗೆ ಮರಿಯಂಜಿ ಮನುಷ್ಯಗಲ ಬಂಗಾರ ಮುಟ್ನಗ ಮಣ್ಣಾಪುನ ಕಾಲ ಉಂಡು, ಮಣ್ಣು ಮುಟ್ನಗ ಬಂಗಾರಾಪುನ ಕಾಲ ಉಂಡು. ಯಾನಿತ್ಯ ಮಣ್ ಬಂಗಾರ ಮುಟ್ಟಿಯಡ್ಲ ಮಣ್ಣಾಪುಂಡು ಎನ್ನ ಗ್ರಹಗತಿ ಎಡ್ಡಜ್ಜಿ ಐತಿ ತೀರ್ಥಕ್ಷೇತ್ರ ಸಂದರ್ಶನ ಮಲ್ಪರೆಗೆ ಬಿದಾಡದೆ ಓಡೆಂದು ಗೊತ್ತುಜ್ಜಿ ಪೋಪುನು. ನೆನಕೆಣ್ಣಗ ವ್ಯಾಪಾರಿಗೆ ಖುಷಿಯಾಂಡು ಆಗ ಬೊಡೆದಿಜ್ಜಾಳು ಒರ್ತಿ ಮಗಳು ಮಾತ್ರ ಬೊಡೆದಿ ಕಾಲಾದು ಬೋತಾಳು. ಎನ್ನ ಮಗಳನ್ನು ಮದ್ಮೆ ಮಲ್ತದ ಇಂಬ್ಯಾನ್ ದಿನಾಲ ಅಂಗಟ್ಟು ಕುಲ್ಲಾಂಡ ಈತೇ ಬೇರಾವು ದಿನಲ್ಲ ಲಾಯ್ಕುಳ್ಳೆ ತೂವರೆಗೆ ಇಲ್ಲಡೆಲ್ಲೆ ತಂದು ಪೋಯೆ ಬಲೆ ಇಲ್ಲಡೆ ಬಲೆ ಅನ್ನ ಇಲ್ಲಡೆ. ಕಡುರುಚಿಯ ಪಕ್ವಾನ್ನ ಮಮತೆಯಳು ವೈಶ್ಯನು ಮೀಪಾದಿ ಬಂಜರ ಒಣಸಬಾರ್ದು ಆಯನ ಜಗಳ್ಳು ಕುಳ್ಳರೆ ಬಂಡ ಮಗಳ್ಡ ಆಲೋಲಿಕೆಡ ಕೇಣಪೆ ಆಯನ ಮಧುಮೇಪನ ಮಗ ಎಡ್ಡೆ ಜ್ಞಾನಿ ಉಳ್ಳೆ ವಿದ್ಯಾ ದದಾತಿ ವಿನಯ ಆಯನ ಪಾತರ ಕೇಣ್ಣಗ ಆ ಎಡ್ಡೆ ವಿದ್ಯಾವಂತಿ ಕಲ್ತನಾಯನ ಗೊತ್ತಾವಡಾಂಡ ಒಂತೆ ಬರ್ತು ಪಾತೆರೊಡುಗೆ ಆಡ ಪಾತೆರದ ಶಬ್ದ ಪ್ರಯೋಗಗಳು ಪನ್ಪುಂಡ ಆ ವಿದ್ಯಾವಂತೆ ನಾಂದು ವಿದ್ಯಾವಂತೆ ಮಗ ಜ್ಞಾನಿ ಉಳ್ಳೆ ಎಡ್ಡತ್ತನಾಯ ಉಳ್ಳೆ ತೋಜು ಅಂಡ್ ಆಳು ಪಣ್ಪಳು ಈಡ ಪರಿಚಯ ಏತುಂಡು ಆತೇತೆ ಐಡ್ತೆಚ್ಚ ಗೊತ್ತುಜ್ಜತೆ ಅಟಿಲ ಹಳಾಂಡ ಒಂಜಿ ದಿನ ಎಲ್ಲ ಸರಿಮಲ್ಪೊಳಿ ಒಂಜಿ ದಿನಸ ಒಣಸು ಹಾಳಾವು ಆತೆ ಬುಳೆ ಹಾಳಾಂಡ ಒಂಜಿ ವರ್ಷ ನಷ್ಟ ಆವು ಬೊಕ್ಕೊಂಜಿ ವರ್ಷ ಜಾಗೃತೆ ಮಲ್ಪೊಳಿ ಮದುಮೆ ಹಾಳಾಂಡ ಅಂಚ ಅತ್ತತ್ತೆಪ್ಪ ಜೀವನ ನಷ್ಟ ಆದು ಪೋಪುಂಡು ಸಮ ಮಲ್ಪರೆ ಆಪುಜುವು ಸೀರೆ ಕಂತನ ಕುಂಟು ಇಷ್ಟಜ್ಜಾಂಡ ಪಗತ್ ಕನೊಳಿ ಬಂಗಾರ ಇಷ್ಟಜ್ಜಾಂಡ ಗುದ್ದುದು ನಂಗೆ ಬೋಡಿತ್ತಲಕ್ಕ ಮಲ್ಪೊಳಿ ಕಂಡ ನನ್ನ ಪಗತ್ ಕೇಣಿಯರೆ ಆಪುಜಿ ಬೊಡೆದಿನಿ ಪಗತ್ ಕೊರ್ಲಿ ಹೆಂಗೊಂದು ಬೇತೆ ಕೊರ್ಲಿ ಪೆಟ್ಟುವಾಡೇರಿ ಮಾಮಿ ಮಾಮಿ ಅಂಚೆ ರಮೇಜ್ಜಿ ಮದುವೆ ಆಯ್ಬಕ್ಕನೇ ಪರೀಕ್ಷೆ ಮಲ್ಪುನ ಬಾಕಿದ ಪೂರ ಪರೀಕ್ಷೆ ಸುರುಟು ಮದುವೆ ಪರೀಕ್ಷೆ ಬೊಕ್ಕ ಐಕ್ ಋಣ ಅಂದು ಬನ್ಪುನ ನಂಗೆ ಈತ ಪ್ರಾಪ್ತ ಅಂದ ಐತೊಟ್ಟಿಗೆ ಬದುಕೊಡು ಜೀವನ ಅಂದು ಬನ್ಪುನ ಐಕ್ ದ್ರೌಪದಿ ಕಣ್ಣ ನೀರು ಬುಡಿಯೊಳಗೆ ವೀರಾದಿ ವೀರರು ದೇವತಾಂಶರು ಐದು ಜನ ಕಂಡನಳ್ಳಿ ಪಡೆತಂದ್ರೆ ಎನ್ನ ಸ್ಥಿತಿ ಅಂದು ಜನಗಳಿಗೆ ಮೋನೆ ತೋಜಂದೆ ತರನಿ ಎದುರು ಪಾಡೊಂದು ಜನಗಳಿಗೆ ಮೋನೆ ತೋಜಂದ್ರೆ ಕಾಡಿಗೆ ಪೋಯಾಳು ದ್ರೌಪದಿ ಮಾಂತ ಕಷ್ಟನ ಪಡೆ ಕಳೆಯೊಂದು ಸುಖದ ಜೀವನ ಅನುಭವಿಸ್ಯಾಳ ಒತ್ತು ಅಂಚಾದ ಮಗಳು ಪಣ್ಣೆ ಪಾತ್ರ ಸತ್ಯ ತೋಜುಂಡು ಒಂಜಿ ಮನುಷ್ಯನ ನಿಜವಾನ ದೇಶ ಭಾಷೆ ಗೊತ್ತಾವಡಾಂಡ ನಿದ್ರದ ಲಕ್ಕಾದ ಪಾತಿರೋಡು ಈ ರೀತಿ ಯಾನು ಜಪ್ಪನ ಉಪ್ಪರಿಗೆ ಕರಪುಡ್ಲೆ ಆನು ನಿದ್ರೆ ಬತ್ತಿ ಬೊಕ್ಕ ಆನು ಪೋದ ಆನು ಪರೀಕ್ಷೆ ಮಲ್ಪೆ ಎಡ್ಡೆತ್ತನ ಅಂಡ ಆನು ಮದುವೆ ಪೆಪ್ಪ ಎನ್ನ ಜೀವನ ಹಾಳಾವರೆ ಬಲ್ಯತೆ ಸತ್ಯ ತೋಜನು ಮಗಳನ್ನ ಪಾತೆರ ಮಗಳನ್ನ ಮಿತ್ತು ವಿಶ್ವಾಸವು ಹಾಗೆ ಜೀವನವು ವಿಶ್ವಾಸವನ್ನು ವಿಶ್ವಾಸ ಇಜ್ಜಂಡ ಜೀವನ ಬದುಕರೆಗಾಪುಂಡು ಬೊಡದ ನಿಮಿತ್ತ ಕಂಡನಿಗೆ ವಿಶ್ವಾಸ ಇಜ್ಜಂಡ ಪಿದೆ ಪೋನ ಪಿದಾಡಿ ಬೀಗ ಬರೆದು ಬೋಡಾವೆ ಅತ ಇಡೆಂಚ ಬದುಕುನ ವಿಶ್ವಾಸ ಏನ ಬಡದಿನ ಬಿಡ್ತೀನಿ ಬಿಡ್ದು ನೆಂಚ ಪಿದಾಡಿ ಬೀಗ ಬರೆದು ಬೋಡಾವು ವಿಶ್ವಾಸನೇ ಬದುಕು ಇಜ್ಜಂಡ ಸಂಬಂಧಕ್ಕೆ ಅರ್ಥ ಉಂಡು ಮಗಳ ಮಿತ್ತು ವಿಶ್ವಾಸ ಆಗಿ ಎನ್ನ ಮಗಳಾಳು ಅವ ಮಗ ಪೋಲ ಪಿದೆ ಬತ್ತೆ ವಿಕ್ರಮಾದಿತ್ಯರ ಬಂಡೆ ಕತ್ತಲಾಂಡತೆ ಆ ದಿನ ಹಗಲು ಕಳೆದು ಪಗಲ್ ಮುಗಿಂಡಿ ಇನ್ನು ರಾತ್ರಿ ವಿಶ್ರಾಂತಿಗೆ ತಂದು ಎಲ್ಲ ಕಾಂಡ ಪ್ರಯಾಣ ಮಲ್ಪಲೆ ಇವಿತ್ತು ಉಪ್ಪರಿಗೆಂತೋ ಜಾಯೆ ಮಿತ್ತು ಉಪ್ಪರಿಗೆನು ತೋಜಾಯೆ ಐಕೆ ಚಿತ್ರಶಾಲೆ ಅಂದು ಬುಧರ್ ವಿಕ್ರಮಾದಿತ್ಯ ವ್ಯಾಪಾರಿ ತೋಜಾಯನ ಚಿತ್ರಶಾಲೆಗೆ ಪೊಂಡ ಅವಳು ತೂನಗ ಮಸ್ತ್ ಖುಷಿ ಅಂಡ ಏನು ಕುಶಲವೋ ಚಿತ್ರಕಾರನ ನಾಲ್ಗೋಡೆಡ್ಲ ಚಿತ್ರೊಳೆ ಬರೆತಿನ ಕೃತ ತ್ರೇತ ದ್ವಾಪರಾಯುಗತ ಚಿತ್ರಳು ರಾಜವಂಶದ ಚಿತ್ರಳು ಋಷಿವಂಶದ ಚಿತ್ರಳು ಪ್ರಾಣಿವರ್ಗದ ಚಿತ್ರಳು ನಾನಾ ಮೃಗಗಳು ಹಂಸ ಕೋಗಿಲೆ ಅನುಮಾನವಿಲ್ಲದ ಆನೆ ಕುದುರೆ ಉಂದೆನಮಾಂತ ತೂನಗ ಖುಷಿಯಾಂಡಾಗಿ ನನ್ನ ಜಪ್ಪುಗನ ಮಧ್ಯకు ತುನ್ನಗೊಂಜಿ ಮಂಚವ ಉಂಡು ಎಂಚಿತ್ತನ ಮಂಚವವು ರತ್ನಖಚಿತವಾದ ಮಂಚವು ಎತ್ತ ನೋಡಲು ಮುತ್ತುಗೊಂಚಲು ಅಂಡ್ ಆಶ್ಚರ್ಯ ಗವ್ವತ್ತಿ ಚಿತ್ರಶಾಲೆಗೆ ಬೊಲ್ಪು ಒಲ್ಪರ್ದು ತೂನಗ ನಾಲು ಮೇಟು ನಾಲು ದೀಪನು ತುಯ್ಯಾಯಿ ನಾಲ್ಕು ಕಡೆಗೆ ನಾಲ್ಕು ದೀಪ ಸ್ತಂಭ ಉರಿಯೋದು ಕಂಡನು ದೀಪದ ಕಂಬನೆ ಪೊತ್ತುನು ಐಟಿ ಎಣ್ಣೆ ಬತ್ತಿಜ್ಜಿ ಅಪನ ಗೊತ್ತಾಂಡೊಂದು ಚಿತ್ರಶಾಲೆ ಅತ್ತೊಂದು ವಿಚಿತ್ರಶಾಲೆ ಇಂದು ತಾನು ಮಿತಾರ್ದಿನ ಕುದುರೆದ ನೆನಪಾಂಡು ಅವು ಮೋಸದ ಕುದುರೆ ಇನ್ನು ಮಾಯದ ಮಹಲು ದಾನೆ ಮಲ್ಪೆರೆ ನನ್ನ ದೇವರು ಎನ್ನನ್ನು ಒಡೆಕೊಣ ಎತ್ತಾವೆರಿ ಯಾನು ದಾನೆ ಮಲ್ಪಿಗೆ ಅಂದು ಯೋಚನೆ ಮಲ್ತಿ ಅಪನಗ ವಿಕ್ರಮಾದಿತ್ಯಗ ನೆನಪಾಯನ ಮಂಜೆ ನೀರಿಗೆ ಜತ್ತದಾತನು ನನ್ನ ಚಳಿತು ಎರೆಜ್ಜಿ ಮುರ್ಕುನೆ ತೂಯಿನ ಮಂಚವಡು ಹರಿನಾಮ ಸ್ಮರಣೆ ಮಲ್ತೊಂಡೆ ಜತ್ತೆ ವಿಕ್ರಮಾದಿತ್ಯ ವ್ಯಾಪಾರಿನ ಮಗಳು ಆಲೋಲಿಕೆ ಶೃಂಗಾರ ಮಲ್ತೊಂಡಳು ತನ್ನ ನಿಲ್ಕೆ ಪೂ ಮುಡಿ ತೊಂಡಳು ಕೈ ನಿಲ್ಕೆ ಕಾಜಿ ಮುಡಿ ತೊಂಡಳು ಕಿರಿ ಗೆಜ್ಜನ್ನು ಪಾಡೊಂಡಳು ದಾಯೆ ఆయన ಪರೀಕ್ಷೆ ಮಲ್ಪರೆಗೆ ಪೋಡು ಯಾನು ಬೋದ ఆయన ಲೆಪ್ಪರಾಪುಂಡು ಒಂಜಿ ಪೊಣ್ಣು ರಾತ್ರಿ ಲೆತ್ತಂಡ ಏರ್ಲ ದಾನೆ ಎಣ್ಣೀರು ಯಾನು ಎಡ್ಡೆತ್ತಿನಾಳಿಂದ ಎಮ್ಮೆನ ಆಯೆ ಅತ್ತಿ ಯಾನು ಪೋಂಡ ಆಗೇ ಚರಿಗೆ ಅವಡು ಅಂಚ ಪೋಡು ಯಾನು ಐಕೆ ಪೊಂಜೋಳು ಪೋನಗ ಬರ್ಪುರ ಗೊತ್ತಾಪುಲಕ್ಕ ಬರೋಡಿಗೆ ಜನಕುಲು ಪಾತ್ರೊಂದಿತ್ತಂಡಲ್ಲ ಉಂತಾವಿರಿಗೆ ದಾಯೆ ಅಳೆಗಾತ್ ಗೌರವ ಉಂಡು ಎತ್ರ ನಾರ್ಯಂತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಅಳೆನ ಕಣ್ಣ ನೀರು ಬುಡಿಯರೆಗೆ ಬುಡಡ ದಾಯೆ ಅಳೆ ನಮ್ಮ ಇಲ್ಲದ ಸೊತ್ತತ್ತು ಒಲ್ತಾಪ ತೊಂದು ಬೈದಿನ ಅಳು ಅಳೆನ ಪೊರ್ಲುಡು ತೂಲ ಮದುಮೇನ ಗಂಚತ ನಮ್ಮ ಕುಟುಂಬತ್ತತ ಸಂಬಂಧತ್ತತ ನಮ್ಮ ಬರಿಯತ್ತತ ಅವೆನ್ ತೂದಾತ ಬತ್ತೊಂದು ಬರ್ಬುನು ಅನ್ಯರಲ್ಲಿ ಜನಿಸಿದ್ದ ಅಂಗನೆ ಕರೆತಂದು ತನ್ನೆ ಮನೆಗವಳ ಯಜಮಾನಿ ಎನಿಸಿ ಬೇ ಕೋಟಿದ ಇಲ್ಲಿಗೆ ತನಡೆ ಇಲ್ಲಿ ಸುರುಟು ಬಗ್ಗುನ ನಾಳೆ ದೀಪ ಬತ್ತೊಂದು ಆಳು ಬಗ್ಗಡು ಇಜ್ಜಂಡಾಗಿ ದೇವ್ರ ಬತ್ತೊಂದು ಬಗ್ಗೆರೆ ಒಂದು ಇಲ್ಲಿನ ಬಲ್ಪುನ ಮಲ್ಪುನ ಆಳು ಯಜಮಾನ್ದಿ ಉಳ್ಳಾಳ ಆಳು ದಾಯೇ ಆಳು ಇಲ್ಲದ ಆಳು ಹತ್ತು ಐಕಾಳು ಯಜಮಾನ್ದಿ ಅಳೆನ ಕಣ್ಣ ನೀರಿ ಬೂರಿಯಡೆಗೆ ಬುಡಾಡ ರಡ್ಡಾಪುಂಡು ವಂಜ ಕುಲನಾಶಾಪುಂಡು ಇಜ್ಜಾಂಡ ಅಗ್ನಿಬೂರುಂಡು ಅಗ್ನಿದುರಂತಾಪುಂಡು ದ್ರೌಪದಿನ ಕಣ್ಣ ನೀರು ಬುಡ್ನಗ ಬಣ್ಣಿನ ಮಿದುರೆ ಕುಲನಾಶಾಪುಂಡು ನೂದು ಜನ ಕೌರವೆಲ್ಲ ಸೈತಿರವಳು ಹನುಮಂತೆ ಲಂಕೆನ ಬೊತ್ತಾನಗ ಮಂಡೋದರಡ ಬೇಲರಕುಲು ಬಂಡರಿಗೆ ಹನುಮಂತೆ ಮಂಗೆ ಲಂಕೆಗೆ ತೂದಿ ಎಂದು ಮಂಡೋದರಿ ಬಂಡಲ್ಗೆ ಮಂಗೆ ತೂದಿನತ್ತು ಲಂಕೆನು ಪೊತ್ತಾಯಿನ ಸೀತೆನ ಕಣ್ಣ ನೀರು ಲಂಕೆನು ಪೊತ್ತಾಯಿನ ಬಂಡಲ್ಗೆ 11 ತಿಂಗಳು ಕಣ್ಣ ನೀರು ಬಿಡಿಯಾಳು ಅಶೋಕವನಂಟು ಪೊಕ್ಕಡೆ ಬಿಡುವ ಅವು ಲಂಕೆನು ಪೊತ್ತಾದು ಉಂಡವು ಅಂಚಾದು ಪೊಣ್ಣು ಬರ್ಪುನ ಗೊತ್ತಾವಡು ಪುಷ್ಪದ ಪರಿಮಳ ಬರೋಡು ಕಾಜಿದ ಶಬ್ದಕ್ಕೇನೋಡು ಗೆಜ್ಜದ ಶಬ್ದಕ್ಕೇನೋಡು ಆಳ್ ಬರ್ಪಿನ ಗೊತ್ತಾವಡು ಇತೆ ಗೊತ್ತಾಪುಜಿ ಒಂಜೇ ಕಾಜಿಪ್ಪುನು ಗೆಜ್ಜಡಿ ಮಣಿಲಪ್ಪುಜಿ ಒಕ್ಕ ಗೊತ್ತಾಪು ಆಳು ಗೊತ್ತಾಪಿಲಕ್ಕ ಬರೋಡು ಆಳು ಆಳಿಗೆ ಪ್ರಪಂಚ ಮಾನಿಪುಂಡು ಅಂಚಿತ್ತನ ಆಲೋಲಿಕೆ ಬಂಗಾರ ಪದ್ದೆ ಉಟ್ಟಳು ಪೈಟಾಣಿ ಸೀರೆಯ ಪಟ್ಟ ಸೀರೆ ಸುತ್ತೊಂಡಳು ಅಲಂಕಾರ ಮಲ್ತೊಂಡಳು ಯಾನ್ ಮದುವೆ ಆಪುನಂಚಿನ ಕಂಡನೆ ಆಪುಂಡ ಯೋಗ್ಯತಾ ಬಂತಿನ ಅಂದು ತೂವರೆ ಪೋಪುನ ಎಡ್ಡ ದಿನ ಎನ್ನ ಇತ್ತಿನ ಬಂಗಾರ ಪದ್ದೆ ಪೂರ ನಮರತ್ನದ ಮಾಲೆ ಆಮೌಲಿಕ ಮುತ್ತುದ ಮಾಲೆ ಪ್ರಪಂಚೋಡು ಬೆಲೆ ಕಟ್ಟ ಸಾಧ್ಯ ಜನ್ನಾತ್ ಬೆಲೆ ಇತ್ತಿನ ಮುತ್ತುದ ಮಾಲೆಯನ್ನು ಶೃಂಗಾರ ಮಲ್ತೊಂದು ಪಿದಾಡಿಯಾಳು ಅಂಡ ಮ್ಯಾಗ ಉಲಾಯ್ ಬನ್ನಗ ಮ್ಯಾಗ ನಿದ್ರೆದ ಅಂತ ಇಯಾಳು ಎಚ್ಚರಿಕೆ ಮಲ್ಪರ ಪ್ರಯತ್ನ ಮಾಡ್ತಾರೆ ಎಚ್ಚರಿಕೆ ಆಯ್ಜೆ ಏತು ಶಬ್ದ ಸಂಗೀತ ಮಂಡಳಿ ಪನ್ನೀರ್ ತಲ್ತಾಳು ಎಂಚಿನ ಅಂಡ್ಲ ಎಚ್ಚರಿಕೆ ಆಯ್ಜಿ ಒಂತ ಬರ್ತು ವಿಶ್ರಾಂತಿಗೆ ಸೊಣ್ಣೆ ಅಂದು ಕುದೊಂಡಾಳು ಅಳೆಗೆ ಮಧ್ಯರಾತ್ರಿ ಅಂಡು ಕಣ್ಣು ಗುರಿಯರೆಗೆ ಸುರಾಂಡು ಕಣ್ಣು ಗುರಿಯರೆಗೆ ಸುರಾಂಡು ಕುದೊಂಡಾಳು ಅಂಡ ಮುತ್ತುದ ಮಾಲಿನೊಂಜಿ ಗಿಳಿಗುಂಟೋಡು ದೀದು ಬಿಡಿಯಾಳು ಓಳಾಂಡಲ ನೆಲಕ್ಕೆ ತಾಗದು ಗೀರ್ ಬುರುಂಡ ಐತ ಬೆಲ್ಲ ಪೋಪುಂಡು ಮುತ್ತುದ ಹೊಳತೆ ಪೋವಾರೆ ಬೆಲ್ಲಿ ಅವನೊಂಜಿ ಗಿಳಿಗುಂಟೋಡು ತಿಕ್ಕಾದೀಯಾಳು ಆಂಡ ಕುದುರ್ನ ಆಳೆಗೆ ಗಾಢವಾಯಿನ ನಿದ್ರೆ ಬತ್ತುಂಡಿ ಮಧ್ಯರಾತ್ರಿ ಆನಗ ವಿಕ್ರಮಾದಿತ್ಯಗೆ ಎಚ್ಚರಿಕೆ ಅಂಡು ಆಶ್ಚರ್ಯ ಅಂಡಾಗಿ ರಡ್ಡು ಜಾಮ ಕರಿತಿಪ್ಪಡು ಮಧ್ಯರಾತ್ರಿ ಎಚ್ಚರಿಕೆ ಆದ ತೂಪೆ ಚಿತ್ರಡು ತೂತನೊಂಜಿ ಹಂಸಪಕ್ಷಿ ಜುವಾಂಡು ಖಾಲಿ ಬರೆತಿನಿ ಹಂಸದ ಚಿತ್ರ ಬರೆತಿನ ಚಿತ್ರವು ಅವು ಜುವಾಂಡು ಐಟಂಜಿ ಹಂಸಪಕ್ಷಿ ಲಕ್ಕದ ಬತ್ತುಂಡು ಇಜಿ ಚಿತ್ರಶಾಲೆ ತಿರುಗೆರೆಗೆ ಸುರಾಂಡು ಮಳಿ ಮುತ್ತುದ ಮಾಲೆ ದೀತಿನ ಗಿಳಿಗುಂಟೋಡು ಬತ್ತದ ಒಂಜನ್ನೇ ಮಣಿನ ನುಂಗರೆಗೆ ಸುರು ಮಲ್ತುಂಡವು ಒಂದೊಂದೇ ಮುತ್ತನು ನುಂಗುತ ಹಂಸವು ಇದು ಎಲ್ಲ ಆಶ್ಚರ್ಯ ರಾಯ ಕಂಡನು ಹೊರನ ಆಶ್ಚರ್ಯ ಅಂಡಾಗಿ ನಭೂತೋ ನ ಭವಿಷ್ಯತಿ ಪೋಡಿಗೆ ಸುರಾಂಡ ಅದನ್ನೇ ನೋಡುತ್ತಾ ರಾಯ ಬೆದರಿದ ದಾದಾದ ಒಂದು ಹಂಸಪಕ್ಷಿ ಜುವಾಂಡು ನನ್ನ ಒಂಜಂಜ ಜುವಾಂಡ ಯಾನ್ ದಾನ ಮಲ್ಪಿಗೆ ಮೂಳು ಮುತ್ತುದ ಮಾಲೆನ ನುಂಗಿನಂಚಿನ ಹಂಸಪಕ್ಷಿ ತನ್ನ ಜಾಗ ಇಡೀ ಮಾಲೆ ನುಂಗುದು ತನ್ನ ಜಾಗಿಡು ಚಿಕ್ಕಡು ಐಕ್ಯವಾದ ತುಯೇ ಒಂದು ಬಲ್ಪರ್ದು ಬತ್ತನು ತುನಗ ವ್ಯಾಪಾರಿನ ಮಗಳು ತಿತ್ತು ಜೆತ್ತದಾಳು ಓ ಒಂದು ಆಳ್ನಾದಿಪ್ಪೋಡು ಸರಿ ಎಂಚಿನ ಬಣ್ಪುನು ಲಕ್ಕದ ಕೇಂಬಾಳು ಯಾನ್ ದಾದ ಬಣ್ಪುನು ದಾದ ಬಣ್ಪುನು ದೇವರ ದಾದ ಬಣ್ಪಾರು ಬಣ್ಪುನು ಮಂಡೆ ಜೆತ್ತುಂಡೆ ತುಗ ದಾದ ಬಣ್ಣ ತೂಕ ಅಂದು ಪಕ್ಕಿಳು ಬಿಳಿಪಿನ ಗಮಳಿಗೆ ಎಚ್ಚರಿಕೆ ಅಂಡಿ ಮಾಂತ ಬಾಡ್ನುಂಡಳು ಅಂಕ ಅಲಂಕಾರ ಮಲ್ತೊಂಡಳು ಬಂಗಾರ ಬದ್ದೆ ಬಾಡ್ನೋಳು ಮುತ್ತುದ ಮಾಲೆ ಒಂಜಿಜ್ಜಿ ಬಾಗಿಲು ಬಾರ್ದ ಲೆಕ್ಕ ಉಂಡು ಅವನ ಗೊತ್ತಾಂಡು ಮೀ ಕಳುವೆಂದು ಒಂಜಿ ಪೆಟ್ಟು ಬಾರ್ದ ಲೆಕ್ಕ ಲಾಹುದೋ ಎದ್ದೇಳು ಕಳ್ಳನು ಲಕ್ಕಲ ಕಳುವ ಅಂದು ವಿಕ್ರಮಾದಿತ್ಯ ಎಚ್ಚರಿಕೆ ಅಂಡು ಗೊತ್ತುಂಡಾಗ ಮಳೆ ಪೆಟ್ಟು ಲಕ್ಕಾವಳು ಕೇಂಬಾಳು ದಾದ ಬನ್ಪುನು ಗೊತ್ತು ಜಾತೆ ಆಯ್ ಒಂಜೇ ಬಾತರ ಬಂಡೆ ಮುತ್ತುದ ಮಾಲೆ ಗೊತ್ತು ಜಾಗ ಖಾಲಿ ಮಲ್ಪಲ ಬಂಡಗ ವಿಕ್ರಮ ಬಂಡೆ ಯಾನ್ ತೂತನಜ್ಜಿ ಪಿತೆ ಬಾರ್ ಬತ್ತಳು ಅಮ್ಮೆರಡ ದೂರು ಕೊರಿಯಳು ಬೇಲದ ಕಲೆ ಲೆತಮತದ ಮೇಪೂರ ಪೆಟ್ಟುಪಾಡ್ನಲ ವಿಕ್ರಮಾದಿತ್ಯ ಒಂಜೇ ಬಾತರ ಬನ್ನಿ ಎಷ್ಟು ಕೇಳಲು ಅವನು ನಾಕಾಣೆ ಎಂಬನು ಯಾನ್ ತೂತನಜ್ಜಿಂದೇ ಬಂಡೆ ಬೇಲೆ ಕಲೆ ಕಡಬಿಡ್ದು ರಾಜನ ಕೈತಡೆ ಬೈತೊಂದು ಬತ್ತಿರಾಯನ ಚಂದ್ರಸಾಯನನ ಕಟ್ಟಡ ಕಟ್ಟಡ ಉಂತಾಯರಿ ರಾಜೇ ಚಂದ್ರಸೇನೆ ಮಣ್ಪೆ ನೀನು ಕೊಡದೆ ಮೋಸ ಮಾಡಲು ಪ್ರಾಣಹಿಂಸೆ ಕೊಡುವೆ ಸತ್ಯವನ್ನ ದಾದಾಂಡು. ರಾಜನ ಎದುರ್ದು ಸುಳ್ಳು ಬಣಿಯರೆ ಬಲ್ಲಿಂದು ವಿಕ್ರಮಾದಿತ್ಯ ಪಂಡೆ ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲ ಎಂಕೊಂತೆ ಗ್ರಹ ದೋಷ ಉಂಟು ಅಂಚ ಅದು ಮುತ್ತುದ ಮಾಲಿನಂಜಿ ಹಂಸಪಕ್ಷಿ ನುಂಗಿನ ತೀಯನು ಚಿತ್ರಡು ಐಕ್ಯವಾದ ಪೋಂಡು ಅಳಗೆ ಅನು ದಾದಾಂದು ಪನ್ಪುನು ಕೇಂಡ ಕೇಳುನಾಥ ತಾಳ್ಮೆ ಇಜ್ಜಿ ಅಕಲಿಗೆ ಅಕಲ್ಡ ಬಣಿಯರಿಗೆ ಆಂಡ ಈರ ರಾಜೆ ಈರಡ ನ್ಯಾಯ ತಿಕ್ಕು ಈರ ಸುಳ್ಳು ಬಣಿಯರಿಗೆ ಬಲ್ಲಿ ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲ ಎಂಕೊಂದೆ ಗ್ರಹ ದೋಷ ಉಂಟು ಕ್ಷಮೆ ಪೊಡಿಯ ನಾನು 7.5 ವರ್ಷದ ಬೊಕ್ಕ ಸತ್ಯ ಗೊತ್ತಾವು ಅಂಡ ಚಂದ್ರಸೇನೆ ಕ್ಷಮಿ ಪೂಜೆ ನಿನ್ನನ್ನು ಕ್ಷಮಿತಂಡ ಕಳ್ವೇರನ್ ಮಾಂತಯಾನ ಸಾಂಕೊಡಾವು ಈ ಊರುಡು ಕಳ್ವೇರಿಜ್ಜೇರಿ ಒಂದು ತಾಮಲಿಂದ ನಗರ ಧರ್ಮದ ಊರಿಂದು ಸತ್ಯದ ಊರಿಂದು ಅಂಚಿತ್ರನಡ ಈ ಭತ್ತದ ಬಣ್ಣಗ ನನರಿ ಕಳುವೇರೆ ಬರಿಯರೆ ಬಲ್ಯಾಂಡ ನಿನ್ನ ದೇಹುಡು ಕಾರಿಪರೆ ಬಲ್ಲಿ ಲಕ್ಕಾರೆ ಬಲ್ಲಾಂಡ ಕೈಪರೆ ಬಲ್ಲಿ ಸುಳ್ಳು ಬಣ್ಣ ನಿನ್ನ ಬಾಯಿಗೆ ನುಪ್ಪು ನೀರು ತಿಕ್ಕರೆ ಬಲ್ಲಿ ಕಟುಕೆರೆಲ್ಲ ತಾಜ್ಞೆ ಮಲ್ತೆ ಬೆನ ಕೈಕಾರ್ ಕರ್ತದು ಊರ್ದ ಪಿರಾಯಿ ದಗದು ಬಿಡ್ಲೆ ಊರ ಹೊರಗೆ ಹಾಕಿ ಅನ್ನ ನೀರು ಕೊಡದಿರಿ ಗೊಂಜಿ ಬೊಟ್ಟ ನೀರು ಕೊರಿಯರಿಗೆ ಬಲ್ಲಿ ಕಟಿಕೆರೆ ಮೇನ ಒಯ್ತಂದು ಪೋಯಿರು ಒಂಜಿ ಬಂಡೆ ಕಲ್ಲದ ಮಿತ್ತು ಕುಳ್ಳಾಯಿರು ಗಡಿ ಪ್ರದೇಶ ರಡ್ಡು ಕೈ ರಡ್ಡು ಕಾರಣ ಏಕ ಕಾಲೋಡು ಕರ್ತು ಬಾಡಿಯರು ಗೋಳೋ ಬೊಬ್ಬೆ ಬಾಡಿಯರು ಮನುಷ್ಯಗೆ ಅತಿಯಾಯಿನ ಸಂತೋಷ ದುಃಖಾನಗ ಬಾರಿದ ಬರ್ಪುನ ಶಬ್ದ ಒಂಜಿ ಅಮ್ಮಾ ಬಂಡೆಗೆ ಪ್ರಪಂಚದ ವಾಮೂಲೆಗೆ ಪೋಂಡಲ ಅಪ್ಪೆಕಲ್ಪಾಯನ ಶಬ್ದನೆ ಸುರುಟು ಬರ್ಪುನ ಯಾನು ಕಳ್ವೆತ್ತು ದೇವರೇ ಅಂದು ಪಂಡೆ ಬೇನೆ ತದೊಡಂಡ ತಿರುಜಿ ನೆತ್ತೆರು ಒಡ್ಡೊಂದು ಪೋಂದುಂಡು ಆತ ನೆತ್ತೆರು ತೂತುಜಾಯಿ ಆನ ದೇಹ ನಡುಗೆರೆಗೆ ಸುರಾಂಡು ತಿತ್ತು ಪಾದದ ಬೆಚ್ಚ ಮಿತ್ತು ಸೂರ್ಯನ ಬೆಚ್ಚ ಚೂರು ಪಂದುಂಡ ತಿತ್ತು ಪಾತಾಳವು ಬೇನೆ ತಡೆತೊಂಡ್ರ ತೀರಂದ ರೋದನ ಬಿಡಿ ಎನ್ನನ್ನು ಕೆರ್ಲೆ ದೇವರೇ ಕೆರ್ಲೆ ಎಂದು ಬೊಬ್ಬೆ ಮಾಡಿ ವಿಕ್ರಮೆ ಸೈತನಚ್ಚಿ ಇತ್ತಿನ ದೇವರನ್ನು ಮಾಂತ ಸ್ಮರಣೆ ಮಲ್ತೆ ಬೊಕ್ಕಾಯನ ಬಾಡ್ದು ಶಬ್ದ ಬತ್ತನಜ್ಜಿ ಕೆಕ್ಕಿಲ ಅಡ್ಡ ಬುಡ್ಡು ಬುಡ್ದು ಬಿಡಿ ಅಂಡಲ್ಲ ಬಾಡಿ ತುಟಿ ಪನ್ನೊಂದಿತ್ತು ರಾಮ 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 ಅಂದ್ ಪನ್ನೊಂದಿತ್ತೇ ಒಂಜಿ ತಿಂಗಳು ಕಾಲ ಬದುಕಿ ಒಂಜಿ ಬೊಟ್ಟ ನೀರಿಜ್ಜಂದ ವಿಕ್ರಮಾದಿತ್ಯ ಬೊಕದೋಜಿಂದಾಗಿ ಅನ್ನನ ಬದುಕೊಡು ಮೇಪೂರ ತುನಗೆ ಹೆಸ್ಸಿಗೆ ಅಂಡಾಗಿ ಮಲಮೂತ್ರ ಆದಳು ಜತ್ತಿನವಳೆ ಎಂಕ ಗತಿಜ್ಜಿ ಅಪನಗ ತೋಜಿಂಡಿ ಯಾನು ಕಳುವೆತ್ತು ಪನ್ಪುನ ಪ್ರಪಂಚಗ ತೋಜಾವುಡ ಅಂಡ ಯಾನು ಬದುಕೊಡು ಯಾನು ಬದುಕೊಡಾಂಡ ಯನ ಗ್ರಾಮದೇವರೇ ಮಹಾಕಾಳೇಶ್ವರಿ ಕಾಳಿಕಾಮಾತೆ ನರಸ ಏರ್ಲ ಬತ್ತನಜ್ಜೇರಿ ಬೇತಾಳೆ ಎಣ್ಣಿನಗ ಬರ್ಪೆ ಬಂತನ ಬತ್ತನಜ್ಜೆ ಮಾಂತ ಕೈಬುಡಿಯೇ ಶನಿಯು ದೇವ ನೀನೇ ಧೀನನ ಕಾಯಿನ್ನು ಶನಿದೇವರನ್ನು ಸ್ತುತಿ ಮಲ್ತೆ ದ್ರೌಪದಿ ಮಾಂತರನ್ನ ಕಾರ್ ಬಿಡ್ದು ಕೈ ಬುಡಿಗಳಿಗೆ ಕೃಷ್ಣ ಬಂಡಳಿಗೆ ಮಾನಾಪ ಮಾನವು ನಿನ್ನದು ಪಂಡು ಕೈ ಬುಡಿಯಳು ಕೃಷ್ಣದೇವರ ಅಕ್ಷಯವಡಿ ಪಂಡೇರು ವಿಕ್ರಮಾದಿತ್ಯ ಶನಿದೇವರನ್ನು ಸ್ತುತಿ ಮಲ್ತೆ ಈ ಕಣ್ಣು ಜಪ್ಪು ದೇವರೇ ಇಜ್ಜಾಂಡ ಯಾನು ಕಣ್ಣು ಮುಚ್ಚುಬೆ ಅಂದು ಬಂಡೆ ದೇವರಾಗ ಅನುಗ್ರಹ ಮಲ್ತೇರಿ ರಾಜಗೆ ಕನಗಟುಂಡು ಆಗ ನುಪ್ಪು ನೀರು ಕೊರ್ಲೆ ಎಂದು ಆಜ್ಞೆ ಮಲ್ತೆ ರಾಜೆ ಪುರೋಹಿತರು ಪಂಡರಿಗೆ ಪಂಡಿತರು ಒಂಜಿ ಈ ಕಲಿಯುಗೊಟ್ಟು ಅನ್ನಗತ ಪ್ರಾಣ ಒಂಜಿ ಮನುಷ್ಯ ಒಂಜಿ ಬೊಟ್ಟ ನೀರಿಜ್ಜಂದೆ ಒಂಜಿ ತಿಂಗಳು ಬದುಕೊಡು ಅಂದಾಂಡ ಆಯೆ ಬದುಕು ದಿನತ್ತು ಆನ ವ್ಯವ್ವ ಒಂಜಿ ಶಕ್ತಿ ಬದುಕಾದನಿ ನನ್ನ ಈ ಬದುಕಾವಡ ಇಡೀ ಊರುಗು ಡಂಗುರ ಸಾರಿ ಹಾಗೆಲ್ಲ ನುಪ್ಪು ನೀರು ಕೊರೊಳಿ ಮಾಂತೆರ್ಲ ಊರ್ದ ಜನಕುಳಾಗ ನುಪ್ಪು ನೀರು ಕುರಿಯರು ಒಂಜಿ ತಿಂಗಳದ ಬಾಜಲು ಗಳಗಳ ನೀರು ಪರಿಯೆ ಚಂಡಿ ಕುಂಟುದಾನ ಮೇನ್ ಪೂರ ಒಚ್ಚಿದ ನೀರು ಪರ್ಪಾಯಿರಿ ನುಪ್ಪುನು ದೀನಗ ಬಾಯಿ ದೊಡ್ಡ ನಾಲಗಡೆ ದೀತಿನ ನುಪ್ಪುದ ಉಂಡೆನು ಕನ್ನಡ ನೀರು ಬತ್ತಂಡಿಗೆ ಆಗಿ ಏರು ಮಕ್ಕಳು ಎನ್ನನ ಬದುಕಾಯಿನ ಕುಳು ಎನ್ನ ಊರ್ದ ಕುಳತ್ತು ಎನ್ನ ಬಂಧುಳತ್ತು ಎನ್ನ ಜಾತಿದ ಕುಳತ್ತು ಎನ್ನ ಸ್ನೇಹಿತರತ್ತು ಎನ್ನ ಕುಟುಂಬದ ಕುಳತ್ತು ಸತ್ಯವಂತರಾದ ಕೃಪಾಡು ಜನರು ಎನ್ನ ಬದುಕಾಯಿನ ಕುಳು ಮಕ್ಕಳು ಮಾಂತೆರೆಂತೂನಗಲ ಮಾಂತೆರನ್ನ ತೀಯಗೆ ಎನ್ನಮ್ಮ ಅಪ್ಪೆಳ್ಳು ಬಾಲದ ಬಾಯಿಗೆ ದೀದು ಸಾಂಕಿಲಕ್ಕ ಮಾಂತರಡಲ್ಲ ಮಾತೃ ಭಾವನೆ ಎನ್ನ ಅಪ್ಪನ ಕಲೆಂತೂ ಇನ್ನಂಚಿನ ಭಾವನೆ ವಿಕ್ರಮಾದಿತ್ಯಗೆ ಬತ್ತನಿಗೆ ಬಾಲೆನ್ ಸಾಂಕಿಲಕ್ಕ ಸಾಂಕೇರ ವಿಕ್ರಮನೇ ರಡ್ಡರ ವರ್ಷ ಕಾಲ ಕಾಡಿಡು ಬದುಕಿಯಾಯಿ ಒಜ್ಜಿ ದಿನ ಎನ್ನ ಪೊಣ್ಣು ಊರ್ದ ಸುಶೀಲೆ ಪನ್ಪುನಾಳು ಗಾಣದ ಪೊಣ್ಣು ಕಂಡನ ಇಲ್ಲಡೆ ಬತ್ತದಳು ದಂಡ್ ಮದುಮಾಳು ಉಳ್ಳಳು ದಂಡಿಗೆಡೆ ಬರ್ಪುನ ಅಳಗಿ ಕಾಡ ಸಾದಿಡೆ ರಾಮ ರಾಮ ಅಂದ್ ಪನ್ಪುನ ಕೇಂಡದು ಕುಂಟನು ಒಂದಾದು ತೂನಗ ಏರಾ ಒಂಜಿ ಮನುಷ್ಯನ್ ತುಯಿಲಕ್ಕಾಂಡು ದಂಡಿಗೆಡ್ತ ಜತ್ತದು ತೂನಗ ಕೈಕಾರಿಜ್ಜಂದೆ ಕಂಕಣೆ ಬೂಜ್ನ ತೂದು ಅಯ್ಯೋ ದೇವರೇ ಅಂದು ಮರಂಕಣೆ ಪಾಡ್ನಗ ತನ್ನ ಊರ್ದ ಚಕ್ರವರ್ತಿ ವಿಕ್ರಮಾದಿತ್ಯನ್ ತುಯಿಲಕ್ಕಾಂಡು ವಿಕ್ರಮಾದಿತ್ಯರೇ ಅಂದು ಲೆಪ್ಪನಗ ಓಂದು ಕೇಂಡೆ ಕಣ್ಣು ಜತ್ತದು ಅಯ್ಯೋ ದೇವರೇ ಅಂದು ಆಳು ಗೋಳೊಂದು ಬುಲ್ತಿರಳಿ ಈರ್ನ ಉಡ್ದಾಳಿಯಾನು ಸುಶೀಲೆ ಎನ್ನ ಕಂಡನಿಲ್ಲಡಿ ಬಲೆ ಎಂದು ವಿಕ್ರಮನ ದಂಡಿಗಡು ಕುಳ್ಳಾದು ಲೆತೊಂದು ಪೋಯಳು ಯಾನಿರೇನು ಸಾಂಕ್ಬೆ ಎನ್ನ ಕಂಡನಡ ಮಾಮಡ ಕೇಂಡಿದಿರೇನು ಸಾಂಕುವೆ ಪಣ್ಣಗ ವಿಕ್ರಮಾದಿತ್ಯ ಪಂಡೆ ರಾಮಣ್ಣ ಗಾಣಿಗೆ ಅಣ್ಣ ತಮ್ಮಲೆ ಆಡ ಪಂಡೆಗೆ ವಿಕ್ರಮಾದಿತ್ಯ ನಿನ್ನ ಇಲ್ಲಡಿ ಯಾನು ಉಪ್ಪುವೆ ಅಂಡ ಒಂಜಿ ಷರತ್ತು ಮರ್ಮ ಇರಲೇಬೇಕು ಕರ್ಮ ಹರಿಯುವವರೆಗೂ ಯಾನು ವಿಕ್ರಮೇ ಪನ್ಪನ ಗುಟ್ಟು ಇಪ್ಪಡು ಏಪ ಮುಟ 7 ವರ್ಷಕ್ಕೆ ಮುಟ್ಟ ಈ ಗುಟ್ಟು ಬಿದಾಯ ಬಿಡೋಡ ಆ ಪನ್ಪಡ ಯಾನು ಇತ್ತನೇ ಪೋಯಿದ್ರು ಯಾನು ಪೊರಲೊಂದು ಅಂಡ ಪೋಪೆ ಯಾನು ಕುಳ್ಳಾಯ ಮುಳು ಯಾನು ಏರಿಂದು ಗೊತ್ತಾಂದ್ರಕ್ಕ ಈ ಬದುಕಾವಡಿ ಆವು ಬಲೆ ಇರೇನು ಸಾಂಕಬೆ ಗಾಣದ ಕೊಟ್ಟರ್ದು ದೂರಡಿಪ್ಪುನ ಗಾಣದ ಜಿಡ್ಡಡ ಯಾನು ಕುಳ್ಳಾದು ಎಂಕೊಂಜಿ ಉದ್ಯೋಗ ಕೊರ್ಲ ಅಂದು ಪಣ್ಣಗ ಜಿದ್ದನ ನರಟು ಕುಳ್ಳಾದು ಮೊಂಡು ಕೈಕ್ ಬಲ್ಲು ಕಟ್ಟದು ಬೋರ್ಲೆಂದು ಕಾಲ ಕಳಲಿ ಇರಗ ನುಪ್ಪುದರನ ಉರಿದು ಪೋಪುಜಿ ಬೇಲೆ ಮಲ್ಪಲೆ ನುಪ್ಪು ಪಾಡ್ಬೆ ಯಾನು ವಿಕ್ರಮಾದಿತ್ಯ ಸಂತೋಷ ಅಂದು ಕಾಂಡೆ ಕುಳ್ಳಾವೇ ಬೈಯಾಡು ಜಬ್ಬಡಾವೆ ಕಾಲ ಕಳೆಯುತ್ತ ಲೋಲ ವಿಕ್ರಮ ತೇಲಿ ಮನೆಯೊಳು ಗಾಣೆ ಹೊಡೆಯುತ್ತ ಲೀಲೆಯೊಳು ವರುಷೇಳು ಕಳೆದನು 7.5 ವರ್ಷ ಮುಗಿತು ಬಂಡು ಇನಿ ಒಂಜಿ ರಾತ್ರಿ ಮುಗಿಂಡನ್ನ ಕಷ್ಟಮಾಂತ ಮುಗಿಂಡು ಬಂಡು ಸಂತೋಷಡು ದಾಲ ಪಣಿಯರಿಗೆ ಸಾಧ್ಯ ಚಂದ ವಿಕ್ರಮ ದೇವರದೀತಿನ ಒಂಜೆ ನಾಲಗೆ ಮಾತ್ರ ಆ ದೀಪಕಾಮಾಲ ರಾಗದ ಸಂಗೀತನ ಪಂಡೆ ವಿಕ್ರಮಾದಿತ್ಯೆ ಇಡೀ ಊರೇ ಹೊರಬಲ್ಪಾದ ಬೋಂಡು ತಾಮಲಿಂದದ ರಾಜ ಚಂದ್ರಸೇನ ಮಗಳು ಪದ್ಮಾವತಿಗೆ ಸಂಗೀತನ ಕೇಂಡು ಓಳ ಕೇಣೊಂದುಂಡುದೆ ಅಂದು ಬೇಲದ ಕಳೆಯನ್ನು ತರ್ಪಡಾದು ವಿಕ್ರಮಾದಿತ್ಯನ ತರ್ಪಡಾಯಳು ಕಡಪಡ್ದು ದಂಡಿಗೆ ಕೊರ್ದು ಕಡಪಡಿಯಾಳು ವಿಕ್ರಮಾದಿತ್ಯನ ಬೇಲದ ಲೆತೊಂದು ಬತ್ತಿರಿ ದಂಡಿಗಡು ಕುಳ್ಳಾ ಲೆತೊಂದು ಮಂಚವಡು ಕುಳ್ಳಾದು ಪೋಂಡ ಪದ್ಮಾವತಿ ಪಂಡಳು ರಾಜನ ಮಗ ರಾಜಕುಮಾರಿ ಎಂಕೀರ್ನ ಸಂಗೀತನ ಕೈತಲು ಕುದೋಂದು ಕೇಳೋಡು ಆಸೆ ಪಣೊಳಿಯ ರಾಗಜ್ಞಾನದೊಳು ನೀವು ಶೃಂಗಾರ ಬರಿತರು ಪೊಲ್ಲುದ ರಾಗವು ವಿಕ್ರಮಾದಿತ್ಯ ಸಂಗೀತ ಪಣಿಯರಿಗೆ ಸುರುಮಲ್ತೆ ಒಂಜಿ ಸೊಲ್ಲು ಪಣ್ಣಗ ಮಳೆಗೆ ನಿದ್ರೆ ಬತ್ತನು ಅಳೆಗೆ ನಿದ್ರೆ ಮಲ್ತಾಳು ಆಶ್ಚರ್ಯ ಅಂಡಾಗಿ ಸಂಗೀತ ಉಂತಾಯಿ ಅಡೆ ಮೂಜಿ ಜಾಮ ಮುಗಿಂಡೆ ನನ್ನ ಒಂಜಿ ಜಾಮ ಮುಗಿಂಡ ಎನ್ನ ಸ್ವಲ್ಪ ತಿಂಗಳು 7.5 ವರ್ಷ ಮುಗಿಂಡಿ ಎನ್ನ ಕಷ್ಟ ಮುಗಿಂಡಿ ಅಪನಗ ದೇವರನ್ನು ಸ್ತುತಿ ಮಲ್ತೆ ಎನ್ನ ರಾಜ್ಯವು ಎನಗೆ ಎಂದೀಗೆ ದೊರಕೀತು ಎನ್ನ ರಾಜ್ಯ ಅಧಿಕಾರ ಸಂಪತ್ತು ಬಡದಿ ಪ್ರಭಾವತಿ ಮಗೆ ಕಂಠೀರವೇ ಪ್ರಜೆಗಳು ಸಿಂಹಾಸನ ಏಪಗೊರ್ಪರ ದೇವರೇ ಅಂದ ಅನನ್ಯವಾದ ದೇವರೇ ಒಂಜಿ ಜಾಮಕಾಲ ಸ್ತುತಿ ಮಲ್ತೆ ದೇವರೇನು ಶನಿದೇವರೇ ಪದ್ಮಾವತಿನ ಶಯ್ಯಾಗ್ರಹೊಟು ಕಡೇತ ಜಾಮಗು ಪ್ರತ್ಯಕ್ಷವಾದ ಶನಿದೇವರ ನುಂತಿಯರಿಗೆ ವಿಕ್ರಮಾದಿತ್ಯನ ಸ್ತುತಿಗೆ ದೇವರು ಒಲಿಯರು ಅಂಡ ದೇವರಿ ಕೇಂಡೇರಿ ಗರ್ವಿಷ್ಠ ವಿಕ್ರಮನೆ ಗುರುತುಂಟೆ ಎನ್ನ ಗುರ್ತತಿಕಿಂಡ ಅಹಂಕಾರದ ಗರ್ವಿಷ್ಠ ನಿನ್ನ ಅಹಂಕಾರ ಕಡಿಮೆ ಅಂಡ ಜತ್ತುಂಡ ಅಂದು ಕೇಂಡೇರಿ ವಿಕ್ರಮಾದಿತ್ಯ ಕಣ್ಣಿಗೆ ಬುಲ್ತುರು ಬಿಡಿಯೇ ಕನ್ನಡ ನೀರು ಬತ್ತುಂಡು ಸಂತೋಷ ಹೊಡಿತುಂಡಾಗಿ ಕನ್ನಡ ನೀರು ಬತ್ತುಂಡು ದೇವರು ಕೇಂಡೇರಿ ನಿನ್ನ ಕನ್ನಡ ನನ್ನ ನೀರುಂಡ 7.5 ವರ್ಷ ಜಬಡಾದ ಬಿಡಿಯ ನಿನ್ನ ಕನ್ನಡ ನೀರು ನನ್ನ ಉಂಡ ನೀರು ಎನ್ನ ಕೈಕಾರನ ಕರ್ತು ಬಿಡಿಯಾರ ದೇವರೇ ಎನ್ನ ಜೀವನೇ ಗೆತ್ತುದೊಳ್ಳಿ ಈ ದೇಹ ಎನ್ನತ್ತು ಈರ್ನವು ಈ ದೇಹನೇ ಇರೆಗೆ ಅರ್ಪಣೆ ಮಲ್ಪೆ ಅಂದು ಪೊರೆಲ್ದು ಪೊರೆಲ್ದು ತಿರ್ತು ಬತ್ತನಾಯಿ ಮಡಸ್ಥಾನ ಬತ್ತಿಗೆ ದೇವರಿಗೆ ದೇವರ ಲಕ್ಕದು ಕುಳ್ಳಾಯರು ಆನಿ ನಮಸ್ಕಾರ ಮಲ್ಪನಾಗ ನಿಕ್ಕ ಆಶೀರ್ವಾದ ಮಲ್ತಿನಜ್ಜಿ ಆನು ಇನಿ ಆಶೀರ್ವಾದ ಮಲ್ಪೆ ಆನು ಅಂಡ ನಿಕ್ಕ ನಮಸ್ಕಾರ ಮಲ್ಪರೆ ಆಪನಜ್ಜಿ ಆಕಾಶಾತ್ ಪತಿತಂ ತೋಯಂ ಯಥಾ ಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕಾರಂ ಕೇಶವಂ ಪ್ರತಿ ಗಚ್ಚತಿ ಭೂಮಿಗೆ ಆಕಾಶಡ್ದು ಬೂರಿನ ಒಂಜಿ ಒಂಜಿ ಪನ್ನಿ ನೀರ್ಲ ಯಥಾ ಗಚ್ಚತಿ ಸಾಗರನೇ ಬೋದು ಸೇರುನು ಯಾವ ದೇವರಿಗೆ ನಮಸ್ಕಾರ ಮಲ್ತುಂಡಲ ಕೇಶವಂ ಪ್ರತಿ ಗಚ್ಚತಿ ಓಳ ವಾ ದೇವಸ್ಥಾನಕ್ಕೆ ಬೋಡ ನಮ್ಮ ಗೋವಿಂದ ಅಂದೇ ಬನ್ಪಣ ದೇವರು ಬಕ್ಕದು ಗೋ ನಂಗೆ ಅವು ಸಂದರೆತ್ತಿನ ವಾಯಗವು ಏರ್ನ ಭಜನ ಮಂಡಲಕ್ಕೆ ಹರಿಭಜನೆ ಎಂದೇ ಬುದರು ಭಜನೆ ಏರ್ನನೇ ಅವಡು ಏರಿಗೆ ನಮಸ್ಕಾರ ಬತ್ತನಲ್ಲ ಅವು ಕೇಶವಗೆ ಸಂದರೆಗಿತ್ತನ ಧನ್ಯ ವಿಕ್ರಮನಿಗೆ ದಾದ ಬೋಡುಗೆಂಡಿರು ಅಪನಗ ವಿಕ್ರಮಾದಿತ್ಯ ದೇವರಂತು ಒಡ್ಡ ಎನ್ನ ಬಡೆದಿ ಜೋಕುಳು ಅರಮನೆ ಸಂಪತ್ತು ಸಿಂಹಾಸನ ಅಧಿಕಾರ ಅವೆಂ ಪೂರ ಮದತು ಪೋಂಡಾಗಿ ದೇವರಂತೂನಗ ಎನನ್ನು ಬಾಯಿಗೆ ನುಪ್ಪು ಕೊಡ್ದು ತೂತಿನ ಜನಕುಲ್ನ ನೆನಪಾಂಡಾಗಿ ಅಪನಗ ಕೇಂಡೆ ರೂಢಿಯೊಳಗಿರುವಂತ ನರರನ್ನು ಪೀಡಿಸುವುದಿಲ್ಲೆಂಬ ಒಂದು ವರವ ಕೊಡು. ಪ್ರಪಂಚದ ಜನಕುಳಿಗೆ ಈ ರೀತಿದ ಕಷ್ಟ ಕೊರ್ಪುಜಿ ಪನ್ಪುನ ಒಂಜಿ ವರ ಕೊರ್ಲೆ ದೇವರೇ ಅಂದು ಕೆಂಡೆಗೆ ಖುಷಿಯಾಯಿನ ದೇವರು ಪಂಡರಿ ಬಿಡದಂತೆ ನಿನ್ನ ಚರಿತೆ ಭಜಿಸುವವರಿಗೆ ಬಂಧನವ ಕೊಡುವುದಿಲ್ಲ. ಒಂದು ಪ್ರಪಂಚಕ್ಕೆ ವಿಕ್ರಮ ಚರಿತ್ರೆ ಅವಡಿ ಎನ್ನ ಸ್ತುತಿ ನಾಮಸ್ಮರಣೆ ಇತ್ತಂಡೆ ಯಾರು ದೇನ್ ಕೇಂದ್ರ ಕೆಳಗೆ ಬರ್ಪನ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶಾದಿ ಶನಿದೋಷನ ಪರಿಹಾರ ಮಲ್ಪೆ ಪಂಡಿನ ದೇವರಿ ಆನ ತರೆಗೆ ಕೈದಿಯರಿ ಪೋತಿನ ಕೈಕಾರ ಬತ್ತುಂಡಿ ಪದ್ಮಾವತಿ ಆಲೋಕ್ಯನ ಮದುಮೆಯೇ ಉಜ್ಜಯಿನಿಗೆ ಪೋಯೆ ರಾಜ್ಯಭಾರ ಮಲ್ತೆ ಪೊರ್ಲುಡು ಶನಿದೇವರನ್ನ ಪೂಜೆ ಮಲ್ತದು ಪವಿತ್ರವಾಯನ ಗ್ರಂಥ ಮಲ್ತು ಧರ್ಮ ಪ್ರಚಾರ ಮಲ್ತೆ ಪನ್ಪುನಂಚಿನ ಶನೀಶ್ವರ ದೇವರನ್ನ ಕಥೆನಿ ಕೇಂಡ ನಂಗೆ ಬರ್ಪನ ಗ್ರಹದೋಷನೇ ಶನಿದೋಷನ ಮಾಂತ ದೇವರಿ ಪರಿಹಾರ ಮಲ್ಪೇರಿ ಶುದ್ಧಾಭಕ್ತರಿ ಕೇಂಡಂಚಿನ ಬಗ ಪೂಜದ ಕಲ್ಪೋಕ್ತದ ದಾನ ಉಂಡು ಭಗವಂತನ ಚಿಕ್ತಗ್ ಬರಡಿ ಕಲಿಗೊತ್ತು ಅತಿ ಪುಣ್ಯಪ್ರದವಾಯಿಂತನ ದಾನ ಬಗ ಶ್ರವಣ ರಡ್ಡಕ್ಕೆ ನಮ್ಮ ಪೂರ್ಣ ನಿರೀಕ್ಷೆ ಮಲ್ಪೊಳಿ ಪೊರುಡು ಕೇಣ್ಣ ಭಗವಂತನ ಚಿತ್ತಗ ಬರಡಿ ನಂಗೆ ಬರ್ಪನ ಸಮಸ್ತ ಗ್ರಹದೋಷನೇ ಶನಿದೋಷನ ದೇವರ ಪರಿಹಾರ ಮಲ್ಪಡೆ ಪಣದ ದೇವರಡ ಪ್ರಾರ್ಥನೆ ಮಲ್ತೊಂಡು ಪುರೋಹಿತ ವರ್ಗದ ಕುಲ್ ಕೇಣುವೇರಿ ಈಗಲೇ ಕೊಡ್ತಿನ ಸಮಯ ಮೀರ್ದು ಬೋಂಡು ನನ್ನ ಪೂಜೆ ಪಳ್ಳಿ ಸಾನ್ ಕೃಷ್ಣಾರ್ಪಣ ನ್ಯಾಯೇನ ಮಾರ್ಗೇಣ ಮಹೇಶಃ ಗೋಬ್ರಾಹ್ಮಣೇಭ್ಯ ಶುಭಮಸ್ತು ನಿತ್ಯಂ ಲೋಕಾ ಸಮಸ್ತಾ ಸುಖಿನೋ ಭವಂತು. ಕಾಲೇ ವೆಂಕಟೇಶೋ ವಾಸುದೇವ. ಪುತ್ರಿಣ ಸಂತೋ ಪುತ್ರಿಣ ಸಂತು ಪೌತ್ರಿಣ ಸದನಾ ಸದನಾ ವಿಶ್ವಾಯ. ಭಗೋ ಶ್ರೀಗರ್ಭ ಪರಮೇಶ್ವರಃ ಕರಣಂ ಕಾರಣಂ ಕರ್ತಾ ವಿಕರ್ತಾ ಗಹನೋ ಗುಹಃ ವ್ಯವಸಾಯೋ ವ್ಯವಸ್ಥಾನ ಸಂಸ್ಥಾನಸ್ಥಾನದೋದ್ಧ್ರುವಃ ಪರಾರ್ಧಿ ಪರಮ ಸ್ಪಷ್ಟ ಸ್ತುತ ಪುಸ್ತಕೇ ಕ್ಷಣಃ ವಿದ್ಯೇತದ್ವರಮಂಗಲಾಷ್ಟಕಮಿದಂ ಶ್ರೀರಾಜರಾಜೇಶ್ವರೇಣಾಖ್ಯಾತಂ ಜಗದಾಮಭೀಷ್ಟಫಲದಂ ಸರ್ವಾಶುಭಧ್ವಂಸನಂ ಮಾಂಗಲ್ಯಾದಿಶುಭಕ್ರಿಯಾಸು ಸತತಂ ಸಂಧ್ಯಾಸು ವಾಯುಪಡೇತ್ ಧರ್ಮಾರ್ಥಾದಿ ಸಮಸ್ತವಾಂಛಿತಫಲಂ ಪ್ರಾಪ್ನೋತಿ ಸೋ ಮಾನವಃ. ಮಂಗಲನೀರಾಜನಂ ಸಮರ್ಪಯಾಮಿ ಚತ್ರಚಾಮರಾದಿ ಸರ್ವೇ ರಾಜೋಪಚಾರಪೂಜಾಃ ಸಮರ್ಪಯಾಮಿ. ಆಪಾದಮೌಳಿಪರ್ಯಂತಂ ಗುರುಣಾಮಾಕೃತಿಂ ಸ್ಮರೇತ್ ತೇನ ವಿಘ್ನಾ ಪ್ರಣಶ್ಯಂತಿ ಸಿದ್ಧ್ಯಂತಿ ಚ ಮನೋರಥಾಃ. ಗುರುಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಗಣಪತಿಪರಿವಾರಂ ಜಾನುಕೇಯೂರಹಾರಂ ಗಿರಿಧರವರಸಾರಂ ಯೋಗಿನಿ ಚಕ್ರಜಾರಂ ಭವಭಯಪರಿಹಾರಂ ದುಃಖದಾರಿದ್ರ್ಯದೂರಂ ಗಣಪತಿಮಪಿ ವಂದೇ ವಕ್ರತುಂಡಾವತಾರಂ. ಮಹಾಗಣಪತೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ವನಮಾಲಿ ಗದೀಶಾಂಗಿ ಚಕ್ರೀ ನಂದಿ ಚ ಬೃಂದಕಿ ಶ್ರೀಮನ್ನಾರಾಯಣೋ ವಿಷ್ಣು ವಾಸುದೇವೋ ವಿರಕ್ಷತು. ಶನೈಶ್ಚರೋ ರಾಶಿಯುಕ್ತೋ ರಾಶಿಮೇತೆ ಶರೀರ್ಭೋಗಮನಂ ಚೇಷ್ಟಿತಂ ಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ ಮಂಧಂ ಸದಾ ಶರಣಮಹಂ ಪ್ರಪದ್ಯೆ. ದೇವರಡ ಭಕ್ತಿಯುಕ್ತವಾದ ಅಂತ ಭಕ್ತರು ಸೇರೊಂದು ಶನೈಶ್ಚರ ದೇವರಡ ಪ್ರಾರ್ಥನೆ ವೃಕ್ಷಂ ಪ್ರದಿ ಆ ಮಂತ ಸಂಘಟನೆ ಸೇರೊಂದು ಮಂತ ಗ್ರಾಮ ಅಂತೂ ಮಂತರೆಲ್ಲ ಇದೊಂದು ಭಕ್ತ ಮಹಾಶಯರನ್ನು ಸಮ್ಮುಖುಂಟು ಅಡ್ವಕ ವೃತಧಾರಿಳ್ಳೋ ಸಮಕ್ಷಮುಂಟು ಆ ನಡಪಡಾದ ಕೊಟ್ಟನ ಶನಿ ಪೂಜೆ ಮನೆ ಸಾವಿರ ಶನೇಶ್ವರ ದೇವರು ಆ ನಡಪಡಾದ ಕೊಳ್ಳ ಪೂಜೆನೆ ದಿವ್ಯ ದೃಷ್ಟಿಯಲ್ಲಿ ಸ್ವೀಕಾರ ಅಂತಂತು ನಮ್ಮ ರಾಜ್ಯಕ್ಕೂ ದೇಶಕ್ಕೂ ಗ್ರಾಮಕ್ಕೂ ಬರ್ಪಣಂಚಿತ್ತ ಅರಿಷ್ಟಂಕುಳು ನನ್ನ ವೃತ ಸಂಕಲ್ಪ ಮಂತನ ವೃತದಾರಿಲೆ ಬರ್ಪಣಂಚಿತ್ತ ಆಪತ್ತು ವಿಪತ್ತುಗಳು ಅಂಚನೆ ಭಕ್ತರಿಗೆ ಬರ್ಪಣಂಚಿತ್ತ ಕಷ್ಟ ನಷ್ಟ ಭಯಭೀತಿಳೆ ಮಾತ ಪರಿಹಾರ ಮತ್ತು ಕೊರದು ದೀರ್ಘಾಯುಷ್ಯ ಪೂರ್ಣಾರೋಗ್ಯ ನಿತ್ಯ ಮಾಂಗಲ್ಯ ಅಂತ ಕೊರದು ಸರ್ವ ವಿಷಯ ಶನಿದೇವರು ಉತ್ತರೋತ್ತರ ಅಭಿವೃದ್ಧಿಯ ನಾಲ್ಕ ಸರ್ವ ಐಶ್ವರ್ಯನ ಸರ್ವ ಭಾಗ್ಯನ ಕೊರದು ದೇವರ ರಕ್ಷಣೆ ಮಂಟು ನಡ್ಕೊಡವು ಬಣ್ಣದೆ ಸಮಸ್ತ ಭಕ್ತಿಯರೆಲ್ಲ ಸೇರಂತು ದೇವರನ ಸನ್ನಿಧಾನ ಅಂತ ಪ್ರಾರ್ಥನೆ ಅಂತ. ಶನೇಶ್ಚರಾಯ ನಮಃ. ಗೋವಿಂದಾನಿ ಗೋವಿಂದ ಗೋವಿಂದಾಂ ಸಮರ್ಪಯಾಮಿ. ಮಯಾ ಭಕ್ತಿಯುಕ್ತೇನ ಪತ್ರಂ ಪುಷ್ಪಂ ಫಲಂ ಚ ನಿವೇದಿತಂ ಚ ನೈವೇದ್ಯಂ ಗ್ರಹಾಣಾನಾಂ ಕೃಪಯಾ ಆವಾಹನ ಪೂಜಾನಾಮಿ ನ ಜಾನಾಮಿ ವಿಸರ್ಜನಂ ಪೂಜಾಂ ಚೈವ ನ ಜಾನಾಮಿ ಕ್ಷಮ್ಯತಾಂ ಪುರುಷೋತ್ತಮ. ಮಂತ್ರಹೀನಂ ಕ್ರಿಯಾಹೀನಂ ಭಕ್ತಿಹೀನಂ ಜನಾರ್ದನ ಯತ್ಪೂಜಿತಂ ಮಯಾ ದೇವ ಪರಿಪೂರ್ಣಂ ತದಸ್ತು ತದಸ್ತು ಮೇ. ತಮೋಗಂ ಪುಂಡರೀಕಾಕ್ಷಂ ನರಸಿಂಹಂ ದೈತ್ಯಸೂದನಂ ಋಷಿಕೇಶಂ ಜಗನ್ನಾಥಂ ವಾಗೀಶಂ ವರದಾಯಕಂ ಗುಣತ್ರಯಂ ಗುಣಾತೀತಂ ಗೋವಿಂದಂ ಗರುಡಧ್ವಜಂ ಜನಾರ್ದನಂ ಜನಾತೀತಂ ಜಾನಕೀ ವಲ್ಲಭಂ ಹರಿಂ ಪ್ರಣಮಾಮಿ ಸದಾ ಭಕ್ತ್ಯಾ ನಾರಾಯಣಮತಃಪರಂ. ಿ. ದಾನಂ ಆಚರಿತ ಶನೇಶ್ವರ ಕಲ್ಪೋಕ್ತ ಪೂಜಾ ಕರ್ಮ ಸಾಂಗತಾ ಫಲ ಸಿದ್ಧಿರಸ್ತಿತ್ಯೋ ನ ಗೃಹ್ಣಂತು. ಶನೇಶ್ವರ ಕಲ್ಪೋಕ್ತ ಪೂಜಾ ಕರ್ಮ ಸಾಂಗತಾ ಫಲ ಸಿದ್ಧಿರಸ್ತು. ದಕ್ಷಿಣಂ ಅಸ್ತು. ಭವನ್ಯೋಗೇನ ಮಯಾ ಕೃತೇನ ಅನೇನ ಪುಣ್ಯೇನ ತ್ವಂ ಪುಣ್ಯವಾನ್ ಭವ. ಕಾಯೇನ ವಾಚಾ ಮನಸಂಧಿರ್ವಾ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತಿ ಸ್ವಭಾವಂ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣಾಯೇತಿ ಸಮರ್ಪಯಾಮಿ. ಅನೇನ ಸಮಸ್ತ ಭಕ್ತಜನಾನಾಮುದ್ದಿಶ್ಯ ಚರಿತ ಶನೇಶ್ಚರ ಪೂಜಾಖ್ಯೇನ ಕರ್ಮಣ ತದುಕ್ತ ದಾನ ದಕ್ಷಿಣಾಖ್ಯೇನ ಕರ್ಮಣ ಮಾಂಗಲ್ಯ ಮೂರ್ತಿ ಶ್ರೀ ಶನೇಶ್ಚರಯಾಂತ್ರಿಯಾಮಿ ಶ್ರೀ ಲಕ್ಷ್ಮೀ ನರಸಿಂಹ ಪ್ರೀಯತಾಂ. ಒಂಜಿ ಸಲ ದೀವೊಡು ಪೂರ ಪುರಿಯ ಪುರಿಯ ಪುರ. ಸರ್. ಛಿ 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 ಹಲ್ ಛಿ. ವಂದಿಪೆ ಶ್ರೀ ಗಣನಾಥನೇ, ಮಂದರ ತೆರ ಮಂದಹಾಸವದನನೇ, ಭಕ್ತಿಯ ಪುಷ್ಪಗಳ ಅರ್ಪಿಸುವೆ ತವ ಪಾದಕ್ಕೆ. ಓ ಎನ್ನುವ ಗಣಪ ಕರೆದಾಗ, ಓ ಎನ್ನುವ ಗಣಪ, ಓ ಎನ್ನುವ ಗಣಪ ಕರೆದಾಗ, ಓ ಎನ್ನುವ ಗಣಪ, ಓಂಕಾರನಾದಲುಲ ಹೇ ಗಣಪ, ಓಂಕಾರ ರೂಪ ಹೇ ಗಣಪ, ಓ ಎನ್ನುವ ಗಣಪ ಕರೆದಾಗ, ಓ ಎನ್ನುವ ಗಣಪ. ಮಾಯ ವಿನಾಶಕ ಮೂಷಿಕ ವಾಹನ, ಮಾತ ಭವಾನಿ ಪಾರ್ವತಿ ನಂದನ. ಮಾಯ ವಿನಾಶಕ ಮೂಷಿಕ ವಾಹನ, ಮಾತ ಭವಾನಿ ಪಾರ್ವತಿ ನಂದನ, ಮಹಾಗಣಪತಿ ಪರಮದಯಾಘನ, ಮಹಾಗಣಪತಿ ಪರಮದಯಾಘನ, ಶಂಭೋ ನಂದನ ಕರೆದೆನು ನಾ, ಶಂಭೋ ನಂದನ ಕರೆದೆನು ನಾ. ಓ ಎನ್ನುವ ಗಣಪ ಕರೆದಾಗ, ಓ ಎನ್ನುವ ಗಣಪ, ಓಂಕಾರನಾದಲೋಲ ಹೇ ಗಣಪ, ಓಂಕಾರ ರೂಪ ಹೇ ಗಣಪ, ಓ ಎನ್ನುವ ಗಣಪ ಕರೆದಾಗ, ಓ ಎನ್ನುವ ಗಣಪ. ಗಜಮುಖಧವನೇ ಗನಗಡಿಗೊಡೆಯಲೇ, ಮೊದಲ ಪೂಜೆಯಲು ಪಡೆಯುವ ದೇವರೇ. ಗಜಮುಖದವನೇ ಗನಗಡಿಗೊಡೆಯಲೇ, ಮೊದಲ ಪೂಜೆಯಲು ಪಡೆಯುವ ದೇವನೇ. ಆತ್ಮಲಿಂಗವನು ದರೆಯಲಿಟ್ಟವನೇ, ಆತ್ಮಲಿಂಗವನು ದರೆಯಲಿಟ್ಟವನೇ, ಬಾಲಗಣೇಶನೇ ಕರೆವೆನು ನಾ, ಬಾಲಗಣೇಶನೇ ಕರೆವೆನು ನಾ. ಓ ಎನ್ನುವ ಗಣಪ ಕರೆದಾಗ, ಓ ಎನ್ನುವ ಗಣಪ, ಓ ಎನ್ನುವ ಗಣಪ ಕರೆದಾಗ, Thank you. Hall Prashant ರಿಂಗ ಮೇರೆಗೆ ತರೆ ತಗ್ಗಾವನುವ ಅನ್ನಪ್ರಸಾದ ಬಡಿಸುನೇಟೆ ಪೊಂಜೋವಲೆನ ಕೂಪೆದ ಮಾತ ಅಕ್ಕನಕಲ್ ಬತ್ತದ ಸಾಕಾರ ಕೂರ್ಲೆ ವನಸದ ವ್ಯವಸ್ಥೆಡೆ ಬಂಜಿ ನೆಲಿಕೆ ಅನ್ನಪ್ರಸಾದನ ಸ್ವೀಕಾರ ಮಲ್ತನಕ್ಲಿ ಎದುರು ಬಾಗಿಯಡು ತಟ್ಟೆನ ಪಾಡ್ರ ವ್ಯವಸ್ಥೆಯನ್ನು ಮಲ್ತದೇರಿ. ಐಟೇನೆ ತಟ್ಟೆದ ವ್ಯವಸ್ಥೆ ದೇಟೆ ತಟ್ಟೆನ ಪಾಡ್ದು ಸಾಕಾರ ಕೊರ್ಲೆ. ಈ ಪೊರ್ತುಗಾನಗ ಸುರೂತ ಡ್ಯಾನ್ಸ್ ದಂಚಿ ಲೆಪ್ಪು ಕೊರೊಂದುಲ್ಲ ಸಾನ್ವಿ ಬೊಕ್ಕ ಬಲಗ ಮೊಕ್ಲೆಡ್ದು ಭರತನಾಟ್ಯದ ಪೊಸ ಸುರೂತ ಎಸಾಲಿ. ಮಹಿಳಾ ಕೂಪೆ ದಕ್ಲಿ ಅಕ್ಕನಕ್ಲಿ ಚೇರ್ದ ವ್ಯವಸ್ಥೆಯನ್ನು ಸೆಟ್ ಮಲ್ತಾರ ನಂಡೆ ಬತ್ತನಚ್ಚಿದ ಮಾತ ಜನಮಂದಿಗ್ಲೆ ಕುಲ್ಲರೆ ಬಾರಿ ಪೊರ್ಲಾಯಿ ನಿಚ್ಚದ ಮನೆ ಐತಾ ಆಪುಂಡು ನೆಕ್ ಸಾಕಾರ ಈ ಪಡೆ. ಇದೀಗ ನಾಟ್ಯ ಗುರುಗಳಾದ ಹರಿಶ್ಚಂದ್ರ ಪೆರಾಡಿ ಇವರ ಹಲವೆಡೆ ಭರತನಾಟ್ಯ ಶಾಖೆಗಳಿದ್ದು ಅದರಲ್ಲಿ ಶಾಂಭವಿ ಭರತನಾಟ್ಯ ಕೇಂದ್ರ ಅಳಿಯೂರು ಇದು ಕೂಡ ಒಂದಾಗಿದೆ. ಇದರ ಶಿಷ್ಯರಿಂದ ಭರತನಾಟ್ಯ ಕಾರ್ಯಕ್ರಮ ನಡೆಯಲಿದೆ. ಇದೀಗ ಭರತ ವೇದಮೊಗ ಎಂಬ ಹಾಡಿಗೆ ಭರತನಾಟ್ಯ ಮಾಡಲು ಬರುತ್ತಿದ್ದಾರೆ ಸಾಹಿತ್ಯ, ದೀಪಶ್ರೀ, ಸಾನ್ವಿ, ಐಶ್ವರ್ಯ, ತುಳಸಿ, ಸಿಂಚನ ಹಾಗೂ ಪ್ರಸನ್ನ ಲಕ್ಷ್ಮಿ. ಭರತನಾಟ್ಯದ ಸುರೂತ ಎಸಲೆ ಈ ಚಾವಡಿಡ್ ಪಡಿಮೂಡುಂಡು. భరతవేదముగ నిరతనాట్యముగ కదిలిన పదమిదీశా శివ నివేదనగా వనివేదనగా పలికెను పదము పరేశా. నీలకంఠరా చాలి పొందరా కరుణతో ననుగనరా. నీలకందరా శైల మందిరా మొరవిని బదులిడరా. నగజా మనోజ జగదీశ్వర బాలేందు శేఖరా శంకరా. భరత వేదముగ నిరత నాట్యముగ కదిలిన పదమిదీశా శివ నివేదనగా వనివేదనగా పలికెను పదము పరేశా. అంతకాంతని సతి అగ్నితప్తమైనది నేను త్యాగమిచ్చి తాను నీలో లీనమైనది. ఆదిశక్తి ఆకృతి అద్రిజాత పార్వతి తానువైన ప్రాణధవుని చెంతకు చేరుకున్నది. భవుని భువికి తరలించేలా ధరణి దివిని తలపించేలా రసతరంగిణి వేళ ఎదని నృత్యరతుని చేయగలిగే వేళ. భరత మహేశ నిను హిమగిరి వరసుత ప్రేమ పాశమున పిలువంగా యోగి వేష నీ మనసున కలగద రాగలేశమైనా హే మహేశ నీ భయద పదాహతి దైత్య శోషణము జరుపంగా భోగి భూష భువనాళిని నిలుపవ అభయ ముద్రలోనా. నమక చమకముల నాదానా యమక గమకముల యోగానా పలుకుతున్న ప్రాణానా ప్రణవనాథ ప్రథమనాథ శృతి వినరా. ಅದ್ಭುತ ಪರಿಕಲ್ಪನೆಯೊಂದಿಗೆ ಸಾಗಿ ಬಂದ ಭರತನಾಟ್ಯ ಸಾನ್ವಿ ಮತ್ತು ಬಳಗಕ್ಕೆ ಹೃದಯ ತುಂಬಿದ ಧನ್ಯವಾದಗಳು. ಇದೀಗ ನವಿಲೆ ನವಿಲೆ ಅಂಗನವಾಡಿ ಮಕ್ಕಳ ಒಂದು ಅದ್ಭುತ ನೃತ್ಯ. ಒಮ್ಮೆ ಜೋರಾದ ಕೆಚ್ಚಪ್ಪಾಳೆಯೊಂದಿಗೆ ಸ್ವಾಗತಿಸುತ್ತಿದ್ದೇವೆ ಅಂಗನವಾಡಿಯ ಪುಟ್ಟ ಮಕ್ಕಳನ್ನು. ಅಂಗನವಾಡಿಯ ಮಕ್ಕಳಿಗೆ ಹೃದಯ ತುಂಬಿದ ಧನ್ಯವಾದಗಳು. ಇದೀಗ ಪ್ರಾಥಮಿಕ ಶಾಲೆಯ ಮಕ್ಕಳಿಂದ ಜಾನಪದ ನೃತ್ಯ ಹರ್ಷಿತ ಮತ್ತು ಬಳಗದವರಿಂದ ಈ ಪೊರ್ತುಗಾನಗ ಒಟ್ಟು ಸೇರೊಂದೇರಿ ಸುರೇಂದ್ರ ಕುಮಾರ್ ಕಂದೀರು ಉದ್ಯಮ ರತ್ನಿ ಪ್ರಶಸ್ತಿ ಪುರಸ್ಕೃತೇರಿ ಮೆರಣ ನಮ್ಮನ ಮಾತಿನ ಪರವಾದಿ ಮೋಕೆಡೆದುಕೊರೊಂದುಲ್ಲ ಪ್ರಸನ್ನ ಹೇಮ ಅರ್ಥ ಮೂವರ್ಸನೆತ್ತ ಮಾಲಕೇರಿ ನಮ್ಮನೊಟ್ಟಿಗೆ ಒಟ್ಟು ಸೇರೊಂದೇರಿ ಮೇರೆ ನಮ್ಮನ ಮಾತಿನ ಪರವಾದಿ ಪ್ರೀತಿಡು ಸ್ವಾಗತಿಸಬಂದುಲ್ಲ. ಸೊಲ್ಮೇಲು ಪ್ರಾಥಮಿಕ ಶಾಲೆದ ಜೋಕ್ಲಿಗೆ ಈ ಪುರ್ತುಗಾನಗ ಅಯ್ಯಪ್ಪನ ಬರಿ ಪೊರ್ಲಾಯನಿ ಚಿತ್ನ ಭಕ್ತಿದ ದೀಮ್ ತಕ ತೋಂಬನ್ಪುಣ ಚಿತ್ನ ನೃತ್ಯ ಲತಿಕಾ ಬುಕ್ಕ ಬಳಗದಗಲಿ. ಈ ಪುರ್ತುಗಾನಗ ಒಟ್ಟು ಸೇರೊಂದೇರಿ ಹಿಂದೂ ಜಾಗರಣ ವೇದಿಕೆದ ಜಿಲ್ಲಾ ಕಾರ್ಯಕಾರಿಣಿ ಸಮಿತಿದ ಸದಸ್ಯರಾಣಿ ಚಿತ್ನ ಅನುಪ್ ಮಯ್ಯ ಮೆರಣ ಮೋಕೆಡೆದುಕೊಂಡೊಂದುಲ್ಲ ಜಿಲ್ಲಾ ಪ್ರಾಂತ್ಯದ ಸದಸ್ಯರಾಯಣಿ ಚಿತ್ನ ಗೌರವಾನ್ವಿತ ಪ್ರಶಾಂತ್ ಕೆಂಪುಗುಡ್ಡೆ ಮೇರಿನ ಮೋಕೆಡೆದುಕೊಂಡೊಂದುಲ್ಲ ಜಿಲ್ಲಾ ಸಂಯೋಜಕರಾಣಿ ಚಿತ್ನ ನರಸಿಂಹ ಮಾನಿ ಮೆರಳ ಮೋಕೆಡೆದುಕೊಂಡೊಂದುಲ್ಲ ಜಿಲ್ಲಾ ನಿಧಿ ಪ್ರಮುಖ ಜಾಗರಣ ವೇದಿಕೆದ ಸಂತೋಷ್ ಕುರಿಯಾಲ ಮೆರಳ ಮೋಕೆಡೆದುಕೊಂಡೊಂದುಲ್ಲ. ಅಯ್ಯಪ್ಪನ ಬರಿ ಪೊರ್ಲಾಯಿನ ಚಿತ್ನ ದೀಮ್ ತಕ್ಕ ತೋಂಪನ್ ಪಡ ಚಿತ್ನ ಭಕ್ತಿ ಪ್ರಧಾನವಾಯಿನ ಚಿತ್ನ ಭಕ್ತಿ ನೃತ್ಯ. ಸುರೇಂದ್ರ ಕುಮಾರ್ ಕಂದೀರು ಉದ್ಯಮ ರತ್ನ ಪ್ರಶಸ್ತಿ ಮಾನಾಯಿ ನಿಚ್ಚುತ್ನೆ ಮೋಕೆದ ಅಣ್ಣನೆ ಮೋಕೆಡೆದುಕೊಂಡೊಂದೊಲ್ಲ ಹೇಮ ಅರ್ಥ ಮೂವರ್ಸದ ಮಾಲಕಿಯರ ನಿಚ್ಚುತ್ನ ಪ್ರಸನ್ನ ಮೆರಣೆ ನಮ್ಮನ ಮಾತಿನ ಪರವಾದ ಪ್ರೀತಿಯನ್ನು ಸ್ವಾಗತಿಸುವುದೊಲ್ಲ. ಅನೇಕ ಗಣ್ಯಮಾನ್ಯ ಬಿನ್ನೆರ್ ನಕಲಿ ಎಸಲ್ ಎಸಲಾದ ಈ ಕೂಟದ ಪಾಲನೆ ಪಡೆತೀರಿ. ನಿಖಲ್ನ ಮೋಕೆಗೆ ಎದುರು ತೆಲ್ಪಾಟಿಗೆಗೆ ಮೋಕೆಡು ನಿಖಲಿನ ಬಾಮಿ ಮಲ್ತದೆ ಕೊಂಡಾಟ ಮಲ್ತದೆ ಎದುಕೊಂಡೊಂದೊಲ್ಲ. ಈ ಪೊರ್ತುಗಾನಗ ಅಯ್ಯಪ್ಪನ ನೃತ್ಯ. ಇದೀಗ ಇನ್ನೊಮ್ಮೆ ನಿಮ್ಮ ಮುಂದೆ ಹರಿಶ್ಚಂದ್ರ ಪೆರಾಡಿ ಇವರ ಶಿಷ್ಯರಿಂದ ಅಯ್ಯಪ್ಪ ದಿಂತಕ ತೋಮ್ ಎಂಬ ಹಾಡಿಗೆ ಭರತನಾಟ್ಯ ಮಾಡಲು ಬರುತ್ತಿದ್ದಾರೆ ಸಾನ್ವಿ, ಸಾಹಿತ್ಯ, ಐಶ್ವರ್ಯ, ತುಳಸಿ, ದೀಪಶ್ರೀ, ಪ್ರಸನ್ನಲಕ್ಷ್ಮಿ. ಐತ ಬೆರಿಕ ತಯಾರಾದಿಪುಲೆ ಇಟಲ ಕ್ಷೇತ್ರದ ಅಭಿಲಾಷ್ ಬೊಕ್ಕ ಬಳಗ ಆನೆಗುಡ್ಡೆ ಮುಕ್ಲೇನ ನೃತ್ಯ, ಇಟಲ ಕ್ಷೇತ್ರದ ನೃತ್ಯ. ಐತ ಬೆರಿಕೆ ದೇವಶ್ರೀ ಗಣೇಶ ದೇವ ಪನ್ಪುಡಿಚಿತ್ನ ತಂಡ ತಯಾರಾದಿಪುಲೆ. ಗೌರವಾನ್ವಿತ ಲಕ್ಷ್ಮಣ್ ಪೂಜಾರ್ಲೆ ಆಗಮಿಸದಿರು ನಮಕ್ ಮಾತೆರೆಗಳ ಕಾರ್ಯಕ್ರಮದ ಸಹಕಾರ ಕೊರ್ಪುಣಚಿದ ಮೇರೆನೆ ಪ್ರೀತಿಡು ಸ್ವಾಗತಿಸ ಒಂದುಲ್ಲ. ಸ್ವಾಮಿ ತಿಂದಗ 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 ಅಯ್ಯಪ್ಪ ತಿಂದಗ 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 ಸ್ವಾಮಿ ತಿಂದಗ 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 ಅಯ್ಯಪ್ಪ ತಿಂದಗ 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 ಸ್ವಾಮಿ ತಿಂದಗ ತೋಂ ತೋಂ ಅಯ್ಯಪ್ಪ ತಿಂದಗ ತೋಂ ತೋಂ ಅಯ್ಯಪ್ಪ ತಿಂದಗ ತೋಂ ತೋಂ ಸ್ವಾಮಿ ತಿಂದಗ ತೋಂ ತೋಂ ತಿಂದಗ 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 ತೋಂ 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 ಸ್ವಾಮಿ. ಶಾಂಭವಿ ನೃತ್ಯ ತಂಡ ಬರಿ ಪೊರ್ಲಾಯನಿಚ್ಚುನ ನೃತ್ಯ ಹರಿಶ್ಚಂದ್ರ ಪೆರಾಂಡೆ ಮೇರ್ನ ಸಾರತಿಡೆ ಎರಂಡಲ ಜೋಕುಲು ಡ್ಯಾನ್ಸ್ ಕಾಲ್ ಕ್ಲಾಸ್ಗೆ ಸೇರುವೇರ್ನಾಂಡ ಅಲಿಯೂರುದ ಹೇಮಾಡು ಇಂಚಿತ್ನ ಅದ್ಭುತವಾಯಿನಿಚ್ಚುನ ಡ್ಯಾನ್ಸ್ ಕಾರ್ಯಕ್ರಮಕ್ಕೆ ಅವಕಾಶ ಉಂಡು, ಪ್ರತಿಭೆಲೆಗೆ ಅವಕಾಶ ಉಂಡು. ಹೊರಜೋರೈನ ಕೈ ಚಪ್ಪಾಳೆ ಸಂದೈತ ಮಲ್ತೊಂದುಲ್ಲ ಹರಿಶ್ಚಂದ್ರ ಪೆರಾಡಿ ಬುಕ್ಕಾಕಲ ತಂಡದಗಳಿಗೆ ಈ ಪೊರ್ತುಗಾನಗ ಚಾಪಡಿದ ಮಿತ್ತು ಜೀಜಿಂಬೆ ಜೀಜಿಂಬೆ ಪನ್ಪೊಡಚಿದ್ದ ನೃತ್ಯದ ಒಟ್ಟಿಗೆ ಅಂಗನವಾಡಿದ ಇಲ್ಲೇ ಜೋಕುಲು ಅಲ್ತ ಬೆರಿಕ ತಯಾರಾದಿ ಪುಲೆ ಇಟಲ ಕ್ಷೇತ್ರದ ಅಭಿಲಾಷ್ ಬೊಕ್ಕ ಬಳಗದ ಕಲ ತಂಡ. ನನ್ನ ಮೂಜಿ ನೃತ್ಯ ಉಂಡು ಐತ ಬೆರಿಕೆ ಬಾರಿ ಪೊರ್ಲ ಕಂಠದ ಪದತ ಸಾರ ನಿಕಲ ಎದುರುಡು ಮೂಡ್ರ ಉಂಡು. ಮನಸ್ಸು ಮಲ್ಪರ ಬಾಕಿ ತನಕಲು ಐನಾತ ಬೇಗ ಬರ್ತದೆ ಅನ್ನದಾನವನ್ನು ಸ್ವೀಕಾರ ಮಲ್ಪುಲೆ. you, dear performance. ಸೊಲ್ಮೆಯನ್ನು ಸಂದೈ ತಮಲ್ ಅಂಗನವಾಡಿದ ಜೋಕ್ಲಿಗೆ ಈ ಪೊರ್ತುಗಾನಗ ಇಟಲ ಕ್ಷೇತ್ರದ ಅಭಿಲಾಷ್ ಬೊಕ್ಕ ಬಳಗದ ಕಲ್ನ ಬಾರಿ ಪೂರ್ಣ ಕಂಠದ ನೃತ್ಯ ನಿಕಲ ಎದುರುಡು ಸಾಗದ ಬರ್ರಬಂಡು. ದುರ್ಗಮ್ಮ ಹಾರ್ಡ್ವೇರ್ದ ಮಾಲಕಿರಿ ಅಂಚನೆ ಕೊಡುಗೈ ಧಾನ್ಯ ಚಿತ್ನೆ ಸುದರ್ಶನ್ ಮೇರು ಈ ಪೊರ್ತುಗಾನಗ ಆಗಮನ ಆತೀರಿ. ಮೇರನೆ ಮೋಕೆದು ಗುರ್ತಾರ್ ತಮಲ್ ತೊಂದು ಎದುಕೊಂಡೊಂದುಲ್ಲ. ಹರಿಶ್ಚಂದ್ರ ಕೇಸಿ ಹಿಂದೂ ಜಾಗರಣ ವೇದಿಕೆದ ತಾಲೂಕುದ ಸಂಚಾಲಕೇರಿ ಮೇರೆ ನಮ್ಮ ಮಾತಿನ ಪರವಾದ ಪ್ರೀತಿಡು ಎದುಕೊಂಡೊಂದುಲ್ಲ. ಅರ್ಹತ್ ಜೈನ್ ಹಿಂದೂ ಜಾಗರಣ ವೇದಿಕೆದ ಬಂಟ್ವಾಳದ ಪ್ರಮುಖೇರಿ ಮೇರೆ ನಮ್ಮ ಮಾತಿನ ಪರವಾದ ಪ್ರೀತಿಡು ಸ್ವಾಗತಿಸ ಒಂದುಲ್ಲ ಎದುಕೊಂಡೊಂದುಲ್ಲ. ಇಟಲದ ಕ್ಷೇತ್ರುಡು ಸೋಮನಾಥಿ ಪನ್ಪಿನ ಪುದರಿನ ಈ ಪಡೆಯ ಈಶ್ವರ ನಮ್ಮ ಮಗನಿದ ಒಡೆಯ. ಇಟಲದ ಕ್ಷೇತ್ರೋಡು ಸೋಮನತಿ ಪನ್ಪಿನ ಪುದರನ ಈ ಪಡೆಯ ಈಶ್ವರ ನಮ್ಮ ಮಗನಿದ ಒಡೆಯ. ಬಾಮ ಕುಮಾರಿ ಅಗ್ನಿ ಗಣಪಗೆ ಮುಳು ನಿಚ್ಚ ನೀರಿದ ಅಭಿಷೇಕನೇ. ಇಟಲದ ಕ್ಷೇತ್ರುಡು ಸೋಮನಾಥಿ ಪನ್ಪಿನ ಪುದರಿನ ಈ ಪಡೆಯ ಈಶ್ವರ ನಮ್ಮ ಮಗನಿದ ಒಡೆಯ. ಶಿವಶಂಭೋ ಮಹದೇವ ಶಿವಶಂಭೋ ಮಹದೇವ ಶಿವಶಂಭೋ ಮಹದೇವ ಶಿವಶಂಭೋ ಮಹದೇವ. ಪಾಂಡವಿರು ದ್ವಾಪರಡು ವನವಾಸ ಮಲ್ತಿನ ಈ ಜಾಗೆ. ನಿಚ್ಚೊಡೆ ಮುಲು ಪೂಜೆಗೆ ಗುಂಡದ ನೀರೇ ತೀರ್ಥಗೆ. ಅಂಬರೀಷ ಮುನಿಕುಲು ಕಾಂತಾವರಕ್ ಆನೆದ ಮಿತ್ತುಡು ಕಂತಿನ ಲಿಂಗ. ಮೂಚಿ ಮಳೆತ ನಡುಟೊಂಜಿರಟು ಒಸರದ ಜಾಗಡು ಲಿಂಗಣ ದೀಯರು. ಸಂಪು ಜಾಗ ತೂಯಿನ ಪೊರ್ತೆ ನೆಲೆ ಉಂದಿನ ನಮ ಸೋಮನಾಥನೇ. ಇಟಲದ ಕ್ಷೇತ್ರೋಡು ಸೋಮನತಿ ಪನ್ಪಿನ ಪುದರನ ಈ ಪಡೆಯ ಈಶ್ವರ ನಮ್ಮ ಮಗನಿದ ಒಡೆಯ. ಕ್ಷೇತ್ರದ ಈ ಮಣ್ಣಿಡಿ ಮಹಿಷಾಮರ್ದಿನಿ ಗುಡಿ ಉಂಡುಯೇ. ಭೂಮಿನೆ ದರ್ಟುದೀನ ಆ ನಾಗನ ವನ ಮೂಲುಂಡುಯೇ. ರಕ್ತೇಶ್ವರಿ ಕಲ್ಕುಡ ಪಂಜುರ್ಲಿ ಚುಮಾದಿ ದೈವೊಡು ನೆಲೆ ಉಂದಿಯರು. ಕುಲ್ದಿ ಲಿಂಗ ನೊಯ್ಪರೆ ಪೋಯ್ ಆನೆಲ ಮೂಲೆ ಕಲ್ಲಾದ ಪೋಡೆ. ಕಲ್ಲಾಯಿ ಆನೆದ ಮಿತ್ತಿ ಜಾತ್ರೆದ ಪೊರ್ತುಡೆ ತೀರುಗು ಜಯಗೆ. ನಮೋ ನಮೋ ಶಿವಶಂಕರ ನಮೋ ನಮೋ ಶಿವಶಂಕರ ನಮೋ ನಮೋ ಶಿವಶಂಕರ ನಮೋ ನಮೋ ಶಿವಶಂಕರ. ಇಟಲದ ಕ್ಷೇತ್ರುಡು ಸುಮನತೆ ಪನ್ಪಿನ ಪುದರಿನ ಈ ಪಡೆಯ ಈಶ್ವರ ನಮ್ಮ ಮಗನಿದ ಒಡೆಯ. ಇಟಲದ ಕ್ಷೇತ್ರೋಡು ಸೋಮನತೆ ಪನ್ಪಿನ ಪುದರನ ಈ ಪಡೆಯ, ಈಶ್ವರ ನಮ್ಮ ಮಗನಿದ ಒಡೆಯ. ಬಾಮ ಕುಮಾರಿ ಅಗ್ನಿ ಗಣಪಗೆ ಮುಳು ನಿಚ್ಚ ನೀರಿದ ಅಭಿಷೇಕನೇ. ಎಟ್ಟೆ ಉದಯಿರಿಟ ಲಿಂಗನ ದೇಲ ಉಂಡಾತಿನ ಇಟ್ಟಲ ಕ್ಷೇತ್ರ. ಇಟಲದ ಕ್ಷೇತ್ರುಡು ಸುಮನತೆ ಪಂಪಿನ ಪುದರಿನಿ ಪಡೆಯ, ಈಶ್ವರ ನಮ್ಮ ಮಗನಿದ ಒಡೆಯ. ಶಿವಶಂಭೋ ಮಹದೇವ, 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 ಶಿವಶಂಭೋ ಮಹದೇವ. ಅಭಿಲಾಷ್ ಮತ್ತು ಬಳಗ ಆನೆಗುಡ್ಡೆ ಇವರಿಗೆ ಹೃದಯ ತುಂಬಿದ ಧನ್ಯವಾದಗಳು. ಇದೀಗ ದೇವಶ್ರೀ ಗಣೇಶ ದೇವ ಎನ್ನುವ ಒಂದು ಅದ್ಭುತವಾದ ನೃತ್ಯದೊಂದಿಗೆ ಶ್ರೀಶ ಮತ್ತು ಬಳಗ ಆನೆಗುಡ್ಡೆ ಇದೀಗ ತಾನೇ ನಮ್ಮೊಂದಿಗೆ ಸೇರಿಕೊಂಡಿದ್ದಾರೆ. ಶ್ರೀ ಅಜಯ್ ಶೆಟ್ಟಿ, ಇವತ್ತಿನ ದಿನ ಉದ್ಯಮರತ್ನ ಪ್ರಶಸ್ತಿಯನ್ನು ಪಡೆಯಲಿರುವ ರುದ್ರಾಂಶ ಕನ್ಸ್ಟ್ರಕ್ಷನ್ಸ್ ಮೂಡಬಿದ್ರೆ ಇದರ ಮಾಲಕರು ಅಜಯ್ ಶೆಟ್ಟಿ ಇವರನ್ನು ನಮ್ಮೆಲ್ಲರ ಪರವಾಗಿ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇವೆ. ಈ ಪೊರ್ತುಗಾನಗ ಒಟ್ಟು ಸೇರೋಣ ನಚ್ಚಿದ ಬಿನ್ನೇರಿ ಗಣೇಶ್ ನೆಲ್ಲಿಕಾರು, ಹಿಂದೂ ಜಾಗರಣ ವೇದಿಕೆದ ಪ್ರಮುಖೇರಿ ಶಿವರಾಜ್ ನೆಲ್ಲಿಕಾರು, ಹಿಂದೂ ಜಾಗರಣ ವೇದಿಕೆದ ಪ್ರಮುಖೇರಿ ನವೀನ್ ಬಂಗೇರಿ ಮೇರಿನ ನಮ್ಮನ ಮಾತೆರ ಪರವಾದ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸ ಬಂದುಲ್ಲ. ವನಸ್ಸು ಮಲ್ಪರೆ ಬಾಕಿ ತನಕಲ ಐನಾತ ಬೇಗ ಮಹಾ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪಲೆ. ಜಯಪ್ರಕಾಶ್ ಇತ್ತಿಲು ಮನೆ ಈ ಪೊರ್ತುಗಾನಗ ಆಗಮಿಸದಿರಿ ಮೇರಿನ ನಮ್ಮನ ಮಾತಿನ ಪರವಾದ ಪ್ರೀತಿಯಿಂದ ಸ್ವಾಗತಿಸ ಬಂದುಲ್ಲ. ಶ್ರೀಶ ಮತ್ತು ಬಳಗ ಆನೆಗುಡ್ಡೆ ಮುಕ್ಲಿಗೆ ತರೆತಗ್ಗ ಒಂದು ಈ ಪೊರ್ತುಗಾನಗ ಸಾನ್ವಿ ಬೊಕ್ಕ ಅನ್ವಿತ ಆನೆಗುಡ್ಡೆ ಮುಕ್ಲಿಡ್ದೆ ಒಂಜಿ ಪೊರ್ಲ ಗಂಟದ ನೃತ್ಯ ಕಾರ್ಯಕ್ರಮ. ಒಂಜಿ ಮರ್ಗಿಲ್ಡೆ ಅನ್ನದಾನದ ಮಹಾಪುರ್ಸಾದ ಬಾರಿ ಪೊರ್ಲಾದ ಅಟ್ಟನೆ ಆತಂಡಿ ಬತ್ತನಕ್ಲ್ ಮಾತಿರ್ಲ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ತದೆ ಯಥಾರ್ಥವಾದ ನಡಪನೊಚ್ಚದ ಈ ಕೂಟಡೆ ನಿಕಲ್ ಮಾತಿರ್ಲ ಪಾಲು ಪಡೆಯೋಡು ಪನ್ಪಡಿಚದ ಭಿನ್ನ ಏನು ಈ ಪೊರ್ತುಗಾನಗ ಸಂದೈತ ಮಲ್ತೊಂದುಲ್ಲ. ಲಕ್ಷ್ಮಣ್ ಪೂಜಾರ್ಲಿ ಮಾಜಿ ಪುರಸಭೆತ ಸದಸ್ಯರಿ ಈ ಪೊರ್ತುಗಾನಗ ಆಗಮನ ಕೊಡ್ತೀರಿ ಮೇರೆ ನಮ್ಮ ಮಾತೇನ ಪರವಾದಿ ಅತ್ಯಂತ ಪ್ರೀತಿಯಲ್ಲಿ ಸ್ವಾಗತಿಸ ಬಂದಲ್ಲ. ಕರುಣಾಕರ್ ಶೆಟ್ರಿ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಸುಂದರತರ ಪಿರಾಗಧರ ಸುಂದರತರ ಪಿರಾಗ ಧರ ಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. जातमवदनं गङ्गाचन्द्रसमागमतीर्थं प्रणवं नादमयुणरुम् तुडियो वेदकलामृतपुण्यं प्रकृतियुं निन्निल विकृतियुं निन्निल स्वरङ्गळिलाय् लयङ्गळिलाय् शक्तिस्वरूपम् ರುದ್ರಾಕ್ಷವು ಧರಿಸಿದ ಪರಮ ವೈಷ್ಣವನು ನೀನೆ. ಗರುಡ ಗಮನ ನಮ್ಮ ಪುರಂದರ ವಿಠಲನ ಪ್ರಾಣ ಪ್ರಿಯನು ನೀನೆ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮಃ. ಬಾರಿ ಪುರ್ಲ ಕಂಠದ ನೃತ್ಯನು ಕೊರ್ನ ಚಿತ್ನ ಸಾನ್ವಿ ಬೊಕ್ಕ ಅನ್ವಿತ ಮುಕ್ಲಿಗೆ ತರೆತಗ್ಗಾವನ್ವ ಸೋಲ್ಮೇಣ್ಣ ಸಂದೇತ ಮಲ್ತೊಂದುಲ್ಲ. ಕರುಣಾಕರ್ ಶೆಟ್ರು ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರಿ ಈ ಪುರ್ತುಗಾನಗ ಆಗಮಿಸದೇರಿ ಮೇರಿನ ನಮ್ಮನ ಮಾತೇನ ಪರವಾದೆ ಪ್ರೀತಿಡು ಸ್ವಾಗತಿಸ ಬಂದುಲ್ಲ. ಸನ್ಮತ್ ಜೈನ್ ಬಿಜೆಪಿ ಮುಖಂಡರಿ ಈ ಪುರ್ತುಗಾನಗ ಆಗಮಿಸದೇರಿ ಗೌರವಾನ್ವಿತ ಸನ್ಮತ್ ಜೈನ್ ಮೇರಿನ ಸ್ವಾಗತಿಸ ಬಂದುಲ್ಲ. ಈ ಪುರ್ತುಗಾನಗ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾನಾದೆ. ಕಲರ್ಸ್ ಕನ್ನಡದ ಹಾಡು ಕರ್ನಾಟಕ ಹಾಡುಡು ಸ್ಪರ್ಧಿಯಾದ ಭಾಗವಹಿಸದೆ ಗಾನ ಪದತ್ತು ಮೇರು ಮಟ್ಟದ ಪುದರ್ನ ಮಲ್ತನ ಚಿತ್ನ ಸಚಿತ್ ಪೂಜಾರಿ ಮುಂದಲಿಕೆ ಮೆರಣೆ ಚಾವಡಿಗೆ ಎದುಕೊನೊಂದುಲ್ಲವರು ಜೋರೈನ ಕಿಚ್ಚಪ್ಪಾಳಿದ ಮೂಲಕ ಬಾದು ಗಾನ ಪದಟ್ಟೆ ಪುದರ್ ಪುಗಾರ್ತೆ ಪಡೆಯಿನ ಚಿತ್ನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾನಾದಿ ಕಲರ್ಸ್ ಕನ್ನಡ ಹಾಡು ಕರ್ನಾಟಕ ಹಾಡುಡು ಸ್ಪರ್ಧಿಯಾದಿ ಅನೇಕ ಮೇರು ಮಟ್ಟದ ಕೂಟಡೆ ಭಾಗವಹಿಸ ನಿಚಿತ್ನ ಸಚಿತ್ ಪೂಜಾರಿ ನಂದಲಿಕೆ ಮೆರಡಿದೆ ಬರಿ ಪೊರ್ಲಕಂಠದ ಪದತ್ತ ಸಾರ. ವನಸ್ ಮಲ್ಪರ ಬಾಕಿ ನಕಲೆ ಅನ್ನಪ್ರಸಾದನ ಸ್ವೀಕಾರ ಮಲ್ತದೆ ಕೆಲವೇ ಪೊರ್ತುಡು ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಪುಂಡು. ಐತ ಬೆರಿಕೆ ನಿಕಲ ನಿರೀಕ್ಷದ ಪರಮಾತ್ಮ ಪಂಜುರ್ಲಿ. ಹ ಹ ಚಿ ಚಿ ಹ ಹ ಹ ಚಿ ಹ ಹ ಹ ಹ ಚಿ ಹ ಹ. ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದ್ದಾಗ ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದ್ದಾಗ ಹಲವು ಆಭರಣಗಳು ಜಲವು ಆಗಿ ಜಾಣತನದಿ ಮರುಳು ಮಾಡಿಕೊಂಡೆಯ ಮಾಯಾದೇವಿಯೇ. ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂಥ ಮರುಳು ಮಾಡಿಕೊಂಡೆ ಮಾಯಾದೇವಿಯೇ. ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂತೆ ಮರುಳು ಮಾಡಿಕೊಂಡೆ ಮಾಯಾದೇವಿಯೇ. ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದ್ದಾಗ ಪ್ರಳಯ ಕಾಲದಲ್ಲಿ ಆಲದೆಲೆಯ ಮೇಲೆ ಮಲಗಿದ್ದಾಗ ಹಲವು ಆಭರಣಗಳು ಜಲವಾಗಿ ಜಾಣತನದಿ ಮರುಳು ಮಾಡಿಕೊಂಡು ಮಾಯಾದೇವಿಯೇ. ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂತೆ ಮರುಳು ಮಾಡಿಕೊಂಡೆ ಮಾಯಾದೇವಿಯೇ. ಎಡಕ್ಕೆ ಭೂಮಿ ಬಲಕ್ಕೆ ಶ್ರೀಯು ಎದುರಿನಲ್ಲಿ ದುರ್ಗಾದೇವಿ. ಎಡಕ್ಕೆ ಭೂಮಿ ಬಲಕ್ಕೆ ಶ್ರೀಯು ಎದುರಿನಲ್ಲಿ ದುರ್ಗಾದೇವಿ. ತೊಡೆಯ ಮೇಲೆ ಲಕ್ಷ್ಮಿಯಾಗಿ ಬಿಡದೆ ಮುದ್ದಾಡಿ ಪಂಥ ಮರುಳು ಮಾಡಿಕೊಂಡು ಮಾಯಾದೇವಿಯೇ. ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಪಂತೆ ಮರುಳು ಮಾಡಿಕೊಂಡು ಮಾಯಾದೇವಿಯೇ. ಎಂದೆಂದಿಗೂ ಮರೆಯ ನಿನ್ನ ಆನಂದದಿ ಜನರಿಗೆಲ್ಲ. ಎಂದೆಂದಿಗೂ ಮರೆಯ ನಿನ್ನ ಆನಂದದಿ ಜನರಿಗೆಲ್ಲ ತಂದು ತೋರೆ ಸ್ವಾಧೀನ ಪುರಂದರ ವಿಠಲರಾಯನ ಮರುಳು ಮಾಡಿಕೊಂಡು ಮಾಯಾದೇವಿಯೇ. ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಬಂದು ಮರುಳು ಮಾಡಿಕೊಂಡು ಮಾಯಾದೇವಿಯೇ. ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಬಂದು ಮರುಳು ಮಾಡಿಕೊಂಡು ಮಾಯಾದೇವಿಯೇ. ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ, ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ, ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ. ಅಮ್ಮ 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 ಅಮ್ಮ. ಪುರ್ಲಕಂಠದ ಪದತ್ತ ಸಾರಣೆ ಮುಡಿ ನೆಂಚುತ್ನ ಸಚಿತ್ ಪೂಜಾರಿ ನಂದಾಲಿಕೆ ಮೇರೆಗೆ ತರೆತಗ್ಗ ಒಂದು ಈ ಪೊರ್ತುಗಾನಗ ನಮನೊಟ್ಟಿಗೆ ಒಟ್ಟು ಸೇರೊಂದಿರಿ ಡಿ ಕಿರಣ್ ಚಂದ್ರ ಪುಷ್ಪಗಿರಿ ಸಮಾಜ ಸೇವಾರತ್ನ ಪ್ರಶಸ್ತಿದ ಮಾನವನ ಈ ಪೊರ್ತುದ ಪೆರ್ಮೆದ ಬೆನ್ನೆ. ಈ ಪೊರ್ತುಗಾನಗ ಬೆಳ್ತಂಗಡಿ ತಾಲೂಕು ತಂದೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ರಾಜ್ಯಡೆ ಧಾರ್ಮಿಕ ವಿಚಾರತೆಡೆ ಮಾಮಲ್ಲ ಸೇವೆಯನ್ನು ಕೊರ್ದು ಕೊಡುಕೈ ದಾನಿಯಾದೆ ಭಜನಾ ಕೂಟ, ಸಾಮಾಜಿಕ ರಂಗ, ಧಾರ್ಮಿಕ ಕ್ಷೇತ್ರಡೆ ಬ್ರಹ್ಮ ಕಲಶದ ಅತೇತೆ ಕಾರ್ಯಕ್ರಮಡೆ ತಾನೇ ದಾನನು ಕೊರ್ಪುನ ಮೂಲಕವಾದೆ ಪರಮ ದಾನಾತ್ಮೆ ಆದೆ ಐತ ಒಟ್ಟಿಗೆ ಹೃದಯವಂತಿಗೆದ ಮೋಕೆದ ಅಣ್ಣೆ ಆದೆ ಈ ಕೂಟಣೆ ಆದರ್ಪರ ಬತ್ತನ ಚಿತ್ತ ಡಿ ಕಿರಣ್ ಚಂದ್ರ ಪುಷ್ಪಗಿರಿ ಸಮಾಜ ಸೇವಾರತ್ನ ಪ್ರಶಸ್ತಿ ಮಾನವನ ನಮನ ಪ್ರೀತಿದ ಭಿನ್ನನೆ ಮೋಕೆಡೆ ಎದುಕೊನೊಂದುಲ್ಲ. ಈ ಪೊರ್ತುಗಾನಗ ಬೆಳ್ತಂಗಡಿ ಬೆದ್ರ ತಾಲೂಕುದ ಶ್ರೇಷ್ಠ ಪುದರ್ಮೆ ಪಡೆಯ ನೆಚ್ಚಿದ್ನ ವಕೀಲರ ಆಯ ನೆಚ್ಚಿದ್ನ ಶರತ್ ಶೆಟ್ರಿ ಈ ಪೊರ್ತುಗಾನಗ ಆಗಮಿಸದಿರಿ. ಮೆರಣ ನಮ್ಮನ ಮಾತೆರ ಪರವಾದ ಪ್ರೀತಿಯನ್ನು ಸ್ವಾಗತಿಸ ಬಂದುಲ್ಲ. ಈ ಪೊರ್ತುಗಾನಗ ಆನಂದ ಪರಮಾನಂದ ಪೊರ್ಲಕಂಠದ ಪದತ್ತ ಒಟ್ಟಿಗೆ ಪ್ರಶಾಂತ್ ರಿಂಗ್ ಚೇರ್ ಪಾಡ್ರ ಬಾಕಿ ತನ್ನಂಡ ದೇಮಲ್ತದ ಚೇರ್ನ ಪಾಡ್ದ ಸಾಕಾರ ಕೊರ್ಲಿ. ಪರಮಾತ್ಮೆ ಪಂಜುರ್ಲಿ ಪನ್ಪುಣಚಂದ ನಿರೀಕ್ಷದ ನಾಟಕಗೆ ಸಾವಿರ ಸಾವಿರ ಜನಮಂದೆ ಸೇರೋಣಚಿದ ಮಲ್ಲ ನಿರೀಕ್ಷದ ಒಟ್ಟಿಗೆ ಇತ್ತ ತಾನೇ ಜನಮಂದೆ ಬತ್ತದೆ ಸೇರೋಂದರ ನಿಕ್ಲಿನ ಮಾತಿನೆಲ್ಲ ಪ್ರೀತಿಯನ್ನು ಸ್ವಾಗತಿಸ ಮೊದಲ. ಚಿ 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 ಚಿ. ಆನಂದ ಪರಮಾನಂದ ಪರಮಾನಂದ ಆನಂದ ಪರಮಾನಂದ ಪರಮಾನಂದ ತಾಯಿ ತಂದ ಜನ್ಮದಿಂದ ಜನ್ಮಾನಂದ ಗುರು ತಂದ ಪುಣ್ಯದಿಂದ ಜಗದಾನಂದ ನಿಸರಿ ಸರಿಗ ಮಮ ಸರಿ ಸರಿ ಸದನಿ ಮಮ ಗಮನಿ ಸಾನಂದ ಪರಮಾನಂದ ಪರಮಾನಂದ. ಬಾಳಿನ ಜೊತೆ ಬಂದ ಸಕಲಕ್ಕೂ ಸಮನಾದ ಮಡದಿಯ ನೆರಳಿಂದ ಧರ್ಮಾನಂದ ಹೃದಯದ ನೋವನ್ನು ಪ್ರೀತಿಯ ಸುದೆ ಮಾಡಿ ನಗರ ನಗಿಸುವುದು ಭವ್ಯಾನಂದ. ಬೆಳ್ಳದ ಕಣದೊಳಗೆ ಬೇರಿನ ಎಲೆಗಿರುವ ಬಾಳು ತಂದ ಹಬ್ಬದಿಂದ ಬ್ರಹ್ಮಾನಂದ ಗುರುವು ತಂದ ಪುಣ್ಯದಿಂದ ಜನುಮಾನಂದ ನಿಸರಿ ಸರಿಯ ಮಮರಿ ಸರಿ ಸರಿ ಸದನಿ ಮಮ ಗಮರಿ ಸಾನಂದ ಪರಮಾನಂದ ಪರಮಾನಂದ. ವಂಶದ ಲತೆಯಲ್ಲಿ ವಂಶದ ಸುಮವಾಗಿ ಅರಳುವ ಮಗನಿಂದ ಮಧುರ ಬೆಳೆಯುವ ಶಶಿಯಂತೆ ಮಗನು ನೆರೆದಾಗ ಹೆತ್ತ ಬೆರಡರಲ್ಲಿ ಸ್ವರ್ಗ ದಾನ ಧರ್ಮಗಳ ಬಲದಲ್ಲಿ ಆ ಮಗನು ದಾನ ಧರ್ಮಗಳ ಬಲದಲ್ಲೇ ಆ ಮಗನು ನೂರು ಕಾಲ ಬಾಳಿದಾಗ ಪುಣ್ಯಾನಂದ ನಾವು ತಂದ ಪುಣ್ಯದಲ್ಲೇ ನಮಗಾನಂದ ನಿಸರಿ ಸರಿಗ ಮಮರಿ ಸರಿ ಸರಿ ಸದನಿ ಮಮ ಗಮರಿ ಸಾನಂದ ಪರಮಾನಂದ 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 ಪರಮಾನಂದ. Thank you. ಸೊಲ್ಮೆಲು ಈ ಪೊರ್ತುಗಾನಗ ಸಚಿತ್ ಮೇರೆಡ್ದ ಬೊಕ್ಕೊಂಜಿ ಪೊರ್ಲಕಂಠದ ಪದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಡ ಮಾನಾದ ಹಾಡು ಕರ್ನಾಟಕ ಹಾಡುಡು ಪ್ರಬಲ ಸ್ಪರ್ಧಿಯಾದ ಸ್ಪರ್ಧೆಯನ್ನು ಕೊಡ್ದು ಕರ್ನಾಟಕ ರಾಜ್ಯದ ಅನೇಕ ಕಾರ್ಯಕ್ರಮಲೆಡು ಮೆನ್ಕರಿ ಆದ ಮೆನ್ಕು ನಚಿತ್ನ ಸಚಿತ್ ಮೇರೆಡ್ದು ಈ ಪೊರ್ತದ ಪೊರ್ಲಕಂಠದ ಪದ ಕಡೇತ ಪದ ಒಂದಾಯಿನ ಬೆರಿಕೆ ಸುಧರ್ಮ ಚಾಬಡಿಡು ಧರ್ಮಲಿಸ ನಡಪುಂಡು ಐತ ಬೆರಿಕೆ ನಿರೀಕ್ಷದ ಪರಮಾತ್ಮ ಪಂಜುರ್ಲಿ ಈ ಚಾಬಡಿಡು ಸಾಗದ ಬರವುಂಡು ಎರಡಲ ಮನಸ್ಸು ಮಲ್ಪರ ಬಾಕಿ ತನ್ನಡ ಐನಾತು ಬೇಗ ಅನ್ನದಾನದ ಮಹಾಪುರುಷಾದನ ಸ್ವೀಕಾರ ಮಲ್ತದು ಈ ಕೂಟದ ನಿಖಲಿ ಒಟ್ಟು ಸಾಲಿಡ ಪಾಲನೆ ಪಡೆಯುಡು ಪನ್ಪಿಡಿಚದ ಬಿನ್ನೇನು ಈ ಪೊರ್ತುಗಾನ ಕಬುಕೊರ ಸಂದೈತ ಮಲ್ತೊಂದುಲ್ಲ. ತರವಲ್ಲ ತಗಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ. ತರವಲ್ಲ ತಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ. ಸರಸ ಸಂಗೀತದ ಕುರುಹುಗಳರಿಯದೆ, ಸರಸ ಸಂಗೀತದ ಕುರುಹುಗಳರಿಯದೆ ಬರದೆ ಬಾರಿಸದಿರೋ ತಂಬೂರಿ. ತರವಲ್ಲ ತಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ. ಮದ್ದಲಿದ ನೀಯೊಳು ತಂಬೂರಿ ಅದಾತಿಥಿ ನುಡಿಸಬೇಕು ತಂಬೂರಿ. ಮದ್ದಲಿದ ನೀಯೊಳು ತಂಬೂರಿ ಅದಾತಿಥಿ ನುಡಿಸಬೇಕು ತಂಬೂರಿ. ಸಿದ್ಧ ಸದಕರ ವಿದ್ಯೆಗೆ ಒದಗುವ ಸಿದ್ಧ ಸದಕರ, ವಿದ್ಯೆಗೆ ಒದಗುವ ಬುದ್ಧಿವಂತಗೆ ತಕ್ಕ ತಂಬೂರಿ. ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ. ಹಸನದ ಮ್ಯಾಳಕ್ಕೆ ತಂಬೂರಿ, ಇದು ಕುಶಲರಿಗೊಪ್ಪುವ ತಂಬೂರಿ. ಹಸನದ ಮ್ಯಾಳಕ್ಕೆ ತಂಬೂರಿ, ಇದು ಕುಶಲರಿಗೊಪ್ಪುವ ತಂಬೂರಿ. ಶಿಶುನಳದೀಶನ ಓದು ಪುರಾಣದಿ, ರೇ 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 ರಾ. ರೇ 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 ರಾ. ರೇ ರೇ ರಾ ರೇ ರಾ. ಶಿಶುನಳದೀಶನ ಓದು ಪುರಾಣದಿ ಹಸನಾಗಿ ವಾರಿಸು ತಂಬೂರಿ. ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ. ಸರಸ ಸಂಗೀತದ ಕುರುಹುಗಳರಿಯದೆ, ಸರಸ ಸಂಗೀತದ ಕುರುಹುಗಳರಿಯದೆ ಬರದೆ ಬಾರಿಸದಿರೋ ತಂಬೂರಿ. ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಸ್ವರ ಬರದೆ ಬಾರಿಸದಿರೋ ತಂಬೂರಿ, ಬರದೆ ಬಾರಿಸದಿರೋ ತಂಬೂರಿ, ಬರದೆ ಬಾರಿಸದಿರೋ ತಂಬೂರಿ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾನಾಯನ ಬಾಲೆ ಸಚಿತ್ ಮೇರೆಗೆ ಸೊಲ್ಮೆಣ್ಣ ಸಂದೇಹ ಮಲ್ತೊಂದುಲ. ಈ ಪೊರ್ತುಗಾನಗ ನಮ್ಮನೊಟ್ಟು ಗೊಟ್ಟು ಸೇರೊಂದಿರಿ ನವೀನ್ ಮಾಧ್ಯಮ ಬಿಂಬ ಪತ್ರಿಕೆದ ವರದಿಗಾರರು ಮೇರೆನ ನಮ್ಮನ ಮಾತಿನ ಪರವಾದ ಮೋಕಿಡೆ ಎದುಕೊಂಡೊಂದುಲ್ಲ. ಸಂತೋಷ್ ಶೆಟ್ಟಿ ದರಗುಡ್ಡೆ ಕೃಷಿಪತ್ತಿನ ಸಹಕಾರಿ ಸಂಘದ ಮ್ಯಾನೇಜರ್ ಮೇರೆನ ಮೋಕಿಡೆ ಎದುಕೊಂಡೊಂದುಲ್ಲ. ಶಿರ್ತಾಡಿ ಬಿಲ್ಲವ ಸಂಘದ ಗುರುಕಾರೆ ಸೋಮನಾಥ ಶಾಂತಿ ಮೇರೆನ ಒದ್ದುಕೊಂಡೊಂದುಲ್ಲ. ಗೌರವಾನ್ವಿತ ಕೆಪಿ ಜಗದೀಶ ಅಧಿಕಾರುಲು ಧರ್ಮದರ್ಶಿಲು ಭೂತರಾಜ್ಯನ ನಡುಮಧ್ಯಕ್ಷ ತನು ಕ್ಷೇತ್ರ ಮೇರೆನೆ ನಮ್ಮನ ಮಾತಿನ ಪರವಾದ ಪ್ರೀತಿಯನ್ನು ಸ್ವಾಗತಿಸಬಂದುಲ್ಲ. ಎಪ್ಪೊರ್ತುಗಾನಗ ಗಣೇಶ್ ಪಿ ಅಳ್ಳಿಯೂರು ಮೇರೆ ಸಭಾಕೂಟನು ಮುಂದರ್ಪುಡು ಪನ್ಪಡೆಚದ ಬೆನ್ನೆಯನ್ನು ಸಂದೈತ ಮಲ್ತೊಂದುಲ್ಲ. ಕರಾವಳಿ ಕೇಸರಿ ನೆತ್ತ ಒತ್ತಟ್ಟದ ಬಲಟ್ಟಿ ಈ ವರ್ಷ ಅನಗ 14ನೇ ವರ್ಷದ ಬರಿ ಪುರ್ಲಕಂಠದ ಕೂಟ ನಮನ ಈ ಪುಣ್ಯ ಭೂಮಿದ ಕಣ್ಮಣಿ ಲಕ್ಷ್ಮೀಕಾಂತ ಅಧಿಕಾರಿ ಮೇರ್ನ ಸಾವಿರ ಸಾವಿರ ನಿಂಪುದ ಬುಪ್ಪಿಡಿ ಈ ಪೊರ್ತುಗಾನಗ 4 ಜನ ಮಾಣಿಕ್ಯನಕ್ಲೇನು ಗುರ್ತಿಸವನ ಚಿಂತ ರಂಗದ ಸಾಲದ ಬಾರಿ ಪೊರ್ಲಕಂಠದ ಮೆತ್ತನೆದ ದಿದ್ದಿದ ಮಿತಿ ಮಾತ ಜನಮಂದಿನ ಓಲಮಲ್ತೊಂದು ಈ ಕೂಟನೆ ಮುಂದರ್ತೊಂದುಲ್ಲ. Hello mic check, hello. Hello mic check, hello, hello. Hello mic check, hello, hello. Hello mic check, hello. Karavali Kesari Seva trust registered Bedra Karavali Kesari ಮಹಿಳಾ ಘಟಕ ದರಗುಡ್ಡೆ ಅಟ್ಟಣದ 14ನೇ ವರ್ಷದ ವಾರ್ಷಿಕೋತ್ಸವದ ಶನೀಶ್ವರ ಪೂಜಾ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ನಡುಟು ಧರ್ಮಸಭೆಗೆ ಬತ್ತಿ ಸೇರಿದಂಚಿನ ಮಾತಾ ಭಕ್ತಾಭಿಮಾನಿಗಳಿಗೆ ಮುಟ್ಟಪ್ಪಲೆ ತಂದು ಧರ್ಮಸಭೆತ ಬಿನ್ನೆರೇನ ಮಿತ್ತ ಮತ್ತರ್ಮೆಗೆ ಎತ್ಕೊಂಡಂಚಿನ ಪೊರ್ತು ಲೇಸ ಚಾವಳಿನ ಉದಿಪನ ಮಲ್ಪರಪನಂಚಿನ ಬಿನ್ನೆರು ಶ್ರೀಯುತ ಶರತ್ ಶೆಟ್ಟಿ ಖ್ಯಾತ ಯುವ ವಕೀಲರು ಮೂಡಬಿದ್ರೆ ಲೇಸ ಚಾವಡಿದ ಗುರುಕರ್ಮ ಪೀಠ ಮಟ್ಟಿಗೂ ಪಾಲು ಪಡೆಯರುಳ್ಳರು ಶ್ರೀಯುತ ಡಿ ಕಿರಣ್ ಚಂದ್ರ ಪುಷ್ಪಗಿರಿ ಉದ್ಯಮಿಲು ಬೆಳ್ತಂಗಡಿ, ಶ್ರೀಯುತ ಅಜಯ್ ಶೆಟ್ಟಿ ಉದ್ಯಮಿಲು ಮೂಡಬಿದ್ರೆ, ಶ್ರೀಯುತ ಕೆ ಪಿ ಜಗದೀಶ್ ಅಧಿಕಾರಿ ಬಿಜೆಪಿ ಮುಖಂಡರು ಮೂಡಬಿದ್ರೆ, ಶ್ರೀಯುತ ನರಸಿಂಹ ಶೆಟ್ಟಿ ಮಾನಿ ಜಿಲ್ಲಾ ಸಂಯೋಜಕರು ಹಿಂದೂ ಜಾಗರಣ ವೇದಿಕೆ ಕುಡ್ಲ ಗ್ರಾಮಾಂತರ ಜಿಲ್ಲೆ, ಶ್ರೀಯುತ Ashmit Pujari civil engineer Shri Sai developers Shirtadi, ಶ್ರೀಯುತ ಜಯಪ್ರಕಾಶ್ ಉದ್ಯಮಿಲು ಮೂಡುಮಾರ್ನಾಡ್, ಅಂಚನೆ ಗೌರವಾಧ್ಯಕ್ಷರು ಶ್ರೀಯುತ ಅಶೋಕ್ ಶೆಟ್ಟಿ ಬೇಲೊಟ್ಟು, ಅಂಚನೆ ಅಧ್ಯಕ್ಷರು ಶ್ರೀಯುತ ಸದಾನಂದ ಶೆಟ್ಟಿ, ಅಂಚನೆ ಮಹಿಳಾ ಘಟಕದ ಅಧ್ಯಕ್ಷರು ಬೇಬಿ ಚಿದಾನಂದ ಕುಕ್ಯಾನ್ ಮೊಗಲಿನ ಮಿತ್ತ ಮತ್ತರ್ಮೆಗೆ ಮೋಕೇಡಿ ಎತ್ಕೊಂಡು ಬಂದಿ ಪೋತರು ವಿನಂತಿ ಸಾವೊಂದಿಲ್ಲ. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬೆದ್ರ, ಕರಾವಳಿ ಕೇಸರಿ ಮಹಿಳಾ ಘಟಕ ದರಗುಡ್ಡೆ ನೆತ ಅಟ್ಟನೆದ 14ನೇ ವರ್ಷದ ವಾರ್ಷಿಕೋತ್ಸವದ ಅಂಗವಾದ ಸಾರ್ವಜನಿಕ ಶನೇಶ್ವರ ಪೂಜೆ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಈ ನಡುಟು ಧರ್ಮಸಭೆಗೆ ಒಟ್ಟು ಸೇರೋದಲ್ಲ. ಈ ಪೊರ್ತು ನಮ್ಮೊಟ್ಟಿಗೂ ವೇದಿಕೆ ಶ್ರೀಯುತ ದಯಾನಂದ್ ಕೋಟ್ಯಾನ್ ಮೇರೆ ಜೊತೆ ಅವಡು ಪಂದಿ ಪೊರ್ತರು ವಿನಂತಿ ಸಾವೊಂದಲ್ಲ. ಗೌರವಾಧ್ಯಕ್ಷರು ಬೊಕ್ಕ ಅಧ್ಯಕ್ಷರು ವೇದಿಕೆಯ ಜೊತೆ ಅವರು ಆತ್ಮೀಯರೇ, ಊರ ಪರಬೂರ ಹಿಂದೂ ಬಾಂಧವ್ಯರನ್ನು ಒಂಜತ್ತು ಒಟ್ಟು ಮಲ್ತೊಂದು ಧರ್ಮ ರಕ್ಷಣೆದ ಕೊಡಿನ ಪತ್ತೊಂದು ಈ ಭಾಗಡು ಒಂಜಾತ ಧರ್ಮ ಜಾಗೃತಿನ ಮಲ್ತೊಂದು ಏರು ಅಶಕ್ತಿಯರ ಉಲ್ಲೇರ ಅಕ್ಲೆಗೆ ಶಕ್ತಿನ ದಿಂಜಾವೊಂದು ಏರು ಬರವು ಸರವು ಕಲ್ಪನೆ ಇಟ್ಟು ಉಸಾರಿತದೆ ಬಡಪಾತ್ರ ಉಳ್ಳೇರ ಅಕ್ಲೆಗೆ ಬರವು ಸರವು ಕಲ್ಪರೆ ತಾಂಗನು ಕೊರೊಂದು ಊರ ಪರಬೂರ ಸಾಧಕರನ್ನು ಸನ್ಮಾನ ಮಲ್ತೊಂದು ಈ ಊರಿಗೂ ಅಂಚನೆ ಮಾಗನಿಗೆ ಒಂಜಿ ಪುದರ್ಕಂತರಂಚಿನ ಕೂಟ ಅಂದಿತ್ತಂಡ ಅವು ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಬೆದ್ರ ಬೊಕ್ಕ ಕರಾವಳಿ ಕೇಸರಿ ಮಹಿಳಾ ಘಟಕ ದರಗುಡ್ಡೆ ಇನ್ಯಾನಗ 14ನೇ ವರ್ಷದ ವಾರ್ಷಿಕೋತ್ಸವಗ ಜೊತೆ ಆ ಒಂದು ಸಾರ್ವಜನಿಕ ಶ್ರೀ ಶನೇಶ್ವರ ಪೂಜೆಯನ್ನು ಸಂದಾಯಿತ ಮಲ್ತೊಂದು ಊರ ಪ್ರತಿಭೆಲೆಗೆ ವೇದಿಕೆಯನ್ನು ಕೊರೊಂದು ಅವೆ ತೊಟ್ಟುಗೊಂಜಾತ ಧರ್ಮಸಭೆಯನ್ನು ದೀದು ಆ ಧರ್ಮಸಭೆಟ್ ಏರು ಸಾಧನೆ ಮಲ್ತರಂಚಿನ ಸಾಧಕಿಯರು ಉಳ್ಳೇರು ಅಕ್ಲೆಗೆ ಸನ್ಮಾನವನ್ನು ಮಲ್ಪೊಡು ಏರು ಅಶಕ್ತಿಯರು ಉಳ್ಳೇರ ಅಕ್ಲೆಗೆ ಶಕ್ತಿ ದಿಂಜಾವರಂಚಿನ ಕೆಲಸರು ಮಲ್ಪೊಡು ಉದ್ದೇಶಡು ಇನ್ನಿತ ಧರ್ಮಸಭೆಯನ್ನು ದೀವೊಂದ ಮಗನದೊಡೆಯೇ ಇಟಲ ಸೋಮನಾಥೇಶ್ವರ ದೇವರನ್ನು ನೆನೆತೊಂದು ಸಕಲ ವಿಘ್ನಗಳ ತಟರಾಭವನಂಚಿನ ಮಹಾಗಣಪತಿ ದೇವರಿಗೆ ಅರಿತಾರೈತ ಸುತ್ತಿಗೆ ಬಂದು ಒವೇ ರೀತಿಯ ವಿಘ್ನ ಬರದ ಲೆಕ್ಕ ಕಾಪೊಂದು ನಟ್ಟೊಂದು ಈ ಸ್ಥಳ ಸಾನ್ನಿಧ್ಯ ನಿಲತರಂಜಿನ ಸರ್ವ ಸತ್ಯಲಿನ ಚಿತ್ತನ್ನು ಪತ್ತೊಂದು ಈ ಭಾಗದ ಅಸ್ರಣ್ಣೇರು ದಯದಿದು ನಮ್ಮೊಟ್ಟಿಗೂ ವೇದಿಕೆಯ ಜೊತೆ ಅವರು ವೇದಮೂರ್ತಿ ನಾಗರಾಜ್ ಭಟ್ ಮೇರು ದಯದಿದು ನಮ್ಮೊಟ್ಟಿಗೂ ವೇದಿಕೆಯ ಜೊತೆ ಅವರು ಪಂಡಿ ಪೊರ್ತರು ವಿನಂತಿಸ ಒಂದಿಲ್ಲ. ಸರ್ವೇರೆಲ್ಲ ಸ್ಥಳವನಂಚಿನ ವಿದ್ಯಾಮಾತೇನು ದುಂಬತ್ತ ನೆನತೊಂದು ಲೇಸು ಚಾವಟಿಪ್ಪನಂಚಿನ ಬಿನ್ನೇರೇನು ಎತ್ಕೊಂಡಂಚಿನ ಪೊರ್ತುಗು ಜೊತೆ ಅಪ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ನಂಚಿನ ಸಂಘಟನೆಯನ್ನು ಕಟ್ಟೊಂದು 14 ವರ್ಷ ಯಶಸ್ವಿಯಾದ ನಡಪ ಒಂದು ಬತ್ತನಾರು ಈ ಭಾಗದ ಇವ ಮುಂದಾಲು ಅವೇತೋ ಹಿಂದೂ ಜಾಗೃತಿನ ಮುಟ್ಟ ಒಂದು ಹಿಂದೂ ಜಾಗರಣದ ಜವಾಬ್ದಾರಿನಿ ಯಶಸ್ವಿಯಾದ ನಡಪಾಯಿನಾರು ಈ ಸಂಘಟನೆದ ಸ್ಥಾಪಕ ಅಧ್ಯಕ್ಷರು ಸಮಿತ್ ರಾಜ್ ದರಗುಡ್ಡೆ ಬತ್ತ ಸೇರಿದ ನಂಚಿನ ಮಾತಾ ಬಿಣ್ಣೀರೆಲ್ಲ ಮೋಕೇಡಿ ಎತ್ಕೊಂಡು ಪಂದಿ ಪೊರ್ತರು ವಿನಂತಿಸ. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಬೆದ್ರ, ಕರಾವಳಿ ಕೇಸರಿ ಮಹಿಳಾ ಘಟಕ ದರಗುಡ್ಡೆ 14ನೇ ವರ್ಷದ ವಾರ್ಷಿಕೋತ್ಸವ ಅಂಚನೆ 5ನೇ ವರ್ಷದ ಶನೇಶ್ವರ ಪೂಜೆದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡುಲ್ಲ ಕೆ ಪಿ ದಿವಂಗತ ಕೆ ಪಿ ಲಕ್ಷ್ಮೀಕಾಂತ ಅಧಿಕಾರಿನ ವೇದಿಕೆಡು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆತೊಂದುಂಡು. ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪರಿಪುನಾರು ಖ್ಯಾತ ವಕೀಲರು ಹಿಂದೂ ಸಂಘಟನೆದ ಕಾರ್ಯಕರ್ತರಿಗೆ ತೊಂದರೆ ಅನಗ ಮೂಡಬಿದ್ರೆ ವ್ಯಾಪ್ತಿಡು ಪಕ್ಕನೆ ನೆನಪಾಪುನು ಯುವ ವಾಗ್ಮೀಲು ಅಂಚನೆ ಖ್ಯಾತ ವಕೀಲರಾಯನ ಶರತ್ ಶೆಟ್ರು ಮೇರನ್ನ ಆತ್ಮೀಯವಾದ ಸ್ವಾಗತಿಸವೆ. ಅಂಚನೆ ಕಾರ್ಯಕ್ರಮಡು ಇನಿ ಸಮಾಜ ಸೇವಾ ರತ್ನ ಪ್ರಶಸ್ತಿನ ಪುರಸ್ಕಾರ ಪಡೆಯವರ ಪುನಾರು ಕಿರಣ್ ಚಂದ್ರ ಪುಷ್ಪಗಿರಿ ಮೇರು ಅವೇತು ಕಷ್ಟೊಡಿತ್ತನಂಚಿನ ಸಮಾಜಗೂ ಒಂಜಾತ ಧನ ಸಹಾಯ ಮಲ್ತೊಂದು ಆರ್ಥಿಕ ಸಹಾಯ ಮಲ್ತೊಂದು ವಿದ್ಯಾರ್ಥಿನಕ್ಲೆ ಕಲ್ಪರ ವಿದ್ಯಾನಿಧಿನ ಕೊರೊಂದು ತಾನು ಬೆನ್ನೈಟ್ ಒಂಜಾತ್ ಸಮಾಜ ಕೊರೊಂದಿತ್ತಿನಂಚಿನ ಕಿರಣ್ ಚಂದ್ರ ಪುಷ್ಪಗಿರಿ ಉಲ್ಲೇರು ಮೆರೆಲ್ಲ ಆತ್ಮೀಯವಾದ ಸ್ವಾಗತಿಸವೆ. ಕಿರಣ್ ಚಂದ್ರ ಪುಷ್ಪಗಿರಿ ಮೇರೆಗೆ ಪ್ರಶಾಂತ್ ರಿಂಗ ಮೇರು ಶಾಲಿನ ಪಾರ್ದ ಮಾನವೇರಿ ಗೌರವಣಿತ ಖ್ಯಾತ ವಕೀಲರ ನೆಚ್ಚಿನ ಶರತ್ ಶೆಟ್ರಿಗೆ ಪ್ರಶಾಂತ್ ಸಂತೋಷ್ ದೇವಾಡಿಗ ಮೇರು ಶಾಲಿನ ಪಾರ್ದ ಮಾನವೇರಿ ಈ ಕೂಟಗೆ ಎದುಕೊನುವೇರು. ಅಂಜನೆ ವೇದಿಕೆಡುಲ್ಲೇರು ವೇದಮೂರ್ತಿ ನಾಗರಾಜ್ ಭಟ್ ಮೆರೆಲ್ಲ ಆತ್ಮೀಯವಾದ ಸ್ವಾಗತಿಸವೆ. ವಸಂತ ಪೂಜಾರ್ಲಿ ಶಾಲು ಪಾರ್ದ ಮಾನವೇರು ಕೂಟಗೆ ಎದುಕೊನುವೇರು. ಅಂಜನೆ ಉದ್ಯಮದ ಕ್ಷೇತ್ರೋಡು ದಾಲ ಇಜ್ಜಾಂದ ಜೀರೋಡ್ದು ಉದ್ಯಮ ಕ್ಷೇತ್ರವನ್ನು ಕಟ್ಟೊಂದು ಬತ್ತಿನಂಚಿನ ಅಜಯ್ ಶೆಟ್ಟಿ ಉಲ್ಲೇರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತಿಸವೆ. ರತ್ನಾಕರ ಅಯೋಧ್ಯ ನಗರ ಮೇರು ಶಾಲಿನ ಪಾಡ್ದು ಮಾನದಿಗಿದ ಬಿನ್ನನ್ನು ಮೂಕಿಡೆ ಎದುಕೊನುವೇರು ಈ ಕೂಟಗೆ ಪ್ರೀತಿಡು ಮೋಕಿಡೆ ಎದುಕೊನುವೇರು. ನಮ್ಮನೆ ಊರ್ದಾರ ಐನಂಚಿನ ಕೆ ಪಿ ಜಗದೀಶ್ ಅಧಿಕಾರಿಲು ಉಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವೆ. ಗೌರವಣಿತರಿಗೆ ದಯಾನಂದ ಕೆಲ್ಲಪುತ್ತಿಗೆ ಮೇರು ಶಾಲಿನ ಪಾಡ್ದ ಮಾನವೇರು ಈ ಕೂಟಗೆ ಎದುಕೊನುವೇರು. ಹಿಂದೂ ಜಾಗರಣ ವೇದಿಕೆದ ಜಿಲ್ಲಾ ಸಂಯೋಜಕರನ್ನ ನರಸಿಂಹ ಶೆಟ್ಟಿ ಮಾನಿಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವೆ. ಭಗತ್ ಮೇರು ಶಾಲು ಪಾಡ್ದ ಮಾನವೇರು ಈ ಕೂಟಗೆ ಎದುಕೊನುವೇರು. ಕರಾವಳಿ ಕೇಸರಿ ಸಂಘಟನೆದ ಪ್ರತಿ ಒಂಜಿ ಕಾರ್ಯೋಡ್ಲ ಬೆರಿಸಾಯದ ಇಪ್ಪುನಂಚಿನ ಜಯಪ್ರಕಾಶ್ ಉದ್ಯಮಿಲುಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವೆ. ಪ್ರಶಾಂತ್ ಪುಲ್ಲೆದೊಟ್ಟು ಮೇರು ಶಾಲು ಪಾಡ್ದ ಮಾನವೇರು ಈ ಕೂಟಗೆ ಎದುಕೊನುವೇರು. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಗೌರವಾಧ್ಯಕ್ಷರಾಯಿನಂಚಿನ ಅಶೋಕ್ ಶೆಟ್ಟಿ ಬೇಲೊಟ್ಟುಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವೆ. ಧರ್ಮವೀರ ಜೈನ್ ಮೇರು ಶಾಲು ಪಾಡ್ದ ಮಾನವೇರು ಈ ಕೂಟಗೆ ಎದುಕೊನುವೇರು. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಮಹಿಳಾ ಘಟಕದ ಅಧ್ಯಕ್ಷರಾಯಿನ ಬೇಬಿ ಚಿದಾನಂದ ಕುಕ್ಕೆನುಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವೆ. ನಳಿನಿ ಹರೀಶ್ ಮೇರು ಶಾಲು ಪಾಡ್ದ ಮಾನವೇರು ಈ ಕೂಟಗೆ ಎದುಕೊನುವೇರು. ಕರಾವಳಿ ಕೇಸರಿದ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರಾಯಿನ ಸದಾನಂದ ಶೆಟ್ಟಿ ಉಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸವೆ. ಪ್ರಶಾಂತ್ ರಿಂಗ ಮೇರು ಶಾಲಿನ ಪಾಡ್ದ ಮಾನವೇರು ಈ ಕೂಟಗೆ ಎದುಕೊನುವೇರು. ಅಂಜನೆ ಕಾರ್ಯಕ್ರಮಡು ಉಪಸ್ಥಿತಿ ಪುನಂಚಿನ ಊರ್ದ ಪರ ಊರ್ದ ಮಹಾತ್ತ ಭಕ್ತರೆಲ್ಲ ಕಾರ್ಯಕ್ರಮ ಬೈದ್ನಕ್ಲೆಲ್ಲ ಆತ್ಮೀಯವಾದ ಸ್ವಾಗತಿಸ ಹೊಂದಿಲ್ಲ. ಅಂಜನೆ ಪತ್ರಕರ್ತ ಮಿತ್ರರುಲ್ಲೇರು ಅಕಲರೆಲ್ಲ ಆತ್ಮೀಯವಾದ ಸ್ವಾಗತಿಸವೆ. ಅಂಜನೆ ಭಾರತೀಯ ಜನತಾ ಪಾರ್ಟಿಯ ಮುಖಂಡರುಲ್ಲೇರು ಹಲವು ಸಂಘಟನೆದ ಮುಖಂಡರುಲ್ಲೇರು ಅಗಲೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸ ಒಂದು. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಸುಮಾರು 14 ವರ್ಷದ ಪಿರವಡ್ದು ಕೇವಲ ಒಂಜಿ 4 ಜನ ಜವನರು ಶುರುವಾಯಿನಂಚಿನ ಸಂಘಟನೆ ಇನಿ ಮಹಿಳಾ ಘಟಕ ಮಲ್ತೊಂದು ಮಹಿಳಾ ಘಟಕಡ್ 75 ಸಂಖ್ಯೆಡ್ ಮಹಿಳೆಯರು ಇತ್ತದು. ಈ ಬಾರಿ ಒಂಜಿ 15 ಸಂಖ್ಯೆಡ್ ಮಹಿಳೆಯರು ಸೇರ್ಪಡಾದ ಒಂಜಾತ್ ಗಟ್ಟಿಯಾದ ಸಂಘಟನೆ ಇತ್ತಿನಂಚಿನ ಸಂಘಟನೆ ಇನಿ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಹಿಡಿದು ಸುಮಾರು 90 ಕುಟುಂಬಲೆಗೆ ಅನಾರೋಗ್ಯ ಇತ್ತಿನಂಚಿನ ಕುಟುಂಬಲೆಗೆ ಆರ್ಥಿಕ ಧನ ಸಹಾಯ ದಿಪ್ಪು 2274 ಜೋಕ್ಲೆಗೆ ಓದುನ ಬರೆಯುವ ಪುಸ್ತಕ ಕೊಡ್ತಾ ದಿಪ್ಪು ಬಡತನೋಡಿ ಪುನಃ ಮದ್ಮೆ ಮಲ್ಪರ ಕಷ್ಟ ಇಪ್ಪುನಕ್ಲೆಗೆ ಮದ್ಮೆ ಮಲ್ಪರ ಸಹಾಯಧನ ಕೊರ್ಪುನ ದಿಪ್ಪು ಪ್ರಥಮ ಕೊರೋನಾ ಬತ್ನ ಸಂದರ್ಭಡು ಮಹಾದರೆಗಳ ಕಷ್ಟ ಇಪ್ಪುನ ಸಂದರ್ಭಡು ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಪ್ರಥಮವಾದ ಮೂಡಬಿದ್ರೆಡ್ 324 ಕಿಟ್ಟು ಕೊರ್ಪುನ ಮುಖೇನ ಫಸ್ಟ್ ಮೂಡಬಿದ್ರೆಡ್ ತಾಲೂಕು ಕೂಡ ಕಿಟ್ಟು ಕೊರ್ಪುನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತಂಚಿನ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಅಂಜನೆ ಕೊರೋನಾದ ರಡ್ನೆ ಅಲೆಟ್ಟು 220 ಪುಡ್ಡು ಕಿಟ್ಟು ಕೊರ್ಪುನ ಕೆಲಸ ಆದಿಪ್ಪು ರಕ್ತದಾನ ಶಿಬಿರ ಆದಿಪ್ಪು ಒಂದೇನು ಮಲ್ತನಂಜ ಸಂಘಟನೆ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಅಂಜನೆ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ಗೆ ಮುಂದಿನ ವರ್ಷ 15ನೇ ವರ್ಷ ಈ 15ನೇ ವರ್ಷಕ್ಕೆ ಒಂಜಾತ್ ಆಲೋಚನೆ ಮಲ್ದ ಕರಾವಳಿ ಕೇಸರಿ ಹಿಡಿದು ಪ್ರತಿ ಒಂಜಿ 15ನೇ ವರ್ಷಕ್ಕೂ ಪ್ರತಿ ಒಂಜಿ ತಿಂಗಳ ಒಂಜಿ ಬಡ ಕುಟುಂಬಗೂ ಅನಾರೋಗ್ಯ ಇಪ್ಪುನ ಕುಟುಂಬಗೂ ಸಹಾಯಧನ ವಿತರಣೆ ಮಲ್ಪುನ ಕೆಲಸ ಆದಿಪ್ಪು ರಕ್ತದಾನ ಶಿಬಿರ ಮಲ್ಪುನ ಕೆಲಸ ಆದಿಪ್ಪು ಅಂಜನೆ 15ನೇ ವರ್ಷೋಡು ಒಂಜಿ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ಗೆ ಒಂಜಿ ಜಾಗ ಖರೀದಿ ಮಲ್ತದು 20ನೇ ವರ್ಷಕ್ಕೂ ಕರಾವಳಿ ಕೇಸರಿದ ಕನಿಷ್ಠ 5 10 ಇಲ್ಲಿನ ಕಟ್ಟದ ಕೊರ್ಪುನಂಚಿನ ಯೋಜನೆಯನ್ನು ಮಾಡ್ದ ಯೋಜನೆಯನ್ನು ಮಲ್ತದ ಆ ಯೋಜನೆಗೆ ಪ್ರಥಮವಾದ ಕರಾವಳಿ ಕೇಸರಿದ ಸ್ಥಾಪಕ ಅಧ್ಯಕ್ಷ ಅದು ಯಾನು 2 ಲಕ್ಷ ರೂಪಾಯಿನ ಟ್ರಸ್ಟ್ಗೆ ಯಾನು ಘೋಷಣೆ ಮಲ್ಪ ಅಂಜನೆ ದಾನಿಲ್ಲ ಕಳ್ದಲ್ಲ ಒಂಜಾತ್ ಸಹಾಯಧನನ್ನು ಕೇಂಡಿದು ಒಂಜಿ 15 ಸೆನ್ಸ್ 20 ಸೆನ್ಸ್ ಜಾಗನಿಗೆ ತಂದು ಕರಾವಳಿ ಕೇಸರಿಗೆ ಒಂಜಿ ಸ್ವಂತ ಜಾಗ ಓಡು ಅಂಜನೆ 20ನೇ ವರ್ಷದ ಕಾರ್ಯಕ್ರಮಕ್ಕೂ ಐನ ತಂಡ 10 ಇಲ್ಲನೆ ಅಂಕುಲು ಬಡವರೇ ಕೊರೋಡು ಬಂದ ಯೋಚನೆ ಮಲ್ದ ಈ ಯೋಚನೆಗೆ ಮಾತೆಲ್ಲ ಸಹಕರಿಸೋರು ಬಂದು ಎನ್ನ ರಟ್ಪಾತಿನ ಮುಖ. ಜೈ ಶ್ರೀರಾಮ್. ಕೂಟ ಬುಳೆ ಒಂದು ಬತ್ತನ ಸಾಧಿಯನ್ನು ಪೊರ್ಲ ಕಂಟೆ ನಮ್ಮೆದುರು the ಒಂದು ಬತ್ತಿ ಬೆಂಡಿರಿನ ಮೊಕ್ಕೆಡೆ ಎತ್ಕೊಂಡು ನಂಚಿನ ಕೂಟದ ಸ್ಥಾಪಕರಿಗೆ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬು ಬತ್ತಂದು ನಾನು ಬಂಡ ಇನಿ ನಡಪುನಂಚಿನ ಧರ್ಮಸಭೆನ ಅಂಚೆನೆ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ನನ್ನ ಪೋಪುನಂಚಿನ ಸಾದಿಗ್ ಬೊಲ್ಪಾವಡ ಉದ್ದೇಶೋಡು ದೀತನಂಚಿನ ಸಾನಾದಿಗೇಡು ತುಡರನ್ನು ಅರಲಾವಡು ಪಣದು ವೇದಿಕೆ ಪಂಚಿನ ಮಾತಾ ಬೆಣ್ಣಿರಲ ಅಂಚೆನೆ ಇನ್ನಿದ ಕಾರ್ಯಕ್ರಮದ ಉದಿಪೇರಾಯನಂಚಿನ ಶರತ್ ಶೆಟ್ಟಿಡ ವಿನಂತಿಸವಂದಲ್ಲ. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಅಂಚೆನೆ ಕರಾವಳಿ ಕೇಸರಿ ಮಹಿಳಾ ಘಟಕ ದರಗುಡ್ಡೆ ಅಟ್ಟಡೆದ 14ನೇ ವರ್ಷದ ವಾರ್ಷಿಕೋತ್ಸವದ ಧರ್ಮಸಭೆತ್ತ ಉದ್ದೀಪನದ ಪೊರ್ತು ಉದ್ದೀಪಕ ಬಿಣ್ಣೇರು ಶರತ್ ಶೆಟ್ಟಿ ಖ್ಯಾತ ಯುವ ವಕೀಲರು ಬೂಡಬಿದ್ರೆ ಮೇರು ಅಂಚನೆ ಲೇಸ್ಚಾವಾಡಿ ಪಂಚಿನ ಮಾತ ಬಿಣ್ಣೇರ್ಲ ಒಟ್ಟು ಸೇರೊಂದು ಈ ಉದ್ದೀಪನದ ಜೊತೆ ಅವಡ ಪಣದ ವಿನಂತಿಸೊಂದಿಲ್ಲ. ಪತ್ತಪ್ಪೆ ಜೋಕುಲು ಒಂಜಾದು ಧರ್ಮದ ಜಾಗೃತಿ ಆವಡು ರಾಷ್ಟ್ರಭಕ್ತಿ ನಮ್ಮಡ ಮಾತೆರೆಲ್ಲ ಉಂಡಾವಡು ಪಂಚಿನ ಮಲ್ಲ ಅಂಗನದಿ ಒಂದು 14 ವರ್ಷ ಯಶಸ್ವಿಯಾದ ಈ ಊರುಡು ಸಾಧಕರಿಗೆ ಸನ್ಮಾನ ಅಶಕ್ತರಿಗೆ ಶಕ್ತಿನಿಂದ ಅವನಂಚಿನ ಕೆಲಸವನ್ನು ಮಲ್ತೊಂದು ಬತ್ತನಂಚಿನ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ 14ನೇ ವರ್ಷದ ಧರ್ಮಸಭೆತ ಉದ್ದೀಪನದೊಟ್ಟಿಗೂ 15ನೇ ವರ್ಷಗೂ ಕಾರ್ದೀಪನಂಚಿನ ಈ ಪೊರ್ತುಡು 15ನೇ ವರ್ಷದ ಪೊರ್ತುಡು ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಗೊಂಜಿ ಸ್ವಂತ ಜಾಗ ಬೋರ್ಡು ಅವೆಟ್ಟೊಂಜಿ ಕಟ್ಟಡ ಅವಡ ಪಂಚಿನ ಮಲ್ಲ ಅಂಗಲಾಪು ದೀದು ಆ ಕಟ್ಟಡಗು ಸುರೂತ 2 ಲಕ್ಷ ರೂಪಾಯಿ ಪಣವು ದೇವಸ್ಥಾನ ನಮ್ಮ ಸ್ಥಾಪಕ ಅಧ್ಯಕ್ಷರು ಸಮಿತ್ ರಾಜ್ ದರಗುಡ್ಡೆ ಆರು ಸ್ವಂತ ಕೊರ್ದು ಚಾಲನೆಲ್ಲ ಕೊಡ್ತೇವೆ. ಈ ಪೊರ್ತರು 15ನೇ ವರ್ಷಗೂ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಜಾಗ ಕದ್ದಿದ ಅಂಗ್ ಅವು ಇಡೇರಾಡು ಐಕ ಮಾಗನೆದ ಇಟಳದೊಡೆ ನಂಗೆ ಹರಸಡು ಬಂಚಿನ ಪ್ರಾರ್ಥನೆ ಮಲ್ತೊಂದು ತುಡರ ಬೊಲ್ಪೊಡು ಇನ್ನಿತ ಕಾರ್ಯಕ್ರಮನು ಉದ್ದೀಪನ ಮಲ್ತೊಂದುಲ್ಲ. ತುಡರ ಬರ್ಪು ಅರ್ಲಾದ ಕಾರ್ಯಕ್ರಮ ಉದ್ದೀಪನ ಮಲ್ತುಕೊರ್ನಂಚಿನ ಮಾತಾ ಬಿಣ್ಣೆರೆಗಳ ಸೊಲ್ಮೆಲಿನ ಸಂದಾಯ್ತ ಮಲ್ತೊಂದು ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಪ್ರತಿ ಕಾರ್ಯಕ್ರಮ ಅವು ಮಲ್ಲ ಕಾರ್ಯಕ್ರಮ ಆದಿಪ್ಪು ಅತ್ತದಂಡ ಒಂಜಿ ಶಾಲೆಡ್ ಎಲ್ಯ ಪುಸ್ತಕ ಕೊರ್ಪನ ಕಾರ್ಯಕ್ರಮ ಆದಿಪ್ಪು ಆ ಕಾರ್ಯಕ್ರಮಗಳ ಬದದು ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಜವನನಟ್ಟುಕು ಸದಾ ಇಪ್ಪುನಂಚಿನ ಒರಿ ಖ್ಯಾತ ವಕೀಲರು ಶ್ರೀಯುತ ಶರತ್ ಶೆಟ್ರು ಇನ್ನಿತ ದಿನ ಈ ಕಾರ್ಯಕ್ರಮನು ಉದ್ದೀಪನ ಮಲ್ತ ಕೊರಿಯರು ಸೇರಿದಂತೆ ಸಮಸ್ತ ಭಕ್ತರನ್ನೆದುರು ಒಂಜಾತ್ ಧರ್ಮ ಜಾಗೃತಿದ ಪಾತ್ರ ನಮ್ಮೊಟ್ಟಿಗೂ ಪಟ್ಟಣೋಡು ಬಂದಿ ಪೊರ್ತರು ವಿನಂತಿಸವಂದಿಲ್ಲ. ಈ ಪೊರ್ತು ನಮ್ಮೊಟ್ಟಿಗೂ ಜೊತೆ ಒಂದು ಲೇರು ಪ್ರತಿ ವರ್ಷಲ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಕಾರ್ಯಕ್ರಮ ಬರ್ತದೆ ಮಲ್ಲ ಮಟ್ಟದ ಸಹಕಾರನ ಕೊರ್ಪನಾರು ಕರ್ನಾಟಕ ರಾಜ್ಯ ಕೋರಿ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಶ್ರೀಯುತ ರವೀಂದ್ರ ಶೆಟ್ಟರ್ ಜೊತೆ ಆತಾರೆ ಅರೆಲ್ಲ ಮಿತ್ತ ಮಾತಾರ ಪ್ರೀತಿ ಎತ್ಕೊಳ್ಳೋದಿಲ್ಲ. ವೇದಿಕೆ ಉಡುಪುನಂಚಿನ ಅಸ್ರನ್ನೆರ್ನ ಆಶೀರ್ವಾದನು ಬೇಡೊಂದು ವೇದಿಕೆ ಉಡುಪುನಂಚಿನ ಎನ್ನ ಭಾರಿ ಆತ್ಮೀಯರಾಯಿನಂಚಿನ ಜಗದೀಶ್ ಅಧಿಕಾರಿಲೆ ವೇದಿಕೆ ಉಡುಪುನಂಚಿನ ಪೂರ ಗಣ್ಯರಿಗೆ ವಂದಿಸ ಒಂದು ಇನ್ನಿತ ಈ ಸುಧರ್ಮ ಸಭೆಗೆ ಸೇರಿದಿನಂಚಿನ ಪೂರ ಬಂಧುಲೆಗೆ ಕೈ ಮುಗೀದು ನಮಸ್ಕಾರ ಮಲ್ತದೆ ಭಾರಿ ಖುಷಿ ಅಂಡು ದಾದ ಪಣ್ಣುಂಡ ಇನಿ ಮಸ್ತು ಕೋಡಿ ಕಾರ್ಯಕ್ರಮ ಉಂಡು ಆಣ ಮಸ್ತು ಕೋಡಿ ಇನಿ ಕಾರ್ಯಕ್ರಮ ಇತ್ತುಂಡಾಂಡಲ ಇನಿ ಕಾರ್ಯಕ್ರಮಕ್ಕೂ ಜನಕುಲೇ ಬರ್ಪಿನ ಕಡಿಮೆ ಅಂಚಿನೆಟ್ಟು ಈತ್ ಜನ ನಿಕುಲು ಸೇರೊಂದಾರು ಉನೆಂತೂನಗ ಭಾರಿ ಖುಷಿ ಅಂಡು ಭರತೇಶ ವೈಭವಡು ರತ್ನಾಕರ ವರ್ಣಿ ಒಂಜಿ ಪಾತೆರೆ ಪನ್ಪೆ ದಾದ ಪಂಡ ತುಳುವೇರ್ನ ಬಗ್ಗೆ ಒಂಜಿ ಪಾತೆರೆ ಪನ್ಪೆ ದಾದ ಪಂಡ ಅಯ್ಯಯ್ಯ ಎಂಚ ಪೊರ್ಲಾಂಡ್ ಎಂದು ಮೈಯುಬ್ಬಿ ಕೇಳುವರನ್ನ ಅಂತ ಹೆಂಡು ಇಂದು ಕಾರ್ಯಕ್ರಮ ತೂನಗ ಅಯ್ಯಯ್ಯ ಇಂಚ ಪೊರ್ಲಾದ ಈ ಕಾರ್ಯಕ್ರಮ ಮಲ್ತೇರತ್ತ ಅಂತ ಪಂದು ಕರಾವಳಿ ಕೇಸರಿ ದಕ್ಕಲೆಗೆ ಜೋರಾಯಿನ ಒಂಜಿ ತಾಟಿನ ನಿಕುಲು ಬೊಟ್ಟೋಡು ಬೊಕ್ಕೊಂಜಿ ಸಮೀತ್ ಎದೆಗುಂದು ನಂಚಿನ ಓಲ ಪ್ರಸಂಗ ಇಜ್ಜಿ ದಾಯಿಗ್ ಪಂಡ ಈತ ಜನ ನಿಕುಲು ಸೇರೊಂದಾರು ಐತ ಅರ್ಥದಾದ ಪಂಡಂಡ ಸಮೀತ್ ರಾಜ್ ಮಲ್ಪುನ ಎಡ್ಡೆ ಕೆಲಸಗು ಈ ಊರ್ದಕ್ಕಲ ಸಂಪೂರ್ಣ ಬೆಂಬಲ ಉಂಡು ಅಂತ ಪಂದು ನಿಕುಲು ಈತ ಜನ ಸೇರೊಂದಾರು ಅಂಚಾದ ಆ ಸಮೀತ್ ರಾಜ್ ಈ ಕಾರ್ಯಕ್ರಮ ಮಲ್ತಿನಕ್ಕೋಸ್ಕರ ಅರೆಗಲ ಒಂದು ಜೋರಾಯಿನ ತಾಟಿನ ನಿಕುಲು ತಟ್ಟೋಡು ಕಾರ್ಯಕ್ರಮ ಶುರುವಾಪಿನ ದುಮ್ಮೆ ಅನ್ ಕುದೊಂದಿತ್ತೆ ಒಂಜಿ ಬಾರಿ ಶೋಕದ ಒಂಜಿ ಪದ್ಯ ಬಂಡೇರು ಒಂಜಿ ತರವಲ್ಲ ತಂಬೂರಿ ಅಂತ ಪಂದು ದಯದೀದ ಆ ಪದ್ಯ ಪನ್ನೆ ಅಂಚಿನ ಒಂಜಿ ಸಚಿತ್ಗೆ ಒಂಜಿ ಜೋರಾಯಿನ ತಾಟಿನ ನಿಕುಲು ತಟ್ಟೋಡು ದಾಯಿಗೆ ಒಂದು ಪಂಡ ನಮನ ಊರ್ದ ಒಂಜಿ ಕಲಾವಿದೆ ಈತ ಪೊರ್ಲ ಗಂಟುಡು ಒಂಜಿ ಪದ್ಯನ ಪಂದ್ ಪಂದ್ ಇಡೀ ಒಂಜಿ ಪೂರ ಜನಕ್ಲೆಗ್ ಒಂಜಿ ಖುಷಿನ ಕೊರಿಯರ. ಇನಿ ವೇದಿಕೆಡೆ ನಮ್ಮನ ಭಾಸ್ಕರ್ ಕೋಟೆ ಅನ್ರಿಗೆ ಸನ್ಮಾನ ಉಂಡು. ಈ ವೇದಿಕೆ ಉಪ್ಪುನ ಗಣ್ಯರ್ನಕ್ಲೆ ನಿಕ್ಲು ತೂಂಡ ನಮ್ಮ ಇಂಚ ಬದುಕೊಡು ಒಂದು ಪನ್ಪಿನಕ್ಕೆ ಆದರ್ಶ ಏರು ಪಂಡ ಮೊಕುಲೆ. ಬಾರಿ ನಮ್ಮನ ಅಸ್ರನ್ನೇರು ಉಲ್ಲೇರು, ಅಸ್ರನ್ನೇರು ಬಾರಿ ಎಂಕ ಆತ್ಮೀಯರು ದಾಯಿಗಂದು ಪಂಡ ಅರೆ ಗೊತ್ತುಜ್ಜಿ ಎನ್ನ ಪಪ್ಪ ಆರ್ನ ಬಾರಿ ಮಲ್ಲ ಭಕ್ತರು ಎನ್ನ ಮದ್ಮೆದ ದಿನ ನಿಗದಿ ಮಲ್ದಿನಿ ಅಸ್ರನ್ನೇರು ಅಂಚಾದ ಅಸ್ರನ್ನೇರ್ಲ ಬಾರಿ ಆತ್ಮೀಯರು. ಅಂಚನೆ ಭಾಸ್ಕರ್ ಕೋಟೆ ಅಂದ್ರೆ ಮೂಲ ಉಲ್ಲೇರು ಮಾಮಲ್ಲ ಉದ್ಯಮಿಯಾರು ಮಾಮಲ್ಲ ಸಾಧನೆ ಮಲ್ದಿನಾರು ಏತೇ ಎತ್ತರಗು ಪೋಂಡಲ ಇನಿಲ ಆತೇ ಪೊರ್ಲು ಓಲ್ ತಿಕ್ಕಂಡಲ ಆತೇ ಪೊರ್ಲು ಪ್ರೀತಿ ಪಾತ್ರ ನಂಚಿನ ಭಾಸ್ಕರ ಕೋಟೆಯನ್ನು ಸಮೇತ ಇನಿ ವೇದಿಕೆಡು ಉಲ್ಲೇರು. ಎನ್ನ ಸೋದರ ಸಮಾನರಾಯ ನಂಚಿನ ರವೀಂದ್ರ ಶೆಟ್ರು ಇನಿ ಮಲ್ಲ ಉದ್ಯಮಿ ಏತ್ ಮಲ್ಲ ಉದ್ಯಮಿ ಆಂಡಲ ಆನ ಮೂಲನಾರ್ ಮದತದಿಯರು. ಇನಿಲ ಅರ್ಥವಲ್ಲೇ ಪ್ರತಿ ದೀಪಾವಳಿದ ಸಮಯವುಳ್ಳ ಭಾರಿ ಅರ್ಥಪೂರ್ಣವಾದ ದೀಪಾವಳಿನ ಆಚರಣೆ ಮಲ್ಪುವಿರಾರು. ಗೋದಾನ ಮಲ್ತದೆ, ಗೋವನ್ನು ಬಡವರಿಗೆ ದಾನ ಮಲ್ತದೆ, ಆ ಮೂಲಕ ದೀಪಾವಳಿದ ಆಚರಣೆ ಮಲ್ಪು ನಂಚಿನ ಒಂದು ಎಡ್ಡೆ ಕೆಲಸನ ಮಲ್ತೊಂದುಲ್ಲೇರು. ಆತ ಮಾತ್ರ ತಂದೆ ಆರ್ನ ಜೋಕ್ಲೇನಾರು ಕಲ್ಪಾವನ್ ಓಲ್ ಪಂಡ ಕನ್ನಡ ಮೀಡಿಯಂ ನಮ್ಮ ಪೂರ ಭಾಷಣ ಮಲ್ಪುವ ಮಾತೃಭಾಷೆ ಶಿಕ್ಷಣ ಕೊರಡು ಅಂತ ಪಂದು ಅಂಡ ಮಾತೃಭಾಷೆಡೋಡು ಶಿಕ್ಷಣ ಕೊರ್ಪಿನಂಚಿನ ಕೆಲಸ ಮಲ್ದಿನಂಚಿನ ರವೀಂದ್ರ ಶೆಟ್ರು ಆರ್ನ ಜೋಕ್ಲೇನು ಆಳ್ವಾಸದ ಕನ್ನಡ ಮೀಡಿಯಂ ಕಲ್ಪಾದಿನ ಮಾತ್ರ ತಂದೆ ಆ ಕನ್ನಡ ಮೀಡಿಯಂ ರ್ಯಾಂಕ್ ಕೂಡ ತೊಂದಿರ ಆರ್ನ ಜೋಕುಲು ಅಂಚಿನ ಸಾಧನೆ ಆರ್ನ ಜೋಕುಲ್ನ ಮಲ್ದಿರ ಅಂಚಿನ ಸಾಧನೆ ನಮ್ಮನ್ನ ರವೀಂದ್ರ ಶೆಟ್ರಲ್ಲ ಮಲ್ತಿದ್ದೇರು. ಇನಿ ಒಂಜಿ ಘಟನೆ ಹಿಂಗೆ ಭಾರಿ ಇಂಚುಗಾಯಿನ ಅಂಚಿನ ಒಂಜಿ ಘಟನೆ ಭಾರಿ ಬೇಜಾರು ಕಂತೀನಿ ದಾದ ಪಂಡ ಮೂಜಿ ಜನ ಪೊಂಜೋಕುಲು ಆತ್ಮಹತ್ಯೆ ಮಲ್ತೀನಿ ನಾವು. ಪ್ರಾಯ ತಿಂದು ಪಂಡ 12 ವರ್ಷ 14 ವರ್ಷ 14 ವರ್ಷದ ಆತ್ಮಹತ್ಯೆ ಕಾರಣದಾದ ಬಡತನಗೋಸ್ಕರ ಆತ್ಮಹತ್ಯೆ ಮಲ್ದಿನತ್ತೆ, ಬಂಜಿದ ಬಡವಗೋಸ್ಕರ ಆತ್ಮಹತ್ಯೆ ಮಲ್ದಿನತ್ತೆ, ದಾಯಿಗೆ ಆತ್ಮಹತ್ಯೆ ಮಲ್ದಿನ ಪಂಡ ಕೋರಿಯನ್ ಗೇಮ್ ಗೊಬ್ಬರ ಇಲ್ಲದಕ್ಕಲು ಬುಡ್ಜೇರಿ ಇನ್ನು ಪಂದ ಮೂಜಿ ಜನ ಪೊಂಜೋಕುಲು ಬಿಲ್ಡಿಂಗ್ ಲೈತದ ಆತ್ಮಹತ್ಯೆ ಮಲ್ತಿನಂಚಿನ ಘಟನೆ ಪೂರ ಬಂದುಲೆ ಭಾರಿ ನಮ್ಮ ಜಾಗೃತಿ ಉಪ್ಪುಡಾಪುಂಡು. ಈ ಮೊಬೈಲ್ ಉಂಡತ್ತೆ ಅವು ಮೊಬೈಲ್ ಹತ್ತು ಅವು ಬಾಂಬ್. ಮೊಬೈಲಿನ ಜೋಕ್ಲೆ ಕೊರ್ಪಿನ ದುಂಬು ನಮ್ಮ ಭಾರಿ ಎಚ್ಚರಿಕೆ ಉಪ್ಪುಡಾಪುಂಡು. ದುಂಬುದ ಕಾಲ ಇಂಚೆ ಎತ್ತಿಂಡು ನಮ್ಮ ಪೂರ ರವೀಂದ್ರ ಶೆಟ್ಟರಾಡು ಯಾನಾಡು ಪೂರ ವೇದಿಕೆ ಇತ್ತಿನಕುಲು ಪೂರ ಬಡತನೋಡು ಬೈದಿನಕುಲು ನಮ್ಮ ಆ ಬಡತನ ಅವು ಸ್ವರ್ಗ ಅನ್ಪನ್ಪ ಇತ್ತು ಎನ್ನುನಾಗ ಅವು ಸ್ವರ್ಗ ಅನ್ಪಂದು ಪಂಡ ನಮ್ಮನ ಬದುಕು ಇಂಚೆ ಎತ್ತಿಂಡು. ನಮನ ತಿನ್ಪಿನ ಒನಸಿಡು ಪತ್ತಿನ ಪ್ರತಿಯೊಂದಿಲ್ಲ ಇನ್ನು ಬದಲಾವಣೆ ಆಗ್ತೀನಿ. ನಮ್ಮ ದಾದ ತಿನ್ನೊಂದಿತ್ತು ದುಂಬು ಬಂಜಿದ ಬಡವಿಗೆ ನಮ್ಮ ದಾದ ತಿನ್ನೊಂದಿತ್ತ ಕೆರೆಂಗಿ ಬೆರಂಗಾಯಿ ನೇರಳೆ ಪರಂದು ಅಂತ ಪಂದು. ಇನಿ ಯಾನಿ ಇಂಚು ಚೈನಾಗ ಪೋದಿತ್ತೆ ಚೈನಾಗ ಪೋದುಪ್ಪನಾಗ ಯಾನು 5 ಸ್ಟಾರ್ ಹೋಟೆಲ್ ಪೋದುಪ್ಪನಂಚಿನ ಸಮಯಡು ಅವಳು ಇರೆ ಬುಫೆ ಅಂತ ಪಂದು ಉಪ್ಪು ಬ್ರೇಕ್ಫಾಸ್ಟ್ ಬುಫೆ ಅಂತ ಪಂದು ಬ್ರೇಕ್ಫಾಸ್ಟ್ ಬುಫೆಗೆ ಪೋ ತೂಪೆಯನ್ನು ಅವಳು ಉಪ್ಪುನವು ದಾದ ಕೆರೆಂಗ್ ಸ್ವೀಟ್ ಪೊಟ್ಯಾಟೊ ಅಂತ ಪನ್ಪೇರು. ಇನಿ ನೇರಳೆ ಪರಂದು ಪಂಡು ಐಕ್ ರೇಟ್ ಕಂಡೆಬಟ್ಟೆ ಆತನ ದಾದ ಪಂಡ ನೇರಳೆ ಪಂಡು ಭಾರಿ ಎಡ್ಡೆ ಅಂತ ದುಂಬು ಎಂಗ್ಲು ಶಾಲೆಗೆ ಪೋಂದುಪ್ಪನಾಗ ಗುಡ್ಡೆ ನಡ್ತೊಂದು ಪೋಂದಿತ್ತ ಶಾಲೆಗೆ ಪೋದು ಬನ್ನಾಗ ತಿನ್ನೊಂದಿತ್ತು ನೇರಳೆ ಪರಂದು ಬಂಜಿದ ಬಡವಗು ಪೇರಳೆ ಇನಿ ಪನ್ಪ ಭಾರಿ ಅಮೃತ ಅಂತ ಪನ್ಪಿರಾವು ಪೇರಳೆದ ಪೇರಳೆಗೆ ನಮನ ಇಲ್ಲದ ಬಾಕಿಲ್ಡೆ ಪೇರಳೆ ಎತ್ತಿಂಡೆ ಪಪ್ಪಾಯ ಹಣ್ಣು ಭಾರಿ ಅಡ್ಡೆ ಅಂತ ಪನ್ಪೇರು. ಉಂದೇನು ಪೂರ ಇನಿ ಇಜ್ಜಿ ಇನಿ ನಮ್ಮನ ಜೋಕ್ಲೆಗೆ ಒಂದು ಪೂರ ದಾಲೆ ಇಜ್ಜಿ ಅಕ್ಲೆಗೆ ಇನಿ ದಾದ ಪನ್ಲೆಗೆ ಮ್ಯಾಗಿ ಪಿಜ್ಜಾ ಬರ್ಗರ್ ಉಂದೇಡು ದಾತ್ರ ನಮ್ಮ ಜೋಕ್ಲಿನ ಹಾಲು ಮತ್ತು ಪೊಡಿಯ. ನಮ್ಮ ಶಾಲೆಗೆ ಪೋಂದುಪ್ಪನಾಗ ಒರಿ ಫಸ್ಟ್ ಕ್ಲಾಸ್ ಬತ್ತೆಂಡ ಆಯ್ ಊರುಡೆ ಮಲ್ಲ ಜನ ಇನಿ ಫಸ್ಟ್ ಕ್ಲಾಸ್ಗೆ ಬೆಲೆನೇ ಇಜ್ಜಿ. ನಮ್ಮನ ಸಿ ಇಲ್ಲಡು ಜ ನಮ್ಮನ ಅಪ್ಪೆಮ್ಮಗ ಪುರ್ಸೊತ್ತಿಜ್ಜಿ ಜೋಕ್ಲೆಗೆ ಸರಿಯಾದ ಮಾರ್ಗದರ್ಶನ ಕೊರ್ಪಿನವು ಶಾಲೆಡು ಬುಡ್ಲೆ ಶಾಲೆ ಐತೆ ಉಪ್ಪುನವು ದಾದ ಪಂಡ ಶಿಕ್ಷಣ ಪಂಡ ದಾದ ಪಂಡ ಖಾಲಿ ರ್ಯಾಂಕ್ ದೆಪ್ಪುನವು ಬಕ್ಕ ಓಲಾಂಡಲ ಒಂಜಿ ಎಡ್ಡೆ I T company ಕೆಲಸ ದೆಪ್ಪುನವು ಮಾತ್ರ. ಇತ್ತದ ಶಿಕ್ಷಣ ವ್ಯವಸ್ಥೆ ದಾದಾತನ ಪಂಡ ಇಂಜಿನಿಯರ್ ಡಾಕ್ಟರ್ ನಕಲೇನು ಮಲ್ಪುನ ಅಂಚಿನ ಒಂಜಿ ಫ್ಯಾಕ್ಟ್ರಿ ಆದ್ ಪೋತುಂಡು ಇತ್ತದ ಶಿಕ್ಷಣ ವ್ಯವಸ್ಥೆ. ಇನಿ ಪಂಡೇರು ಇತ್ತೆ ನಮ್ಮನ ನಮ್ಮನ ಈ ಕರಾಳಿ ಕೇಸರಿದ ದಾದ ದೇವೋದ್ದೇಶ ದಾದ ಪಂಡಂದು ಧರ್ಮ ರಕ್ಷಣೆ ಬತ್ ದೇಶಭಕ್ತಿ ಏನ್ ಪಂದ್. ಇನಿ ಇತ್ತೀಚೆಗೆ ನಿಕಲು ಒಂಜಿ ಘಟನೆ ನಿಕಲು ಕೇಂದುಪ್ಪರ ಯಾವು ಡೆಲ್ಲಿಡ್ ಕಾರ್ ಬಾಂಬ್ ಹತ್ರ ಕಾರ್ ಬಾಂಬ್ ಸ್ಫೋಟ ಆಂಡ್ ಅಂತ ಪಂಡ್. ಆ ಕಾರ್ ಬಾಂಬ್ ಸ್ಫೋಟಡು ಇತ್ತಿನಕುಲು ಏರ್ ಪನ್ಲೆಗೆ ಬಡವೆರ್ನ ಜೋಕುಲತ್ತು ಅವಿದ್ಯಾವಂತರತ್ತು ಡಾಕ್ಟ್ರ್ ಕಲ್ದಿನಕುಲು ಅಂಚಂಡ ಡಾಕ್ಟ್ರ್ ಅಂಚಿನ ಒಂದು ಶಿಕ್ಷಣ ವೈದ್ಯಕೀಯ ಶಿಕ್ಷಣ ಪಡೆಯನಂತ ಉನ್ನತ ಶಿಕ್ಷಣ ಪಡೆಯನ ಅಂಚಿನ ವ್ಯಕ್ತಿ ನಕ್ಲೆಗೆ ದೇಶಭಕ್ತಿಯೇ ಇಜ್ಜಿನ್ನಾಂಡ ಅಂಚಿನ ನಮ್ಮನ ಶಿಕ್ಷಣ ವ್ಯವಸ್ಥೆ ಒಡೆ ಪೋತುಂಡು ಅಂತ ಪಂದ್. ಆನೆ ಅಂಬೇಡ್ಕರ್ ಒಂಜಿ ಪಾತ್ರ ಬಂದಿತ್ತೇರಿ ದಾದ ಪಂಡ ಹಿಂದಿಗೆ ಮಾತ್ರ ನಿಕಲು ಪ್ರಾಮುಖ್ಯತೆ ಕೊರ್ಪಿನ ಸಂಸ್ಕೃತಕ್ಕೂ ಕೂಡ ಪ್ರಾಮುಖ್ಯತೆಯನ್ನು ಕೊರಡು ಕೊರಡು ಅಂತ ಪಂದ್. ಹಿಂದಿಗೆ ಇಂಚಿನ ಸ್ಥಾನಮಾನ ಕೊರ್ಪರ ಅವೇ ಸ್ಥಾನಮಾನ ಸಂಸ್ಕೃತ ಕೊರಡು ಅಂತ ಪಂದ್. ಅಂಡ ನಮ್ಮನ ದೇಶನ ಆಳ್ವಿಕೆ ಮಲ್ದಿನ ಅಕುಲು ದಾದ ಇತ್ತೇರಿ ಪಂಡ ಅಕುಲು ಪಾಶ್ಚಿಮಾತ್ಯ ಸಂಸ್ಕೃತಿಗೆ ಮಾರುಪೋತಿನ ಅಕುಲು ಅಕುಲು ಇಂಗ್ಲೀಷ್ ಶಿಕ್ಷಣ ವ್ಯವಸ್ಥೆಗೆ ಬಗ್ಗೆ ಭಾರಿ ಒಂಜಿ ಆಸಕ್ತಿ ಇತ್ತಿನಕುಲು ಆಯ್ನ ಹಿಡ್ದಾತ್ರ ಸಂಸ್ಕೃತಕ್ಕೂ ದಾಲ ಒಂಜಿ ಮಹತ್ವವನ್ನು ಕೊಡ್ಜೇರಿ. ಇನಿ ನಮ್ಮನ ಶಿಕ್ಷಣ ವ್ಯವಸ್ಥೆಡು ಸಂಸ್ಕೃತ ಇಜ್ಜಿ, ಭಗವದ್ಗೀತೆ ಇಜ್ಜಿ, ಮಹಾಭಾರತ ಇಜ್ಜಿ, ರಾಮಾಯಣ ಇಜ್ಜಿ. ಉನೇನು ಪೂರ ನಮ್ಮ ಈ ಕೋಮು ಒಂದು ಪಂಡು ಕೋಮುದ ಬಣ್ಣನ ಕೊರ್ದು ಅವೇನು ಶಿಕ್ಷಣ ವ್ಯವಸ್ಥೆಗೆ ಅಳವಡಿಸನೇದಾತ್ರ ಇನಿ ಜೋಕುಲ್ಲ ದಾರಿ ತಪ್ಪೊಂದುಲ್ಲೇರಿ. ಇನಿ ಭಯ ಈ ಶಿಕ್ಷಣ ಉನ್ನತ ಶಿಕ್ಷಣ ಪಡೆಯುತ್ತೀನಿ ಅಕ್ಕಲು ಪೂರ ಭಯ ಆತಕ್ಕೆ ರಾತ್ರಿ ಐಕೆ ಕಾರಣ ಒಂದು ಐಕೋಸ್ಕರ ಇನಿ ನಮ್ಮನ ಅಪ್ಪೆಮ್ಮಗ ಜೋಕ್ಲೇನು ಮಾರ್ಗದರ್ಶನ ಮಲ್ಪನಂಚಿನ ಪುರ್ಸೋತ್ ಅಪ್ಪೆಮ್ಮಗೆ ಇಜ್ಜಿ ಶಾಲೆಡೆ ಇಂಚಿನ ಪಲ್ಲೆಗೆ ಶಾಲೆ ದಕ್ಲೆ ದಾಲೆ ಇಜ್ಜಿ ಅಕಲ ಶಿಕ್ಷಣ ಶಿಕ್ಷಣ ಸಂಸ್ಥೆಗೆ ಎಡ್ಡೆ ಪುದರ್ ಬರೋಡನ್ನ ದಾದ ಅವಡು ಪಲ್ಲೆಗೆ ಅಕ್ಲೆಗೆ ಅಕ್ಲೆ ಜೋಕ್ಲೆಗೆ ರ್ಯಾಂಕ್ ದೆಪ್ಪಾವಡು ಐಕ್ ರ್ಯಾಂಕ್ ದೆಪ್ಪಾವಡನ್ನ ದಾದ ಮಲ್ಪನಕಲು ಜೋಕ್ಲೇನು ಕೂಡಾದ ಪಾಡುವೇರಿ ಓದ್ಲೆ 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 ಅಂತ ಪಂದ್ ಅವು ಶಿಕ್ಷಣ ಅತ್ತ ಅವು ಶಿಕ್ಷೆ ಅಂತ ಪಂದ್. ಸ್ವಾಮಿ ವಿವೇಕಾನಂದರು ಒಂಜಿ ಪಾತ್ರೆ ಬಂದಿತ್ತೀರಿ ಶಿಕ್ಷಣ ಪಂಡ ದಾದ ಅಂತ ಪಂದ್. ಶಿಕ್ಷಣ ಪಂಡ ಬರೀಯ ಓದಲ್ಲ, ಅದು ಪುಸ್ತಕದ ಜ್ಞಾನವೂ ಅಲ್ಲ, ಅದು ವ್ಯಕ್ತಿತ್ವದ ವಿಕಸನ ಅಂತ ಪಂದ್. ಇನಿ ಶಿಕ್ಷಣ ಖಾಲಿ ಬರೀಯ ಓದಾತಂಡು ಅವು ಖಾಲಿ ಪುಸ್ತಕದ ಬದನೆಕಾಯಿ ಆತಂಡು ವ್ಯಕ್ತಿತ್ವದ ವಿಕಸನ ನಾಶ ಆದ ಪೋತುಂಡು ಅಂತ ಪಂದ್. ಅಂಚಾದ ಇಂಚಿನ ಶಿಕ್ಷಣ ವ್ಯವಸ್ಥೆ ದಾತ್ರ ನಮ್ಮನ ಜೋಕುಲು ಉದ್ಧಾರ ಸಾಧ್ಯ ಇಜ್ಜಿ. ಜೋಕುಲು ಉದ್ಧಾರ ಆಜಿಂಡ ನಮ್ಮ ದೇಶ ಉದ್ಧಾರ ಆಪಿನ ಇಂಚ ಪನ್ಲಗಿ ಈ ದೇಶದ ಓ ಸತ್ವ ಉಪ್ಪುನೇ ಜೋಕುಲೆಡ್ಡ ಆ ಸತ್ವನೇ ನಾಶ ಅಣ್ಣಂಡ ದೇಶ ಮಿತ್ತು ಬರ್ರೆ ಸಾಧ್ಯನೇ ಇಜ್ಜಿ ಅಂತ ಪಂದ್. ಐಡು ಬೊಕ್ಕ ಕುಡೊಂಜಿ ಅನ್ ಪಾತ್ರ ಪನೊಂದಿಲ್ಲ ದಾದ ಪಂಡಂಡ ಈ ಪೊರ್ಲ ಗಂಟು ನಿಕುಲು ಪೂರ ಒಟ್ಟಾದ ಈ ಮೂರು ಉಲ್ಲಾರು ಅಂತ ಪಂದ್. ಇಂಚನೆ ಒಗ್ಗಟ್ಟುಪ್ಪಡು ದಾಯ್ ಪಂಡ ಹಿಂದೂ ಧರ್ಮ ಒರಿಯೋಡಾಂಡ ನಮ್ಮಡ ಒಗ್ಗಟ್ಟು ಬೋಡು ಜಾತಿ ಬುಡ್ಕ ನಮ್ಮ ಪ್ರೀತಿ ಪತ್ತುಗ ನೀತಿ ಪತ್ತುಗ ಜಾತಿಯಿಂದ ಪಂಪಿನವು ಅವು ನಂಗೆ ನಮ್ಮನ ಇಡೀ ಶಕ್ತಿಗೆ ಅವು ಒಂಜಿ ಒಂಜಿ ಬಾರ ಆಯಿ ಲೆಕ್ಕ ಅವು ಶಕ್ತಿನ ಒಡೆಪುನಂಚಿನ ಕೆಲಸ ಮಲ್ಪುನವು ಜಾತಿ ಅಂಚ ಜಾತಿ ಬೊರ್ಚಿ ನಮ್ಮನವಳು ಒಂಜಿ ಒಂಜಿ ನಮ್ಮನ ವೇದನ್ ದೂರುವ ನಮ್ಮ ನಮ್ಮ ಪುರಾಣವನ್ನು ಪೂರ ದೂರುವ ಪುರಾಣೋಡು ವೇದೋಡು ಜಾತಿ ಇನ್ ಪಂಪಿನವು ಇತ್ತೀಚೆ ಅವಳು ಇತ್ತಿನವು ವರ್ಣ ವ್ಯವಸ್ಥೆ ಅಂತ ಪಂದ್. ಐತ ಬಗ್ಗೆ ಏನು ಜಾಸ್ತಿ ಪಾತ್ರ ಪೋಪುಜಿ ಖಾಲಿ ಒಂಜಿ ಉದಾಹರಣೆ ಒಂಜಿ ಕೊರ್ಪೆ ಅಂದ್. ಓ ಉದಾಹರಣೆ ಪಂಡ ಶಂಕರಾಚಾರ್ಯರು ಮಾನ್ ಸಂತಿರಾರು ಶಂಕರಾಚಾರ್ಯರು ನಮ್ಮನ ವಾರಣಾಸಿಡ್ ಒಂಜಿ ಭಾರಿ ಒಂಜಿ ಇಕ್ಕಟ್ಟಾಯಿನ ಸೇತುವೆ ನಡ್ತೊಂದು ಪೋಂದಿತ್ತೇರು ಆರ್ನ ಶಿಷ್ಯರನ ಜೊತೆ ನಡ್ತೊಂದು ಪೋಂದುಪ್ಪನಾಗ ಎದುರು ಚಾಂಡಾಲೆ ಬತ್ತೆ ಚಾಂಡಾಲೆ ಬತ್ತಿ ಸಾತಿಗೆ ಶಿಷ್ಯರ ನಕಲು ಪಂಡೇರು ಚಾಂಡಾಲೆ ಸ್ವಾಮೀಜಿ ಬೈದರೆ ಈ ಬರಿಕ್ ಬೋಲ ಬರಿಕ್ ಬೋಲ ಬರಿಕ್ ಬೋಲ ಅಂತ ಪಂದ್. ಅಪ್ಪಾಗ ಚಾಂಡಾಲೆ ಪನ್ಪೆ ಯಾನು ಬರಿಕ್ ಪೋಡ ಎನ್ನ ಆತ್ಮ ಬರಿಕ್ ಪೋಡ ಅಂತ ಪಂದು ಸ್ವಾಮೀಜಿಡ ಪ್ರಶ್ನೆ ಕೀನ್ವೆ. ಸ್ವಾಮೀಜಿಡ ಪನ್ಪೆ ಚಾಂಡಾಲೆ ದಾದ ಪಂಡಂಡ ಎನ್ನಡ ಉಪ್ಪುನ ಆತ್ಮಲ ಇರಡಲ ಉಂಡು ಅಂಚಾದ ಉಪ್ಪುನ ಯಾಂದಾಗಿ ಬರಿಕ್ ಪೋಡು ಅಂತ ಪಂದು. ಸ್ವಾಮೀಜಿ ಶಂಕರಾಚಾರ್ಯರ ಆತ್ಮಲ ಸ್ವಾಮೀಜಿ ತಕ್ಷಣ ಆಗಿ ನಮಸ್ಕಾರ ಮಲ್ಪೇರಿ ಚಾಂಡಾಲಾಗ ಬಕ್ಕ ನಮಸ್ಕಾರ ಮಲ್ತದು ಆರ ಆರ ಶಿಷ್ಯರಂಗೆ ಪನ್ಪೇರು ಎನ್ನ ನಿಜವಾಯಿನ ಉಪದೇಶದ ಬಗ್ಗೆ ನಿಜವಾಯಿನ ತಿಳುವಳಿಕೆ ಇತ್ತಿನಂಚಿನ ಮನುಷ್ಯರು ಪಂಡು ಈ ಚಾಂಡಾಲೆ ನಿಕ್ಲೆಗೆ ಇದ ಮುಟ್ಟ ತಿಳುವಳಿಕೆ ಬತ್ತನೇನೆ ಇಜ್ಜಿ ಅಂತ ಪಂದು. ಆರ್ ಪನ್ಪೇರು ಪೂರಕಲ್ನ ದೇಹಡು ಉಪ್ಪುನ ಆತ್ಮ ಒಂಜೆ ಆತ್ಮ ಪರಮಾತ್ಮನವು ಲೀಲೆ ಲೀಲೆ ಆಪಿನೇ ಮನುಷ್ಯನ ಎಡ್ಡೆ ಕೆಲಸದಾತ್ರ ಪರಮಾತ್ಮನ ಒಟ್ಟು ಲೀನ ಆಪುಂಡು ಲೀನ ಅದು ಮೋಕ್ಷ ತಿಕ್ಕೊಂಡು ಅಂಚಾದ ಈ ಚಾಂಡಾಲಗೆ ಸರಿಯಾದೇನ ಉಪದೇಶ ಅರ್ಥ ಆತನ ಅಂತ ಪಂದ್. ಅಂಚಾದ ನಮ್ಮನ ವೇದೋಡು ನಮ್ಮನ ಪುರಾತನೋಡು ಓಲ್ಲ ಜಾತಿ ವ್ಯವಸ್ಥೆ ಇತ್ತಿ ಇತ್ತಿ ನಾವು ವರ್ಣ ವ್ಯವಸ್ಥೆ ಮಾತ್ರ ಆ ವರ್ಣ ವ್ಯವಸ್ಥೆ ನಮ್ಮ ಜಾತಿ ವ್ಯವಸ್ಥೆ ಅದು ಇತ್ತೆ ಮಲ್ತಿದ ನಮ್ಮನ ಅವಳು ಮಡಿ ಇಂದ ಪನ್ಪ ನಾವು ಮಡಿ ಇಂದ ಪಂಡ ದಾದ ಕೈ ಶುದ್ಧ ಒಪ್ಪೋಡು ಬಾಯಿ ಶುದ್ಧ ಒಪ್ಪೋಡು ಕಾರ್ ಶುದ್ಧ ಒಪ್ಪೊಡು ಅಂತ ಪನ್ಪ. ಕೈ ಶುದ್ಧ ಒಪ್ಪೊಡು ಅಂತ ಪಂಡ ಅಂದ ಪಂಡ ಕೈಯಿಂದ ದೆಕ್ಕುನತ್, ಕಾರ್ ಶುದ್ಧ ಒಪ್ಪುಡು ಅಂತ ಪಂಡ ಕಾರನ್ ದೆಕ್ಕುನತ್, ಬಾಯಿ ಶುದ್ಧ ಒಪ್ಪುಡು ಅಂತ ಪಂಡ ಬಾಯಿಂದ ದೆಕ್ಕುನತ್. ದೆಕ್ಕೋಡು ನಿರ್ಮಲವಾದ ಉಪ್ಪೊಡು ಅಂದೆ. ಕೈ ಶುದ್ಧ ಒಪ್ಪೊಡು ಅಂತ ಪಂಡ ಕೈಟ್ ಕೆಟ್ಟ ಶಬ್ದ ಕೆಟ್ಟ ಕೆಲಸನ ಪೂರ ಮಲ್ಪರೆ ಬಲ್ಲಿ ಅಂತ ಪಂಡ. ಕಾರು ಶುದ್ಧ ಒಪ್ಪೊಡು ಅಂತ ಪಂಡ ಬೊಚ್ಚಾಯಿಂದ ಜಾಗಿಗೆ ನಮ್ಮ ಪೋರೆ ಬಲ್ಲಿ ಅಂತ, ಪೋರ ಬಲ್ಲಿ ಪೂರ್ತಿನ ಜಾಗಿಗೆ ನಮ್ಮ ಪೋರೆ ಬಲ್ಲಿ ಅಂತ ಪಂದ್. ಬಾಯಿ ಶುದ್ಧ ಒಪ್ಪೊಡು ಅಂತ ಪಂಡ ಕೆಟ್ಟದು ಪೂರ ಪಾತ್ರೆ ಬಲ್ಲಿ ಅಂತ ಪಂದ್. ಉಂದು ಉಪ್ಪು ನಾವು ಅವೇನು ನಮ್ಮ ಅರ್ಥ ಚೇಂಜ್ ಮಲ್ತದೈತೆ. ಅಂಚಾದ ಇನಿ ಪೊರ್ಲ ಗಂಟದ ಕಾರ್ಯಕ್ರಮವನ್ನು ಇನಿ ಆಯೋಜನೆ ಮಲ್ತಿದ್ದೀರಿ. ಈ ತೆಡ್ಡ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿನ ಸಂಘಟಕರಿಗೆ ಅಭಿನಂದನೆ ಮಲ್ತಂದು ನಮ್ಮ ನಿಕುಲು ಈ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಲೆಕ್ಕ ನಿಕುಲು ಉಲ್ಲರು ಇಂಚನೇ ಪತ್ತಪ್ಪೆ ಜೋಕುಲು ನಮ್ಮ ಒಂಜಪ್ಪೆ ಲೆಕ್ಕ ಇತ್ತದು ಈ ಹಿಂದೂ ಧರ್ಮವನ್ನು ನನಲಾತ್ ಗಟ್ಟಿ ಮಲ್ಪಾಗ ಅಂತ ಬಂದು ಎನ್ನ ರಡ್ಡು ಪಾತ್ರ ಮುಗಿಪ. ಕಾರ್ಯಕ್ರಮದ ಉದ್ದೀಪನವನ್ನು ಮಲ್ತೊಂದು ಪೊರ್ಲಕಂಠದ ಪಾತಿರ ಬಿರ್ಕಿನಂಚಿನ ಶರತ್ ಶೆಟ್ಟರಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನಮ್ಮೊಟ್ಟಿಗೂ ಜೊತೆ ಆತನಂಚಿನ ಕರ್ನಾಟಕ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀಯುತ ಭಾಸ್ಕರ್ ಎಸ್ ಕೋಟ್ಯನ್ರಿಗೆ ಸೇರಿದ ಸಮಸ್ತರ ಪರವಾದ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಕೊಂದೊಲ್ಲೆ ಶ್ರೋತರಿಗೆ ರತ್ನಾಕರ್ ಶೆಟ್ಟಿ ಅಯೋಧ್ಯೆ ನಗರ ಮೇರೆ ಶಾಲನ್ ಪಾರ್ದು ಎತ್ಕೊಂಡು ಪಂದಿ ಪೊರ್ತರು ವಿನಂತಿಸೊಂದಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಕುಡರಿ ಬಿಣ್ಣೇರು ಕರ್ನಾಟಕ ರಾಜ್ಯ ಕೋರಿ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಶ್ರೀಯುತ ರವೀಂದ್ರ ಶೆಟ್ಟರು ನಮ್ಮೊಟ್ಟಿಗೂ ವೇದಿಕೆ ಜೊತೆ ಆತೇರು ಅರೆಲ್ನ ಸೇರಿದ ಸಂಸ್ಥೆಯ ಪರವಾದ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಲ್ತಂದ್ರೆ ಅರೆಗೆ ಅದ್ವಿತ್ ಮೇರೆ ಶಾಲ್ನು ಪಾರ್ದು ಈ ಕಾರ್ಯಕ್ರಮಕ್ಕೂ ಮೋಕೇಡಿ ಎತ್ಕೊಂಡು ಪಂದಿ ಪೊರ್ತರು ವಿನಂತಿಸೊಂದಲ್ಲ. ಬತ್ತು ಸೇರಿದ ಚಿನ್ನ ಪಕ್ಷದ ಮುಖಂಡರಾದಿಪ್ಪು ಅದು ನನ್ನ ಸಂಘಟನೆ ಅನನ್ಯದ ಜವಾಬ್ದಾರಿ ಪಂಚಿನ ಮಾತ ಜವಾಬ್ದಾರಿ ತೆರೆಯನ್ನು ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಎತ್ಕೊಂಡು ಕಾರ್ಯಕ್ರಮದ ದುಂಬು ಬತ್ತಂಡ ಗೌರವ ಅರ್ಪಿಸವನಂಚಿನ ಪೊರ್ತು ಈ ಕಾರ್ಯಕ್ರಮವನ್ನು ಶ್ರೀಯುತ ರಾಮ್ಕುಮಾರ್ ಮಾರನಾಡ್ ಮೇರ್ ನಿರ್ವಹಣೆ ಮಲ್ಪೊಡ್ಪಣದ ವಿನಂತಿ ಸೌಂದಲ. ಭಾಸ್ಕರ್ ಎಸ್ ಕೋಟ್ಯಾನ್ ರೇನೆ ಚಾವಡಿದ ಮೆತ್ತಿಗೆ ಎದ್ದುಕೊಂಡೊಂದಲ್ಲ ತಮ್ಮಾನ ದಮ್ಮನಿಟ್ಟೆ ವಾಲಗೌಡು ಪನ್ಪಿಡಚಿದ್ದ ಭಿನ್ನ ಅಂತಿಗೆದೆ ಓಲನೆ ಈ ಪೊರ್ತುಗಾನಗ ಸಂದೈತ ಮಲ್ತೊಂದುಲ್ಲ ಗೌರವಣಿತ ಕಿರಣ್ ಚಂದ್ರ ಡಿ ಪುಷ್ಪಗಿರಿ ಮೇರೆಲ್ಲ ಸಮಾನತಿದ ಒಟ್ಟು ಜೋಡೆ ಆಯಿನ ಚಿತ್ನ ಈ ಮನೆಗೆ ಓಲೆ ಮಲ್ತೊಂದುಲ್ಲ. ಅಂದೆ ಇರುವತ್ತೂರು ಗ್ರಾಮದ ಕೊಳಕೆದ ಶ್ರೀಯುತ ಸುಬ್ಬಯ್ಯ ಕೋಟ್ಯನ್ ಬೊಕ್ಕ ಶ್ರೀಮತಿ ರತ್ನ ದಂಪತಿನ ಬಾಲೆ ಆದಿ 1952 ಮನೆ ಜನ್ಮನ ಪಡೆದೆ ತಾನು ಶಿಕ್ಷಣನೆ ಇರುವತ್ತೂರದ ಪ್ರಾಥಮಿಕ ಶಾಲೆಡೆ ಮಲ್ತದೆ ಕಾರ್ಕಳದ ಬೋರ್ಡ್ ಹೈಸ್ಕೂಲ್ಡು ಪ್ರೌಢ ಶಿಕ್ಷಣ ಮುಗಿತದೆ. ಸಾಮಾಜಿಕ ಧಾರ್ಮಿಕ ಸರಕಾರಿ ಸಹಕಾರಿ ಬುಕ್ಕ ಶೈಕ್ಷಣಿಕ ರಂಗಡೆ ತಾನು ತೊಡಗಿಸದೆ ವ್ಯವಹಾರ ಕ್ಷೇತ್ರಡ್ಲ ದುಂಬತ್ತ ಪೋದು ಬಾರು ಕಂಗೆ ರಬ್ಬರ್ ಅನೇಕ ಕೃಷಿಕ್ಲೇನು ಮಲ್ತದೆ ಪ್ರಗತಿಪರ ಕೃಷಿಕೆ ಆದ ಪುದರ್ಮೇನು ಪಡೆದೆ ಇರುವತ್ತೂರು ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್ ಹೈಸ್ಕೂಲ್ದ ಸ್ಥಾಪಕ ಗುರ್ಕಾರೆ ಆದ ಮೇರೆ ಮುಂದರಿಕೆಯನ್ನು ಮಲ್ತದೆ. ಕಾರ್ಕಳದ ಮಾರ್ಕೆಟಿಂಗ್ ಸೊಸೈಟಿದ ಸದಸ್ಯ ಆದಿ ಉಪಾಧ್ಯಕ್ಷ ಆದಿ 25 ವರ್ಷ ಪಿರಾಪಡೆ ಪಾದಾರ್ಪಣೆ ಆಯ್ನ ಚಿತ್ನ SDCC ಬ್ಯಾಂಕ್ದ ನಿರ್ದೇಶಕರಾದ ನಿರಂತರವಾದ 15 ವರ್ಷ ಬೆಳುವಾಯಿ ಕಾರ್ಪೊರೇಷನ್ದ ಬ್ಯಾಂಕ್ದ ಅಧ್ಯಕ್ಷ ಆದ ಸೇವೆಯನ್ನು ಮಲ್ತನ ಚಿತ್ನ ಮೇರೆ 1970 ಪಡೆ ಬಜಗೋಳಿ ಲವಕುಶ ಕಂಬಳಡಿ ಎರಲೇನು ಕಟ್ಟದೆ ಮೇರೆ ಕಂಬಳ ಕ್ಷೇತ್ರಗೆ ಪಾದಾರ್ಪಣೆ ಮಲ್ತದೆ. ನೇಗಿಲು ಅಡ್ಡಹಲಗೆ ಹಗ್ಗದ ವಿಭಾಗಡ್ಲ ತಾನ ಹ್ಯಾಟ್ರಿಕ್ ಸಾಧನೆಯನ್ನು ಮಲ್ತದೆ. ಕಂಬಳ ಕ್ಷೇತ್ರಡೆ 50 ವರ್ಷ ಯಜಮಾನ ಆದ ಸೇವೆಯನ್ನು ಕೊರ್ದು 2 ವರ್ಷ ಜಿಲ್ಲಾ ಕಂಬಳ ಸಮಿತಿದ ಗುರ್ಕಾರೆ ಆದ ಸುದೀರ್ಘಾವಧಿದೆ ಕಂಬಳಡೆ ಸಮಿತಿಯ ಸೇವೆಯನ್ನು ಕೊರ್ದು ವಿಶ್ವ ಹಿಂದೂ ಪರಿಷತ್ ಕಾರ್ಕಳ ತಾಲೂಕುದ ಗುರ್ಕಾರೆ ಆದ ಸಾಮಾಜಿಕ ಕ್ಷೇತ್ರಡೆ ತನ್ನ ಚಾಪನ್ನು ಮೀರದೆ 2003 ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾನಾದಿ ಕಂಬಳ ಕ್ಷೇತ್ರಡೆ ಶ್ರೇಷ್ಠ ಪ್ರಶಸ್ತಿಯನ್ನು ಪಡೆದೆ JCI ಕಾರ್ಕಳಡೆ ಸಾಧನಶ್ರೀ ಪ್ರಶಸ್ತಿಯನ್ನು ಪಡೆದೆ 2012 ಸಾಲದ ನ್ಯಾಷನಲ್ ಯೂತ್ ಫೆಸ್ಟಿವಲ್ ಅಂಗವಾದಿ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಕಂಬಳ ಸಂಘಟಕ್ಕೆ ಪನ್ಪಣಚಂದ ಪ್ರಶಸ್ತಿಗೆ ಭಾಜನರಾದಿ ಸಮಾಚಿತ್ತ ಸಂಘಟನೆ ಚತುರೆ ಸಾಮಾಜಿಕ ಜೂರಿಣೆ ಐತ ಒಟ್ಟಿಗೆ ಧಾರ್ಮಿಕ ಕ್ಷೇತ್ರಡೆ ತನ್ನನ್ನು ತಾನು ತೊಡಗಿಸಲು ಶ್ರೀಕೃಷ್ಣ ದೇವಸ್ಥಾನ ಆನೆಕರಿತ ಆಡಳಿತ ಮುಕ್ತೇಶ್ವರರಾದಿ ನವೋದಯ ಚಾರಿಟಬಲ್ ಟ್ರಸ್ಟ್ದ ಟ್ರಸ್ಟಿಯಾದಿ 22 ವರ್ಷ 22 ಬ್ರಹ್ಮಕಲಶೋತ್ಸವ ಸಮಿತಿದ ಗುರ್ಕಾರೆ ಆದ ತಾನು ಸೇವೆನ ಕೊರನಚ್ಚಿದ ಮೇರೆಗೆ ಮಾತ ಹಿರಿಯರ ನಕಲ ಪರವಾದಿ ಅನೇಕ ಕುಟುಂಬಗೆ ದಾನನು ಕೊರನಂಚಿದ ದಾನ ಪರಂಪರೆದ ಮೇರು ಮಟ್ಟದ ಅಣ್ಣಗೆ ಈ ಪೊರ್ತುಗಾನಗ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಸಂಘಟನೆದ ಪರವಾದ ಅರ್ಪಿಸವೊಂದುಲ್ಲ ಸಮಾಜ ಸೇವಾರತ್ನ ಪ್ರಶಸ್ತಿದ ಗರಿ ಹೊರ ಜೋರೈನ ಕೆಚ್ಚಪ್ಪಾಳಿದ ಮೂಲಕವಾದಿ ಸಂದೈತ ಮಲ್ತೊಂದುಲ್ಲ ಅಂದೆ ನನ್ನೊಂಜಿ ಸಾಲಡು ಕೊಲ್ಲಿನಾರೆ ಕಿರಣ್ ಚಂದ್ರ ಡಿ ಪುಷ್ಪಗಿರಿ ಈ ಊರಿಗೂ ಪೊಸ ಮೋನೆ ಅತ್ತಿ ಸಾಮಾಜಿಕ ರಂಗಡಿ ಶ್ರೇಷ್ಠವಾಯಿನಿ ಚಿತ್ನ ಮೋನೆ ಸಮಾಜ ಸೇವೆದ ಸಂಸ್ಕಾರ ಪರಿಶ್ರಮದ ಮೂಲಕವಾದಿ ಪೂಜೆದ ಸೇವೆಯನ್ನು ಕೊರ್ದು ಅಪರೂಪದ ವ್ಯಕ್ತಿಯಾದ ಸಮಾಜಕ್ಕೆ ಗುರುತಿಸ ಎನಿಸಿದ ವ್ಯಕ್ತಿ ಸಾಮಾಜಿಕ ದುರಿಣೆ ಕಿರಣ್ ಚಂದ್ರ ಡಿ ಪುಷ್ಪಗಿರಿ ಮೇರೆಗೆ ಈ ಪೊರ್ತುದ ತಮ್ಮಾನದ ಓಲೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆಳ್ತಂಗಡಿ ತಾಲೂಕದ ಉರುವಾಲು ಗ್ರಾಮದ ಪುಷ್ಪಗಿರಿ ಅನ್ನಿಗೌಡ ಬುಕ್ಕ ಶ್ರೀದೇವಿ ದಂಪತಿಲ್ಲ ರಡ್ಡನೆ ಬಾಲೆಯಾದ ಜನ್ಮನ ಪಡೆದು ಕಿರಣ್ ಚಂದ್ರೇರಿ ಬೆಂಗಳೂರು ನಗರಕ್ಕೆ ಪೋದು ಅವಳು ತನ್ನ ಬೆನ್ಪತ್ತಿಗೆಯನ್ನು ಸುರುಮಲ್ತದೆ ಬದುಕುದ ಬೇರಣೆ ಅವಳು ಸುರುಮಲ್ತನ ಮೇರೆ ಉಸಿರದ ಆತ್ಮದ ಶಕ್ತಿದ ಲೆಕ್ಕನೆ ಸಮಗ್ರವಾಯಿನಿಚಿತ ಹಿಂದೂ ಧರ್ಮದ ಪರಂಪರೆನೆ ತಾನೇ ಬೇರಾದ ಬುಳಿತದೆ ಸೆಕ್ರೆಡ್ ಆರ್ಡ್ ಚರ್ಚ್ ಸೆಕ್ರೆಡ್ ಆರ್ಡ್ ಪದವಿ ಶಿಕ್ಷಣ ಪಡೆದೆ ಪುತ್ತೂರುದ ಸಂತ ಫಿಲೋಮಿನ ಕಾಲೇಜಿಡೆ ತನ್ನ ವಿದ್ಯಾಭ್ಯಾಸನ ಮಲ್ತದೆ ತಾನು ಬೆಂಗಳೂರು ಇತ್ತು ನಾಂಡಲ ಈ ಪೊರ್ತುಗಾನಗ ನಿರಂತರವಾದ ಸಮಾಜ ಸೇವೆಯನ್ನು ಕೊರ್ದು ಅನೇಕ ದೈವಸ್ಥಾನ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕೆಲಸಡೆ ತಾನನ್ನು ತಾನು ತೊಡಗಿಸದೆ ಭಜನಾ ಕಾರ್ಯಕ್ರಮನ ಸಂಕೀರ್ತನೆ ಆಪುನಿಟೆ ಕಮ್ಮಟದ ಆಯೋಜನೆ ಇಟೆ ತಾನು ಕೊರ್ನಚಿತ ಸೇವೆ ಅಮೋಘವಾಯಿನವು ನೆತ್ತೊಟ್ಟಿಗೆ ಬೆಳ್ತಂಗಡಿ ತಾಲೂಕು ಹತ್ತೊಂದೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಹಿಂದೂ ಪರಂಪರೆದ ಕಾರ್ಯಕ್ರಮಕ್ಕೆ ನನಾತೆ ಪಾತಾಳದ ಬೇರು ಪುಗ್ಗಾಯಿನ ಚಿತ್ತ ದುರಿಣೆ ಗೌರವಾನ್ವಿತ ಕಿರಣ್ ಚಂದ್ರ ಡಿ ಪುಷ್ಪಗಿರಿ ಮೇರೆಗೆ ಈ ಪೊರ್ತುಡು ಅರ್ಪಿಸವೊಂದುಲ್ಲ ಸಮಾಜ ಸೇವಾರತ್ನ ಪ್ರಶಸ್ತಿದ ಗರಿ ಹೊರಜೋರೈನ ಕೆಚ್ಚಪ್ಪಾಳಿದ ಮೂಲಕವಾದಿ ರಡ್ಡು ಮುತ್ತುಲೆಗೆ ಒಂಜಿ ಬುಳೆ ಒಂದು ಪೋಯಿನ ಚಿನ್ನ ಏರು ಮರ ಬೊಕ್ಕೊಂಜಿ ಬುಳೆ ಒಂದಿಪ್ಪುನ ಚಿನ್ನ ತಿಗುರೆ ಮರಕ್ಕೆ ಈ ಪೊರ್ತುದ ತಮ್ಮಾನ ಹೊರಜೋರೈನ ಕೆಚ್ಚಪ್ಪಾಳಿನ ಸಂದೈ ತಮ್ಮಲ್ಪೊಡು ಪನ್ಪಿನ ಚಿನ್ನ ಭಿನ್ನಯ. ಏರು ಚಾವಡಿಡೆ ಸಮಾಜ ಸೇವಾರತ್ನದ ಪೆರ್ಮೆದ ಮಾನಿಕ್ಕೆ ಕಂಬಳ ಕ್ಷೇತ್ರದ ಅದ್ಭುತವಾಯಿನಿ ಚಿತ್ನ ಏರು ಮಟ್ಟದ ಅಣ್ಣೆ ತೀರ್ಮಾನ ಪನ್ನಗ ಭಾಸ್ಕರ್ ಎಸ್ ಕೋಟ್ಯನ್ರು ಕುಲ್ಲಿಯರ್ ನಂಡ ಆ ತೀರ್ಮಾನಗ ಅರ್ಥ ರಾಜ್ಯದ ಅನೇಕ ಮೇರು ಮಟ್ಟದ ವ್ಯಕ್ತಿತ್ವಲದ ವ್ಯಕ್ತಿನಕಲ್ಲ ತೀರ್ಮಾನನೆ ಸರಿಸಮಾವನವಾದಿ ಮಲ್ತನ ಚಿತ್ನೆ ಭಾಸ್ಕರ್ ಎಸ್ ಕೋಟ್ಯನ್ರಿ ಒಂಜಿ ಮರ್ಗಿಲ್ಡಿ ಬೊಕ್ಕೊಂಜಿ ಮರ್ಗಿಲ್ಡಿ ಸಮಾಜ ಸೇವೆಡೆ ಸನಾತನ ಧರ್ಮನ ಪ್ರೀತಿಸದೆ ಸಮಾಜ ಸೇವೆಗೆ ನಿರಂತರವಾದ ದಿನಕ್ಕೆ 2-3 10 ಕಾರ್ಯಕ್ರಮನ ನಿರಂತರವಾದ ಪೋದು ಐಕ ತನ್ನ ಸೇವೆಯನ್ನು ಕೋರ್ನಚ್ಚಿದ್ದ ಮಹಾನ್ ಉಡಲ ಮನಸ್ಸದ ಧರ್ಮಾತ್ಮೆ ಪುಣ್ಯಾತ್ಮೆ ಕಿರಣ್ ಚಂದ್ರ ಡಿ ಪುಷ್ಪಗಿರಿ ರಡ್ಡು ಜನ ಮಾಣಿಕ್ಯನಗಳಿಗೆ ಈ ಪೊರ್ತುದ ತಮ್ಮಾನ. ಪೊರ್ತು ಮೀರೊಂದುಂಡು ಐನಾತು ಬೇಗ ಕೂಟನ್ನು ಮುಂದರ್ತೊಂದುಲ್ಲ. ಅಜಯ್ ಶೆಟ್ಟಿ ಬೊಕ್ಕ ಅನ್ವಿತ ವಿ ಪೂಜಾರಿ ಮುಕ್ಲಿನ ಚಾಬಾಡಿಗೆ ಎದ್ಕೊಂಡೊಂದುಲ್ಲ. ಅಜಯ್ ಶೆಟ್ರಿ ಮನೆ ಪಾರ್ದು ಸಿಂಗಾರವಾದ ಕುಲ್ಲೋಡು ಪನ್ಪಿಣಚಿದ್ನೆ ಭಿನ್ನಾದಿಗೆ ತಪಾತೇರೆ ಬುಳೆವಂದಿ ಪುನಚಿದ್ನೆ ಕುರ್ಲೆ ಬಾಲೆ ಅನ್ವಿತಾ ವಿ ಪೂಜಾರಿ. ಅಂದೆ ಅಜಯ್ ಶೆಟ್ರಿ ಈ ಪೊರ್ತುಗಾನಗ ತಮ್ಮಾನದ ಚಾಬಡಿಡು ಕೊಲ್ದೇರಿ. ನಮ್ಮ ಕನಸು ಕಾಣುನ ಮಲ್ಲಾತ್ ಆ ಕನಸುನು ನನಸು ಮಲ್ಪಣವು ಮಲ್ಲಗೆ ನೆಕ್ ಉದತ್ತವಾಯಿ ನೆಚ್ಚಿದ್ನ ಸಮಾನವಾಯಿ ನೆಚ್ಚಿದ್ನ ಆಲೋಚನೆದ ಶಕ್ತಿ ಅಜಯ್ ಶೆಟ್ರಿ. ಬಡ ಕುಟುಂಬಡು ಪುಟ್ಟುದು ಬಚ್ಪಿದ ಸುಂಕದ ಕಟ್ಟೆಡೆ ಒಂಜಿ ಇಲ್ಯ ಇಲ್ಲಡು ಪುಟ್ಟಿ ನೆಚ್ಚಿದ್ನ ಬಾಲೆ ಇಲ್ಯ ಪ್ರಾಯಡೆ ತಾನೇ ಶಾಲೆಗೆ ಪೋವಂದಿ ಪುಣಚಿದ್ನ ಪುರ್ತುಡು ಪನವುದ ಬೆರಿತಾಂಗಿ ಇಜ್ಜಿನ ಅಂಡಲ ತಾನೇ ಪೊರ್ಂಬಾಟಿಕೆ ಮಲ್ತದೆ ಅಪಗನೆ ಬೆನ್ನಿ ಬೆಂಡ್ರ ಸುರು ಮಲ್ತದೆ ತಾನು ದಾದಾಂಡಲ ಎಡ್ಡೆಪ್ಪುದ ಸಾಧನೆದ ಗೆಲ್ಮೇನೆ ಏರೋಡು ಪನ್ಪಿಣಚಿದ್ನ ಆಸೆಡೆ ಮೇರು ಸುರುಕಾದೆ ಒಂಜಿ ಇಲ್ಯ ಮೊಬೈಲ್ ಅಂಗಡಿಡೆ ತಾನು ಕೆಲಸಗಾರೆ ಆದ ಸೇರಿನ ಚಿತ್ತ ಈ ಬಾಲೆ ಆನಿಯೇ ಒಂಜಿ ಮಮಲ್ಲ ಕನನ ಕಟ್ಟೊಂಡು ನೆಕ್ ದೈವದೇವರನ ಅನುಗ್ರಹದ ಮೂಲಕವಾದಿ ಎನ್ನ ಕಾರದ ಮಿತ್ತು ಯಾನೇ ಉಂತುವೆ ಪನ್ಪಣೆಚನ್ನ ಆಸೆದ ಒಟ್ಟುಗು ರಡ್ಡು ಸಾರತ 19ನೇ ಸಾಲಡೆ ಕಟ್ಟಡ ನಿರ್ಮಾಣದ ಸೇವೆಗೆ ತಾನೇ ಪಜ್ಜೆನ ದೀದೆ ರುದ್ರಾಂಶ ಕನ್ಸ್ಟ್ರಕ್ಷನ್ ಪನ್ಪಣೆಚನ್ನ ಒಂಜಿ ಕನ್ಸ್ಟ್ರಕ್ಷನ್ಸ್ ಪ್ರಾರಂಭ ಮಲ್ತದೆ. ಇನಿಕ್ಕಾನಗ 250 ಕುಟುಂಬಗೂ ತಾನು ಜೀವನಗ ಆಸರೆ ಆದೆ ತಾನು ಹೃದಯ ಜೀವಿ ಆದೆ ಅಕ್ಲೇನು ಪರಸ್ಪರ ಪ್ರೀತಿಸದೆ ಪ್ರತಿಯೊರಿಲ ಬೇಲೆದಾಯೆ ಅವೆನ್ನ ಇಲ್ಲದ ಮೆಗ್ಗಿ ಪಲೆಯೇ ಪನ್ಪಣಿಚದ ಭಾವನೆಡೆ ಒಂಜಿ ಪೊಸ ಬೊಲ್ಪನು ಕೊರ್ದು ಇನಿಕ್ಕ ಅನಗ 250 ಮಿಗಿಲಾದ ಜನಕ ಸೇವೆನು ಕೊರ್ದು ಬೇಲೆನು ಕೊರ್ದು ಇನಿ ಅಕ್ಲೆಲ್ಲ ಸೇವೆದ ಭಾವನೆಡೆ ಒಂಜಿ ತೂದು ಅಕ್ಲೆನ ಒಟ್ಟಿಗೆ ಒಂಜಾದೆ ಇನಿ ಸೇವಾ ಫೌಂಡೇಶನ್ the ಮೂಲಕವಾದೆ ಅರೊಂಜಿ ಕಟ್ಟಿನೆಚ್ಚಿದ ಸೇವಾ ಫೌಂಡೇಶನ್ ಇನಿ ಸಾವಿರ ಸಾವಿರ ಬದುಕುದ ಜೋಕ್ಲೆಗೆ ವಿದ್ಯಾಭ್ಯಾಸಗೆ ಪನವುದ ಸಕಾಯ ಕೊರ್ತುಂಡು. ಐತ ಒಟ್ಟಿಗೆ ಇನಿಕ್ಕ ಅನಗ ಅನೇಕ ಜನ ಕಷ್ಟಡಿತ್ತೇರ್ನಂಡ ಅಕೆಲ್ಲ ಇಲ್ಲಡೆ ಪೋದು ಬೆರಿತಾಂಗಾದು ಯಾನು ಮಗಲೆಕ ನಿಖಲ್ನೊಟ್ಟೆಗೆ ಉಲ್ಲೇ ಪನ್ಪಣಚಿದ್ನ ಬಾಲೆ ಮನಸ್ಸು ಆಣಿದ ದಿನತ್ತ ಆರ್ನ ಪುಟ್ಟು ಗಳಿಗೆಡೆ ಇತ್ತು ನಚಿದ್ನ ಬೇನೆದ ದಿಂಗೊಂದು ಇನಿತ ದಿನ ಅಕಲ ಸೇವೆದ ಒತ್ತಾಂಗಾದು ಬೆನ್ನಿ ಕೊರ್ನ ಪುನಚಿದ್ನ ಅಜಯ್ ಶೆಟ್ರಿಗೆ ಇನಿತ್ತ ದಿನ ಉದ್ಯಮ ಕ್ಷೇತ್ರಡೆ ಮಲ್ಲ ಪುದರ್ನು ಮಲ್ತಿತ್ತು ನಂಡಲ ನಡತು ಬತ್ತನ ಚಂದ ಸಾದಿನ ಪಿಜಿರ್ದು ಪುನಚಂದ ಉಡಲ ಮನಸ್ಸದ ಅಜಯ್ ಶೆಟ್ರಿಗೆ ಹೊರ ಜೋರೈನ ಕೆಚ್ಚಪ್ಪಾಳಿದ ಮೂಲಕವಾದಿ ತಮ್ಮನೋಡು ಸಂದೈ ತಮಲ್ ತೊಂದುಲ್ಲ. ಈ ಪೊರ್ತುಗಾನಗ ಮೇರೆಗೆ ಸಂದೈ ತಮಲ್ ತೊಂದುಲ್ಲ ಉದ್ಯಮ ರತ್ನ ಪ್ರಶಸ್ತಿ ಹೊರ ಜೋರೈನ ಕೆಚ್ಚಪ್ಪಾಳೆ. ಈ ಪೊರ್ತುಗಾನಗ ಬುಕ್ಕುಂಜಿ ಬಾಲೆ ಕುರ್ಲೆ ನಮ್ಮನ ಚಾವಡಿದ ಮಿತ್ತಿಗುಕ್ಕುಲ್ದುಂಡು ಅನ್ವಿತಾ ವಿ ಪೂಜಾರಿ. ಅನ್ವಿತಾ ವಿ ಪೂಜಾರಿ ವಸಂತ ಪೂಜಾರಿ ಬೊಕ್ಕ ಸುಗುಣ ದಂಪತಿಲ್ಲ ಪ್ರಥಮ ಬಾಲೆ ಆದಿ 27 2023 ಮಾರ್ನಾಡು ಜನ್ಮನ್ನು ಪಡೆದು ಪ್ರಾಥಮಿಕ ಶಿಕ್ಷಣನೆ ಅನುದಾನಿತ ಶಿಕ್ಷಣ ಆನೆಗುಡ್ಡೆ ಪೂರೈಸದೆ ಪ್ರೌಢ ಶಿಕ್ಷಣನೆ ಅಳಿಯೂರುಡು ಪೂರೈಸದೆ ಜೈನ ಪದವಿ ಪೂರ್ವ ಕಾಲೇಜಿಡೆ ವ್ಯಾಸಂಗನ ಮಲ್ತದೆ ಶಾಲಾ ಶಿಕ್ಷಣ ಇಲಾಖೆದ ಸುಬ್ರಹ್ಮಣ್ಯಡೆ ನಡತನ ಚೆಂದ ರಾಜ್ಯ ಮಟ್ಟದ ನೆಟ್ ಬಾಲ್ ಕ್ರೀಡಾಕೂಟದ ಸ್ಪರ್ಧೆಡೆ ತಾನೇ ರಾಜ್ಯ ಮಟ್ಟದ ಪ್ರಥಮ ಸ್ಥಾನವನ್ನು ಪಡೆದೆ ರಾಷ್ಟ್ರ ಮಟ್ಟಗೆ ಅಜ್ಪತ ವರ್ಮನೆ ಭಾರತ ಕ್ರೀಡಾ ಇಲಾಖೆದ 19 ವರ್ಷದ ಉಲೈದ ಬಾಲಕ ಬಾಲಕಿಯರ್ನ ರಾಷ್ಟ್ರೀಯ ನೆಟ್ ಬಾಲ್ ಡೇ ಚಾಂಪಿಯನ್ಶಿಪ್ 2025 ಸಾಲಿಡ ಡಿಸೆಂಬರ್ 25 ಬೊಕ್ಕ 29 ಭಾರತ ಸ್ಕೌಟ್ಸ್ ಬೊಕ್ಕ ಗೈಡ್ಸ್ ಭವನ ಪಿಳುಕೊಲಡು ನಡತ ನೆಚ್ಚಿದ್ದ ವಾಮಂಜೂರುಡು ರಾಷ್ಟ್ರೀಯ ಮಟ್ಟಡೆ ತನ್ನ ಪದವಿನ ಪಡೆಯ ನೆಚ್ಚಿದ್ದ ಈ ಬಾಲೆಗೆ ಹೊರ ಜೋರೈನ ಕೆಚ್ಚಪ್ಪಾಳಿದ ಮೂಲಕವಾದಿ ಸನ್ಮಾನನೆ ಸಂದೈತ ಮಲ್ತೊಂದುಲ್ಲ. ನನಾತ್ ಎತ್ತರಗೆ ಏರಾಡಿ ಈ ಬಾಲೆ ನನಾತ್ ಪುತರ್ಮೇನ ಪಡರು ಪಣದೆ ಈ ಪೊರ್ತುಗಾನಗ ರಡ್ಡೆ ಮಾಣಿಕ್ಯಗ ಬೊಕ್ಕ ಬಾಲೆ ಕುರ್ಲಿಗೆ ಈ ಪೊರ್ತುದ ಗಣ್ಯ ಮಾನ್ಯ ಬಿನ್ನೆರ್ನ ಸಮಾಗಮಟ್ಟಿ ತಮ್ಮಾನ ಅಜಯ್ ಶೆಟ್ರಿ ತಾನು ಕಷ್ಟಡಿತ್ತನ ಚಿತ್ನ ಬಾಲೆ ಇನಿಕ್ಕಾನಗ ಮಲ್ಲ ಮಟ್ಟದ ಉದ್ಯಮನ ಮಲ್ತನ ಅಂಡಲ ಬಡವೆರ್ನ ಪಾಲಿಗೆ ಇನಿಕ್ಕಲ ಆ ಕನ್ನ ನೀರು ಎನ್ನ ಕನ್ನ ನೀರೆಂದು ಸೇವೆ ಕೊರ್ಪುಣ ಮಲ್ಲ ಮನಸ್ಸದ ಪ್ರೀತಿದ ಮೋಕ್ಯದ ಎಂಗ್ಲೇನ ಅಣ್ಣೆ ಅಜಯ್ ಶೆಟ್ರಿಗೆ ಈ ಪೊರ್ತುದ ತಮ್ಮಾನ ನೆತ್ತ ಒಟ್ಟಿಗೆ ಅನ್ವಿತಾ ಪೂಜಾರಿ ಒಂಜಿ ಬಾಲೆ ರಾಷ್ಟ್ರ ಮಟ್ಟಡೆ ನೆಟ್ ಬಾಲ್ ಕ್ರೀಡಾಕೂಟಡೆ ಪಾಲನು ಪಡೆ ಪುನಃ ಕರ್ನಾಟಕ ತಂದೆ ದೇಶ ಮಟ್ಟಡೆ ಪುದರ ಮಡೆ ನೆಚ್ಚಿದ್ದ ಬಾಲೆ ಅನ್ವಿತಾ ವಿ ಪೂಜಾರಿ ಮೇರೆಗೆ ಈ ಪೊರ್ತುಗು ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಬೊಕ್ಕ ಕರಾವಳಿ ಕೇಸರಿ ಮಹಿಳಾ ಘಟಕದ ಒಟ್ಟು ತಾಂಗಾದಿಪ್ಪುನಂಚಿನ ಈ ಚಾವಡಿಡ್ ಅಕ್ಲಿನ ಸಾಧನೆ ನಮ್ಮ ಮಾತೆರೆಗಳ ಮಾದರಿ ನಮಲ ಇಂಚಿ ಸಾಧನೆಗೆ ಪನತೊಡೆಡು ಪನ್ಪುಣಚಿನ ಎಡ್ಡೆಪುದ ಅಂಗ ಆಸೆದೊಟ್ಟಿಗೆ ರಡ್ಡು ಜನಕ್ಕೆ ಈ ಪೊರ್ತುದ ಮನೆ ಪಾರ್ದಿ ಪೊರ್ಲ ಕಂಠದ ತಮ್ಮಾನ. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಬೆದ್ರ ಕರಾವಳಿ ಕೇಸರಿ ಮಹಿಳಾ ಘಟಕ ದರಗುಡ್ಡೆ ಅಟ್ಟಣೆದ 14ನೇ ವರ್ಷದ ವಾರ್ಷಿಕೋತ್ಸವದ ಶುಭ ಸಂದರ್ಭಡು ರುದ್ರಾಂಶ ಕನ್ಸ್ಟ್ರಕ್ಷನ್ ಪಂಚಿನ ಉದ್ಯಮ ಕ್ಷೇತ್ರಡು ಸಾಧನೆ ಮಾತ್ರ ಶ್ರೀ ಅಜಯ್ ಶೆಟ್ಟಿ ಮೇರೆಗೆ ಉದ್ಯಮ ರತ್ನ ಪ್ರಶಸ್ತಿ ಅವೆತೋ ಕ್ರೀಡಾಕೂಟಡು ಪಾಲನ್ನು ಪಡೆಯುವುದು ರಾಜ್ಯ ಮಟ್ಟದ ಬೊಕ್ಕ ರಾಷ್ಟ್ರ ಮಟ್ಟದ ನೆಟ್ಬಾಲ್ ಚಾಂಪಿಯನ್ಶಿಪ್ ಪ್ರಥಮ ಸ್ಥಾನ ಪಡೆಯಿನಂಚಿನ ಅನ್ವಿತಾ ವಿ ಪೂಜಾರಿ ಮಕ್ಕಳಿಗೆ ಅರ್ಪಿಸುವನಂಚಿನ ಗೌರವ ಸನ್ಮಾನ. ನನಾತ್ ಸಾಧನೆ ಮಲ್ಪಂಚಿನ ಶಕ್ತಿನ ನಮ್ಮ ಆರಾಧನೆ ಮಲ್ತೊಂದು ದೈವ ದೇವರನಿಗೆ ಒದಗಾದ ಕೊರ್ಪುನಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಸೇರಿದ ಸಮಸ್ತ ಭಕ್ತಾಭಿಮಾನಿಲ್ಲ ಕಲಾಭಿಮಾನಿಲ್ಲ ಅಂಚಿನ ಹಿಂದೂ ಧರ್ಮಾಭಿಮಾನಿಲ್ಲ ಪರವಾದ ಮಕ್ಕಳಿಗೆ ಒಂಜಿ ಜೋರೈನ ಕೈತಾಟಿದ ಅಭಿಮಾನದ ಚಪ್ಪಾಲೆಯನ್ನು ಕೊರಂದು ರಡ್ಡು ಜನಕ್ಲ ನನ್ನ ದುಂಬುದ ಸಾದಿ ಎಡ್ಡೆ ಅವಡು ಬಂಚಿನ ಪ್ರಾರ್ಥನೆ. ಗೌರವ ಅಭಿನಂದನೆಯನ್ನು ಸ್ವೀಕಾರ ಮಲ್ತನಂಚಿನ ಸರ್ವರೆಗಳ ಸೊಲ್ಮೆಲೆಯನ್ನು ಸಂದಾಯ್ತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬು ಬತ್ತಂದ ಅನ್ಬಂಡ 14ನೇ ವರ್ಷದ ಈ ವಾರ್ಷಿಕೋತ್ಸವದ ಸಂದರ್ಭಡು ನಮ್ಮೊಟ್ಟಿಗೂ ಜೊತೆಯ ಬಂದು ನಮ್ಮ ಕೊರ್ನೆಂಚಿನ ಮಾನಾದಿಗೇನು ಎಡ್ಡೆ ಮನಸ್ಸು ತರ್ಕೊಂಡು ಈ ಊರು ಹತ್ತಂದಂಡ ಪರ ಊರ್ದ ಪ್ರತಿಯೊಂಜಿ ಸಮಾಜ ಸೇವೆಡ್ಲ ಮಮಲ್ಲ ಪುದರಾಯ್ನಾರ್ ಶ್ರೀಯುತ ಡಿ ಕಿರಣ್ ಚಂದ್ರ ಪುಷ್ಪಗಿರಿ ಉದ್ಯಮಿಲು ಬೆಳ್ತಂಗಡಿ ನಂಗೆ ಒಂಜಿ ರಡ್ಡು ಪಾತ್ರದ ಶುಭ ಹಾರೈಕೆಯನ್ನು ಮಲ್ಪೊಡ್ಪಣದು ವಿನಂತಿ. ಹರಿ ಓಂ, ಜೈ ಶ್ರೀರಾಮ್. ಮೂಡಾಯಿಡು ಉದಿತಿ ನಂಚಿನ ಉದಿಪು ದೇವರು ಪಡ್ಡಾಯಿಡು ಕಂತದು ಏತೋ ಪೊರ್ತಾತಂಡು ಕಿದೆರ್ದು ಪಿದರ್ದಿ ನಂಚಿನ ಕಂಜಿ ಕೈ ಕಂಜಿ ನಾನಾ ದಿಕ್ಕಡು ತಿರುಗದು ತನ್ನ ಬಂಜಿನ ಜಿಂಜಾದು ಕಿದೆಕ್ಕು ಸೇರ್ದಾತಂಡು ಪೆತ್ತದ ಕಂಜಿ ಕೈ ಕಂಜೆಲ್ಲ ಚಾಕ್ರಿ ಮಲ್ತದು ಇಲ್ಲದ ಯಜಮಾನ್ರು ಇಲ್ಲದ ಅಮ್ಮ ಅಕ್ಕ ಮೆಗ್ಗಿ ಮೆಗ್ದಿ ಮಾಮಿ ಸಮ್ಮಲೆ ದೊಡಮ್ಮ ದೊಡಪ್ಪ ಮಾತಿರ್ಲ ಬಾರಿ ಒಂಜಿ ಸುಧರ್ಮ ಸಭೆಕ್ ಒಲಗ ಒಡ್ಡೋಲಗಡು ಒಲಗಾತಿರು ಅಂಚಾದು ಜಾಸ್ತಿ ಪಾತಿರ್ಜಿ ದಾಯಪಂಡ ಕಾರ್ಯಕ್ರಮದ ಒತ್ತಡ ದಾಯಪಂಡ ಬಾರಿ ಒಂಜಿ ಪೊರ್ಲುದ ಎಂಚ ತುಳು ಭಾಷೆ ಪಂಡಿ ಬಾಯ್ಡು ಕೇಂಡಿ ಕೆಬಿಟ್ಟು ಅಮೃತ ನೊರೆ ಪಂಡದ ಕೈಯಾರ ಕಿನ್ನೈಕ್ಲು ಬಂತೀರ ಅಂಚಿನ ಒಂಜಿ ಬಾರಿ ಪೊರ್ಲುದ ಪರಮಾತ್ಮೆ ಪಂಜುರ್ಲಿ ಪನ್ಪುನಂಚಿನ ನಾಟಕ ಎಂಕಲನ ಒಂಜಿ ಒಂಜರ ತಿಂಗಳು ದುಂಬು ಮಲ್ತದ ಬಾರಿ ಒಂಜಿ ಪೊರ್ಲುದ ನಾಟಕವು ಐಕ್ ಪಾ ಮಾತ ನಿಗ್ಲು ಬತ್ತದಾರು ಅಂಚಾದ ಜಾಸ್ತಿ ಪಾತೆರಂದೆ ರಡ್ಡೇ ರಡ್ಡು ಪಾತೆರ ಪಂಡದು ಯಾನ್ ವಿರಮಿಸಭೆ ವೇದಿಕೆ ಹಿಡ್ದು ಸುರುಕಾದ ನಿಗಡ ಮಾತಿರಲ್ಲ ಕ್ಷಮೆ ಕೇಳನ್ವೆ ಸಭೆ ತೂನಾಗ ಪಾತೆರಡು ಪಾತೆರಡು ಆಪುಂಡು ಅಂಡ ಒಂಜಿ ಮರ್ಗಿಲ್ಡು ಸಮಯದ ಪರಿಮಿತಿ ನಂಗೆ ಗೊತ್ತುಂಡು ದಾದ ಪೂರ ಕಟ್ಟುಪಾಡುಂಡು ಬಾರಿ ಒಂಜಿ ಪೊಲ್ಲುಡು ಅವನಿತ್ತಿನ ಕಾರ್ಯಕ್ರಮ ಕೆಲವೇ ಕೆಲವು ಗಂಟೆಗಿತ್ತೆ ಸೀಮಿತ ಆತನು ಅಂಚಾದ ಜಾಸ್ತಿ ಪಾತೆರಂದೆ ಇಂದು ಎನ್ನ ಕೈತಲ್ದ ಊರು ಆಂಡಲ ರಡ್ಡ ಪಾತೆರ ನಿಗ್ಲೇನು ತೂನಾಗ ಪಾತೆರಡು ಆಪುಂಡು ದಯಪಂಡ ಒಂಜಿ ಸನಾತನ ಸಂಸ್ಕೃತಿದ ಒಂಜಿ ಪೆರ್ಮೆದ ಈ ಒಂಜಿ ಕಾರ್ಯಕ್ರಮ ಅಂಚಾದ ಅಡ್ಡಂದ ಗೆಲ್ಲ ನುರಿನಗ ಗುಂಡು ಕಲ್ಲು ಪೊಡಿಯಾನಗ ಪೆತ್ತ ಕಂಜಿ ಇಂಗುಳೆ ಆನಗ ಗರ್ಭವತಿ ಪಣ್ಣನ ಗರ್ಭ ಉಡೆರ್ನಗ ಸತ್ಯ ಇತ್ತು ನಾಯ ಒತ್ತುದು ಬಾ ಇತ್ತು ನಾಯ ಬೆಳಗಿನಗ ಗಟ್ಟಡು ಸಿರಿಮಡಿ ಸಮುದ್ರಡು ಸಿರಿಪಾದ ರಾಮೇಶ್ವರ ಗಿಡಿರ್ದು ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿರ್ದು ಅಂಕೋಲ ಗಡಿ ಅಂಕೋಲ ಗಡಿರ್ದು ತುಳುರಾಜ್ಯ ಗಡಿ ತುಳುರಾಜ್ಯ ಗಡಿ 32 ಗಾವುದಾಂದು ಪನ್ಪ ಒಂದೆ ಆಣ ತರೆಡ್ದು ಪೊಣ್ಣ ನೆರಿಕ್ ನಾಲ್ಕಾರು ನಡೆರ್ದು ನಮ್ಮನ್ನು ತಾಂಕಂಡ ತಮ್ಮಲೆயாது ಪೆದ್ದಿಂಡ ಅಪ್ಪೆயாது ಮೋಹದ ಜಕ್ಕೆಳ್ಳ ಕೊಲ್ಲದು ಅಮೃತ ಸಿರಿಮೆರೆ ಕೊರದು ಕಾಪದೀದು ಕಾತೊಂದು ಬತ್ತಿನಂಚಿನ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ನೆಲಕ್ ಈ ಸಚ್ಚಿತ್ತಲೆಗ್ ಬುಕ ವಿಠಲ ಸೋಮನಾಥ ಈಶ್ವರ ದೇವಿರು ಶಂಭುಲಿಂಗೇಶ್ವರ ದೇವಿರು ಸಳಸಾನ್ನಿಧ್ಯದ ಮಾತ ಪರಿವಾರ ದೈವ ದೇವಿಯರಿಗೆ ನಮ್ಮ ಮಾತೇರ್ಲ ಪತ್ತಪ್ಪೆ ಜೋಕುಲ್ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಮೂಲು ಸೇರ್ದಿನಂಚಿನ ನಮ್ಮ ಮಾತೇರ್ಲ ನೀಟಪ್ಪ ಅಡ್ಡ ಬೂರನ್ಗ ಬಂದುಲೆ ನಮ್ಮ ಮಾತೇರ್ಲ ನೀಟಪ್ಪ ಅಡ್ಡ ಬೂರನ್ಗ ಬಂದುಲೆ. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಬೆದ್ರ ಅಂಚನೆ ಕರಾವಳಿ ಕೇಸರಿ ಮಹಿಳಾ ಘಟಕ ದರೆಗುಡ್ಡೆ ಮುಗುಲ ಮುಥಾಲಿ ಕೆಡು ಬಾರಿ ಒಂಜಿ ಪೊರ್ಲುದ ಶನೀಶ್ವರ ದೇವಿಯರ್ನ ಕಾರ್ಯಕ್ರಮ ಧಾರ್ಮಿಕ ಸಭೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚನೆ ಪ್ರತಿಯೊಂಜಿಲ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿನಂಚಿನ ಸ್ವಯಂ ಸೇವಕರು ಪದಾಧಿಕಾರಿಗಳು ಅಧ್ಯಕ್ಷರು ಈ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾಯ ಮಲ್ದಿನಂಚಿನ ಮಾಮಲ್ಲ ಮನಸ್ಸಿದ ಪ್ರತಿಯೊಂದು ನೆನವರಿಕೆ ಮಲ್ತೊಂದು ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ಲೈಟಿಂಗ್ ವ್ಯವಸ್ಥೆ ಅಡಿಗೆ ಮಲ್ಪುನಾರು ಕಜವಡಿತಿನಾರು ಬಂಡಿಂಗ್ಸ್ ಪಾಡ್ನಾರು ಲೈಟಿಂಗ್ಸ್ ವ್ಯವಸ್ಥೆ ಮಲ್ತನಾರು ಪ್ರತಿಯೊರಿಯಲ್ಲ ಎಲ್ಲಿಯ ಬಾಲಿಡ್ದು ಮಲ್ಲಾಯ ಮುಟ್ಟ ಎನ್ನ ಒಡಲ್ಡು ಯಾನ್ ಸುಗಿತ್ತೊಂದು ವೇದಿಕೆದ ಮಿತ್ತರ್ ಮೇಡು ಜಗದೀಶ್ ಅಧಿಕಾರಿಲ್ ಫಂಡೀರ್ ಎನ್ನೆಲ್ಲ ಪುದರ ಫಂಡ್ರವಲ್ಲಿ ತಡಾಪಣೊಂದು ಆಂಡಲ ಎನ್ನ ಒಂಜಿ ಆತ್ಮೀಯರು ಮಾರ್ಗದರ್ಶಕರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರು ಬಾರಿ ಒಂಜಿ ಅವಿನಾಭಾವ ಸಂಬಂಧ ಕಂಬಳಡು ಯಾನು ನಂದಳಿಕೆ ತಂಡಡಿತ್ತಂಡ ಆರು ಆರ್ನನೇ ತಂಡಡು ಆರು ಒಂಜಿ ಸರತ್ಯಾದುಲ್ಲೇರು ಅಂಚಾದು ಮೂಜು ವರ್ಷ ಎಂಕ್ಲಿಗೆ ಬಲ್ಲದ ಮಲ್ಲ ವಿಭಾಗಡು ಎಂಕ್ಲು ನಂದಳಿಗೆ ಶ್ರೀಕಾಂತ ಭಟ್ಟನೊಟ್ಟಿಗೂ ಯಾನ್ಲ ಒಂಜಿ ಸದಸ್ಯ ಇನ್ನ ಎಂಕ್ಲಿಗೆ ಆತಂಡು ಈ ವರ್ಷ ಏನು ಪೆರ್ಮೇಡ್ ಬನ್ನೊಂದಿಲ್ಲ ಭಾಸ್ಕರಣ್ಣಗ್ ಈ ವರ್ಷದ ಬಲ್ಲದ ಮಲ್ಲ ವಿಭಾಗದ ನಕ್ರೆ ಆರ್ನ ಶಬರೀಶಗ್ಲ ರಾಜಗ್ಲ ಈ ವರ್ಷ ಕಂಬಳಕೂಟದ ಹಗ್ಗ ಹಿರಿಯ ವಿಭಾಗದ ಚಾಂಪಿಯನ್ ಏರಿಕೆಂಡ ಯಾನು ನನ್ನ ಕಂಬಳ ಮುಗಿತ್ತುಜಿ ಈ ವರ್ಷದ ಯಾನು ಸುರುಕೆ ಯಾರಿಗೆ ಪನೊಂದಿಲ್ಲ ಈ ವೇದಿಕೆ ಹಿಡ್ದು ಆರಿಗೆ ಮಾಮಲ್ಲ ಸೊಲ್ಮೇಲೆ ಸಂದಾಯ್ತ ಮಂದದಲ್ಲೇ ಬಂದಿಲ್ಲ ಬೇತೆ ಬೇತೆ ಮರ್ಗಿಲ್ಡ್ ಕೆಲಸ ಕಾರ್ಯ ಮಲ್ತಿನಾರು ಅಂಚನೆ ಒಂಜಿ 15 14 ವರ್ಷದ ಒಂಜಿ ಅವಿನಾಭಾವ ಸಂಬಂಧ ರಾಮ್ ಪ್ರಸಾದ್ ಅಣ್ಣೆ ಎಂಕ್ಲು ಒಂಜಿ ಧರ್ಮಸ್ಥಳದ ಒಂಜಿ ಯೋಜನೆಡ್ ಕೆಲಸ ಮಲ್ಪನ ಒಂಜಿ ಭಾರಿ ಮಲ್ಲ ಒಂಜಿ ಕಾರ್ಯಕರ್ತೆಯರು ಸೇವಾನಿರತೆಯರು ಆರ್ ನಂಚನೆ ಎಂಕೊಂಜಿ ಭಾರಿ ಅವಿನಾಭಾವ ಸಂಬಂಧ ಏರ್ಪಂಡ ಅಜಯ್ ಅಣ್ಣೆ ಯಾನು ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆಡ್ ಮಾಸ್ಟರ್ ಡಿಗ್ರಿ ಚಿನ್ನದ ಪದಕ ಪಡೆಯನಾಗ ಆರ್ಲ ಒಂಜಿ ಕಾರಣ ದಯಪಂಡ ಎನ್ನ ಹೂವೇ ಒಂಜಿ ಶಾಲೆದ ಎನ್ನ ಬ್ಯಾಗ್ ಇಪ್ಪು ಕಾಲೇಜ್ ಬನ್ನಗ ಎನ್ನ ಬುತ್ತಿದ ಬ್ಯಾಗ್ ಇಪ್ಪು ಎನ್ನ ಮೊಬೈಲ್ ಇಪ್ಪು ಎನ್ನ ಒಂಜಿ ಫೈಲ್ ದೀದನ ಇಪ್ಪು ಅವು ಪೂರ ಅಜಯಣ್ಣನ ಅಂಗಡಿಡು ಒಂಜಿ ಮೊಬೈಲ್ದ ಅಂಗಡಿಡು ಅಂಚಾದು ಆರೆಲ್ಲ ಒಂಜಿ ಭಾರಿ ಒಂಜಿ ಸಂತೋಷ ಅಂಡ್ 15 ವರ್ಷದ ಬುಕ್ಕ ಒಂಜಿ ಎಂಗ್ ಯಾನ್ಲಾರ್ಲ ಒಟ್ಟುಗಾತ ಪಂಡ ಎಂಕ್ ಬಾರಿ ಪೆರ್ಮೆ ಒಂದುಂಡು ಅಜಯಣ್ಣ ಖಂಡಿತವಾದಲ ಇರ್ನ ಸಾಧನೆಗೆ ಎನ್ನ ಸೊಲ್ಮೇಲ್ ಅಂಚನೆ ಒಂಜಿ ಬಾಲೆ ಒಂಜಿ ಪ್ರಶಸ್ತಿನ ಪಡೆಯನಂಚಿನ ಬಾಲೆಗ್ಲ ಎನ್ನ ಎನ್ನ ಸೊಲ್ಮೇಲ್ ಸಂದೈತ ಮಲ್ತೊಂದು ಸ್ವರ್ಗಸ್ಥನಾಯನಂಚಿನ ಲಕ್ಷ್ಮೀಕಾಂತ್ ಅಣ್ಣ ನೆನವರಿಕೆ ಮಲ್ತೊಂದು ಆ ನೀಡ್ದು ಇನಿಮುಟ್ಟ ಈ ಒಂಜಿ ಕಾರ್ಯಕ್ರಮವನ್ನು ಪೊರ್ಲುಡು ಯಾನ್ ವಿಶೇಷವಾದ ಎನ್ನ ಅಭಿನಂದನೆ ಪನ್ಪನೇರಿಕೆಂಡ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದೊಂದು ಪನ್ಪ ಆಂಡಲ ಹಿರಿಯಕ್ಲೊಂಜಿ ಪಾತೆರೆ ಬಂತೀರು ಸರಳತೆ ಬುಕ್ಕ ಸಜ್ಜನಿಕೆ ಸುಂದರ ಬದುಕದ ಆಧಾರ ಸ್ತಂಭ ಅಂಚಾದ ಸತ್ಕರ್ಮ ಸಚ್ಚಿತ್ತ ಸತ್ಮನಸ್ಸು ಮಲ್ಪುನಂಚಿನ ಪ್ರತಿಯೊಂಜಿ ಕೆಲಸ ಕಾರ್ಯಲ ಯೋಗ ಯೋಗ್ಯತೆ ಬನ್ನಗ ವ್ಯಕ್ತಿ ವ್ಯಕ್ತಿತ್ವ ವಿಕಸನವಾದ ಸಾರ್ಥಕ ಬದುಕು ಮುನ್ನಡಿನ ಬರೆದೇನು ಬನ್ಪೇರು ಆ ಸಾರ್ಥಕ ಬದುಕಿಗೆ ಸಾರ್ಥಕತೆಗೆ ಪೋಯಿನಂಚಿನ ಹೃದಯ ಶ್ರೀಮಂತಿಗೆದ ಮೇರು ವ್ಯಕ್ತಿ ಏರಿಕೆಂಡ ಅವು ಎಂಕಲ್ನ ಸುಮಿತ್ ರಾಜ್ ಧರೆಗುಡ್ಡೆ ಆರಿಗೆ ಮಾಮಲ್ಲ ಸೊಲ್ಮೇಲೆ ಬುಕ್ಕ ಎನ್ನ ಒಡಲ್ದ ಅಭಿನಂದನೆ ಪನೊಂದಿಲ್ಲ ಖಂಡಿತವಾದಿಲ್ಲ ಅಶ್ರಣ್ಯರೇ ಇನ್ನಿತ್ತ ನಮ್ಮ ಶನೀಶ್ವರ ಪೂಜೆ ಖಂಡಿತವಾದರೂ ನಮ್ಮ ಕಾರ್ಯಕ್ರಮದ ಶೀರ್ಷಿಕೆ ಅತ್ತೆ ಅತ್ತು ಅವು ನಮ್ಮ ಸನಾತನ ಸಂಸ್ಕೃತಿದ ನಮ್ಮ ಧರ್ಮದ ಬದುಕದ ನಾಡಿ ಆವಡು ಆ ಮುಖೇನ ನಮ್ಮೊಟ್ಟು ಇಪ್ಪುನಂಚಿನ ಉವೇ ಒಂಜಿ ಜಾತಿ ಮತ ಭೇದ ಇಜ್ಜಂದೆ ಕಾಶ್ಮೀರದ ಕನ್ಯಾಕುಮಾರಿಯವರ ಮುಟ್ಟ ಪರಪ್ಪನ ಸುದೆ ಬೀಜುನ ಗಾಳಿ ಕಲ್ಲು ಮಣ್ಣು ಪ್ರತಿಯೊಂಜೆಲ್ಲ ಆರ್ತೆ ಬಿರ್ತಿಡು ಆರಾಧನೆ ಮಲ್ಪುನಂಚಿನ ಸನಾತನ ಸಂಸ್ಕೃತಿಡು ಪುಟ್ಟುನಂಚಿನ ಪೆರ್ಮೆದ ತುಳುನಾಡು ನಮ್ಮವು ನಮ್ಮ ಮಾತಿರ್ಲ ತುಳುವಪ್ಪೆನ ಜೋಕುಲು ಅಂಚಾದು ನನಾತ್ ಮಾತಿರ್ಲ ನಮ್ಮ ಸಂಸ್ಕಾರನ ಒರಿಪಗ ಸಂಸ್ಕೃತಿನ ಒರಿಪಗ ಶನಿದೇವರು ಪ್ರತಿಯೊಂಜಿಲ ಮರ್ಗಿಲ್ಡ್ ಮನುಷ್ಯಗೊಂಜಿ ಅರ್ಥಪೂರ್ಣ ಆಯ್ನ ಭಾರಿ ಒಂಜಿ ಆರೋಗ್ಯಪೂರ್ಣ ಆಯ್ನ ಮಾತೆರೆಗಳ ಒಂಜಿ ಆಶೀರ್ವಾದ ಮಲ್ಪುನಂಚಿನ ದೇವರಿತ್ತಿಂದಾಂಡ ಶನಿ ಶನಿ ಮಹಾತ್ಮ ದೇವರು ಅಂಚಾದು ಮಾತೆರೆಗಳ ಆ ಶನಿ ಮಹಾತ್ಮ ದೇವರು ನನಾತ್ ಆಯುರ ಆರೋಗ್ಯ ಐಶ್ವರ್ಯ ನೆಮ್ಮದಿನ ಕೊರಡು ಪಂಡಂದು ಬಾರಿ ಒಂಜಿ ಪೊಲ್ಲುದ ವೇದಿಕೆಡು ಕೊರ್ನಂಚಿನ ದೂರದ ಎನನು ಹೃದಯ ಶ್ರೀಮಂತಿಗೆಡು ಲೆತ್ತದು ಈತ ಮಲ್ಲ ಮಾನ ಸನ್ಮಾನನ ಬಾರಿ ಮುಕ್ತ ಮನಸ್ಸುಡು ವಿನೀತವಾದ ಸ್ವೀಕಾರ ಮಲ್ತದೆ ಕುಡರ ಮಾತೆರೆಗ್ಲ ಎನ್ನ ಒಡಲ್ದ ಅಭಿನಂದನೆ ಪನೊಂದು ಬಾರಿ ಒಂಜಿ ಕಾರ್ಯಕ್ರಮ ಪೊರ್ಲಾತನ ಸುಮಿತಣ್ಣ ನನ್ನ ಬರ್ಪಿ ವರ್ಷಲ್ಲ 15ನೇ ವರ್ಷದ ಕಾರ್ಯಕ್ರಮ ನಿಗ್ಲೊಟ್ಟು ಮೋಕೆಡು ಲೆತ್ತರಂಡ ಇಲ್ಲದ ಮಗೆ ಅದು ಖಂಡಿತವಾದ್ಲ ನಿಗ್ಲೊಟ್ಟು ಬರ್ಪೆ ದಾಯಪಂಡ ತುಳುನಾಡು ನಮ್ಮ ಮಾತಿರ್ಲ ದೂರ ದೂರ ಊರಿತ್ತಿನ್ಲ ಒಂದು ನಮ್ಮ ಇಲ್ಲು ಪನ್ಪುನ ಭಾವನೆಡು ನಂಜಿ ಮರಕಟ ಇಜ್ಜಂದೆ ಹಿರಿಯಕ್ಲೊಂಜಿ ಪಾತೆರೆ ಬಂತೇರು ತುಳುವ ನಾಡುದ ಮಣ್ಣ ಕಮ್ಮೆನ ಪರರಡು ಊರೊರ್ಮೆನ ಅಪ್ಪೆ ಮಣ್ಣದ ಮೈಮೆಕೆನ್ನಗ ಮೈ ಮನಸ್ಸು ಇರ್ಮೆನ ಡೆನ್ನಡೇನನ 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 ಡೇನನ ಪನ್ಪೆ ಕೆನ್ನೆ ತುಳುವ ನಾಡುದ ಮಾಯ ಕಟ್ಟದ ಪಾಡ್ದನ ಕಡಲ ತೇಲಿಂಡಿಗೆ ಭೂಮಿ ಬಿರುಣಿಗೆ ಪುಂಚೊಡು ಈ ಮಣ್ಣು ಕಣ್ಣ ಅಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣ ಅಂಡಿಗೆ ನಮ್ಮ ಬುಟ್ಟುಗು ಆಯಾಮಿ ಭೂಮಿ ಬುಟ್ಟುಗು ಬೆಮ್ಮೆಗೆ ಪನ್ಪುನಂಚಿನ ಸಂಧಿದ ಒಡುಟು ಬೊಟ್ಟೊಡು ತುಳುವ ತೆಂಬೆರೆನು ನಟ್ಟುವೆ ತುಳುವ ಪೆಯಾನಿರೆನು ಜಡಪತ್ತಿ ನಕ್ಲೆನು ಕುರ್ಕುದು ಲಕ್ಕಲ ಜಡಪತ್ತಿ ಲಕ್ಲೇನು ಕುರ್ಕುದು ಲಕ್ಕಲ ನಂಜಿ ನರಕಟ ತೊರ್ತುದು ಗಿಡಪುಲ ಕಂಟ್ಯನು ಕಾಪುನ ಕಂಟಕ ಕರಿಪುಲ ಮೆಗ್ಗೆ ಪಲೇ ಪನ್ಪುನ ಅಮ್ಟುಡು ಬದುಕುಗ ಯಾನ್ ಯಾನ್ ಪನ್ಪುನ ಅಮ್ಟು ಪೋವಡ್ ಪಿದಯಿ ನಮ ನಮ ಪನ್ಪುನ ಅಮ್ಟುಡು ಬದುಕು ಬಂದುಲೆ ಮಾತೆರ್ಲ ಏರು ಪೂರ ಇಂಚಿನೊಂಜಿ ಸತ್ಕರ್ಮ ಸತ್ ಮನಸ್ಸುಡು ಎಡ್ಡೆ ಕೆಲಸ ಮಲ್ಪೆರ ಸನಾತನ ಸಂಸ್ಕೃತಿದ ಕೆಲಸ ಮಲ್ಪೆರ ಅಂಚಿನಗ್ಲಿಗ್ ಮಾತೆರ್ಗ್ಲ ನಮ್ಮ ಬೆರಿತಾಂಗ ಗೊರ್ಕ ವಿಶೇಷವಾದ ನಮ್ಮ ಸಂಸ್ಕಾರ ಸಂಸ್ಕೃತಿಡು ನಮ್ಮ ಸಂಸಾರಡು ನಮ್ಮ ಸಮಾಜಡು ಏರೆಗ್ಲ ದಾಲ ಅನ್ಯಾಯ ಮಲ್ಪಂದೆ ಬಾರಿ ಒಂಜೇ ಜೀವ ಒಂಜೇ ಜೀವನ ಅಂಚಾದು ಬಾರಿ ಪೊಲ್ಲುದ ಬದುಕು ನಮ್ಮ ಬದುಕುಗ ಏರ್ಲ ಮಹಾಭಾರತದ ಭೀಷ್ಮಲಕ್ಕೆ ಎಡಮನು ದೋಷ ಬದುಕರೆಜ್ಜಿ ಅಂಚಾದು ಮಾತೆರ್ಲ ಒವ್ವೇ ಒಂಜಿ ಜಾತಿ ಮತ ಭೇದಜ್ಜಂದೆ ನಮ್ಮ ನಮ್ಮೊಂದು ಬತ್ತಿ ನಂಚಿನ ಬ್ರಹ್ಮ ವೈದ್ಯರಿಪ್ಪು ಕೋಟಿ ಚೆನ್ನೈ ದೇವರಿಪ್ಪು ಕಾಂತವಾರೆ ಬುಧವಾರ ಇಪ್ಪು ಪ್ರತಿಯೊಂಜಿರ್ಲ ನಾರಾಯಣ ಗುರುಕುಲಿಪ್ಪು ಸಂತವರೇಣ್ಯರು ದಾರ್ಶನಿಕರು ಮಾತೆರೆಲ್ಲ ನೆನವರಿಕೆ ಮಲ್ತೊಂದು ಪ್ರತಿಯೊರೇ ನಂಗೆ ಆದರ್ಶ ಅಂಚನೆ ಹಿಂದೂ ಸನಾತನ ಸಂಸ್ಕೃತಿಗೆ ಸ್ವರ್ಗಸ್ಥರಾಯನಂಚಿನ ಪ್ರಶಾಂತಣ್ಣೆ ಪೂಜಾರಿ ಇಪ್ಪು ಪ್ರವೀಣ್ ನೆಟ್ಟಾರ್ ಇಪ್ಪು ಸುಭಾಷ್ ಶೆಟ್ಟಿ ಇಪ್ಪು ಬೇತೆ ಬೇತೆ ಹಿಂದುತ್ವಗ್ ಅರ್ಪಣೆ ಮಲ್ದಿನಂಚಿನ ಈ ಸಮಾಜನ ಕಟ್ಟೆರ ತನ್ನನ್ನು ತಾನು ಅರ್ಪಿಸೋನ ಮಾತಿರಲ್ಲ ನೆನವರಿಕೆ ಮಲ್ತೊಂದು ಅವೇತು ಅವಮಾನ ಅಪಮಾನ ಉಟ್ಟು ಇನ್ನು ಅಯೋಧ್ಯೆ ರಾಮನ ಪಟ್ಟಾಭಿಷೇಕ ಆತಂದು ಈ ವರ್ಷ ಒಂಜಿ ಬಾರಿ ಪೆರ್ಮೆದ ನಮ್ಮ ಒಂಜಿ ಸಂಭ್ರಮ ಸಡಗರದ ವರ್ಷ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗೆ 100 ವರ್ಷ ಆಯ್ನಂಚಿನ ಒಂಜಿ ಪರ್ವಕಾಲ, 150 ವರ್ಷ ಒಂದೇ ಮಾತ್ರ ನಮ್ಗೆ ಆಯ್ನಂಚಿನ ಪರ್ವಕಾಲ. ಆ ಪರ್ವಕಾಲಡು ದೂರದ ದರೆ ಬೆಳ್ತಂಗಡಿರ್ದು ದರೆಗುಡ್ಡಿ ಒಂಜಿ ಪೊರ್ಲದ ಕಾರ್ಯಕ್ರಮವನ್ನು ಮಲ್ತದು ಲೆತ್ತದರತ್ತ ನಿಗ್ಲಿಗೆ ಮಾತೆರೆಗ್ಲ ಪವಿತ್ರತೆ ಬುಕ್ಕ ಮುಗ್ಧತೆ ರಡ್ಡಲ್ಲ ಬೆರೆದು ಜನ್ಮ ಕೊರ್ನಂಚಿನ ಅಪ್ಪೆ ಸಹೋದರರಿಗೆ ಅಣ್ಣನಗ್ಲಿಗೆ ಮಾತೆರೆಗ್ಲ ಕುಡರ ಎಡ್ಡೆವಾಡ ಪನಂದು ಸಕಲವು ಕೃಷ್ಣ ಅರ್ಪಣ ಮಸ್ತು. ಕೃಷ್ಣಂ ವಂದೇ ಜಗದ್ಗುರುಂ ಜೈ ಶ್ರೀರಾಮ್ ಜೈ ಭಾರತ್ ಮಾತೆ. ಹೊರ ಜೋರಾದ ಜನ್ಮ ಕೊರ್ನಂಚಿನ ಅಪ್ಪೆನಂಚನೆ ಈ ನಂಗೆ ನಮ್ಮ ತುಳುನಾಡದ ಮಣ್ಣು ಭಾರತಾಂಬೆ ಶ್ರೇಷ್ಠ ಅಂಚಾದ ಮಾತೆಲ್ಲ ವಿನಂತಿ ಮಂತದಿಲ್ಲ. ಹೊರ ಭಾರತಾಂಬೆಗೊರ ಶ್ರದ್ಧೆಡು ಭಕ್ತಿಡು ಪ್ರೀತಿಡು ಮಮತೆಡು ಮಮಕಾರಡು ಉಲೈದ ಒಡಲಿಡುದು ಹೊರ ಭಾರತಾಂಬೆಗೊರ ಜೋರಾದ ಜಯಕಾರ ಪಾಡ್ಗ. ಬೊಲೋ ಭಾರತ್ ಮಾತಾ ಕಿ, ಬೊಲೋ ಭಾರತ್ ಮಾತಾ ಕಿ ಜೈ ಜೈ ಶ್ರೀರಾಮಣ್ಣ. ಸೊಲ್ಮೇಲ್ ಮಾತಿರಲಿಲ್ಲ. ನಮಸ್ತೆ ಅಣ್ಣ. ಶುಭ ಶನಿವಾರ, ಎಲ್ಲೆಗೂ ಶುಭ ರವಿವಾರ. ನಮಸ್ತೆ. ಪೊರ್ಲಕಟ್ಟದ ಪಾತೆರ ಮುಖಾಂತರ ಒಂಜಾತ್ ವಿಚಾರಧಾರಣೆ ತೆರಪಿನಂಚಿನ ಡಿ ಕಿರಣ್ ಚಂದ್ರ ಪುಷ್ಪಗಿರಿ ಉದ್ಯಮಿಲಿ ಮೇರೆಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ನನದುಂಬದ ಪಾತೆರ ಪಾತೆರೆತ್ತನ ಹಿರಿಯರು ಕರ್ನಾಟಕ ರಾಜ್ಯದ ಸಹಕಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಆಂಡ ಆರ್ ಕೊರ್ನೆಂಚಿನ ಗೌರವನು ಮೋಕೇಡು ಎತ್ಕೊಂಡೊಂದು ಸೇರಿದಂಚಿನ ಮಾತೆರೆಗಳ ಮೌನುಡೆ ಶುಭಾಶಯವನ್ನು ಮಲ್ತೇರು ಅರೆಗಳ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬಾತ ಬತ್ತಂಡ ಉದ್ಯಮ ಕ್ಷೇತ್ರಡು ಸಾಧನೆಯನ್ನು ಮಲ್ತೊಂದು ಕರಾವಳಿ ಕೇಸರಿ ಕೊರ್ನಂಚಿನ ಉದ್ಯಮ ರತ್ನ ಪ್ರಶಸ್ತಿನ ಪಡೆಯಿನಂಚಿನ ಅಜಯ್ ಶೆಟ್ಟಿ ಉದ್ಯಮಿಲು ಮೂಡುಬಿದ್ರೆ ರುದ್ರಾಂಶ ಕನ್ಸ್ಟ್ರಕ್ಷನ್ ಮೇರೆಡ್ಡು ಪಾತ್ರ ಪಾತ್ರ ಪಂದು ಇಬ್ಬರು ವಿನಂತಿಸಾಂದು. ವೇದಿಕೆ ಮೇಲಿರುವಂಥ ನನ್ನ ಆತ್ಮೀಯ ಮಿತ್ರ ಕಿರಣ್ ರಾಜ್ ಅವರಿಗೆ ನಮಸ್ಕಾರಗಳನ್ನ ಹೇಳ್ತಾ, ಮತ್ತೋರ್ವ ಉದ್ಯಮಿ ಭಾಸ್ಕರ್ ಕೋಟ್ಯಾನ್ ಅವ್ರಿಗೂ ನಮಸ್ಕಾರಗಳನ್ನ ಹೇಳ್ತಾ, ಸಣ್ಣ ವಯಸ್ಸಿಂದಲೂ ಹೆಚ್ಚು ಕಮ್ಮಿ ಒಂದು ಈ ಊರಿಗೂ ನನಗೂ ಹೆಚ್ಚು ಕಮ್ಮಿ ಒಂದು 20-25 ವರ್ಷದ ನಂಟು. ಆ ನಂಟಿಗೆ ಕಾರಣ, ಆ ನಂಟಿಗೆ ಮೂಲ ದರೆಗುಡ್ಡೆ ನಾಗರಾಜ ಭಟ್ರು. ಅವರ ಆಶೀರ್ವಾದ, ಅವ್ರು ಮಾಡಿರೋ ಪೂಜಾ ಫಲಗಳಿಂದ ನಾವು ಇವತ್ತು ಈ ಮಟ್ಟದಲ್ಲಿ ಇದ್ದೀವಿ ಅನ್ನೋದ್ರೆ ಅಂದರೆ ಖಂಡಿತ ತಪ್ಪಾಗಲ್ಲ. ವೇದಿಕೆ ಮೇಲಿರುವಂಥ ಮತ್ತೋರ್ವ ಗಣ್ಯ ರವೀಂದ್ರ ಶೆಟ್ಟರು, ಅವ್ರ ಬಗ್ಗೆ ನಾನು ಕೇಳಿದ್ದೆ. ಆ ದೂರದ ಊರಲ್ಲಿ ನಮ್ಮ ಅಣ್ಣ ಆಶೀಶ್ ಶೆಟ್ಟರು ಅಂತ ಇದ್ದಾರೆ, ಅವರು ಮೈನಿಂಗ್ ಇಂಜಿನಿಯರ್ ಆಗಿದ್ದಾರೆ. ಅವ್ರ ಬಗ್ಗೆ ಹೇಳ್ತಾ ಇದ್ರು, ರವೀಂದ್ರ ಶೆಟ್ಟರು ಇದ್ದಾರೆ, ಈ ಥರ ಈ ಥರ ತುಂಬ ದೊಡ್ಡ ದಾನಿ ಅವರು ಅಂತ. ಹಾಗಾಗಿ ಇವತ್ತು ಮುಖತಃ ಭೇಟಿ ಮಾಡುವಂಥ ಅವಕಾಶ ನನಗೆ ಸಿಕ್ತು ಅವ್ರಿಗೆ. ಅವ್ರಿಗೂ ನಮಸ್ಕಾರಗಳನ್ನ ಹೇಳ್ತಾ, ಸಾಮಾನ್ಯವಾಗಿ ಮತ್ತು ವೇದಿಕೆಯಲ್ಲಿರುವ ಅದೆಷ್ಟು ಎಲ್ಲರಿಗೂ ನಮಸ್ಕಾರಗಳನ್ನ ಹೇಳ್ತಾ, ಸಾಮಾನ್ಯವಾಗಿ ನಾನಲ್ಲಿ ಕೂತ್ಕೊಂಡು ಯೋಚನೆ ಮಾಡ್ತಿದ್ದೆ, ಯಾವುದೇ ಒಂದು ಊರಲ್ಲಾಗಿರ್ಬೋದು ಅಥವಾ ಗ್ರಾಮದಲ್ಲಾಗಿರ್ಬೋದು, ಯಾವುದೇ ವೈಯಕ್ತಿಕ ಕಾರ್ಯಕ್ರಮಗಳನ್ನ ಆಹ್ವಾನ ಕೊಡದೆ ಯಾರು ಯಾರ ವೈಯಕ್ತಿಕ ಕಾರ್ಯಕ್ರಮಗಳಿಗೂ ಬರಲ್ಲ. ಅದೇ ಒಂದು ಊರಲ್ಲಿ ಯಾವುದಾದ್ರೂ ಕಾರ್ಯಕ್ರಮಗಳಾದರೆ ಎಲ್ಲರೂ ಆ ಕಾರ್ಯಕ್ರಮಕ್ಕೆ ಬರ್ತಾರೆ. ಯಾವುದೇ ಆಹ್ವಾನಗಳು ಯಾರ್ಯಾರಿಗೂ ಬೇಕಾಗಿರಲ್ಲ. ಇಲ್ಲಿ ಯಾವುದೇ ಜಾತಿಗಳಿರಲ್ಲ, ಯಾವುದೇ ಮತಗಳಿರಲ್ಲ, ಅಥವಾ ಯಾವುದೇ ಭಿನ್ನಾಭಿಪ್ರಾಯಗಳಿರಲ್ಲ, ಯಾವುದೇ ಭೇದಗಳಿರಲ್ಲ. ಈ ಭೇದದ ಮಧ್ಯನೂ ಎಲ್ಲರೂ, ಒಂದು ವೇಳೆ ಆ ಭೇದಗಳಿದ್ರೂ ಅದ್ರ ಮಧ್ಯದಲ್ಲೂ ಇದ್ದೂ ಎಲ್ಲರೂ ಈ ಕಾರ್ಯಕ್ರಮಕ್ಕೆ ಬಂದು ಸೇರ್ತಾರೆ. ಅಂದರೆ ಇದೇ ಭಾರತ ದೇಶ ಪ್ರಪಂಚಕ್ಕೆ ಕೊಟ್ಟಿರುವಂಥ ವಸುದೈವ ಕುಟುಂಬಕಂ ಕಲ್ಪನೆ ಅಂದರೆ ಇದೆ. ಆ ವಸುದೈವಂ ಕುಟುಂಬಕಂ ಕಲ್ಪನೆ ಅಡಿಯಲ್ಲಿ ಬಂದು ಸೇರಿರುವಂಥ ಎಲ್ಲ ನನ್ನ ಅಣ್ಣ ತಮ್ಮಂದ್ರಿಗೂ, ಅಕ್ಕ ತಂಗಿಯಂದ್ರಿಗೂ, ಎಲ್ಲ ಮಾತೆಯರಿಗೂ, ಎಲ್ಲ ಹಿರಿಯರಿಗೂ ತಲೆ ತಗ್ಗಿಸ್ತಾ, ಯಾವುದೇ ಒಂದು ಕಾರ್ಯಕ್ರಮ ಆಗಿರ್ಬೋದು, ಆ ಕಾರ್ಯಕ್ರಮದ ಆ ಯಶಸ್ಸಿಗೆ ತುಂಬ, ಆ ಕಾರ್ಯಕ್ರಮದ ಯಶಸ್ಸಿಗೆ ತುಂಬ ಕಾರಣಗಳಿರುತ್ತೆ. ನಾನಲ್ಲಿ ಕುತ್ಕೊಂಡು ಯೋಚನೆ ಮಾಡ್ತಿದ್ದೆ, ಈ ಕಾರ್ಯಕ್ರಮದಲ್ಲಿ ಏನಿಲ್ಲ ಅಂತ ನಾನು ಯೋಚನೆ ಮಾಡ್ತಿದ್ದೆ. ಮೊದಲನೇದಾಗಿ ಊರವ್ರನ್ನೆಲ್ಲ ಒಂದೇ ಸೂರಿನಡಿಗೆ ಸೇರಿಸ್ಬಿಟ್ಟು, ಎಲ್ಲರನ್ನ ಒಂದೇ ಸೂರಿನಡಿಗೆ ಸೇರಿಸ್ಬಿಟ್ಟು ಮನೋರಂಜನೆ ಮಾಡ್ತಾ ಇದ್ದಾರೆ. ಮನೋರಂಜನೆ ರೂಪದಲ್ಲಿ ಒಂದಷ್ಟು ಕಾರ್ಯಕ್ರಮಗಳನ್ನ ಮಾಡ್ತಿದ್ದಾರೆ. ಧಾರ್ಮಿಕವಾಗಿ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಾಂ ತಂ ನಮಾಮಿ ಸನೈಶ್ವರಂ. ಅಂದರೆ ಜಾತಕದಲ್ಲಿ ಚತುರ್ಥದ ಶನಿ, ಅಷ್ಟಮದ ಶನಿ, ಗೋಚರದಲ್ಲಿ ಈ ಸಮಸ್ಯೆಗಳು ಬಂದಾಗ, ಅಥವಾ ಸಾಡೆ ಸಾತಿ ಇರ್ಬೋದು, ಅಥವಾ ಜಾತಕಾದಿ ಯಾವುದಾದ್ರೂ ಗ್ರಹ ಶನಿ ಏನಾದರೂ ಆ ಪೀಡನೆಯಿಂದ ಇದ್ದರೆ ಈ ಶನೇಶ್ವರನ ಆರಾಧನೆ ಮಾಡಿದ್ರೆ ಅದೆಲ್ಲ ಸರಿ ಹೋಗುತ್ತೆ ಅಂತ ಶಾಸ್ತ್ರ ಹೇಳುತ್ತೆ ನಮ್ಮದು. ಆ ಶಾಸ್ತ್ರದ ಪ್ರಕಾರ ಈ ಪೂಜೆಯನ್ನು ಇಲ್ಲಿ ಮಾಡಿಸ್ತಿದ್ದಾರೆ. ಊರವರಿಗೆ ಅನ್ನದಾನ ಮಾಡ್ತಿದ್ದಾರೆ. ಅನ್ನದಾನಕ್ಕಿಂತ ಮಹಾಶ್ರೇಷ್ಠ ದಾನ ಯಾವುದೂ ಇಲ್ಲ ಅಂತ ನಾವು ಎಲ್ಲರಿಗೂ ಗೊತ್ತಿರೋ ವಿಚಾರನೇ. ನನ್ನಂಥ ಒಂದಷ್ಟು ಜನರನ್ನು ಗುರುತಿಸಿ ಅವರಿಗೆ ಸಮಾಜದಲ್ಲಿ ಜವಾಬ್ದಾರಿಗಳನ್ನ ಇನ್ನೂ ಜಾಸ್ತಿ ಮಾಡ್ತಾ ಇದ್ದಾರೆ. ಸಮಾಜ ಸೇವೆ ಮಾಡಿರೋರಿಗೆ ಸಮಾಜ ರತ್ನ ಒಂದಷ್ಟು ಪ್ರಶಸ್ತಿಗಳನ್ನ ಕೊಟ್ಟು ಅವ್ರ ಜವಾಬ್ದಾರಿಗಳನ್ನು ಜಾಸ್ತಿ ಮಾಡ್ತಿದ್ದಾರೆ. ಇದೆಲ್ಲ ಆದಮೇಲೆ ಉಳಿದಿರೋ ಒಂದಷ್ಟು ಕುಟುಂಬಗಳಿಗೆ ಆರೋಗ್ಯದ ವಿಚಾರಕ್ಕೆ ಕರಾವಳಿ ಕೇಸರಿ ಪಡೆ ಸಹಾಯ ಮಾಡುತ್ತೆ, ಅಶಕ್ತರಿಗೆ ಕರಾವಳಿ ಕೇಸರಿ ಪಡೆ ಸಹಾಯ ಮಾಡುತ್ತೆ. ಕೊರೋನಾ ಟೈಮಲ್ಲಿ ಅದೆಷ್ಟೋ ಜನಕ್ಕೆ ಕಿಟ್ಗಳು ಕೊಟ್ಟಿದ್ದಾರೆ, ಅದೆಷ್ಟೋ ಜನಗಳಿಗೆ ಮನೆಗಳನ್ನು ಕೊಟ್ಟಿದ್ದಾರೆ. ಸೊ ಹಾಗಾಗಿ ಈ ಸಂಘಟನೆಯಿಂದ ಈ ಪ್ರಶಸ್ತಿನ ಸ್ವೀಕರಿಸ್ತಾ ಇರೋದು ನನಗೆ ಅತ್ಯಂತ ಖುಷಿಯ ವಿಚಾರ. ಜನನೀ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಅಂತ ಒಂದು ಮಾತಿದೆ. ಅಂದರೆ ಹೊತ್ತ ಭೂಮಿ ಹೆತ್ತ ತಾಯಿ ಸ್ವರ್ಗಕ್ಕಿಂತಲೂ ಮಿಗಿಲು ಅಂತ ಮಾತಿದೆ. ಅಟಲ್ ಬಿಹಾರಿ ವಾಜಪೇಯಿ ಅವರು ಒಂದು ಮಾತು ಹೇಳ್ತಾ ಇದ್ರು, ಭಾರತ ಬರೀ ಒಂದು ಭೂಮಿಯ ತುಂಡಲ್ಲ, ಅದು ಜೀವಂತವಾಗಿರುವ ಒಬ್ಬ ರಾಷ್ಟ್ರಪುರುಷ ಅಂತ. ಅವರು ಮುಂದುವರೆದು ಹೇಳ್ತಾರೆ, ಇದು ವಂದನೆಯ ಭೂಮಿ, ಅಭಿನಂದನೆಯ ಭೂಮಿ, ಇದು ಅರ್ಪಣೆಯ ಭೂಮಿ, ಇದು ತರ್ಪಣದ ಭೂಮಿ. ಇಲ್ಲಿ ಹರಿಯೋ ಪ್ರತಿ ನದಿನೂ ನಮಗೆ ಗಂಗೆ ಸಮಾನ, ಕಲ್ಲು ಕಲ್ಲುಗಳು ಭಗವಾನ್ ಶಂಕರನ ಸ್ವರೂಪ ಅಂತ. ನಾವು ಬದುಕಿರೋದೇ ಈ ದೇಶಕ್ಕೋಸ್ಕರ, ನಾವು ಸಾಯೋದು ಈ ದೇಶಕ್ಕೋಸ್ಕರನೇ. ಸತ್ತ ಮೇಲೂ ಗಂಗಾ ನದಿಲಿ ವಿಸರ್ಜಿಸಿರುವ ನಮ್ಮ ಅಸ್ಥಿಗೆ ಕಿವಿ ಕೊಟ್ಟು ಕೇಳಿದ್ರು ಅದು ಹೇಳೋದು ಒಂದೇ, ಭಾರತ್ ಮಾತಾ ಕಿ ಜೈ ಅಂತ. ಈ ನಾಗರಿಕತೆ ಪ್ರಪಂಚದ ಅದೆಷ್ಟೋ ನಾಗರಿಕತೆಗಳು ನಾಶ ಆಗಿ ಹೋಗಿದೆ. ಸುಮೇರಿಯನ್ ನಾಗರಿಕತೆ, ಮೆಸಪಟೋಮಿಯ ನಾಗರಿಕತೆ, ಈಜಿಪ್ಟ್ ನಾಗರಿಕತೆ, ಆಫ್ರಿಕಾದಲ್ಲಿ ಒಂದಷ್ಟು ನಾಗರಿಕತೆಗಳಿತ್ತು. ಆದರೂ ಈ ದೇಶದ ನಾಗರಿಕತೆ ಇನ್ನೂ ಜೀವಂತವಾಗಿ ಯಾಕಿದೆ ಅಂದರೆ ಅದಕ್ಕೆ ನಮ್ಮ ಆಚಾರ ವಿಚಾರಗಳೇ ಕಾರಣ. ಅದಕ್ಕಿಂತಲೂ ಮುಖ್ಯವಾಗಿ ಪ್ರತಿಯೊಂದು ಆಚಾರ ವಿಚಾರಗಳನ್ನು ನಾವು ಎಲ್ಲದನ್ನೂ ಅದನ್ನು ಮುಂದುವರಿಸ್ಕೊಂಡು ಹೋಗ್ತಾ ಇದ್ದೀವಿ. ನಮ್ಮ ಹಿರಿಯರು ಒಂದಷ್ಟು ಆಚಾರ ವಿಚಾರಗಳನ್ನ ಅವರ ಹಿರಿಯರಿಂದ ಕಲಿತು ಅದನ್ನು ನಮಗೆ ದಾಟಿಸ್ಬಿಟ್ಟು ಹೋಗಿದ್ದಾರೆ. ಈ ಈ ಸಂಸ್ಕೃತಿನ ಸಂಸ್ಕಾರನ ಉಳಿಸೋದು, ಈ ನಾಗರಿಕತೆನ ಉಳಿಸೋದು ನಮ್ಮೆಲ್ಲ ಕರ್ತವ್ಯ ಮಾತ್ರ ಅಲ್ಲ, ನಮ್ಮ ಜವಾಬ್ದಾರಿನ ಮಾತ್ರ ಅಲ್ಲ, ನಾವು ಮಾಡಲೇಬೇಕು ಅದನ್ನು. ಅದು ಜವಾಬ್ದಾರಿ ಕರ್ತವ್ಯ ಅನ್ನೋ ವಿಚಾರನೇ ಬರಲ್ಲ ಅಲ್ಲಿ. ನಾವು ಇದನ್ನು ಮಾಡಲೇಬೇಕು, ನಾವು ಅದನ್ನು ಮುಂದಿನ ಪೀಳಿಗೆಗೆ ದಾಟಿಸ್ಬಿಟ್ಟು ನಾವು ಹೋಗಲೇಬೇಕು. ಸಾಮಾನ್ಯವಾಗಿ ಪ್ರಶಸ್ತಿಗಳು ಬಂಗಾರದ ಕಿರೀಟ ಆಗಿರ್ಬೋದು, ಆದರೆ ಅದೊಂದು 200 ಕೆ ಜಿಯ ಬಂಗಾರದ ಕಿರೀಟ ತಲೆ ಮೇಲೆ ಇಟ್ಟರೆ ಹೇಗಿರುತ್ತೆ ಒಂದ್ಸಲ ಯೋಚನೆ ಮಾಡಿ ನೀವು. ಸೊ ಅದನ್ನು ಹೊತ್ಕೊಳ್ಳೋಕೆ ಸಾಧ್ಯ ಆಗಲ್ಲ. ಹಾಗಾಗಿ ಈ ಪ್ರಶಸ್ತಿಗಳ ವಿಚಾರದಲ್ಲಿ ನಾನು ಒಂದು ಸ್ವಲ್ಪ ತುಂಬ ಹಿಂದೆನೇ ನಿಲ್ಲವನು. ಯಾವುದೇ ಪ್ರಶಸ್ತಿ ಒಬ್ಬ ಒಬ್ಬ ವ್ಯಕ್ತಿಯ ಗುಣ ಮತ್ತು ಆತನ ಆತನ ಕಾರ್ಯವೈಖರಿಯನ್ನು ನೋಡಿಕೊಂಡು ಒಂದಷ್ಟು ಪ್ರಶಸ್ತಿಗಳು, ಸನ್ಮಾನಗಳು ಅಥವಾ ಗೌರವಗಳು ಸಿಗ್ತಾ ಇರುತ್ತೆ. ಅದು ಈ ಪ್ರಕೃತಿ ಮತ್ತು ಪರಮಾತ್ಮ ಕೊಟ್ಟಿರುವಂಥ, ಪ್ರಕೃತಿ ಮತ್ತು ಪರಮಾತ್ಮ ಕೊಟ್ಟಿರೋ ಭಿಕ್ಷೆ ಅಂತ ಭಾವನೆ ಇದ್ದರೆ, ಭಾವನೆ ಇರಬೇಕು ಅಂತ ನನ್ನ ಗುರುಗಳು ಹೇಳಿಕೊಟ್ಟಿದ್ದಾರೆ ನನಗೆ. ಹಾಗಾಗಿ ಅದೇ ಭಾವನೆಯಲ್ಲಿ ಈ ಪ್ರಶಸ್ತಿನ ಸ್ವೀಕರಿಸಿದ್ದೀನಿ. ಜವಾಬ್ದಾರಿಗಳು ಹೆಚ್ಚಾಗುತ್ತೆ ಪ್ರಶಸ್ತಿಗಳು ಸ್ವೀಕಾರ ಮಾಡಿದ್ರೆ. ಸೊ ಅದೇ ಥರ ಜವಾಬ್ದಾರಿಗಳನ್ನ ಈ ಸಂಘಟನೆ ನನಗೆ ಈ ಪ್ರಶಸ್ತಿ ಕೊಡೋ ಮೂಲಕ ಹೆಚ್ಚು ಮಾಡಿದೆ. ಹಾಗಾಗಿ ಈ ಪ್ರಶಸ್ತಿನ, ಇಲ್ಲಿ ಸಿಕ್ಕಿರುವ ಪ್ರಶಸ್ತಿ, ಇಲ್ಲಿ ಸಿಕ್ಕಿರುವ ಗೌರವ ಹಾಗೂ ಇಲ್ಲಿ ಸಿಕ್ಕಿರುವಂಥ ಪ್ರೀತಿ, ಚಪ್ಪಾಳೆ ಅದೆಲ್ಲದನ್ನು ನನ್ನ ಆರಾಧ್ಯ ಪುತ್ತಿಗೆ ಸೋಮನಾಥೇಶ್ವರ ಮತ್ತು ಮಹಿಷಮರ್ದಿನಿ, ತಾರಬರಿ ಜುಮಾದಿ ಬಂಟ ನನ್ನ ಪಂಜುರ್ಲಿ, ಧರ್ಮದೈವ ಕೊಡಮಣಿತ್ತಾಯ, ಆಕಾಶಾತ್ ಪತಿತಂ ತೋಯಂ ಯಥಾಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕಾರ ಕೇಶವಂ ಪ್ರತಿ ಗಚ್ಚತಿ ಅಂತ ಒಂದು ಮಾತಿದೆ. ಅಂದರೆ ಆಕಾಶದಲ್ಲಿರುವ ಬೀಳುವಂಥ ಪ್ರತಿ ಹನಿನೂ ಹೇಗೆ ಸಾಗರವನ್ನು ಸೇರುತ್ತೆ, ಅದೇ ಥರ ಯಾರಿಗೇ ನಾವು ಕೈ ಮುಗಿದ್ರೂ ಸುದರ್ಶನ ಸ್ವರೂಪ ಗರುಡ ವಾಹನ ಶ್ರೀಮನ್ನಾರಾಯಣಗೆ ಸಲ್ಲುತ್ತೆ ಅಂತ ಹೇಳ್ತಾರೆ. ಹಾಗಾಗಿ ಆತನ ಪಾದಗಳಿಗೆ ಅದನ್ನೆಲ್ಲ ಇಲ್ಲಿ ಸಿಕ್ಕಿರುವಂಥ ಪ್ರತಿಯೊಂದನ್ನು ಅರ್ಪಿಸಿ ವೇದೋಕ್ತವಾಗಿ ಎಲ್ಲ ಹೋಮ ಪೂಜೆಗಳಾದ ಮೇಲೆ ಒಂದು ಕ್ಷಮೆ ಕೇಳುವಂಥ ಒಂದು ಸಂಸ್ಕಾರ ಇದೆ ನಮ್ಮಲ್ಲಿ. ಅಪರಾಧ ಸಹಸ್ರಾಣಿ ಕ್ರಿಯಂತೆ ಅಹರ್ನಿಶನ್ಮಯ ದಾಸೋಯ ಮಿತಿಮಾಮತ್ವ ಕ್ಷಮಸ್ವ ಪುರುಷೋತ್ತಮ ಕ್ಷಮಸ್ವ ಪರಮೇಶ್ವರ ಕ್ಷಮಸ್ವ ಪರಮೇಶ್ವರಿ ಅಂತ. ಹಾಗಾಗಿ ಇದೆಲ್ಲದನ್ನು ಆತನ ಪಾದಕ್ಕೆ ಅರ್ಪಿಸಿ ಇಷ್ಟು ಹೊತ್ತು ನನ್ನನ್ನು ಆಲಿಸಿರುವಂಥ ನಿಮ್ಮೆಲ್ಲರಿಗೂ, ವೇದಿಕೆ ಮೇಲಿರುವಂಥ ಗಣ್ಯರಿಗೂ, ವಿಶೇಷವಾಗಿ ಕರಾವಳಿಗೆ ನನ್ನನ್ನು ಸನ್ಮಾನಿಸಿದ ಕರಾವಳಿ ಕೇಸರಿ ಪಡೆಗೂ ನಮಸ್ಕಾರಗಳನ್ನ ಹೇಳ್ತಾ, ಅಭಿನಂದನೆಗಳನ್ನ ಹೇಳ್ತಾ, ಮುಂದೆ ಈ ಸಂಘದ ಜೊತೆ, ಸಂಘಟನೆ ಜೊತೆ ನಾನು ಯಾವತ್ತೂ ಇರ್ತೀನಿ ಅಂತ ಭರವಸೆ ಕೊಡ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೀನಿ. ಸರ್ವೇ ಜನ ಸುಖಿನೋ ಭವಂತು, ಸರ್ವೇ ಸಜ್ಜನ ಸುಖಿನೋ ಭವಂತು. ನಮಸ್ಕಾರ. ಕೋರಿ ಗೌರವನು ಸ್ವೀಕಾರ ಮಲ್ತನಂಚಿನ ಶ್ರೀಯುತ ಅಜಯ್ ಶೆಟ್ಟರಿಗೆ ಸೊಲ್ಮೆಲ್ ಸಂದಾಯ್ತ ಮಲ್ತೊಂದು ಉದ್ಯಮ ಕ್ಷೇತ್ರ ಅನಾಥ ಸಾಧನೆ ಮಲ್ಪಂಚಿನ ಶಕ್ತಿ ದೇವರೇ ಕೊರಡ ಪಂಚಿನ ಪ್ರಾರ್ಥನೆ ಮಲ್ತೊಂದು ನಮ್ಮೊಟ್ಟಿಗೂ ದೂರದ ಬೆಳ್ತಂಗಡಿ ಹಿಡಿದು ಬತ್ತ ಕೋರಿ ಸನ್ಮಾನ ಎತ್ಕೊಂಡು ಎಡ್ಡೆಪ್ಪದ ಪಾತ್ರ ಪಾತ್ಯಂಚಿನ ಕಿರಣ್ ಚಂದ್ರ ಪುಷ್ಪಗಿರಿ ಉದ್ಯಮಿಲು ಬೆಳ್ತಂಗಡಿ ಮೇರೆಗೆ ಸೇರಿದ ಸಮಸ್ತರ ಪರವಾದ ಕಾರ್ಯಕ್ರಮ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದಲ್ಲ. ಕಾರ್ಯಕ್ರಮದ ಅಕೇರಿಗೆ ಬತ್ತಂದ ನಡೆದುಂಬುದ ಪಾತ್ಯರ ಹಿಂದೂ ಜಾಗರಣ ವೇದಿಕೆದ ಜಿಲ್ಲಾ ಸಂಯೋಜಕರು ಶ್ರೀಯುತ ನರಸಿಂಹ ಮಾನಿ ಮೇರೆ ಸೇರಿದಂಚಿನ ಸಮಸ್ತ ಭಕ್ತರ ಎದುರು ಒಂಜಾತ ಪಾತ್ರಕತೆ ಪಾತ್ರ ಬರೆದು ಬರ್ತರೋ ವಿನಂತಿ ಸಾಂದಲ್ಲ. ಶ್ರೀಯುತ ನರಸಿಂಹ ಮಾನಿ ಜಿಲ್ಲಾ ಸಂಯೋಜಕರು ಹಿಂದೂ ಜಾಗರಣ ವೇದಿಕೆ ಮಂಗಳೂರು ಗ್ರಾಮಾಂತರ ಜಿಲ್ಲೆ. ಹರಿ ಓಂ. ಆರಾಧ್ಯ ತಾಯಿ ಮಾಣಿದಪ್ಪೆ ಉಲ್ಲಾಲ್ತಿನ ಪಾದಗುತ್ತರ ತಗ್ಗ ಒಂದು ಅಪ್ಪೆ ಭಾರತ ಮಾತೆನ ಕಾರಗ ಪುಣ್ಯ ಪಾಡೊಂದು ದೇಶ ಕಾಪುನಂಚಿನ ತನ್ನ ಸರ್ವಸ್ವವನ್ನು ತ್ಯಾಗ ಮಲ್ತೊಂದು ದೇಶದ ರಕ್ಷಣೆಗೋಸ್ಕರ ಗಡಿಟಿ ತನ್ನ ಪ್ರಾಣನ ಒತ್ತೆಯಾದ ದೇಶದ ರಕ್ಷಣೆಗೋಸ್ಕರ ದೇಶ ಕಾಪುನ ಸೈನಿಕರಣಿ ಈ ಸಂದರ್ಭದ ನೆಂಪು ಮಲ್ತೊಂದು ಅನ್ನದಾತೆ ನೇಗಿಲ ಯೋಗಿ ರೈತನ ಈ ಸಂದರ್ಭದ ನೆಂಪು ಮಲ್ತೊಂದು ಚಾವಡ್ಡಿ ಇಪ್ಪುನ ಮಾತ ಹಿರಿಯರೇ ವಿಶೇಷವಾದ ಹಸುರನ್ನೇರು ಶ್ರೀಯುತ ನಾಗರಾಜ್ ಭಟ್ ಹಿರಿಯರನ ಹಿರಿತನಕ್ಕೂ ತರೆ ತಗ್ಗ ಒಂದು ಚಾವಡ್ಡಿಪ್ಪುನ ಮಾತ ಹಿರಿಯರೇ ಈ ಚಾವಡ್ಡಿ ಮಸ್ತ್ ಜನ ಹಿರಿಯರ್ನಕ್ಲು ಏನು ಬಾರಿ ಮಲ್ಲ ಪಾತೇರ ಪಾತೇರ ವ್ಯಕ್ತಿ ಅತ್ತೆ ಅಣ್ಣ ಒಂಜಾತಿ ಸಮಾಜದ ಒಟ್ಟಿಗೆ ಕೆಲಸ ಮಂತು ಹೇಳಿದಾರೆ ಒಂಜಿ ರಡ್ಡು ಪಾತ್ರ ನಿಕ್ಲ ದುಂಬುದಿಯರೆ ಎನ್ನ ಪ್ರಯತ್ನ ಮಲ್ಪುವೆ. ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬೆದ್ರ ಅಂಚನೆ ಕರಾವಳಿ ಕೇಸರಿ ಮಹಿಳಾ ಘಟಕ ದರಗುಡ್ಡೆ ನೆತ್ತ 14ನೇ ವರ್ಷದ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಮಾತೆಲ್ಲ ಸೇರಿದ ಕಾರಣ 14 ವರ್ಷ ಈ ಕಾರ್ಯಕ್ರಮ ನಡೆದೊಂದು ಬೈದರೆ ವಿಶೇಷವಾದ ಬೆದ್ರಾಗ ಎಂಕ್ಲೆಗೆ ಈ ವೇದಿಕೆ ಡಿಪ್ಪುನಂಚಿನ ಒಂಜಿ ವಿಶೇಷ ಶರತನ್ನಗಲ ಎಂಕ್ಲೆಲ್ಲ ಬಾರಿ ಮುಟ್ಟದ ಸಂಬಂಧ ದಯಪಂಡ ಸಂಘಟನೆ ಕೆಲಸ ಮಲ್ಪುನಗ ಬೇತೆ ಬೇತೆ ರೀತಿಯ ಸಮಾಜಡು ಅನ್ಯಾಯ ಅನಾಚಾರ ಅನಗ ಇಂದಿರ್ತು ಪತ್ತನಗ ಎಂಕ್ಲೆಗೆ ಬೇತೆ ಬೇತೆ ರೀತಿಯ ಕಾನೂನಾತ್ಮಕವಾಗಿ ತೊಡಗು ಬರ್ಪುಂಡು ಶ್ರೀಶಂದ ಪೊಲೀಸ್ ಇಲಾಖೆ ಅದನ್ನ ಬೇತೆ ಬೇತೆ ಸಂದರ್ಭ ಆ ಸಂದರ್ಭ ಎಂಕ್ಲೆ ಎಂಕ್ಲೆಗೆ ಸಹಕಾರ ಬೋಡು ಎಂಕ್ಲೆ ಸಮಾಜದ ದುಂಬು ನನೋರ ಮೋನೆ ತೋಜ ಹೊಡೆದಿತ್ತಂದ ಐಕ್ ಮುಖ್ಯ ಕಾರಣಕರ್ತೇರು ಶರತ್ ಚಂದ್ರ ನ್ಯಾಯವಾದಿಲು ಪುತ್ತೂರು ಓರಿ ವಕೀಲರು ಮಹೇಶ್ ಕಜೆ ಮೂಡಬಿದ್ರೆಡು ಶರತ್ ಶೆಟ್ಟರು ದಯಪಂಡ 12.5 ಗಂಟೆ ರಾತ್ರಿಗೆ ಕಾಲ್ ಮಲ್ತಲ್ಲ ದೆಪ್ಪುನಂಚಿನ ವ್ಯಕ್ತಿ ಎಂಕ್ ಅನುಭವ ಉಂಡು ಕರೆನ ಕೆಲವೊಂಜಾದ ಸಂದರ್ಭ ಐಕ್ಕೋಸ್ಕರ ಆರೆಗ್ಲ ಎಂಕಲ ಮುಟ್ಟ ಸಂಬಂಧ ಈ ಸಂದರ್ಭ ಮಾತೆಲ್ಲ ಪರವಾದ ಹಿಂದುತ್ವದ ಪರವಾದ ಕೆಲಸ ಮಲ್ಪುನಂಚಿನ ಹಿರಿಯ ನ್ಯಾಯವಾದಿ ಶರತ್ ಶೆಟ್ಟಿಗೆ ಕೊಡೋರೆ ಅಂತಾರೆ ತಗ್ಗ ಒಂದಿಲ್ಲ ಮಾತೆಲ್ಲ ಒತ್ತು ತಾಟಿ ಪಾಡೋಡು ಪಣವುಗೋಸ್ಕರ ಕೋಟಿ ಕಟ್ಟದ ಆಸಿ ಮಲ್ಪೆರಗೋಸ್ಕರ ಬೇತೆ ಬೇತೆ ರೀತಿಯ ನ್ಯಾಯವಾದಿನ ಕ್ಲಿಪ್ಪೇರು ಅಧಿಕಾರ ನಕ್ಲು ಅಂಡ ಸಮಾಜದ ಕೆಲಸಕ್ಕೋಸ್ಕರ ಅಕಲ್ನ ಕೆಲಸವನ್ನು ಪೂರ್ತಿ ನಮ್ಮೊಟ್ಟಿಗೆ ಕೆಲಸ ಮಲ್ಪನಕ್ಲು ಬರೀ ಕಡಿಮೆ ಅದಕ್ಕೋಸ್ಕರ ಈ ಪಾತ್ರನ ಪಣಂದುಲ್ಲೆ ವೈಯಕ್ತಿಕವಾದತ್ತೆ. ಆತ್ಮೀಯ ಬಂಧುಲೆ ಒಂಜಿ ಎಲ್ಲಿಯ ವಿಚಾರ ರಾಮಗಳ ರಾವಣಗಳ ಯುದ್ಧ ಪುನಂಚಿನ ಸಂದರ್ಭ ರಾವಣನ ಬಾನಗು ರಾವಣಿ ಬೂಡ್ದೆ ಬೂಡ್ದಾನಗ ರಾವಣಿ ರಾಮಡೊಂಜಿ ಪಾತ್ರ ಬನ್ಪೆ ರಾಮ ಯಾನ ಬಾರಿ ವಿದ್ಯಾವಂತೆ ಮಲ್ಲ ಜಾತಿನ ಪುಟ್ಟನಾಯೇ 10 ತರ ಇತ್ತು ನೆಂಕ್ ವಿಶೇಷವಾದ ಪರಶಿವನ ಶಿವನ ವರ ಉಂಡೆಂಕ್ ವಾರ ಇತ್ತಿಡ್ಲ ಯಾನ್ ನಿನ್ನದ ಮಿತ್ತು ಆಂಡ ಯಾನು ಸೋತದು ತೀರ್ಥ ಬೂರ್ದ ದಾಯ ಪಂಡ ಕಡೇ ಕಾನಗಲ ಎನ್ನ ಮೆಗಿ ಎನ್ನೊಟ್ಟಿಗೆ ಉಂತುಜೈ ಆಂಡ ರಾಮ ನಿನ್ನೊಟ್ಟಿಗೆ ನಿನ್ನ ಮೆಗಿ ಲಕ್ಷ್ಮಣೆ ಸರಿಸಿ ಆಟಿಯಾದ ಪ್ರತಿ ಒಂಜಿ ಸಂದರ್ಭದಲ್ಲಿ ನಿನ್ನೊಟ್ಟಿಗೆ ಲಕ್ಷ್ಮಣೆ ಇತ್ತೆ ಓಡೆ ಮುಟ್ಟ ಮಂಡ ಲಕ್ಷ್ಮಣೆ ಅನ್ನಹಾರ ದೆತೊನಂದೆ ರಾಮಗವು ಗೊತ್ತೇ ಇಜ್ಜಿ 24 ಗಂಟೆಲ್ಲ ರಾಮನ ಒಟ್ಟಿಗೆ ಇತ್ತೆ ನೆತ್ತ ತಾತ್ಪರ್ಯ ಐತೆ ದಾಯಪಂಡ ಒಂಜಿ ಕುಟುಂಬ ಅತನ ಒಂಜಿ ಸಮಾಜ ಒಟ್ಟ ಓಡ್ದಿತ್ತು ನಮ್ಮ ಒಗ್ಗಟ್ಟು ಬೋರ್ಡಿಗೆ ಒಗ್ಗಟ್ಟಿತ್ತನ ಮಾತ್ರ ಇಲ್ಲ 4 ಜನ ಮೆಗಿ ಪಲಯನಕಲು ಇತ್ತನ ದಾಂಡ ಮೆಗಿಯಾಗ ಮೆಗಿ ಅಣ್ಣನ ಮಿತ್ತ ತಲುವರ ಬತ್ ಬರ್ಪುಣೆ ಪಲೆ ಅಮ್ಮೇರ್ನ ಮಿತ್ತ ಆಕೋಯರ ಬೋಪುಣೆ ಅತ್ತಂದನ್ನ ಬೇತ ಬೇತಿದ ಆಸ್ತಿದ ಕಲಹ ಮಲ್ತೊಂದು ಇಪ್ಪುನ ಕುಟುಂಬ ಒಟ್ಟಾಜಿದ್ದಿಂದ ಪುಡದು ದಿಕ್ಕಾಪಾಲಾದಾಯ ಸಾಧ್ಯ. ಅವೇ ರೀತಿ ಹಿಂದೂ ಸಮಾಜದ ದಯಪಂಡ ಹಿಂದೂ ಸಮಾಜದ ಒಗ್ಗಟ್ಟದ ಕೊರತೆ ಇತ್ತು ನಡೆದವರ ನಮ್ಮ ಬೇತ ಬೇತ ರೀತಿಯಲ್ಲಿ ಪೋವೊಂದಿಲ್ಲ ಪುಡದು ಪೋವೊಂದಿಲ್ಲ ಇನಿತ ದಿನೊಟ್ಟು. ಐಕ್ಕೋಸ್ಕರ ಒಂದು ಬಾರಿಮಲ್ಲ ಉದಾಹರಣೆ ದಯಪಂಡ ಪಂಡ ಇನಿ 14ನೇ ವರ್ಷದ ಶನಿದೇವರನ್ನ ಪೂಜೆಡುಲ್ಲ ಅರೇನ ಪಾದకు ತರೆತಗ್ಗ ಒಂದು ನಮ್ಮ ಈ ಶನೀಶ್ವರ ಪೂಜೆಡು ಬಾರಿ ಸಂತೋಷಡು ಪಾಲು ಪಡಿತ ಬಂದುಲೆ. ಒಂತೆ ಪೊರ್ತು ನಾಟಕ ಉಂಡು, ನಮ್ಮ ಮಾತೆರ್ಲ ಬತ್ತ ಅಲ್ಪ ಬಾರಿ ಶೋಕದ ಪಾಯಸದ ಒಣಸು ಉಂಡು. ಇನಿ ಬೊಲ್ಪು ಮುಟ್ಟಣ 12 ಗಂಟೆ ಮುಟ್ಟ ನಾಟಕ ತೂಪ ಒಣಸು ಮಲ್ತು ಪೋಪ ಎಲ್ಲೆದ ಜೀವನ ಎಂಚ ನಮ್ಮ ಯೋಚನೆ ಮಲ್ಪಣ ದಯಪನ್ಪೆ ಪಂಡ ಹಿಂದೂ ಸಮಾಜ the ಯೋಚನೆ ಮಲ್ತಂದನ್ನ ಕಪ್ಪೆನ ತೂಕ ಮಲ್ತಲೆಕ್ಕ ದಯಪಂಡ 4 ಕಪ್ಪೆನ ಕೊಣತದೆ ಒಂಜಿ ತೂಕ ಮಲ್ಪೆರ ದಿರ್ನಾಗ ಒಂಜಿ ಕಪ್ಪೆನ ತೂಕೊಡು ದಿರ್ನಾಗ ಬುಕ್ಕೊಂಜಿ ಕಪ್ಪೆಲಾಗಿದ್ದು ಪೋಪುಣಿಗೆ ಪಂಡ ಈ ರೀತಿದ ವೈ ಮನಸ್ಸು ನಮ್ಮ ಲೈಕೋಸ್ಕರ ನಮ್ಮ ಒಟ್ಟಾವಡು ಪನ್ಪುಣಂಚಿನ ಚಿಂತನೆ ದಯಪಂಡ ಮೂಡಬಿದ್ರೆಗೆ ನಮಗೆ ಅವಿನಾಭಾವನ ಸಂಬಂಧ. ಕರಿನ 9 ವರ್ಷದಿಂತಿ ಸಾಮಾಜಿಕವಾದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಂಜಿ ಪರಿವಾರ ಸಂಘಟನೆಯಾದ ಸಮಾಜ ನಡಪುನ ಅನ್ಯಾಯದ ವಿರುದ್ಧ ನೇರ ನೇರವಾದ ಹೋರಾಟ ಮಲ್ಪುನಂಚಿನ ಹಿಂದೂ ಜಾಗರಣ ವೇದಿಕೆ ಕಿರಣ 9 ವರ್ಷದಿಂತಿ ಈ ಮೂಡಬಿದ್ರದ ವ್ಯಾಪ್ತಿಯ ಕೆಲಸ ಮಂತೊಂದು ಸಂದರ್ಭ ಈ ತಾಲೂಕುದ ಓಡಾಟ ಒಡನಾಟ ಇಂಕಿತ್ತು ನಡೆದವರ ಈ ಪಾತೆರ ಪಣದುಲ ದಯಪಂಡ ನಮ ಒಟ್ಟಾವಡು ಒರಿ ಎಡ್ಡೆ ಬೇಲೆ ಮಲ್ಪುಣದಿತ್ತಿನ ఆయన ಕಾರು ಒಯ್ಪುನಂಚಿನ ಕೆಲಸ ಒರಿ ಬಾರಿ ರೀತಿದ ಕೆಲಸ ಮಲ್ತೊಂದು ಇಪ್ಪೆ ಸಮಾಜಗೊಂಜಿ ಎಡ್ಡೆ ಕೆಲಸ ಮಲ್ತೊಂದು ಮಿಂದುವೆ ವೇದಿಕೆ ಕರಿನೋಷ ನಿಕಲ್ ತೂತಾರು ಛತ್ರಪತಿ ಶಿವಾಜಿ ನಾಟಕ ಮಲ್ತದೆ ಸುಮಾರು 4.5 ಲಕ್ಷ ರೂಪಾಯಿ ಸಂಗ್ರಹ ಮಲ್ತದೆ ಬಡ ಸಮಾಜಕ್ಕೂ ಪಟ್ಟದು ಒಂಜಾತ ಜನಕ್ಕೂ ಕೊರಪುನಂಚಿನ ಎಡ್ಡೆ ಬೇಲೆ ಮಲ್ತೊಂದು ಇಪ್ಪಂಚಿನ ಸಂಘಟನೆ ಇತ್ತಿನ ಕರಾವಳಿ ಕೇಸರಿ ಇನಿ ತುಯ್ಯ ನಮ್ಮ 2 ಜನ ಹಿರಿಯಾಕಲಿಗೆ ಸನ್ಮಾನ ಮಲ್ತೇರಿ. ನೆತ್ತ ತಾತ್ಪರ್ಯ ಈ ತೆಂಜಿನ ಮಂಡ ಹಿರಿಯಾಕಲಿಗೆ ಸನ್ಮಾನ ಮಲ್ಪುಣೆ ದಾಯ ಪಂಡ ಹಿರಿಯಾಕಲೆ ಮಲ್ತನಂಚಿನ ಸಾದಿ ಅಕಲ್ ಕೊರ್ನಂಚಿನ ಒಂದು ಅವು ನಂಗೆ ಅನುಕರಣೀಯ ಅವೇ ಸ್ಥಾನಕ್ಕೂ ನಮ್ಮ ಬರಡು ಪಂಚಿನ ಉದಾಹರಣೆ ಒಂದು ಹಿರಿಯಾಕಲಿಗೆ ಸನ್ಮಾನ ಮಲ್ತೇರಿ. ಆಯ್ತು ಒಟ್ಟಿಗೆ ಒಂಜಿ ಉದ್ಯಮ ಕ್ಷೇತ್ರ ಬುಕ್ಕೊಂಜಿ ಕಿನ್ಯ ಬಾಲೆಗೆ ಸನ್ಮಾನ ಮಲ್ತೇರಿ. ಈತೆ ವಿಜಯ ಉದ್ಯಮ ಕ್ಷೇತ್ರ ನಮ್ಮ ದುಂಬು ಬರಡು ಆಯ್ತ ಒಟ್ಟಿಗೆ ಆ ಕಿನ್ಯ ಬಾಲೆಗೆ ಸನ್ಮಾನ ಮಲ್ತಿರತ ಆ ಬಾಲದ ಸ್ಥಾನ ನಮಲಬತ್ತ ಕುಲ್ಲೋಡು ಮೂಡಬಿದ್ರದ ಪುದಾರು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೂ ಪೂಡು ಮನ್ಪುನ ಚಿಂತನೆದ ಒಟ್ಟಿಗೆ ಆ ತಮ್ಮನ ಮನಾದಿಗೆ ಮಲ್ತೇರಿ. ಅದಕ್ಕೋಸ್ಕರ ನಿಖಲ ವಿನಂತಿ ಮಂತಂದುಲ್ಲೆ ಮಸ್ತ್ ಜನ ಜವನೀರು ನಮ್ಮಲ್ಲ ಬೆಚ್ಚ ನೆತ್ತಿರದ ಇಲ್ಲಿ ಕಿನ್ಯ ಪ್ರಾಯದ ಜವನೀರುಲ್ಲ ಬಂದಲೆ ದಯದಿ ನಿಖಲ ಬಾಲನ್ನು ವ್ಯರ್ಥ ಮಲ್ಪುಡ್ಚಿ. ಬೇತ ಬೇತ ಇಲಾಖೆಯನ್ನು ಪೊಲೀಸ್ ಇಲಾಖೆ ಅರಣ್ಯ ಇಲಾಖೆ ಅತ್ತಂದನ್ನ ಕಂದಾಯ ಇಲಾಖೆ ಇನಿ ಅನಾಚಾರ ಅನ್ಯಾಯ ಭ್ರಷ್ಟಾಚಾರದ ಕೂಪವಾದುಂಡು ಈ ಸಮಾಜನು ದೆರ್ತು ಕಟ್ಟು ನಂಜಿನ ಒರಿಪುನಂಜಿನ ಕೆಲಸ ನಂಕ್ ಯುವ ಸಮಾಜಗುಂಡು ದುಂಬುದ ದಿನಟು ನಿಖಲ್ ಮಾತ್ರ ಎಡ್ಡ ವಿದ್ಯಾಭ್ಯಾಸನ ಪಡೆದು ಪೂರ ಇಲಾಖೆಗೆ ಪೊಗ್ಗುಲೆ ಅಲ್ಪ ಮಲ್ಪುನಂಜಿನ ಅನ್ಯಾಯ ಅನಾಚಾರದ ಅಧಿಕಾರಿಗಳನ್ನು ತೊರ್ತು ಪಿದಾಯಿಪಾರ್ದು ಸಮಾಜ ಕಟ್ಟನಂಜಿನ ಕೆಲಸ ಬೆಚ್ಚ ನೆತ್ತೆರದ ಜವನರಿಗಳು ಮಲ್ಪುಲೆ. ಆಯ್ತ ಒಟ್ಟಿಗೆ ನೊಣಂಜಿ ಮಲ್ಲ ನಂಗೆ ಜವಾಬ್ದಾರಿ ಕನಿಷ್ಠ ಬರ್ಪಿನ ವರ್ಷಗನ 10 ಜನ ಜವನೇರ ಅಲ್ಲ ಮೂಡಬಿದ್ರದ ಈ ತಾಲೂಕು ದತ್ತನ ದರಗುಡ್ಡೆ ಹಿಡಿದು 10 ಜನ ಜವನೇರ ಅಲ್ಲ ದೇಶ ಕಾಪುನಂಜಿನ ಸೈನ್ಯಗೂ ಸೇರ್ಲೆ ದೇಶದ ಕೆಲಸ ಮಲ್ಪುಲೆ ಸೈನ್ಯಗೂ ಸೇರ್ಲೆ ನಂಗೆ ಬೇತ ಬೇತ ಇಂಜಿನಿಯರ್ ಅವಳು ಡಾಕ್ಟರ್ ಅವಳು ಸಂತೋಷ ಆನಂದ ಒಂಜಾದ ಸಮಾಜ ವರಿಪುನ ದೇಶ ಕಲ್ಪನಂಜಿನ ಕೆಲಸ ಮಲ್ಪುಡ. ಅದಕ್ಕೋಸ್ಕರ ಈ ಅರ್ಥಪೂರ್ಣವಾಯಿನಂಚಿನ ಸಭಾ ಕಾರ್ಯಕ್ರಮ ನಾವು ಮಾತೆಲ್ಲ ಸೇರಿದ ಒಂಜಿ ವಿಚಾರದಾಯ ಪಂಡಂದ ಸಮಾಜ ಎಡ್ಡೆ ಕೆಲಸ ಮಲ್ಪುನಾಗ ಕಾರು ಒಯ್ಪುನಂಚಿನ ಕೆಲಸ ಮಸ್ತ ಒಂದುಂಡು ಮುಲ್ಪಲ ಇತ್ತ ಅನುಭವ ಉಂಡು ಯಾನೇನು ಬುಡುಪಾದ ಪಣಪುಜಿ ಆನ ಒಂಜಂತ ತೆರಿಯೋ ನೋಡು ದಯ ಪಂಡಂದ ಎಡ್ಡೆ ಬೇಲೆ ಮಲ್ಪುನಾಗ ಬತ್ತಿನ ಒಟ್ಟಿಗೆ ಲೆತ್ತೊಂಬೋಪ ನಮ್ಮ ಸಂಘಟನೆದ ಒಂಜಿ ಪಾತೆರ ಉಂಡು ಎಡ್ಡೆ ಬೇಲೆ ಮಲ್ಪುನಾಗ ನಮ್ಮ ಒಟ್ಟಿಗೆ ಲೆತ್ತೊಂಬೋಪ ಇಜ್ಜಿ ಎನ್ನ ಏಪಲ ಬರಿಯರ ಆಪುಜಿ ಮಲ್ಲೆಜ್ಜಿ ಮನ್ಪಂದೆ ಕುಲ್ಲೆ ಆಂಡ ಎಡ್ಡೆ ಬೇಲೆ ಮಲ್ಪುನಾಗ ನಮ್ಮ ತಿಗಳದ ದೊಂಕೆರ ಬರ್ಪುಣ ನಮ್ಮ ತರತಮಿತ್ತು ಸವಾರಿ ಮಲ್ತಂದನ್ನ ಖಂಡಿತವಾದ ಆಕಲೆಯನ್ನು ತೋರಿತದು ಸಮಾಜನ ಧರ್ಮನು ಒರಿಪುನಂಜಿನ ಕೆಲಸ ಏಪಲ ಮಲ್ಪುಂಜಿನ ಪಾತ್ರದ ಒಟ್ಟಿಗೆ ಅನೇಕ ರೀತಿಯ ಅಪಮಾನ ಅನ್ಯಾಯನು ಸೈರಿಸೊಂದು ಈ ಸಂಘಟನೆ ಮೂಲಕ ಕಟ್ಟದ ಅದಕ್ಕೋಸ್ಕರ ನಿಖಲ ಮಾತ್ರ ವೀತೆ ವಿನಂತಿ ದಯಪಂಡ ಮಸ್ತ್ ಜನ ಕಾರ್ಯಕರ್ತರು ಕೇಸರಿ ಸಾಲು ಪಾಡ್ದು ಬೊಲ್ಪುಗೆ ಎನ್ಮ ಗಂಟೆ ಹಿಡಿದು ರಾತ್ರಿ 12 1 ಗಂಟೆ ಅನಗ ಇಲ್ಲಡೆ ಬರ್ಪೇರು. ನಿಖಲ್ ನಿಖಲ ಇಲ್ಲದ ಜವನೀರು ಅತ್ತಂದಿನ ಅಪ್ಪೆ ಪೆದ್ದಿ ಮಗೆ ಆಯ ಸಮಾಜದ ಕೆಲಸಕ್ಕೂ ಸಂಘಟನೆದ ಕೆಲಸಕ್ಕೂ ಪೋಪಿ ಬಂದುಲ ನಿಖಲ ದಾಲ ಇಟ್ಟು ದುಡ್ಡು ಮಲ್ಪೊಡ್ಚಿ ದಯ ಪಂಡಂದನ್ನ ನಿಖಲ ಪ್ರತಿ ಒಂಜಿ ಇಲ್ಲದ ಬಾಲೆಲ್ಲ ಸಮಾಜದ ಬೇಲೆಗೆ ಪೋಪು ನೆತ್ತಂದೆ ಅನಾಚಾರ ಮಲ್ಪೆರೆ ಕಂಡ್ಯರೆ ಅತ್ತನ ಏರೆಲ್ಲ ದುಸ್ಮುಂದು ಮಲ್ಪೆರೆ ಪೋಪು ನೆತ್ತು ಕೇಸರಿ ಪಾಲು ಪಾಡ್ನಂಚಿನ ಜವನೀರನ ಕೆಲಸ ದಾದ ಪಂಡನಂದನ್ನ ರಾತ್ರಿ ಪಗೆಲು ಅಪ್ಪೆನ ಮಾನ ಪ್ರಾಣಗೂ ಧಕ್ಕೆ ಬನ್ನಗ ಕಿದಟಿತ್ತನಂಚಿನ ಪೆತ್ತ ಕೈ ಕಾಂಜಿನ ಕಂಡಿದುಕೊಂಡಾಗ ಸಮಾಜದ ಅನ್ಯಾಯ ಮಲ್ಪುನಂಚಿನ ಉವೇ ಒಂಜಿ ಕಟುಕನು ಈ ಜಾಗೃತ ದೆತ್ತದ ಆನ ವಿರುದ್ಧ ಹೋರಾಟ ಮಲ್ತದ I ದಮನ ಮಲ್ಪುನಂಚಿನ ಕೆಲಸ ಮಲ್ಪುನ ಇಂಚಿತನ ಕೇಸರಿ ಪಾಟ್ನ ಜವನೀರು ಬಂದಲೆ ದಯದೀದು ಸಮಾಜದ ಧರ್ಮದ ಕೆಲಸ ಮಲ್ಪುನಗ ಸಂತೋಷ ಸಮಾಜಕ್ಕೂ ಕೊರಲಿ ಸಂತೋಷ ಸಮಾಜ ಕೊರಲಿ ಸಯ್ಯರ ಇನಿಲ ಉಂಡು ಎಲ್ಲಲ ಉಂಡು ಮೂಜಿ ದಿನತ ಬಾಲ್ವೆ ಆಂಡ ಸಮಾಜ ಎಡ್ಡೆ ಕೆಲಸ ಮಲ್ಪುಗ ಎಡ್ಡೆ ಕೆಲಸ ಏರ್ಲ ಅಡ್ಡ ಬರ್ಪುನ ಬೊಡ್ಚಿ ಅಡ್ಡ ಬತ್ತನ ದಂಡ ಐಕಿಂದ ಯಾನತ್ ಸಂಘಟನೆ ಆತ್ ಸಮಾಜಿನ ಉತ್ತರ ಕೊರ್ಪುಂಡು ಇನಿತ ದಿನಟ್ಟು ಆತಿ ಆತಿ ಯೋಚನೆ ಬರೊಂದು ದಯಪಂಡ ಕೋಡಿದ ದಿನ ಬಾಗಲಕೋಟೆದ ಘಟನೆ ನಿನ್ನ ನೆಂಪು ಮಲ್ತದೆ ಎನ್ನ ಪಾತ್ರನ ಮುಕ್ತಾಯ ಮಲ್ಪೆ ಇಂದವಿ ಸಾಮ್ರಾಜ್ಯದ ವಾರಸುದಾರಿ ಒಂಜಾತ್ ಪಿರಾಕದ ಕಾಲಡು ಇಡೀ ದೇಶ ಮೊಘಲರ್ನ ಆಳ್ವಿಕೆ ಮುರುಕುದು ಪೋಡು ನನ್ನ ಹಿಂದೂ ಸಮಾಜ ಗೊತ್ತನ ಈ ದೇಶಕ್ಕೆ ಉಳಿಗಾಲನೆ ಇಜ್ಜಿಂದು ಪನ್ಪುಣಂಚಿನ ಸಂದರ್ಭಡು ಅಪ್ಪೆ ಜೀಜಾಬಾಯಿನ ಪುಣ್ಯದ ಗರ್ಭಡು ಪುಟ್ಟನಂಚಿನ ಬಾಲೆ ಛತ್ರಪತಿ ಶಿವಾಜಿ ಹಿಂದವಿ ಸಾಮ್ರಾಜ್ಯದ ರಕ್ಷಣೆಗೋಸ್ಕರ ಇಡೀ ಸಮಾಜನ ಒರ್ತದ ಹಿಂದವಿ ಸಾಮ್ರಾಜ್ಯನ ಕಟ್ಟನಂಚಿನ ವ್ಯಕ್ತಿ ಛತ್ರಪತಿ ಶಿವಾಜಿ ಮಹಾರಾಜರು. ಇನಿ ಆರ್ನ ಮೆರವಣಿಗೆ ಪೋನಾಗ ಪರ್ಮಿಷನ್ ಕೇಂಜರು ಪಂಡದು ಒಂಜಿ ದಾರ್ ಮತತ ಅನ್ಯ ಮತೆಯರ ನೆರೆದು ಕಲ್ಲು ಬೂರ್ಂಡು. ಸ್ವಾತಂತ್ರ್ಯ ವೀರ ಸಾವರ್ಕರ್ನ ಪುದರ್ ಪಂಡ ಆಪುಜಿ ಮುಗಲೆಗೆ ಏರ ಒಂಜಿ ಮತ ಅಂದೆ ಟಿಪ್ಪುನ ಪುದರ್ ಪಂಡ ಟಿಪ್ಪುನ ಜಯಂತಿ ಮಲ್ತನ ಮುಗಲೆಗೆ ಆಪುಂಡು. ಐಕೋಸ್ಕರ ನಿಕಲ್ ಯೋಚನೆ ಮಲ್ಪೆ ದುಂಬುದನ್ನು ನಿಕ್ಕು ನಂಗೆ ಜವಾಬ್ದಾರಿ ಮಸ್ತುಂಡು. ನಾವು ಮಾತೆರ್ಲ ಸಾವರ್ಕರ್ನ ಅತನ ಛತ್ರಪತಿ ಶಿವನ ಆದರ್ಶಡು ಬದುಕುಗ, ನೇತಾಜಿ ಸುಭಾಷ್ ಚಂದ್ರ ಬೋಸರ ಆದರ್ಶಡು ಬದುಕುಗ, ಕಿತ್ತೂರು ರಾಣಿ ಚೆನ್ನಮ್ಮನ ಆದರ್ಶಡು ಬದುಕುಗ. ನಾವು ಮಾತೆರ್ಲ ಅಪ್ಪೆ ಪೆದ್ದಿ ಮಾನವೇರಾದ ಒಂಜೇ ಬಾಲ್ವೇಡು ಜಾತಿ ಮತ ಇಜ್ಜಂದೆ ಪನ್ಪನೊಟ್ಟಿಗೆ ಒಟ್ಟಾದ ಈ ಸಮಾಜವನ್ನು ಕಟ್ಟನ ನಂಚಿನ ಕೆಲಸ ನಮ್ಮ ಮಾತೆರ್ಲ ಮಲ್ಪುಗ, ಅನ್ಯಾಯದ ವಿರುದ್ಧ ನಮ್ಮ ಮಾತೆರ್ಲ ಒಟ್ಟುಂತುಗ ಸಮಾಜದ ಕೆಲಸ ಮಲ್ಪುನಂಚಿನ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ನೆಕ್ ನನಾತ ಶಕ್ತಿ ಕೊರ್ಪುನ ಕೆಲಸವನ್ನು ಮಲ್ತದ ಐತ ಒಟ್ಟಿಗೆ ಧರ್ಮದ ಕೆಲಸವನ್ನು ಮಲ್ಪುಗಂಜಿನ ಪಾತ್ರದೊಟ್ಟಿಗೆ ಇನ್ನ ರಡ್ಡು ಪಾತ್ರ ಮುಕ್ತಾಯ ಮಲ್ಪೆ ದಾದಾನ್ಲ ಪಾತ್ರ ಹೆಚ್ಚು ಕಮ್ಮಿ ಆದಿತ್ತ ದಯದೀದು ಮಾಪು ಮಲ್ಪಲೆ ಕುಡರ ಮಾತೆರ್ಲ ನಮ್ಮ ಶಕ್ತಿನ ಆರಾಧನೆ ಮಲ್ಪುಗ. ಅಪ್ಪೆ ಭಾರತ ಮಾತೆಗೆ ಜೋರಾದ ಮನಪೂರಕವಾದ ರಡ್ಡು ಕೈನ ದೆರ್ತದ ಹೊರ ಜೋರಾಯಿನ ಘೋಷಣೆ ಪಾಡುಗ ಬೋಲೋ ಭಾರತ್ ಮಾತಾ ಕಿ. ಈ ಘೋಷಣೆ ವಾರೀತಿ ಪೋಡು ಪಂಡ ಕೋಡೆ ಬಾಗಲಕೋಟೆಡು ಶಿವಾಜಿನ ಜಯಂತಿದ ರಥಯಾತ್ರೆ ಪೋನಾಗ ಕಲ್ಲು ದಕ್ಕನಂಚಿನ ಮಾತಾಂದಿರ ಈ ಒಟಾರಡ್ಲ ಇಪ್ಪುನಂಚಿನ ಐಕ್ ಕುಮ್ಮಕ್ಕು ಕೊರ್ಪುನ ಕ್ಲಿಪ್ಪೇರು ಅಕ್ಲೆ ಮಾತೆರೆಗಳ ಒಂಜಿ ಎಚ್ಚರಿಕೆ ಗಂಟೆ ಅವಡು ಬೋಲೋ ಭಾರತ್ ಮಾತಾ ಕಿ, ಬೋಲೋ ಭಾರತ್ ಮಾತಾ ಕಿ, ಛತ್ರಪತಿ ಶಿವಾಜಿ ಮಹಾರಾಜ್ ಕಿ, ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್ ಕಿ, ಕಿತ್ತೂರು ರಾಣಿ ಚೆನ್ನಮ್ಮ ಕಿ, ಅಯೋಧ್ಯಾಧಿಪತಿ ಶ್ರೀರಾಮಚಂದ್ರ ಕಿ. ಸೋಲ್ಮೇಲು ಸೊಲ್ಮೇಲು ಶ್ರೀಯುತ ನರಸಿಂಹ ಮಾನಿ ಮೇರೆಗೆ ಕಾರ್ಯಕ್ರಮದ ದುಂಬಬತ್ತದಂಡ ಸಾಂತ್ವನ ಧನ ವಿತರಣಾ ಕಾರ್ಯಕ್ರಮ ಅಸಕ್ತರಿಗೆ ಶಕ್ತಿ ದಿಂಜವನಂಚಿನ ಪೊರ್ತು ಈ ಸರ್ತಿದ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಪನೌದ ಸಕಾಯ ಶ್ರೀಯುತ ವಾಸು ಪೂಜಾರಿ, ಅಂಚೆನೆ ಶ್ರೀಯುತ ನಾರಾಯಣ್ ಮೇರಾ, ಅಂಚೆನೆ ಶ್ರೀಯುತ ಬಾಲಾಜಿ ಮಕ್ಕಳು ವೇದಿಕೆ ಬತ್ತದ ಈ ಒಂಜಿ ಸಹಾಯಸ್ಥವನ್ನು ಸ್ವೀಕಾರ ಮಲ್ಪೊಡು ಪಂದಿ ಪೊರ್ತುರು ವಿನಂತಿ ಸೌಂದಲ್ಲ. ಶ್ರೀಯುತ ವಾಸು ಪೂಜಾರಿ, ನಾರಾಯಣ್ ಮೇರಾ, ಶ್ರೀಯುತ ಬಾಲಾಜಿ ಅಶಕ್ತರಿಗೆ ಶಕ್ತಿ ದಿಂಜವನಂಚಿನ ಕೆಲಸ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಈ ವರ್ಷದ ಪನೌದ ಸಕಾಯನು ವೇದಿಕೆ ಬತ್ತು ಸ್ವೀಕಾರ ಮಲ್ಪೊಡು ಅಕ್ಲ ಜೇರ್ದಂಡ ಅಕ್ಲನ ಇಲ್ಲದ ಅಕ್ಲಂಡಲ ವೇದಿಕೆ ಬತ್ತದ ಈ ಪಣವನ್ನು ಸ್ವೀಕಾರ ಮಲ್ಪೊಡು ಪಂದಿ ಪೊರ್ತರು ವಿನಂತಿ ಸೌಂದಲ್ಲ. ಕಾರ್ಯಕ್ರಮದ ಅಕೇರಿಗೆ ಬರೋದಿಲ್ಲ. ಪ್ರತಿ ವರ್ಷಲ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಕಾರ್ಯಕ್ರಮಗೂ ಬರ್ತದೆ. ಊರು ಪರಬೂರ್ದ ಅವೇತೋ ದೇವಸ್ಥಾನ ದೈವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದ ಆ ಜೀರ್ಣೋದ್ಧಾರದ ವೈಭವವನ್ನು ಪಾಲನೆ ಪಡೆಯೋದು ಪೊರ್ಲ ಕಂಟೆಡ್ ಪ್ರತಿಯೊಂಜೆಕ್ಲ ಸಹಕಾರ ಕೊರ್ಪುನಾರು. ಒವೇ ಒಂಜಿ ಧಾರ್ಮಿಕ ಚಟುವಟಿಕೆಡ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪುನಾರು. ಈ ಪೊರ್ತು ಪನೌದ ಸಹಾಯನು ಕೆ ಪಿ ಜಗದೀಶ್ ಅಧಿಕಾರುಲು ಹಸ್ತಾಂತರ ಮಲ್ಪೊಡು ಪಂದಿ ಪೊರ್ತರು ವಿನಂತಿ ಸಾವುದಿಲ್ಲ. ಆತ್ಮೇರೆ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ದ ಈ ವರ್ಷದ ಸಾಂತ್ವನದಾನನು ವಿತರಣೆ ಮಾಡ್ತಂದಿಲ್ಲ. ವೇದಿಕೆ ಬರ್ತದೆ ಈ ಸಾಂತ್ವನದಾನನು ಸ್ವೀಕಾರ ಮಲ್ಪೊಡು ಪಡೆದ ವಿನಂತಿ ಸಾವುದಿಲ್ಲ. ಧನ್ಯವಾದಗಳು. ಅಶಕ್ತರಿಗೆ ಶಕ್ತಿ ದಿಂಜಾವನಂಚಿನ ಕಾರ್ಯ ಸಂಘಟನೆ ನಡೆದ ಅನಾಥ ನಡಪಡಪಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಕಾರ್ಯಕ್ರಮದ ಅಖೇರಿಗೆ ಬತ್ತಂದಾಂಡ ಗುರ್ಕರ್ಮೇದ ಪೀಠೋಡುಕೊಳ್ನಾರು ಧಾರ್ಮಿಕ ಸಾಮಾಜಿಕ ಮುಂದಾಲು ಕರ್ನಾಟಕ ರಾಜ್ಯ ಕೌರಿ ಅಸೋಸಿಯೇಷನ್ದ ಗುರ್ಕರೆ ಆದ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟದ ಜವನರಿಗೆ ಪ್ರತಿ ವರ್ಷಲ ಪ್ರತಿ ಕಾರ್ಯಕ್ರಮಗಳ ಮಲ್ಲ ಮಟ್ಟದ ಸಹಕಾಯ ಕೊರ್ಪನಾರು. ನಾನು ದುಂಬುಗು 15ನೇ ವರ್ಷದ ಈ ಪೊರ್ತರು ಕರಾವಳಿ ಕೇಸರಿದ ಮಾಮಲ್ಲ ಅಂಗದಾದ ಪಂಡ ಅವೆತ ಪುದರ್ಡೊಂಜಿ ಜಾಗ ಅವಡು ಆ ಜಾಗಡೊಂಜಿ ಕಟ್ಟಡ ಅವಡ ಮಂಚಿನ ಅಂಗನದಿ ಒಂದಿರ ಆ ಅಂಗಲಿಗೆ ಶಕ್ತಿ ದಿಂಜವನ ನಿತ್ತಂಡ ಅವು ಕರ್ನಾಟಕ ರಾಜ್ಯ ಕೌರಿ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಶ್ರೀಯುತ ರವೀಂದ್ರ ಶೆಟ್ಟರು ಗುರ್ಕರ್ಮೇದ ಪಾತ್ರನ ಪಾತ್ರ ಪಂಡ ಈ ಪೊರ್ತರು ವಿನಂತಿಸೋದು. ಪರಮಶಕ್ತಿ ಐನಂಚಿತ್ನ ಸೂರ್ಯದೇವರನ್ನೇ ತಂದು ಈ ಜಾಗಡಿನಿ ಆರಾಧನೆ ಐನಂಚಿತ್ನ ಶನೀಶ್ವರ ದೇವರನ್ನ ಪಾದಗು ವಂದಿಸ ಒಂದು ಈ ಊರ್ದ ನಮ್ಮನ ಮಾಗಣ್ಯ ದೇವರ ಐನಂಚಿತ್ನ ವಿಠಲ ಸೋಮನಾಥೇಶ್ವರ ದೇವರು ಅಂಚನೆ ಮಹಾಗಣಪತಿನ ಮಹಾಮಾತೆನ ಪಾದಗು ವಂದಿಸ ಒಂದು ಮಾತಾ ದೈವ ದೇವರು ನಾಗದೇವರನ್ನ ಸ್ಮರಿಸ ಒಂದು ಈ ಒಂಜಿ ಧಾರ್ಮಿಕ ಸಭೆತ್ತ ವೇದಿಕೆ ಡಿಪ್ಪುನ ಎಂಕಲ್ನ ಹಿರಿಯರು ಈ ಭಾಗದ ಮಾತ ಧಾರ್ಮಿಕ ವಿಚಾರಧಾರೆಲು ಎಂಚೆಪ್ಪಡು ಪಂದು ಸಮಸ್ತ ಸಮಾಜಗೂ ಮಾರ್ಗದರ್ಶನ ಕೊರ್ದು ಇನಿ ನಮನೊಟ್ಟಿಗೆ ಪುನಂಚಿತ್ನ ನಾಗರಾಜ್ ಭಟ್ರೆ ಅಂಚೆನೆ ಎನ್ನ ಆತ್ಮೀಯ ಮಿತ್ರರೇ ಎನ್ನ ಊರ್ದಾರೆ ಐನಂಚಿತ್ನ ಜಗದೀಶ್ ಅಧಿಕಾರರೇ ಅಂಚೆನೆ ಇನಿ ಕರಾವಳಿ ಸಮಾಜ ಸೇವಾರತ್ನ ಪ್ರಶಸ್ತಿನ ಪಡೆಯಿನಾರು ಎಂಗ್ಲ ಹಿರಿಯರು ಮಾರ್ಗದರ್ಶಕರು ಮಾತ ಸಮಾಜದ ಹೂವೇ ಸಮಸ್ಯೆಗಳಿಗೆ ಸ್ಪಂದನೆ ಮಲ್ತೊಂದು ಧಾರ್ಮಿಕ ಕ್ಷೇತ್ರ ಪರ್ಯವು ಕಂಬಳ ಕ್ಷೇತ್ರ ಪರ್ಯವು ಇನಿ ಶೈಕ್ಷಣಿಕ ಕ್ಷೇತ್ರ ಪರ್ಯವು ಸಹಕಾರಿ ಕ್ಷೇತ್ರ ಪರ್ಯವು ಪೂರ ಕ್ಷೇತ್ರಡ್ಲ ತನ್ನನ್ನು ಪೂರ್ಣ ಪ್ರಮಾಣದ ತೊಡಗಿಸದು ಎಂಕಲಕತ್ನ ಜವನರೆಗೆ ಒಂಜಿ ಮಾರ್ಗದರ್ಶಕರಾಯಿನ ಚಿತ್ನ ಹಿರಿಯರಾಯಿನ ಭಾಸ್ಕರ ಕೋಟೇನ್ರೆ ಅಂಚನೆ ಇನ್ನು ಆತ್ಮೀಯರು ಒರಿ ಪ್ರಕಾರ ನ್ಯಾಯವಾದಿಲು ಅದು ಎಂಕ್ಲೆಗೆ ಹಿಂದುತ್ವದ ಜವನರೆಗೆ ಒಂಜಿ ಗಟ್ಟಿಡು ಸಹಾಯ ಸಹಕಾರ ಕೊರೊಂದು ನ್ಯಾಯಗೆತ್ತು ಕೊರೊಂದು ಒಲ್ಪ ಅನ್ಯಾಯ ಪುಂಡಲ ಅಲ್ಪ ತಾಣ್ ಎಗಡ್ ಪಂಡೇರು 24 ಗಂಟೆಲ ಎಂಗ್ಲೆ ಕೈಕ್ ದಿಕ್ಕುನ ವಕೀಲರು ಪಂಡವು ಶರತ್ ಶೆಟ್ರು ಅಂಚಿತ್ನ ಶರತ್ ಶೆಟ್ರೆ ಅಜಯ್ ಶೆಟ್ರೆ ಅಂಚನೆ ನರಸಿಂಹ ಮಾಣಿಯರೇ ವೇದಿಕೆದ ಮಿತಿಪ್ಪನಂಚಿತ್ನ ಮಾತ ಗಣ್ಯರೇ ಸೇರಿದಂಚಿತ್ನ ಮಾತ ಬಂದುಲೆ ಭಾರಿ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ ನಮ್ಮ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಬೆದ್ರ ಅಬಕ ಕರಾವಳಿ ಕೇಸರಿ ಮಹಿಳಾ ಘಟಕದ ನಮ್ಮ ಪ್ರತಿ ವರ್ಷಲ ತೂವೊಂದುಲ್ಲ ಎಂಕಲ ಈ ಒಂಜಿ ವೇದಿಕೆಡು ಸಮಾಜ ಸೇವಾರತ್ನ ಪ್ರಶಸ್ತಿನ ಕೊಡ್ತೇರು. ಎಂಚ ಸಮಾಜಡು ಒಂಜಿ ಊರುಡು ಎಂಕ್ಲು ಬೇಲೆನ್ ಮಲ್ಪೊಡು ಆ ಊರ್ದ ಜನಕಲ್ನೊಟ್ಟಿಗೆ ಎಂಕ್ಲು ಎಂಚೆ ಪೋಡು ಪಂದು ಈ ಕಾರ್ಯಕ್ರಮ ಮಾತ್ರ ಅತ್ತು ವರ್ಷದ 325 ದಿನಲ ಒಂಜಿ ಜನಕಲ್ನೊಟ್ಟಿಗೆ ಇತ್ತದ ಬೇಲೆ ಮಲ್ಪನಗ್ಲು ಈ ಒಂಜಿ ತಂಡದ ಸದಸ್ಯರನಗ್ಲು ಅವು ಒಂಜಿ ಭಾರಿ ಅರ್ಥಪೂರ್ಣವಾದ ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಕೈತಲ್ದ ಪೂರ ಊರುಗಳ ಒಂದು ಮಾದರಿ ಆದುಂಡು ಯಾನಿತ್ತಲ್ಪ ಈದಲ್ಲ ಕಾರ್ಯಕ್ರಮ ಇಟ್ಟು ಸಭಾ ಕಾರ್ಯಕ್ರಮ ಮುಗೀತದ ಬತ್ತನ ಅಲ್ಪ ಬರ್ಸ ಬರ್ರೆ ಪೋದು ಆಗ್ಲಂತೆ ಬರೀ ಕಷ್ಟೋಡು ಕಾರ್ಯಕ್ರಮ ಮಲ್ಪೋಡಾನ್ ಬರ್ಸ ಬುಡಿಬೊಕ್ಕ ಅಂಚಾದ ಆಗ್ಲಿ ಬುಡ್ದು ಬರ್ರೆ ಮನಸ್ಸಾಯಿಜಿ ಅಂಚಾದ ಅಲ್ಪದ ಕಾರ್ಯಕ್ರಮ ಮುಗೀತದೆ ಇಡೆ ಬತ್ತನ ಆಂಡಲ ಒಂಜಿ ಮುಲ್ಪದ ವ್ಯವಸ್ಥೆ ಪ್ರತಿ ವರ್ಷಲ ತೂಪ ಪೋಯ ವರ್ಷಲ ಅಧ್ಯಕ್ಷತೆ ಪಾದಿತ್ತೆ ಹೆಂಗೆ ಬರ್ರೆ ಆದಿತ್ತೀಜಿ ಅಂಚಾದ ಈ ಸರಿ ಬರ್ಪೇನೆ ಅಂತ ಬಂದಿತ್ತೆ ಒಂಜಿ ವಿಚಾರ ಐತೆ ಈ ಒಂಜಿ ವ್ಯವಸ್ಥೆ ಇನ್ನು ದಾಯಗಾಗತ್ತೆ ಎಂದು ಬಂದು ನರಸಿಂಹ ಇರುತ್ತೆ ಪಂಡ್ಯರು ನಮಕ್ ಹಿಂದುತ್ವಗೊಂದು ದಾಯಗಾಗತ್ತೆ ಎಂದು ನಮಕ್ ಮಾತ ಗೊತ್ತುಂಡು ಆಂಡ ಇನಿ ನಮ್ಮ ನೆಮ್ಮದಿಡುಲ್ಲ ನೆಮ್ಮದಿದ ಜೀವನ ಮಲ್ತೊಂದುಲ್ಲ ಇನಿ ನಮಕ್ ದುಂಬುದ ಪಿರವುದ ದಿನಟ್ಟು ಜಾತಿ ವ್ಯವಸ್ಥೆ ತಾರತಮ್ಯ ಇತ್ತಿನ ಬಂದ್ಮಿ ನಮಕೇನುವ ಆರ್ಥಿಕತೆ ತಾರತಮ್ಯ ಇತ್ತಿನ ನಮಕೇನುವ ಬೆನ್ನಿ ಬೆಂದೆಗೆ ಜಾಗ ನಮಕ್ ಸ್ವತಂತ್ರ ಜಾಗ ಇತ್ತೀಚೆ ಬಂತ್ಮಿ ನಮಕೇನುವ ನಮಕ್ ಒಂಜಿ ಜೀತದಾಳು ಬುರ್ದು ಬೇಲೆ ಒಂಜಿ ನೆಮ್ಮದಿ ಜೀವನ ಮಲ್ಪನ ಇತ್ತೀಚಿನ ಪಂಪ್ನಿ ಪೂರಲ ನಮ್ಮ ಹಿರಿಯರ್ನಗ್ಲ ಕೇನೊಂದಿತ್ತ ಆಂಡ ಮಾತ ಹಿರಿಯರ್ನ ತ್ಯಾಗ ಪರಿಶ್ರಮದ ಫಲವಾದ ಇನ್ನು ಭಾರತಕ್ಕೆ ಸ್ವಾತಂತ್ರ್ಯ ಸಿಗದೆ ನಮ್ಮ ನೆಮ್ಮದಿದ ಜೀವನ ಮಲ್ತೊಂದುಲ್ಲ ಇನ್ನು ನಮ್ಮ ಹೂವೆ ಜಾತಿ ತಾರತಮ್ಯ ಎಲ್ಲ ಪಿದಾಯ್ಬೋದ ಐಟ ಆತು ವ್ಯವಸ್ಥೆ ಸುಧಾರಣೆ ಆತಂಡು ನೆಮ್ಮದಿದ ಜೀವನ ನಮ್ಮನ ಕಣ್ಣೆದುರುಡುಂಡು ಆಂಡ ದುಂಬುದ 10 ವರ್ಷ ಆಯಿ ಬೊಕ್ಕ ನಮಕ್ ಪರಿಸ್ಥಿತಿ ಎಂಚಿನವು ಉನ್ನತ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ತೊಂದುಲ್ಲ ನಾನು ಪನ್ಪುನ ಒಂಜಿ ಭಾರಿ ಆಲೋಚನೆ ಮಲ್ಪನ ಚಿತ್ನ ಕಾಲಘಟ್ಟದ್ದು ನಮ್ಮ ಉಲ್ಲ ನಮ್ಮನ ಜೋಕ್ಲೆಗ್ ನಮ್ಮ ಇದ್ದ ಸಂಸ್ಕಾರನ ಕೊರ್ಪನ ನಮ್ಮ ಜಾತಿ ವ್ಯವಸ್ಥೆ ಇದ್ದು ಪಿದಾಯಿ ಬರ್ತದೆ ನಮ್ಮ ಮಾತೆರೆಲ್ಲ ಸಮಾನತೆ ತೂದು ಹಿಂದುಲು ಪೂರ ಒಟ್ಟಾದ ಬೇಲೆ ಮಲ್ಪುನ ಒಟ್ಟಾದ ಇಪ್ಪುನ ಜಾಗೃತಿ ಸಮಾಜವನ್ನು ಕಟ್ಟೋಣ ಚಿತ್ನ ಬೇಲೆ ನಮ್ಮ ಮಲ್ತೊಂದುಲ್ಲನ ಇಂದು ಪನ್ಪುನ ಆಲೋಚನೆ ಮಲ್ಪುನಂಚಿತ್ತ ಸಂದಿಗ್ಧ ಕಾಲಘಟ್ಟ ಇತ್ತೆ ನಮ್ಮ ಉಲ್ಲ. ದಾಯಗಿಂದ ಪಂಡ ಮನಿ ಬಾಂಗ್ಲಾದ ಪರಿಸ್ಥಿತಿ ನಮ್ಮ ತುಯ್ಯ, ಕಾಶ್ಮೀರದ ಇನ್ನು ತೂರಿತ್ತ, ಕೇರಳದ ಇನ್ನು ತೂವೊಂದುಲ್ಲ. ಇನಿ ಉಳ್ಳಾಲ ಬಡ್ಕಲ ಅಲ್ಪ ಪೂರ ನಮ್ಮನಗಲು ಪೂರ ಜಾಗ ಮಾರ್ದು ಇಂಚಿ ಬತ್ತದ ಕುಲ್ಲು ನಂಚಿತ್ನ ಪರಿಸ್ಥಿತಿ ನಮ್ಮ ಹಿಂದೂ ಸಮಾಜ ಉಂಡು. ನಮ್ಮ ಬೇತೆ ಮತ ಪಂಗಡಲೇನು ದೂರದು ಸುಖ ಇಜ್ಜಿ. ಅಗ್ಲು ವ್ಯವಸ್ಥಿತವಾದ ಅಗ್ಲ ಜೋಕ್ಲೆಗ್ ಶಿಕ್ಷಣ ಕೊರ್ಪೇರು, ಆ ಜಾಗ್ರತೆ ದೀಪೇರು, ಅಗ್ಲ ಜೀವನ ಇಂಚ ಮಲ್ಪೊಂಡು ಅಗ್ಲು ಸುಧಾರಣೆ ಇಡುಲ್ಲೇರು. ಆಂಡ ನಮ್ಮ ಇನ್ನು ಅವೇನು ಪೂರ ಬುರ್ದು ನಮ್ಮನೊಲ ಈ ರಾಜಕೀಯ ಕಿತ್ತಾಟ, ಧಾರ್ಮಿಕ ಕ್ಷೇತ್ರಲೆಡೆ ನಮ್ಮನ ಕಿತ್ತಾಟ, ಧಾರ್ಮಿಕ ಸಂಘ ಸಂಸ್ಥೆಲೆಡೆ ನಮ್ಮನ ಕಿತ್ತಾಟ, ಪೂರ ಕೋಡಿಡ್ಲ ನಮ್ಮನ ಕಿತ್ತಾಟ ಏರ್ನ ನಮ್ಮನೊಲೈ ಈ ವ್ಯವಸ್ಥೆಯಡು ನಮ್ಮ ಇತ್ತ ಬಂದಾಂಡ ನಮ್ಮ ಒಂಜಿ 10 ವರ್ಷ ಬುರ್ದು ಇನಿ ಬಾಂಗ್ಲಾಡೆಂಚಿನ ಆತಂಡ ಅವೇ ಪರಿಸ್ಥಿತಿಗೆ ನಮ್ಮ ಬರ್ಪ. ಅಂಚಾದ ಉಂದಕ್ಕೆ ನಮ್ಮ ಆಲೋಚನೆ ಮಲ್ಪೊಡು, ಉಂದಕ್ಕೆ ನಮ್ಮ ನಮ್ಮ ಮಾತಿರಲ್ಲ, ನಮ್ಮ ನಮ್ಮನ ಕ್ಷೇತ್ರ ನಮ್ಮ ಇಂಚಿನ ಬೇಲೆ ಮಲ್ಪೊಲಿ, ನಮ್ಮ ಇಂಚ ನಮ್ಮನ ಧರ್ಮನ ಜಾಗೃತಿ ಮಲ್ಪೊಲಿ ಎಂದು ಬಂದ್ಮೇಲೆ ನಮ್ಮ ಆಲೋಚನೆ ಮಲ್ಪನಂಚಿತ್ನ ಭಾರಿ ಸಂದಿಗ್ಧ ಕಾಲಘಟ್ಟ ಒಂದು. ಅಂಚಾದ ನಮ್ಮ ಮಾತಿರಲ್ಲ ಆಲೋಚನೆ ಮಲ್ಪೊಡು, ಇಂಚಿತ್ನ ಈ ಹಿಂದೂ ಸಂಘಟನೆಯಲ್ಲಿ ಮಲ್ಪನಂಚಿತ್ನ ಬೇಲೆಲೆಗೆ ನಮ್ಮ ಸಹಕಾರ ಮಲ್ಪೊಡು, ಅಗಲೊಟ್ಟಿಗೂ ನಮ್ಮ ಕೈ ಜೋಡಿಸೋಡು. ಇನಿ ಹಿಂದೂ ಸಂಘಟನೆ ಪನ್ಪುನ ಇನಿ ಲವ್ ಜಿಯಾದ್ ನಮ್ಮನ ಪೊಣ್ಣು ಮಗಳಿಗೆ ಆಯೆ ಮುಸ್ಲಿಮು ಆತನ ಬೇತೆ ಮತ ಪಂಗಡದ ಎಂದು ಗೊತ್ತಿಪ್ಪುಜಿ, ಅವಳು ಆಯನ ಹಿಂದುಲ್ನ ಪುದರಿಪ್ಪುಂಡು ಅಲ್ಲಿ ಹೂವೇ ಒಂಜಿ ಒಂದಕ್ಕೆ ಅಲ್ಲಿ ಬಲಿಯಾಪಲ್ ಬಲಿಯಾದ ಪೂರ ಅನಗ ಅಲ್ಲಿನ ಪೂರ ಚರಿತ್ ಒಂದೇನು ಆಯ್ ಬ್ಲ್ಯಾಕ್ ಮೇಲ್ ಮಲ್ತದು, ಅಲ್ಲೇನು ಬ್ಲ್ಯಾಕ್ ಮೇಲ್ ಮಲ್ತದು ಅಲ್ಲಿ ಸ್ಟೇಷನ್ಡ್ ಅಪ್ಪೆಮ್ಮನ ಅಂಚಿ ಬರ್ರೆತ್ನಲ್ಲ ಬರ್ರೆ ಆಪುಜಿ ಆಯನೊಟ್ಟಿಗೆ ಪೋಡು. ಅಂಚಿತ್ತನ ಪರಿಸ್ಥಿತಿ ಇನಿ ಲವ್ ಜಿಯಾದ್ ಒಂದುಂಡು. ನಮ್ಮನ ಜೋಕ್ಲೆಗೆ ಕಾಲೇಜ್ ಕ್ಯಾಂಪಸ್ ಇನಿ ಡ್ರಗ್ಸ್ ಕೊಡ್ದು ನಮ್ಮನ ಯುವ ಸಮೂಹನೇ ಮಟ್ಟಪಾಟ್ರೆಗೆ ವ್ಯವಸ್ಥಿತ ಷಡ್ಯಂತ್ರ ಒಂದುಂಡು. ನಮ್ಮಕ್ಕೆ ಮಾತೆರೆಗ್ಲ ಹೂವೇ ಎಡ್ಡೆ ಆಹಾರ ವ್ಯವಸ್ಥೆ ಸಿಕ್ಕಂದೆ ನಮ್ಮನ ಆರೋಗ್ಯ ಪೂರ ಹಾಳಾಪುನಂಚಿತ್ನ ಆ ಒಂಜಿ ಟೇಸ್ಟಿಂಗ್ ಪೌಡ್ರು ಇಂಚಿತ್ನ ಬೋರ್ಡ್ ಬೊಚ್ಚಾಯಿನ ಪೂರ ಕಷ್ಮಲ ಪದಾರ್ಥಲು ನಮ್ಮನ ಊಡು ದಿಂಜಿದಾತಂಡು. ಇಂಚಿತ್ತಿನ ಒಂಜಿ ಕಾಲಘಟ್ಟಡು ನಮ್ಮ ಇಂಚ ಜೀವನ ಮಲ್ಪೊಡು, ನಮ್ಮನ ಜೋಕ್ಲೆಗೆ ಹೂ ರೀತಿಯ ಶಿಕ್ಷಣ ಕೊಡು. ನಮ್ಮೇನು ದಾದ ಮಲ್ತೊಂದುಲ್ಲ, ನಮಕ್ ಕಲ್ಪಾರೆ ಸಾಧ್ಯ ಇಜ್ಜಿಂದಲ್ಲ ಸರ್ಕಾರಿ ಶಾಲೆ ಅವು ದೇವಸ್ಥಾನ ಇತ್ಲಾಗ ನಮ್ಮ ಇತ್ತ ಅಂಗನಡುಲ್ಲ. ಎನ್ನ ಮೂಜಿ ಜೋಕ್ಲನ ಪಂಡೇರು ಶರತ್ ಶೆಟ್ರು ಕನ್ನಡ ಮಾಧ್ಯಮ ಕಲ್ಪದ್ ನಂದು ಕನ್ನಡ ಮಾಧ್ಯಮ ಮಾತ್ರ ಹತ್ತು 7ನೇ ಮುಟ ಮೂಜಿ ಜೋಕುಲ ಸರ್ಕಾರಿ ಶಾಲೆ ಕಲ್ತನಾಗ್ಲು. ಮಲ್ ರಡ್ನೇದ ಮಗಲು SSLC state ಇಡ್ ಫಸ್ಟ್ ಬೋದಲ್ 625 625 ಫಸ್ಟ್ದಲ್ಲಿಗ್ಲ MBBS ಆದಿತ್ತೆ PG ಲ ಪೂರ ಫ್ರೀ ಆದ ಒಂದುಂಡು. ಮೂಜಿನೇದ ಎಲ್ಲ ಇತ್ತೆ CA ಮಲ್ತೊಂದುಲ್ಲೆ ಎಡ್ಡೆ ಒಂಜಿ ಕ್ವಾಲಿಫಿಕೇಷನ್ ಉಲ್ಲೆ. ಒಂದು ಪೂರ ಸರ್ಕಾರಿ ಶಾಲೆ ಇಡು ನಮಕ್ ದುಡ್ಡಿಜ್ಜಿಡ್ಲ ನಮ್ಮ ದಾದ ಮಲ್ತೊಂದುಲ್ಲ ಪಂಡ ಸಾಲ ಮಲ್ತದ ಅಂಡ್ಲ ಪ್ರೈವೇಟ್ ಸ್ಕೂಲು ಪಾಡ್ನು. ಪ್ರೈವೇಟ್ ಸ್ಕೂಲು ಪಾರ್ದು ಆ ಸಾಲ ಮಲ್ತದು ಆಯೆ ಕಲ್ತೊಂದು ಪೋಯಿ ಕೂಡ್ಲೆಗೆ ಅವ್ಳು ಕಾಲೇಜ್ ಕ್ಯಾಂಪಸ್ ಇಡು ಕ್ಯಾಂಪಸ್ ಸೆಲೆಕ್ಷನ್ ಎಂದ ಆಪುಂಡು. ಆ ಜೋಕುಲು ಬ್ಯಾಂಗ್ಳೂರಿಗೂ ಅಂಚಿ ಇಂಚಿಗೆ ಪೋಪೇರು ಪೋಯಿ ಕೂಡ್ಲೆಗೆ ನಮ್ಮಕ್ಕೆ ಮೂಲ ಜೋಕುಲು ಲಜ್ಜಿ ಹಿರಿಯರೇನು ತೂಪುನಗಲು ಲಜ್ಜಿ ಆ ಜೋಕುಲು ಅವ್ಳು ಇಂಚಿನ ಸಂಸ್ಕಾರ ಅಂತ ನಿಗ್ಲವ್ರ ಬ್ಯಾಂಗ್ಳೂರು ಪೋ ತೂವೋಡು ಅದ ಗೊತ್ತಾಪುಂಡು. ಇಂಚಿತ್ತಿನ ನಮ್ಮ ಜೋಕುಲೆಲ್ಲ ಅಂಚಿ ಕಡಪುಡ್ದು ನಮಕ್ ಓಲಾದ ಅಂತೆ ನ ಬೊಕ್ಕ ಆ ಜೋಕ್ಲೆಗೆ ಬೇಲೆ ತಿಕ್ಕಂಡಲ್ಲ ಮೂಲ ದುಡ್ಡು ಬಾಡುಜೇರು ಲಾಸ್ಟಿಗೆ ಜಾಗನ ಮಾರ್ದು ಅವು ಎಜುಕೇಷನ್ ಲೋನ್ ಕಟ್ಟೋಡು. ಇಂಚಿತ್ತಿನ ಪರಿಸ್ಥಿತಿ ನಮ್ಮಡ ಉಂಡು. ನಮ್ಮ ನೇನು ಪೂರ ಆಲೋಚನೆ ಮಲ್ತಿಜ ಬಂದಾಂಡ ನಮ್ಮನೊಟ್ಟಿಗೆ ನಮ್ಮ ಜೋಕ್ಲು ಇಪ್ಪುಲಕ ನಮ್ಮನೊಟ್ಟಿಗೆ ಕಲ್ತೊಂದು ನಮ್ಮನೊಟ್ಟು ಇತ್ತದು ನಮ್ಮನೊಟ್ಟಿಗೆ ಜೀವನ ಮಲ್ಪನಂಚಿತ್ತಿನ ಶಿಕ್ಷಣ ನಮ್ಮ ಕೊರಡು. ಆ ಮುಖಾಂತರವಾದ ಈ ನಮ್ಮನ ನಡತೆಡು ನಮ್ಮ ಸುಧಾರಣೆ ಮಲ್ತೊಂಜ ಬಂದಾಂಡ ಈ ಹಿಂದೂ ಸಮಾಜನ ಹೊರಪಾರೆ ಸಾಧ್ಯ ಇಜ್ಜಿ. ಅಂಚಾದ ನಮ್ಮ ಮಾತಿರಲ್ಲ ನಮ್ಮ ನಮ್ಮನ ಜೀವನ ವಾ ರೀತಿ ಮಲ್ತೊಂದುಲ್ಲ ಎಂದು ಬಂತೇನು ವಿಮರ್ಶೆ ಮಲ್ಪುನ ಒಂಜಿ ಭಾರಿ ಅಗತ್ಯ ಒಂದು ಪಂದು ಈ ಸಂದರ್ಭಡ್ ಭಾರಿ ಒಂಜಿ ವಿಶೇಷವಾದ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಅವು ಸಮಿತ್ರ ರಾಜ್ಯರ್ನ ಒಂಜಿ ನಾಯಕತ್ವಡ್ ಮಾತ ತಂಡದ ಸದಸ್ಯರನಗಲು ನಮ್ಮ ಮಾತೆರ್ಲ ತೂಪ ನಮಕ್ ಒಂಜಿ ಈ ಸಂಘಟನೆಲು ಆ ಒಂಜಿ ಇನ್ಶೂರೆನ್ಸ್ ಇತ್ಲಕ ನಮ್ಮನ ಜೋಕ್ಲೆಗ್ ಇಪ್ಪರೆಯವು ನಮ್ಮನ ಒಂಜಿ ಧರ್ಮಗ್ ಇಪ್ಪರೆಯವು. ಅಂಚಾದ ಮೊಗ್ಲೊಟ್ಟುಗು ನಮ್ಮ ಮಾತೆರ್ಲ ಕೈ ಜೋಡಿಸೋಡು ಮಾತ ಒಂಜಿ ನಮ್ಮ ಏರು ವಾವ ಸಂಘಟನೆ ಉಲ್ಲೇರು ಅಗ್ಲೇನು ಮಟ್ಟಪಾಡ್ನ ಚಿತ್ನ ಬೇಲೆ ವ್ಯವಸ್ಥಿತವಾದ ಪೋಯಿನ 2-3 ವರ್ಷದ ಬೊಕ್ಕ ಇತ್ಯದ ಸರ್ಕಾರ ಮಲ್ತೊಂದುಂಡು. ಅಂಚಾದ ಐಕ್ ನಿಗ್ಲು ಏರ್ಲ ಕೆಬಿಕೊರ್ರೆ ಬಲ್ಲಿ ಮಾತ ಜವನರನೊಟ್ಟುಗು ನಿಗ್ಲು ಇಪ್ಪೋಡು ನಮಕ್ ಅನಿವಾರ್ಯ ನಮ್ಮ ಸಂಘಟನೆಲು ನಮ್ಮ ಧರ್ಮ. ಅಂಚಾದ ನಮ್ಮ ಮಾತೆರ್ಲ ಮೊಗ್ಲೊಟ್ಟಿಗೆ ಇಪ್ಪುಗಾಂದ ಬಂದು ಈ ಸಂದರ್ಭ ಇಂಕ ಅವಕಾಶ ಕೊರ್ನ್ಯ ನಿಗ್ಲೆ ಮಾತೆರೆಗ್ಲ ಒಂದು ದಿವಸ ಎರಡು ಪಾತ್ರ ಮುಗಿ ಪುರ್ಲ ಗಂಟೆಡೆ ಗುರುಕರ್ಮೇದ ಪಾತ್ರ ಪಾತ್ರ ರಂಚನ ರವೀಂದ್ರ ಶೆಟ್ಟರಿಗೆ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಕಾರ್ಯಕ್ರಮದ ಅಕೇರಿಗೆ ಧನ್ಯವಾದ ಸಮರ್ಪಣೆಗೆ ಜೊತೆ ಒಂದುಲ್ಲ ಅವೆ ದುಂಬು ಸಹಾಯಧನ ಕೊರ್ನಂಚಿನ ಅಕ್ಲಿಗೆ ಗೌರವ ನೆಂಪುದ ಕಾಣಿಕೆ ಕೊರ್ಪಂಚಿನ ಪೊರ್ತು ಇನ್ನಿತ ದಿನ ಅನ್ನದಾನದ ಸೇವೆಗೆ ಜೊತೆ ಆತನಾರು ಶ್ರೀಯುತ Praveen Kumar Bimal infra construction private limited Moodbidri ಮೇರು ವೇದಿಕೆ ಬದ್ದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೋಡು. ಅವೆರ್ದ ಬೊಕ್ಕ ಶ್ರೀಮತಿ ನೀಲಮ್ಮ ಬೊಕ್ಕ Jarappa Poojary J N S Kanderu Shirthadi ಮೊಕ್ಕಲು ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು. ಶ್ರೀಯುತ Shrimati Mamata Bhandari Shivas beauty parlour Moodbidri, Shrimati Baby Chidananda Kukyan Daragudde, ಶ್ರೀಯುತ Jagadish Kotian G K travels Belvai, ಶ್ರೀಯುತ ಗೋಪಾಲರಾವ್ ಹಿತ್ತಿಲು ಮನೆ ದರೆಗುಡ್ಡೆ, ಶ್ರೀಯುತ ಸನ್ಮತ್ ಕುಮಾರ್ ದಾರೆಬೆಟ್ಟು ಕೆಲ್ಲಪುತ್ತಿಗೆ, ರಾಜು ಪೂಜಾರಿ ಕೊಮೇರು ಮನೆ ದರೆಗುಡ್ಡೆ, ಶ್ರೀಮತಿ ರಮ್ಯಾ ದಿನೇಶ್ ಪೂಜಾರಿ ಕೆಲ್ಲಪುತ್ತಿಗೆ, ಶ್ರೀಯುತ ಸದಾನಂದ ಶೆಟ್ಟಿ ಪಂಚಾಮೃತ ದರಗುಡ್ಡೆ, ಶ್ರೀಯುತ ಶ್ರೀಮತಿ ಸುಮಲತಾ ಗಣೇಶ್ ಪೂಜಾರಿ ದರಗುಡ್ಡೆ, ಮನೋಜ್ ಶೆಟ್ಟಿ ದರಗುಡ್ಡೆ, ಅಂಚನೆ ಪ್ರಸಾದ್ ಬಿ ಪೂಜಾರಿ ಪಂಚಾಯತ್ ಸದಸ್ಯರು ದರಗುಡ್ಡೆ, ಅಶೋಕ್ ಸುವರ್ಣ ಸುವರ್ಣ ಕ್ಯಾಟ್ರಿಂಗ್ ದರಗುಡ್ಡೆ, ಶ್ರೀಯುತ ನಾಗರಾಜ್ ಭಟ್ ಅಸ್ರನೇರು ದರಗುಡ್ಡೆ, ಶ್ರೀಯುತ ನವೀನ್ ಸಾಲಿಯನ್ ಮಾಧ್ಯಮ ಬಿಮ್ಮ ಪತ್ರಿಕೆದ ವರದಿಗಾರರು, ಅಂಚನೆ ಶ್ರೀಯುತ Rajesh Poojary Asha travels and transport Dhruvi Belvai ಮಗಳು ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಬಂದಿ ಪೊರ್ತರು ವಿನಂತಿಸೋದಿಲ್ಲ. ಶ್ರೀಯುತ Rajesh Poojary Asha travels and transport Dhruvi Belvai Merla ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಬಂದು ವಿನಂತಿಸೋದಿಲ್ಲ. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರಚಿನ ಸರ್ವೇರೆಗಳ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು 14ನೇ ವರ್ಷದ ವಾರ್ಷಿಕೋತ್ಸವದ ಧರ್ಮಸಭೆಟ್ಟು ಜೊತೆಯಾದ ಕಾರ್ಯಕ್ರಮನು ಉದ್ದೀಪನ ಮಲ್ತರಂಚಿನ ಬಿನ್ನೆರೆಗೆ ಧನ್ಯವಾದ ಸಮರ್ಪಣೆದ ಪೊರ್ತು ನಮ್ಮೊಟ್ಟಿಗೂ ಅಲಿಯೂರು ಕೋಟಿ ಚೆನ್ನೈ ವಶಕ್ತಿದ ಸ್ಥಾಪಕ ಅಧ್ಯಕ್ಷರು ವಿಶ್ವನಾಥ್ ಕೋಟೆ ಹನ್ನೇರು ನಮ್ಮೊಟ್ಟುಗಳೇರ ದೈದಿದ ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಪಡೆದ ವಿನಂತಿ ಸಾಧನಲ್ಲ. ಅಂಚೆನೆ ನಮ್ಮೋಡ ಅಟ್ಟುಗೂ ಕೊಡರಿ ಪ್ರೋತ್ಸಾಹಕರು ಶ್ರೀಯುತ ಲಕ್ಷ್ಮಣ್ ಪೂಜಾರಿ ಮೂಡಬಿದ್ರೆ ನಮ್ಮೊಟ್ಟುಗಳೇರ ಅರ್ಲ ದೈದಿದ ವೇದಿಕೆ ಬತ್ತದ ಎಂಗ್ಳು ಕೊರ್ಪಂಚಿನ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಪಡೆದು ಪೊರ್ತರು ವಿನಂತಿ ಸಾಧನಲ್ಲ. ಅಂಚೆನೆ ಹರಿಶ್ಚಂದ್ರ ಕೆ ಸಿ ಕೊನಾಜೆ ನಮ್ಮೊಟ್ಟುಗಳೇರ ಅರ್ಲ ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಪಡೆದು ಪೊರ್ತರು ವಿನಂತಿ ಸಾಧನಲ್ಲ. ಶ್ರೀಯುತ ಹರಿಶ್ಚಂದ್ರ ಕೆ ಸಿ ನಮ್ಮೊಟ್ಟಿಗೂ ಇನ್ನಿತ ಧರ್ಮಸಭೆಯನ್ನು ಉದ್ದೀಪನ ಮಲ್ತು ಕೋರ್ನ್ಯಾರು ಶ್ರೀಯುತ ಶರತ್ ಶೆಟ್ಟಿ ಖ್ಯಾತ ಯುವ ವಕೀಲರು ಮೂಡಬಿದ್ರೆ ಮೇರೆಗೆ ಸೇರಿದ ಸಂಸ್ಥೆಯ ಪರವಾದ ಕಾರ್ಯಕ್ರಮದ ಧನ್ಯವಾದನು ಸಮರ್ಪಣೆ ಮಲ್ತದಲ್ಲ ಶ್ರೀಯುತ ಶರತ್ ಶೆಟ್ಟರಿಗೆ. ಅಂಚನೆ ನಮ್ಮೊಟ್ಟಿಗೂ ಕಾರ್ಯಕ್ರಮದ ಜೊತೆಯಾಯಿನಂಚಿನ ಮಾತ್ರೆಗಳ ಇನ್ನಿತ ದಿನ ಈ ಪೂಜಾ ಕೈಕರ್ಯಗಳ ಜೊತೆಯಾಯಿನಂಚಿನ ಶ್ರೀಯುತ ವೇದಮೂರ್ತಿ ನಾಗರಾಜ್ ಭಟ್ ಮೆರೆಗಲ ಸೇರಿದ ಸಂಸ್ಥೆಯ ಪರವಾದ ಧನ್ಯವಾದನು ಸಮರ್ಪಣೆ ಮಲ್ತಂದುಲ್ಲ. ಅವೆ ತೊಟ್ಟಿಗೆ ಕೆ ಪಿ ಜಗದೀಶ್ ಅಧಿಕಾರಿ ಮೆರೆಗಲ ಧನ್ಯವಾದನು ಸಮರ್ಪಣೆ ಮಲ್ತಂದುಲ್ಲ. ಅಂಚನೆ ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕರ ಶ್ರೀಯುತ ಭಾಸ್ಕರ್ ಕೋಟ್ಯನ್ರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತಂದುಲ್ಲ. ಅಂಚನೆ ಲೇಸ್ ಚಾವರದ ಗುರ್ಕರ್ ಮೇನು ವಿಶ್ವನಂಜನ ರವೀಂದ್ರ ಶೆಟ್ಟರೆಗಳ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತಂದುಲ್ಲ. ಅಂಚನೆ ಉದ್ಯಮಿಲು ಶ್ರೀಯುತ ಜಯಪ್ರಕಾಶ್ ಮೂಡುಮಾರ್ನಾಡ್ ಮೆರೆಗಲ ಸೇರಿದ ಸಂಸ್ಥೆಯ ಪರವಾದ ಧನ್ಯವಾದನು ಸಮರ್ಪಣೆ ಮಲ್ತಂದುಲ್ಲ. ವೇದಿಕೆ ಡಿಪ್ಪುನಂಚಿನ ಮಾತಾ ಬಿಣ್ಣೆರೆಗಳ ಒಂಜೇ ಪಾತ್ರೆಡು ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತು ಇನ್ನಿತ ಈ ಒಂಜಿ ಧರ್ಮಸಭೆಯನ್ನು ಇಡೆಗ ಮುಗಿತಂದುಲ್ಲ. ನನದೊಂಬು ಕಲಾಕುಂಭ ಕುಲಾಯಿ ಕುಡ್ಲ ನಮ್ಮೊಟ್ಟಿಗೆ ಇನ್ನಿತ ಪೊರ್ಲಕಂಠದ ಫೋಟೋಗ್ರಾಫ್ ಮಲ್ತರಂಚಿನ ರಾಜೇಶ್ ಅನ್ನೆ ದಯದಿ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಪಂಡಿ ಪೊರ್ತರು ವಿನಂತಿಸವುದಿಲ್ಲ. ನನ್ನದೊಂಬು ನಮ್ಮ ಮಾತ ನಿರೀಕ್ಷೆದ ರಾಜ್ಯ ಪ್ರಶಸ್ತಿ ಪುರಸ್ಕೃತ ಕಲಾಕುಂಭ ಕುಲಾಯಿ ಕುಡ್ಲ ಮುಕ್ಲ ಅರ್ಪಣೆ ಮಲ್ಪಂಚಿನ ಅರದಲ ಅನಿ ತಿರಿದ ಅಂತಿನ ಪಾರ್ದನ ಆಧಾರಿತ ತುಳು ನಾಟಕ ಪರಮಾತ್ಮೆ ಪಂಜೋಲಿ ಪಂಚಿನ ನಾಟಕದ ಪೊರ್ಲುಡಿ ಕಾರ್ಯಕ್ರಮ ದ್ವಾರೆಲ್ಲ ಅವಿರ್ದುಂಬು ಆ ವೇದಿಕೆ ತಯಾರವರೆ ಒಂಜಿ ಅರ್ಧ ಗಂಟೆದ ಸಮಯ ಉಂಡು. ಆ ಪೊರ್ತರು ನಮ್ಮೊಟ್ಟಿಗೂ ಸಪ್ತಸ್ವರ ಮೆಲೋಡಿಸ್ ಬೊಕ್ಕ ಕಟಿಲೇಶ್ವರಿ ಮೆಲೋಡಿಸ್ ಕೆಲ್ಲ ಬುತ್ತಿಗೆದ ಗಾಯಕಿಯನ್ನಾಗಲು ನಮ್ಮನ್ನು ರಂಜಿಸವರೆ ರಾಮ್ ಕುಮಾರ್ ಮಾರ್ನಾಡ್ ಕಾರ್ಯಕ್ರಮದ ನಿರೂಪಣೆ ಜೊತೆ ಆರ್ಲ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಪಂಡಿ ಪೊರ್ತರು ವಿನಂತಿಸವುದಿಲ್ಲ. ಕಟೀಲೇಶ್ವರಿ ಮೆಲೋಡಿಸದ ಪ್ರಸಂತನ್ನೆ ಬೊಕ್ಕ ಸಂತೋಷ್ ಮಕ್ಕಳು ನಮ್ಮೊಟ್ಟಿಗೂ ಒಂತೆ ಪೊರ್ತದ ಸಂಗೀತ ರಸಮಂಜರಿ ನಮ್ಮನ್ನು ಮಾತ್ರ ಮನರಂಜಿಸವರಲ್ಲೇರು ಒಂಜಿ 10-20 ನಿಮಿಷದ ಸಮಯಡು ನಾಟಕದ ವೇದಿಕೆ ತಯಾರಾಪುಂಡು. ಅವೆರ್ದೊಕ್ಕ ನಮ್ಮ ಮಾತಿನ ನಿರೀಕ್ಷೆದ ಪರಮಾತ್ಮೆ ಪಂಜುರ್ಲಿ ನಾಟಕದ ಈ ಪೊರ್ಲುನು ಈ ವೇದಿಕೆ ವೀಕ್ಷಣೆ ಮಲ್ಪೊಲಿ ಪಂಡದು ಈ ಪೊರ್ತರು ವಿನಂತಿಸವಂದಿಲ್ಲ. ರಾಷ್ಟ್ರೀಯ ಸ್ವಯಂ ಸೇವಕದ